ಪೋಪುಜಿ ಬ್ರೋ. ಕುಲು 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 ಕುಲು. ಹಲೋ, ಗುಡ್ ಈವ್ನಿಂಗ್. ಯಾರು ಬಂದಿದ್ದೀರಿ? ಯಾರು ಬಂದಿದ್ದೀರಿ ನಮ್ಮ ಸಭೆಗೆ? ಬನ್ನಿ ಜನ್ನಿ, ಬನ್ನಿ ಬನ್ನಿ ಜನರೇ. ಗುಡ್ ಈವ್ನಿಂಗ್ ಎಲ್ಲರಿಗೂ. ಹೇಗಿದ್ದೀರಾ ಎಲ್ಲರೂ? ಹ್ಯಾಪಿ ರಕ್ಷಾಬಂಧನ ಎಲ್ಲರಿಗೆ. ಚಾಯ್ ಕುಡಿದ್ದೀರಾ? ಚಹಾ ಕುಡಿದಿರಾ? ಮತ್ತೆ ಹೇಗೆ ಇದ್ದೀರಿ? ಎಂತ ವಿಶೇಷ? ಮಾತಾಡುವ ಮಂದಾರವೇ, ಕೈ ಬೇಡ ಹೇಳದೆ, ನಾನೇತಕೆ ನಿನಗೇಳಲಿ, ನಿನ್ನ ತುಂಬ ಮೈಯ ಕಣ್ಣಿದೆ. ಎಲ್ಲರೂ ಬಂದು ಲೈವನ್ನು ನೋಡ್ತಾ ಇದ್ದೀರಿ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಚಾನೆಲ್ಗೆ ಹೊಸಬರಿದ್ದೀರಾ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಿಮ್ಮ ಒಂದು ವೇಳೆ ಚಾನೆಲ್ ಇದ್ದರೆ ನೀವು ವಿಡಿಯೋ ನೋಡಿ, ಕಾಮೆಂಟ್ ಹಾಕಿ, ನಂತರ ಸಬ್ಸ್ಕ್ರೈಬ್ ಮಾಡಿ. ಇಲ್ಲದಿದ್ದರೆ ಯೂಟ್ಯೂಬು ಅದೆಲ್ಲವನ್ನು ತೆಗೆದು ಹಾಕುತ್ತದೆ. 2 ದಿವಸದಲ್ಲಿ ನಮ್ಮ ಒಂದು 25 ಸಬ್ಸ್ಕ್ರೈಬರನ್ನು ಯೂಟ್ಯೂಬು ತೆಗೆದು ಹಾಕಿದೆ. ಅದು ಡೂಪ್ಲಿಕೇಟ್ ಇರ್ಬೋದು, ಅಲ್ಲದಿದ್ದರೆ ಏನೂ ಗೊತ್ತಿಲ್ಲ. ಅದು ಅವರಿಗೆ ಗೊತ್ತು, ನಮ್ಗೆ ಗೊತ್ತಿಲ್ಲ. ಸೊ ಯಾರಾದರೂ ಸಪೋರ್ಟ್ ಮಾಡಲಿಕ್ಕೆ ಮನಸ್ಸಿದ್ದವರು ಸ್ವಲ್ಪ ವೀಡಿಯೋ ನೋಡಿ, ಒಂದು ವೀಡಿಯೋ ಆದರೂ ನೋಡಿ, ಒಂದು 5 ನಿಮಿಷದ್ದು, ನಂತರ ಸಬ್ಸ್ಕ್ರೈಬ್ ಮಾಡಿ. ಅಲ್ಲಿ ಕಾಮೆಂಟ್ ಹಾಕಿ, ನಾವು ಸಹ ವೀಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡ್ತೇವೆ. ಚಾನೆಲ್ ಇದ್ದವರು, ಚಾನೆಲ್ ಇಲ್ಲದವರು ಹಾಗೆ ಸಬ್ಸ್ಕ್ರೈಬ್ ಮಾಡ್ಬೋದು, ತೊಂದರೆ ಇಲ್ಲ. ಮತ್ತು ಏನು ವಿಶೇಷ? ಸಂಜೆಗೆ ಎಂತ ಉಂಟು ನಿಮಗೆ ಚಾಯ್ಗೆ? ಚಾಯ್ ಕುಡಿದ್ರಾ? ಅಲ್ಲ, ಊಟವೇ ಮಾಡಿದ್ರ ಬೇಗ 7 ಗಂಟೆಗೆ? ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಒಬ್ಬರು ಲೈಕ್ ಕೊಡಲಿಲ್ಲ, ಅದಕ್ಕೆ 4 ಮಂದಿ ಕೊಟ್ಟಿದ್ದಾರೆ. ಅವರೆಲ್ಲ ನಮ್ಮ ಪರಿಚಯದವರೇ ಆಗಿರಬೇಕು. ಮತ್ತು ಬೇರೆಯವರು ಯಾರು ಕೊಡಲಿಲ್ಲ. ಎಂತ ಎಂತ ಆಯಿತು ಇವತ್ತು? ಯಾಕೆ ಲೈಕ್ ಕೊಡಲಿಕ್ಕೆ ಮನಸ್ಸಿಲ್ಲ ನಿಮಗೆ? ರಕ್ಷಾಬಂಧನವಾಗಿ ಲೈಕ್ ಲೈಕ್ ಕೊಡಲಿಕ್ಕೆ ಮನಸ್ಸಿಲ್ವಾ? ಕೈ ಕೊಡಲಿಕ್ಕೆ ಮನಸ್ಸಿಲ್ವಾ? ಯಾರಾದರೂ ರಾಖಿ ಕಟ್ತಾರೆ ಅಂತ ಹೆದರಿಕೆ ಆಗ್ತದಾ? ಶ್ರೀನಾಥ್ ಬತ್ತೇರು, hi Srinath, welcome to live. Kamala ಬತ್ತೇರು, hi ಕಮಲಕ್ಕ, ಎಂಚೆಲ್ಲರು, welcome to live. Chandana Shivamogga ಬತ್ತೇರು, hi Chandan bro, ಎಂಚೊಲ್ಲರು, ಸೌಖ್ಯನೇ, welcome to live. ಯಾರೆಲ್ಲ ಲೈಕಿಗೆ ಲೈವ್ ಕೊಡಲಿ, ಸಾರಿ, ಲೈವಿಗೆ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ನಾರಾಯಣ್ ಬಾಬು ಬಂದರು, ಹಾಯ್. ಚಂದನ ಶಿವಮೊಗ್ಗ ಹಾಯ್ ಅಂತಿದ್ದಾರೆ. ಚಂದನ ಶಿವಮೊಗ್ಗ, ನೀವು ಫಸ್ಟ್ ಟೈಮ್ ಬಂದಿದ್ದಲ್ಲ, ಬೇಲಿ ಬೇಗ ಬೇರೆ ಟೈಮ್ ಬಂದಿದ್ದೀರಾ? ಹಾಂ, ಓಕೆ, ಬಂದಿದ್ದೀರಿ, ಓಕೆ ಓಕೆ. ನಮ್ಮ ಚಾನಲ್ಗೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಯಾಕೆಂದರೆ ನೀವು ಮಾಡಿದ್ದು ಅದು ಹೋಗಿದೆ ಇರಬೇಕು. ವಿಡಿಯೋ ನೋಡಿ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ನೋಡಿ, ಮತ್ತೆ ಬರ್ಬೋದು. ಮತ್ತು ಹೇಗಿದ್ದೀರಾ? ಹ್ಯಾಪಿ ರಕ್ಷಾಬಂಧನ್. ಹಾಯ್ ನಾ, ನಮಸ್ತೆ ಬಾವ ಪನೊಂದುಲ್ಲೆರ್ ಪ್ರಮೋದ್ ಕುಲಾಲ್. ಪ್ರಮೋದ್ ಕುಲಾಲ್ ನಮಸ್ತೆ, ಎಂಚ ಉಲ್ಲರ್? ಸೌಖ್ಯನೆ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಸಪೋರ್ಟ್ ಮಾಡಿ. ನಾರಾಯಣ್ ಕುಲಾಲ್ ಯಾನ್ ಕೊರಿಯ ಪನೊಂದುಲ್ಲೆರ್. Thank you. Happy Raksha Bandhan ಅಣ್ಣ ಪನೊಂದುಲ್ಲೆರ್. ಇರೆಗ್ಲ ಹ್ಯಾಪಿ ರಕ್ಷಾಬಂಧನ್ ಬ್ರದರ್. ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್. ಇನಿ ಬಿರಿಯಾನಿ ಮಲ್ತಿತ್ತೆ ಎಂಕುಲು. ಚಾಂಡ ಕೇಂಡಿರ ಚಾಂಡಿ ಶ್ರೀನಾಥ್. ಬಿರಿಯಾನಿ ಮಂತಿದ್ದಂತೆ ಅವೇ ಮಧ್ಯಾಹ್ನಗ್ಲ ಉಂಡು, ರಾತ್ರಿಗ್ಲ ಉಂಡು ಅಂತೆ. ಸೊ ಇನಿ ಎಕಡೊಂಜಿ 5 ಸಬ್ಸ್ಕ್ರೈಬರ್ ಜಾಸ್ತಿ ಆದಿತ್ತೀರಿ, ಅಕ್ಲೆ ಪೂರ ಮೈನಸ್ ಆಂಡು ಒರಾನಿ ದಾದೆಕೊಂದು ಗೊತ್ತುಜ್ಜಿ. ಸೊ ಸ್ಟಿಲ್ 1000 ತೊಜ್ಪಾವೊಂದು ಉಂಡು. ಸೊ ಓಕೆ, 10 ಜನ ಉಲ್ಲೆರ್, 14 ಇತ್ತೆರ್, ಪತ್ತಾಯಿರು ಒರನೆ ಪತ್ತೆಟ್ಟು ಮೂಜಿ ನಲ್ಲ ಬಾಕಿ ಉಲ್ಲೆರ್. ಲೈಕ್ ಕೊರ್ರೆ ದಾಯೆಗ್? Why like is so difficult? ಗುರು ಶೆಟ್ರು ಬತ್ತೇರು. ಶೆಟ್ರೆ ನಮಸ್ತೆ, welcome to live. ಎಂಚ ಉಲ್ಲರ್? ಸೌಖ್ಯನೆ? ಹ್ಯಾಪಿ ರಕ್ಷಾಬಂಧನ್ ಇರೆಗ್. ಚಾಪರಿಯರಿ. ಶ್ರೀಶಾಂತ್ ಶ್ರೀನಾಥ್ ಹಾಯ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಲೈವಿಗೆ, ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಯಾಕೆಂದರೆ ಯೂಟ್ಯೂಬ್ ಮೈನಸ್ ಮಾಡ್ತದೆ ಎಲ್ಲವನ್ನು, ಗೊತ್ತಿಲ್ಲ ಯಾಕೆ ಅಂತ. ಅನ್ವಿತಾ ಕ್ರಿಯೇಷನ್ ಅವ್ರು ಬಂದರು. ಹಾಯ್, 1K done ಆಗಿದೆ ಬ್ರೋ ನಿಮ್ಮದು ಒಂದು. ಹೌದು, 1K ಆಗಿತ್ತು. 1K ಆಗಿ 5 ಜಾಸ್ತಿ ಆಗಿತ್ತು, ಮತ್ತೆ ಮೈನಸ್ ಆಯಿತು. ನಾವು ಅದಕ್ಕೆ ಸೆಲೆಬ್ರೇಷನ್ ಮಾಡಲಿಲ್ಲ, ಯಾಕೆಂದರೆ ನಾಳೆ ನೋಡುವ, ನಾಳೆ ಒಂದೆರಡು ದಿವಸ ಇಡುವ, 1K confirm ಆದಮೇಲೆ ಮಾಡುವ ಅಂತ. ಎಂಕ್ ಟೊಪ್ಪಿ ತಿಕ್ಕುಜಿ ಎಂದು ಬಂಡಿರ ಅಂದಿ ಕಡೆ ಟೊಪ್ಪಿ ತಿಕ್ಕುಜಿ ಅದೇರೆಗ್ ಅಂಚ. ಗುರುಶೆಟ್ರೆ ಇನಿ ಸಂಡೇ ನಮ್ಮ ಚಾ ಬೇತೆನೆ ಒಣಂದಿಲ್ಲ. ಓ ಅಂದೆ, ಓಕೆ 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 ಶೆಟ್ರೆ. ತ್ರಿಷಾ ಕುಲಾಲ್ ಸೂಪರ್ ಲೈವ್ ಒಣಂದಿಲ್ಲೇರು. Welcome to live Trisha. Srinath ತೆಲ್ತಂದುಲ್ಲೇರು, ತೆಲಿಪುನತ್ ಬುಲಿಪುನ್ ಸಾರಿ. ಹಾಂ, ತ್ರಿಷಾ ಹೆಲೋ ಪನೊಂದುಲ್ಲೆರ್. ಮೀದ್ ಬರ್ಪೆ ಬಾಯ್ ಪನೊಂದುಲ್ಲೆರ್. ಓಕೆ ಶ್ರೀನಾಥ್ 1K confirm ಪನೊಂದುಲ್ಲೆರ್. Okay okay okay, thank you. Trisha Kulal super live ಬಂದೇರು. ಅನ್ವಿತಕ್ಕ ನಿಮ್ಮದು ಮೈನಸ್ ಆಗಿದೆ ಯಾಕೆ? ಅದೇ ಗೊತ್ತಿಲ್ಲ ಅಕ್ಕ. ನಿನ್ನೆ 15 ಮೈನಸ್ ಆಗಿತ್ತು, ಇವತ್ತು 5 ಮೈನಸ್ ಆಗಿದೆ, ಯಾಕಂತ ಗೊತ್ತಿಲ್ಲ. ಶಾಂತಕ್ಕ ಬತ್ತೀರ. ಹಾಯ್ ಶಾಂತಕ್ಕ, welcome to live. ಎಂಚ ಉಲ್ಲರು? ಸೌಖ್ಯನೆ? ಬಕ್ಕ ಚಾ ಬರಿಯರಿ. ಕಾಂಡೆ ಬೈಜರಿ ನೀರು ಬ್ಯುಸಿ ಇತ್ತಾರತೆ ಪಂಡರತೆ ಅಲ್ಪ. ಓಕೆ ಓಕೆ, ನಿಮ್ಮ ವಿಡಿಯೋ ಓಕೆ, ಕಾಮೆಂಟ್ ಮಾಡಿದ್ದೀನಿ ಬಂಡಿರು. Okay sir, okay Chandan bro. Trisha Kula super live. ಶಾಂತಕ್ಕ super ಮಣಂದಿಲ್ಲ. ಶ್ರೀನಾಥ್ ಆಲ್ ತ್ರಿಷಾకు ತಿಕ್ಕಿನಿ ಮಣಂದಿಲ್ಲ. ಓ ಅಂದ, ಓಕೆ ಓಕೆ. ಶಾಂತಕ್ಕ ಡೂಪರ್ ಮಣಂದಿಲ್ಲ, ಸೂಪರ್ ಮಣಂದಿಲ್ಲ. ತ್ರಿಷಾ ಸೂಪರ್ ಲೈವ್ ಮಣಂದಿಲ್ಲ. ಶಾಂತಕ್ಕ ಫೆಂಟಾಸ್ಟಿಕ್. ಗುರುಶೆಟ್ರು ಹಾಯ್ ಶಾಂತ ಪಾಪಂ ಪಣಂದುಲ್ಲೆರ್. ಶಾಂತಕ್ಕ ವಂಡರ್ಫುಲ್ ಪಣಂದುಲ್ಲೆರ್. ತ್ರಿಷಾ ಕುಲ 1 ಕೇಕ್ ಕೇಕ್ ಇಜ್ಜಾಗೇನರೆ ಇಜ್ಜಿ ಅನ್ ಕೇಕ್ ಕಂತಿಜಿ ದಯಪಂಡ ಅವು ಪೊಕ್ಕಡೆ ನಮ್ಮ ಒಂಜಿ ಫಿಕ್ಸ್ ಆಡು 1K ಅದೊಂಜಿ 10 15 ಅಂಚ ಫಿಕ್ಸ್ ಆಡು ಬೊಕ್ಕ ತೂಕ ನಮ್ಮ ಅವ ಕೇಕ್ ಪೂರ ಮಲ್ಲೆಜ್ಜ ಪಂಚೆನೆ ಒಂಜಿ ವೀಡಿಯೋ ಅಂತ ಪಾಡುವೆ ಶೋಕುದ. Thank you video, thank you video ಅಂತ ಪಾಡುವೆ. ಇನ್ನೊಂಜಿ ನಾನು ಭಜನೆದ ವೀಡಿಯೋ ಪಾಡೆ, ಭಾರಿ ಸೂಪರ್ ಉಂಡು. ನಿಕಲ್ ತೂಲೆವರ ತೂದು ಸಪೋರ್ಟ್ ಮನ್ಪುಲೆ ಎಂಕ್. ಕುಣಿತ ಭಜನೆ ಕೋಡೆ ಪೂಜೆಗೆ ಪೋದಿತ್ತತೆ. ಸೊ ಅವೇ ನಾನು ಜಾಸ್ತಿ ದಾಲ ಎಡಿಟ್ ಮನ್ಪಂದೆ ಅಂಚೆನೆ ಪಾಡ್ದು ಬುಡ್ನಿ ಪಟಕ್ಕ ಒಂಜಿ ಪಂಡ ಫ್ರೆಶ್ ಆದೆ ಪಾಂಡ ಪಕ್ಕ ಒಂಚೂರು ಲೈಕ್ಸ್ ಬರು ಒಂದು, ಸಾರಿ ವ್ಯೂಸ್ ಬರು ಪಂಡದು. ಸೊ ತೂಲೆ ಸಪೋರ್ಟ್ ಮನ್ಪುಲೆ ಮಾತೆಲ್ಲ. ಕೂಕಿಗಳ ಟೊಪ್ಪಿ ತಿಕ್ಕುನು ಪನೊಂದುಲ್ಲೆರ್. ಸಂಪತ್ ಫ್ಯಾಬ್ಯುಲಸ್ ಪನೊಂದುಲ್ಲೆರ್. ಶಾಂತಕ್ಕ ಸೌಖ್ಯ ಅನ್ನ ಪನೊಂದುಲ್ಲೆರ್. ಕಾಂಡೆ ಪಂಡೇರು ಕೇಕ್ ಉಂಡು ಉಂದು ಇತ್ತೆ ಇಜ್ಜಿ. ಶಾಂತ ಪ್ರವೀಣ್ ಚಾ ಆಂಡಿ ಅನ್ನ ಇರ್ನ ಆಂಡೆಗೇನು ಅಂದು ಎನ್ನಲ ಆಂಡಿ ಯಾನ್ ಚಾ ಪಡ್ದು ಕುಲಿನಿ. ಹಾಯ್ ಗುರು ಬ್ರೋ ಪನೊಂದುಲ್ಲೆರ್. ಪ್ರಮೋದ್ ಕುಲ್ ಹೆಲೋ ಪನೊಂದುಲ್ಲೆರ್. ಅನ್ವಿತಕ್ಕ ನಂದು ಹೊಸ ಚಾನೆಲ್ 35 ಮೈನಸ್ ಆಗಿದೆ. ಹೌದೌದು, ಅದು ಯಾಕೆಂದರೆ ಈ ಲೈವಲ್ಲಿ ಎಲ್ಲ ಬಂದು ಸಬ್ಸ್ಕ್ರೈಬ್ ಮಾಡ್ತಾರಲ್ಲ, ಅದು ಇನ್ನು ಮೈನಸ್ ಆಗ್ತದ ಅಂತ ಆಗ್ತದೆ ಹೊಸ ರೂಲ್ಸಲ್ಲಿ. ಮೇ ಬಿ, ಗೊತ್ತಿಲ್ಲ ಎಂತ ಅಂತ, ನೋಡುವ. ತೂಯೆ ಅನು ಕಾಮೆಂಟ್ ಪಾಡಿ ಬಂಡಿರು. ಓಕೆ ಓಕೆ, thank you. ಹಾಂ ಅವು ತೂಯೆ ಇತ್ತೆ ತೂಯೆ ಲೈಕ್ ಕೊರಿ ಅಂಪಿರ ಐಕಿರಿ. ಚಂದನ್ ಶಿವಮೊಗ್ಗ ಪಿನ್ ಮೀ ಪನೊಂದುಲ್ಲೆರ್. ಓಕೆ, ನಿಮ್ಮದು ಚಾನೆಲ್ ಇದೆ ಅಲ್ಲ? ಹೌದು, 252 ಸಬ್ಸ್ಕ್ರೈಬರ್ ಇದ್ದಾರೆ ನಿಮಗೆ. ಆದರೆ ಒಂದು ಸರ್, ಈ ಲೈವಲ್ಲಿ ಎಲ್ಲ ಇದು ಮಾಡ್ತಾರಲ್ಲ, ಲೈಕ್ 13. ಹಾಯ್ ಗುಡ್ ಈವ್ನಿಂಗ್ ಪನೊಂದುಲ್ಲೆರ್. ಹಾಯ್ ಗುಡ್ ಈವ್ನಿಂಗ್. ಕೊಕ್ಕರಾಕೋ ಕೊಕ್ಕರಾಕೋ, ಎಲ್ಲಿಂದ ಬಂದಿದ್ದೀರಿ ಸರ್? ಕೊಕ್ಕರಾಕೋ, ನಿಮ್ಮ ಹೆಸರೇ ಸ್ವಲ್ಪ ಡಿಫ್ರೆಂಟ್ ಉಂಟು, ಡಿಫ್ರೆಂಟ್ ಉಂಟು. ಸೊ ಹೆಸರು ಏನಂತ ಹೇಳಿ, ನಮಗೆ ಕರೀಲಿಕ್ಕೆ ಇಲ್ಲ ಈಸಿ ಆಗ್ತದೆ. ಮತ್ತು ನಮ್ಮ ಚಾನಲ್ಗೆ ಹೊಸಬ್ರು ಬಂದಿದ್ದರೆ ಲೈಕ್ ಕೊಡಿ. ಹಾಗೆಯೇ ಹಾಂ ಲೈಕ್ ಕೊಟ್ಟರೆ ನೀವು, ಓಕೆ ಓಕೆ ಲೈಕ್ ಕೊಟ್ರಿ. ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಒಂದು ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ ಅಲ್ಲ ಇವು ಮಾಡಿ. ಯಾಕೆಂದರೆ ಇವತ್ತೆಲ್ಲ ಸಬ್ಸ್ಕ್ರೈಬರ್ ಮೈನಸ್ ಆಗ್ತಾ ಉಂಟು, ಯಾಕೆ ಅಂತ ಗೊತ್ತಿಲ್ಲ. ಸೊ ನನ್ನದು ಪ್ರಾಬ್ಲಮ್ ಅಲ್ಲ, ಕೆಲವ್ರದ್ದು ಉಂಟು ಅದು ಪ್ರಾಬ್ಲಮು. ನಾನು ಬೇರೆ ಲೈವಲ್ಲಿ ಹೋದಾಗ ಅಲ್ಲಿ ಸಹ ಅದೇ ಮಾತು ಹೇಳ್ತಿದ್ರು, ನಮ್ಮೆಲ್ಲ ಸಬ್ಸ್ಕ್ರೈಬರ್ ಲೆಸ್ ಆಗ್ತಾ ಉಂಟು ಅಂತ. ಸೊ ಅದೇನೋ ಒಂದು ರೂಲ್ಸ್ ಇರ್ಬೋದು, ಅದಕ್ಕೋಸ್ಕರ ಲೈವಲ್ಲಿ ಬಂದು ಯಾರು ಸಬ್ಸ್ಕ್ರೈಬ್ ಮಾಡಿದರೆ ಅದು ನಿಲ್ಲಲ್ಲ ಅಂತ ಕಾಣ್ತದೆ. ಇನ್ನು ಸರ್ವರ್ ಪ್ರಾಬ್ಲಮ್ ಆದರೂ ಇನ್ನು 1 ವೀಕ್ ಇರುತ್ತಂತೆ. ಹೌದಾ? ಓಕೆ ಓಕೆ ಓಕೆ. ಸರ್ವರ್ ಪ್ರಾಬ್ಲಮ್ಮು ಅಂದರೂ ಇನ್ನು 1 ವೀಕ್ ಇರ್ತದ. ಓಕೆ ಓಕೆ. ಶ್ರೀನಾಥ್ ಅಲ್ಲ ತೂಲೆ ಅವು ಅಂಚ ಅರೆಗೆ ಒಂಜಿ ತಿಕ್ಕು ನೀನು ಬಂಡಿರು. ಓ ಅಂದ, ಓಕೆ. ಸರ್ವರ್ ಪ್ರಾಬ್ಲಮ್. ನೈಟ್ಗೆ ದಾದ ಸ್ಪೆಷಲ್ ಅಣ್ಣ? ಬಿರಿಯಾನಿ ಉಂಡಿ ಅಕ್ಕ. ಮೋಸ ಪನೊಂದುಲ್ಲೆರ್. ಹಾಯ್ ಶ್ರೀನಾಥ್ ಬ್ರೋ ಪನೊಂದುಲ್ಲೆರ್. ಶ್ರೀನಾಥ್ ಸೂಪರ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಸೂಪರ್ ಸೂಪರ್ ಪನೊಂದು. ಶಾಂತಕ್ಕ ಗುಡ್ ಪನೊಂದುಲ್ಲೆರ್. ಶ್ರೀನಾಥ್. ಬನ್ನಿ ಜನರೇ, ಬನ್ನಿ, ಎಲ್ಲರೂ ಬನ್ನಿ, ಬಿರಿಯಾನಿ ತಿನ್ನುವ. ಹಾಗೆ ಯಾರೆಲ್ಲ ಲೈಕ್ ಮಾಡಿಲ್ಲ, ಪ್ಲೀಸ್ ಲೈಕ್ ಮಾಡಿ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಆಗ ನಾವು ಟಾರ್ಗೆಟ್ ಇಟ್ಟಿದ್ದೆವು 60 ಲೈಕ್ ಅಂತ. ಅದು ಖಾಲಿ 40 ಆಯಿತು, 40, 39 ಏನಾಯಿತು. ಸೊ ಈಗ ನಾವು ಟಾರ್ಗೆಟ್ ಇಡುವ 60. ಹೇಗಾಗ್ತದೆ ಆಗ್ತದೆ ನೋಡೋಣ, ಆಯಿತಾ? ಬೇಕು ಆದರೆ ಆಗ್ತದೆ, ಇಲ್ಲದ್ರೆ ಬೇಡ, ತೊಂದರೆ ಇಲ್ಲ. ಬಿರಿಯಾನಿ ಅನ್ನ ಯಾನು ಬರ್ಪೆ ಒನಸ್ಗೆ ಬಂಡೇರು ಅಂದೆ. ಆ್ಯಕ್ಚುಲಿ ಒಂಚೇನೆ ಒಂಜಿ ಬಿರಿಯಾನಿ ಮಂತೀನಿ ಅಂಕಲು ಒಂಜಿ. ಸೊ ಅವು ಉಂಡು ಅಂತೆ ಅವೇನೆ. ಬಲೆ ಬಲೆ, ಈರ್ ಬಾಂಬೆರ್ದು ದುಬೈ ಬನ್ನಾಗ ಅವು ಬಿರಿಯಾನಿ ಪರಂಗುಣ ಅಂದೆನ್ನ. ಯಾಲ್ಲ ಬರ್ಪೆ ಬಂಡೇರು. ಓಕೆ, ಒಟ್ಟಿಗೆ ಬಲೆ ಪೂರ. ಅನ್ವಿತಕ್ಕ, ಅದಕ್ಕೆ ಒನ್ ವೀಕ್ ವೀಕ್ ಯಾರು ಸಬ್ಬು ತಗೊಳ್ಬೇಡಿ ಅಂತ ಹೇಳ್ತಾ ಇದ್ರು, ಹೌದಾ? ಹಾಂ, ಒನ್ ವೀಕ್ ಆಗಿ ಇರ್ತದೆ ಸರ್ವರ್ ಡೌನ್ ಆದಕ್ಕೆ. ಹಾಂ, ಓಕೆ ಓಕೆ ಓಕೆ. ಅದು ನನ್ನ 2 ದಿವಸದಲ್ಲಿ 25 ಸಬ್ ಹೋಗಿದೆ ಟೋಟಲ್ ಮೊನ್ನೆಯಿಂದ. ಇಲ್ಲದ್ರೆ 1K ಯಾವಾಗಲೇ ಆಗ್ತಿತ್ತು ಅದು. 25 ಸಬ್ ಮೈನಸ್ ಆಗಿದೆ. ಶಾಂತ ಪ್ರವೀಣ್ ಅನ್ನ ಪಣೊಂದುಲ್ಲೆರ್. ಶ್ರೀನಾಥ್, ಐಫೋನ್ಗು ಏತ್ ಅಲ್ಪ ಕೇನೊಂದುಲ್ಲೆರ್. ಐಫೋನ್ಗೆ ಇರೆಗೊಂಜಿ 1 ಲಕ್ಷದಲ್ಲೇ ಬರ್ಪುಂಡಿ ಮುಲ್ಪ. ಬೊಕ್ಕ ಐತ ಡಿಪೆಂಡ್ ಉಪ್ಪುಂಡು ಇರೆಗ್ ಏತ್ ಜಿಬಿ ಪುರ. ಎನ್ನ 256 ಜಿಬಿದ, ಸೊ ಅವು 1 ಲಕ್ಷದೊಲೆ ಬರ್ಪುಂಡು. ಅನ್ವಿತಾ ಕ್ರಿಯೇಷನ್ ಒನ್ ಡೈಲಿ ವ್ಲಾಗ್ಸ್ ಪಣೊಂದುಲ್ಲೆರ್. ಹೌದು ಪಣೊಂದುಲ್ಲೆರ್ ಶ್ರೀನಾಥ್. ಶಾಂತಕ್ಕ, ಸಂಪು ಓಡಿಗೆ ಪೋತೆರ್ ನೇಲರೆ. ಸಂಪತ್ತನೆ ಎಕಡೆ ಓಲ ಇತ್ತೀರಿ ನಮ್ಮ ಒಂದೆಟ್ಟು ಏರ್ ನೆಟ್ ದುರ್ಗಕ್ಕ ನೆಟ್ಟ ಅತ್ ಬೇತೆ ಏರ್ ನೆಟ್ ಇತ್ತೇರು. ಶ್ರೀನಾಥ್, ಎಂಕ್ ಒಂಜಿ ಕನಲೆ ಪಣೊಂದುಲ್ಲೆರ್. ಅವ್ಲು ಪತ್ತುವೇರಿ ಏರ್ಪೋರ್ಟುಡು. ನಮ್ಮಡ ಒಂಜಿ ಆಲ್ರೆಡಿ ಉಂಡತೆ, ಎಕ್ಸ್ಟ್ರಾ ಕಂತನ ಪತ್ತುವೇರು. ಶಾಂತ ಮೂಲ್ಯ ಪಣೊಂದುಲ್ಲೆರ್. ಕಮ್ಮಿದ ಕೊನಲೆ ಪಣೊಂದುಲ್ಲೆರ್. Welcome welcome. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಲೈವಿಗೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಡಿ. ಶಾಂತಕ್ಕ, ಓಕೆ. ಅನ್ವಿತಕ್ಕ, ನಾನು ನನ್ನ ಲೈವಲ್ಲಿ ತಗೊಂಡಿದ್ದು ಹೋಗಿಲ್ಲ, ಬೇರೆಯವರ ಲೈವಲ್ಲಿ ತಗೊಂಡಿದ್ದು ಹೋಗಿದೆ. ಹೌದಾ? ಓಕೆ ಓಕೆ ಓಕೆ. ಎಂಥ ಮಾಯವ ಗೊತ್ತಿಲ್ಲ ನಮಗೆ ಸಹ, ಇನ್ನು ನೋಡಬೇಕಷ್ಟೇ. ಆದರೆ ಒಂದು ಕಾತ್ ಒಂದಕ್ಕೆ ತೋರಿಸ ಉಂಟು, ಇರಲಿ, ಮತ್ತೆ ನೋಡುವ. ಇನ್ನೇನು ಅಷ್ಟು ತೊಂದರೆ ಇಲ್ಲಲ್ಲ ನಮಗೆ. ಇನ್ನು ಮೋನೋ ಆದರೆ ಆಯಿತು, ವಾಚ್ ಅವರ್ ಆದರೆ ಆಯಿತು, ಮತ್ತೆ ಎಂತ ತೊಂದರೆ ಇಲ್ಲ. ಸಬ್ಸ್ಕ್ರೈಬರ್ ಮೇಲಾನೆ ಹೋಗಲಿ. ಸಾಂಗ್ ಪಲ್ಲೆ ಅಣ್ಣ ಪಂದ್ರೆ ಓ ಸಾಂಗ್ ಪನ್ನುಡಿ ನೀರಿಗೆ ಪಲ್ನೆ. ಯಾವ ಸಾಂಗ್ ಬೇಕು? ಸುರೇಶ್ ಬರ್ತೀರಿ. Hi Suresh, welcome to live. ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಹ್ಯಾಪಿ ರಕ್ಷಾ ಬಂಧನ್ ನಿಮಗೆ. ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ. ಫಸ್ಟ್ ಟೈಮ್ ಬಂದಿದ್ದೀರಾ ಮತ್ತು ನಿಮ್ಗೆ ಚಾನೆಲ್ ಇಲ್ಲದಿದ್ದರೆ ನಮ್ಮ ವಿಡಿಯೋ ನೋಡಿ ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ಚಂದ್ರಶೂಡ ಶಿವ ಅಬ್ಬಾ ಅವು ಗೊತ್ತುಜ್ಜಿ. ನಿಗುಲು ಬಂಗ ಬಂಗಂದ ಪುರ ಕೇನುಚ್ಚಿ. ಚೆಲ್ಲಿದರು ಮಲ್ಲಿಗೆ ಸಾಂಗ್ ಪಲ್ಲೆ. ಚೆಲ್ಲಿದರು ಮಲ್ಲಿಗೆ ಎಲ್ಲ ಗೊತ್ತುಜ್ಜ ಅಂತ ತೂಪೇನು ಲಿರಿಕ್ಸ್ ಅನ್ನ ತೂಪೆ. ಚೆಲ್ಲಿದರು ಮಲ್ಲಿಗೆಯ ಬಾನ ಸೂರ್ಯ ನೋಡಿ, ಅಂದಾದ ಚಂದಾದ ಮೈಕಂಬೆ ಮಾಯ್ಕಾರ ಚೆಲ್ಲಿದರು ಮಲ್ಲಿಗೆಯ. ಆ ಇಜ್ಜಿ ಆಯ್ತಾ? ಉಲೈದ ಹಿಂಗೆ ಬರ್ಪುಜಿ, ಖಾಲಿ ಒಂದು ಮಾತ್ರ ಬರ್ಪಿನಿ. ಅವನ್ ಚೂರುಂದು ಇದು ನಮ್ಮ ಬೇತೆ ಜಾನಪದ ಗೀತೆ. ಬೇತೆಜ್ಜ ಜಾನಪದ ಗೀತೆ ಉಂಟು ಬೇತೆ. ಬಂದರು ಬಂದರು ಬಾವು ಈರೆ ಎಂಚಿನೆ ಪೂರ ಮಲವಲ್ಲನಿಗೆ ಏನಂದ್ರೆ ಅವು ಪೂರ ಆಪುಜಿ, ಗೊತ್ತುಜ್ಜಿ ಎಂಕ್. ಈ ಸಾಂಗ್ ಬಲ್ಲೇನೋ ಕ್ಯಾಂಡ್. ಪ್ರವೀಣಕ್ಕ, ಚೆಲ್ಲಿದರ ಮಲ್ಲಿಗೆ ಅವುಲ ಬಂಗಂಡು. ಶಾಂತಕ್ಕ ತೆಲ್ಸೊಂದುಲ್ಲೆರ್. ಬಂದರು ಬಂದರು ಬಾವ ಬಂದರು. ಸುರೇಶ್ ಗುರುಶೆಟ್ರು, ಕೆಮ್ಮಲ ಬ್ರಹ್ಮ ಪಲ್ನೆ ಪನೊಂದುಲ್ಲೆರ್. ಓಯ್ ಗುರು ಬತ್ತೇರು. ಹೋಯ್ ಗುರು, ಎಂಚ ಉಲ್ಲರು? ఏం చేస్తున్నావు చెప్పు పనొందులేరు. నాను లైవ్ చేస్తున్నావు బ్రో. ఏం చేస్తా ఉన్నావు నువ్వు? బాగున్నారా? లైక్ చేయండి. ತೆಮ್ಮಲೆ ತಾ ಬ್ರಹ್ಮದ ಲಿರಿಕ್ಸ್ ತಿಕ್ಕುಜ ಅಂತ ಗೊತ್ತುಜಿ, ತೂಪೇನು. ತೆಮ್ಮಲೆ ತಾ ಬ್ರಹ್ಮ ಎಂಕ್ಲ ಕುಲದೈವೋ ಬ್ರಹ್ಮ, ಎಂಕ್ಲು ಕತ್ತಲೆ ಕೋನೆಡುವುಲ್ಲ ಒರ ಸಾರಿ ತೋಜಾಲಮ್ಮ. ಇಜ್ಜೆ ಆಯ್ತ ಲಿರಿಕ್ಸ್ ತಿಕ್ಕುಜಿ ಅವೇ. ಯಾನ್ ತೂಪೆ, ಎರಡಲ್ಲ ಊರುಡು ತಿಕ್ಕಂಡು ಅಕ್ಲೆ ಕಡಪುರ ಪನ್ಪೆ ಅಕ್ಲು ಬೇತೆ ಒಂದೆಟ್ ಎಂಕ್ ಮೂಲು ತಿಕ್ಕುಜಿ. ತೆಮ್ಮಲೆನ ಕೆಮ್ಮಲೆ ಕೆಮ್ಮಲೆ ತ ಕೆಮ್ಮಲೆ ತಾ ಬ್ರಹ್ಮ ತಾ ಬ್ರಹ್ಮ ಲಿರಿಕ್ಸ್ ಲಿರಿಕ್ಸ್. ಆ ಉಂಡ ಮಾರೆ. ಆ ಉಂಡು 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 ಉಂಡು. ಕೋಟಿ ಚೆನ್ನೈ ಏನಾರು ತೂಪೆ ಅವು ಎಂಚ ಉಂಡು ನಿಂಗೆ ಪಂಡ್ರೆ ಅಪ್ಪನ ಗೊತ್ತುಜ್ಜಿ. ಪೂಜೆ ಕರೆದು. ಓಕೆ, ಪನ್ಪೇನ್ ಏತ್ ರಾಗ ಬರ್ಪುನ ಆತೇಟೆ ಪನ್ಪೇನ್. ಬೊಕ್ಕ ತತ್ತಂಡ ಬೇಜಾರು ಅನ್ಪೋಚ ಅವೇ. ಸರಿತಾ ನಾಯ್ಕ ಬತ್ತೀರ, ಲೈಕ್ ಕೊರಿ ನವೀನಣ್ಣ. Thank you, welcome to live ಸರಿತಕ್ಕ. ನನ್ನ ನೀನು ಗೆಲ್ಲಲಾರೆ ಶಾಂತಕ್ಕ. ಅನ್ನದಾದ ಓಲ ಗೊತ್ತು ಜೀವನ ಅಂಚ ಮಂಡಂತಿಲ್ಲ. ಯಾನು ಸಿಂಗಿಂಗ್ ಕಲ್ತದ ಜೊತೆ, ಸೊ ಗೊತ್ತಿದ್ದು ನಾನು ಮಾತ್ರ ಪನ್ಪಿನಿ. ನಾನು ಅಂಚ ಗೊತ್ತು ಗೊತ್ತು ಜನ ನೆನಪುರ ಪಂಡ್ರೆ ಬೋದು. ಬೊಕ್ಕ ಅಂದು ಆಪಿನ ಬೊಡ್ಚಿಂದು. ಒಂಜಿ ನಿಮಿಷ, ಒಂಜಿ ಫೋನ್. ಬೊಕ್ಕ ಸರಿತಾ ನಾಯ್ಕ್ ಲೈಕ್ ಡನ್ ಪನೊಂದುಲ್ಲೆರ್. ಮೇರು ಲಿರಿಕ್ಸೇ ಬರೆದು ಕಡಪುರೊಂದುಲ್ಲೆರ್. ಗುರು ಬ್ರೋ ಪನೊಂದುಲ್ಲೆರ್. ಬೊಕ್ಕ ಶ್ರೀನಾಥ್ ಲೈವ್ ಕೂ ಪನೊಂದುಲ್ಲೆರ್. ಮನಶ್ರೀ ಬತ್ತೀರ. ಹಾಯ್ ಮನಶ್ರೀ, ನಮಸ್ಕಾರ. Thank you so much ಕುಡರ live ಬತ್ತಿನಕ್. ಶಾಂತ ಪಾಪಂ ದುರ್ಗಕ್ಕ ಬತ್ತೀರ. ದುರ್ಗಕ್ಕ, welcome to live, thank you so much. Like ಕೊರನಕುಲು ಪೂರ ಲೈಕ್ ಕೊರ್ಲಿ. ಗುರು ಶೆಟ್ರೆ, ದುರ್ಗಕ್ಕ, ಶ್ರೀನಾಥ್. ಓಕೆ, ಸೊ ಇತ್ತೆ ಮೇರ್ನ ಸರಿತಾ ನಾಯ್ಕ್ ಇರ್ನ ಲೈವ್ ಸೂಪರ್ ಉಂಡೆ ನವೀನನ್ನ ಪನೊಂದುಲ್ಲೆರ್. Thank you so much, thank you so much. ಬೊಕ್ಕ ನಿನ್ನ ಚಂದ ಹೋಗಲಲು ಪನೊಂದುಲ್ಲೆರ್. ನಿನ್ನ ಚಂದ ಹೋಗಲಲು ಪರಪುಂಜ ಸಾರ. ಯಾನ್ ಅರ್ನೊಂಜಿ ಪದ್ಯ ಪನ್ಪೆ, ತೂಕ ಏತಾಪುಂಡು ಅಂದವೆ. ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ. ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲ ಕುಲದೈವೋ ಬ್ರಹ್ಮ. ಕಪ್ಪು ಕಲೆದು ಬೊಲ್ಪು ಕೊಲ್ಲ ಕುಲದೈವೋ ಬ್ರಹ್ಮ, ಓ ಕುಲದೈವೋ ಬ್ರಹ್ಮ. ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲ ಕುಲದೈವೋ ಬ್ರಹ್ಮ. ಎಂಕ್ಲು ಕತ್ತಲೆ ಕೋನೆಡುವುಲ್ಲ ಒರಸಾದಿ ತೋಜಾವುಲ್ಲ. ಎಂಕ್ಲು ಕತ್ತಲೆ ಕೋನೆಡುವುಲ್ಲ ಒರಸಾದಿ ತೋಜಾವುಲ್ಲ. ಪೊರ್ಲು ಪಾತೆರ ಪಂಡುದು ದಿಂಡು ಕೋನೆಡು ಪಾಡಿರು ದರುಶನ ಕೊಲ್ಲವೋ ಬ್ರಹ್ಮ. ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲ ಕುಲದೈವೋ ಬ್ರಹ್ಮ. ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡೆ ಸಂದಾದ. ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡೆ ಸಂದಾದ. ತಪ್ಪು ಮಲ್ತಿನ ಬಾಲಿನು ಮಾಪು ಮಲ್ಪೊಡು ಕುಲದೈವ. ದರುಶನ ಕೊರ್ಲಾವೋ ಬ್ರಹ್ಮ. ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲ ಕುಲದೈವೋ ಬ್ರಹ್ಮ. ಈ ಪೂಜೆ ಕರಿದು ಜೈದ ಎಂಕ್ಲು ಪೊರ್ತು ತತ್ತದು ಬೈದ. ಈ ಪೂಜೆ ಕರಿದು ಜೈದ ಎಂಕ್ಲು ಪೊರ್ತು ತತ್ತದು ಬೈದ. ಕೋಟಿ ಚೆನ್ನಯೇ ಸತ್ಯುಡು ನಡಿಪಿ ಬಾಲೆಲು ಪಂದಾಂಡ ದರ್ಶನ ಕೊರ್ಲಾವು ಬ್ರಹ್ಮ. ಕೆಮ್ಮಲೆತ ಬ್ರಹ್ಮ ಎಂಕ್ಲ ಕುಲದೈವೋ ಬ್ರಹ್ಮ. ಕಪ್ಪು ಕಳೆದು ಬೊಲ್ಪು ಕೊರ್ಲ ಕುಲದೈವೋ ಬ್ರಹ್ಮ, ಎಂಕ್ಲ ಕುಲದೈವೋ ಬ್ರಹ್ಮ. Thank you. ಇಂದು ಆ್ಯಕ್ಚುಲಿ ನಾನು ಫಸ್ಟ್ ಟೈಮ್ ಪನ್ನಿನವೇ ದಾಯ ಪಂಡ ಇಂದೇನು ನಾನು ಪಂಡ್ರೇನೆ ಪೋಂತುಜಿ. ಇಂದು ಎನ್ನ ಅಣ್ಣನ ಫೇವರೇಟ್ ಸಾಂಗ್, ಆಯನೇ ಪನೊಂದು ಏಪಲ. ಸೊ ಎಂಕವು ಚಾನ್ಸ್ ತಿಕ್ಕಿಜಿ ಪಂಡ್ರೆ. ಮನ್ನ ಮಲ್ಲಣ್ಣಗ್ ಬಾರಿ ಇಷ್ಟದ ಪದ್ಯವು. ಎಡ್ಡೆ ಆಗ್ಲ ಎಡ್ಡೆ ಸ್ವರ ಉಂಡು, ಅಂಚ ದಾಯ ಪನ್ಪೆ ಶೋಕ್ ಮಂತದು. ಸೊ ಯಾನ್ ಅವೆನ್ ಕಲ್ಪೆರ್ನೆ ಪೋತುಜಿ. ಇನಿ ಒಂಜಿ ಏರ ರಿಕ್ವೆಸ್ಟ್ ಆರು ಮೇರ್ ನಮ್ಮ ಸೆಟ್ರ್ ರಿಕ್ವೆಸ್ಟ್ ಮಂತೇರಂದು ಯಾನ್ ಪಂಡಿನವೇ. ಎಡ್ಡೆ ಒಲ್ಲ ಸರಿಯಾದ ಜಿಂದನೆ ಬೇಜಾರು ಮನ್ಪೊಚ್ಚಿ. ಒಂಜಿ ಚೂರು ತಾಳ ತತ್ತಲ ಕಾರಣ ಇಂಕ್ ದಾದನ ಗೊತ್ತುಜ್ಜಿ. ನನ್ನ ಕಲ್ತು ಕಲ್ತದಂತೆ ಸರಿಯಾವು. ಪೂರ ಜನಲ ಇರ್ನ ಲೈವ್ ಸೋಕಾಪುಂಡು ತೂವೆರೆ ಪಂಡೆರ್. ಓ ಅಂದೆ, thank you so much. ನಿಕುಲು ಪೂರ ಅಂಚ ಪಂಡ ಎಂಕ್ಲು ಅಂತ ಖುಷಿ ಆವೊಂದುಂಡು. Nice day, nice day ಪನೊಂದುಲ್ಲೆರ್. Thank you. Super super ಪನೊಂದುಲ್ಲೆರ್. Thank you so much. ಮತ್ತೆ ಮಳೆ ಎಡಿಗೆ ಪನೊಂದುಲ್ಲೆರ್. ಮತ್ತೆ ಮಳೆ ಆಗಿದೆ ಅದು ಪೂರ. ಮತ್ತೆ ಮಳೆ ಅತ್ತಿಜಿ ದೊಂಬು ಮೂಲು ಪನೊಂದುಲ್ಲೆರ್. ಅಂದೆ ನಂಕ್ ಮೂಲು ದೊಂಬು ಉಂಡು ಇಜ್ಜಿಡಲ. ಗುರುಶೆಟ್ರು love you bro, thank you. ಮಸ್ತ್ ಎಡ್ಡೆ ಪಂಡರ್, ಖುಷಿ ಆಂಡ್ ಪಂಡೆರ್. Thank you ಗುರು ಶೆಟ್ರೆ. ಸರಿತಾ ನಾಯ್ಕ್ ಸಾಂಗ್ ಸೂಪರ್ ನವೀನಣ್ಣ ಪಂಡೆರ್. Thank you ಸರಿತಕ್ಕ. Happy Raksha Bandhan ಮಾತೆರ ಆಮೇಲೆ ಅಕ್ಕನಕ್ಲೆಗ್ ಪೂರಾ ಹ್ಯಾಪಿ ರಕ್ಷಾಬಂಧನ ಎನ್ನ. ಫಾರೂಕ್ ಬತ್ತೀರ್, ಹಲೋ ಬ್ರೋ ಆರಾಮನ ಕೆಂಡಂದ್ರು. ಅಂದಿ ಯಾನ್ ಹುಷಾರುಳ್ಳ, ಈರೆಂಚ ಉಳ್ಳಾರು? ಇರೆಗ್ಲ happy Rakshabandhan. Shri Durga vlogs super live ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಬತ್ತೀರ್, ಹಾಯ್ ಸಂಪತ್ತನ್ನ, welcome to live. ಕಾಂಡೆ ಇರು ಬಿಸಿ ಇತ್ತಾರೆ. ಮಲ್ಯಾಜಿ ಹಾಯ್ ನವೀನನ್ನ ಪನೊಂದುಲ್ಲೆರ್. Hi, welcome to live. Super super ಪನೊಂದುಲ್ಲೆರ್. ಯಾನೊಂಜಿ ಭಜನೆದ ವಿಡಿಯೋ ಪಾಡ್ದೆ, ಮಾತೆಲ್ಲ ತೂದು ಸಪೋರ್ಟ್ ಮನ್ಪುಲೆ. ಇಂದು ಇಂದೆತ್ತ ನಮ್ಮ ಕುಣಿತ ಭಜನೆ ಸೂಪರ್ ಉಂಡು, ಸೂಪರ್ ಉಂಡು. ಸೊ ನಿಕ್ಲು ಎಂಕಂತೂ ಮಸ್ತ್ ಇಷ್ಟ ಆಂಡ್, ನಿಕ್ಲೆಗ್ಲ ಇಷ್ಟ ಆದುಪ್ಪು ತೂಲೆ. ಅವೇ ಜಾಸಿಮ್ ಬತ್ತೀರ್, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಜಾಸಿಮ್, ಎಂಚ Jasmine, sorry. Welcome to live. Please give a like and subscribe my channel if you are not subscribed yet. Thank you so much for coming. 322 subscriber ಇದ್ದಾರೆ ನಿಮಗೆ. ಹಾಗಾದರೆ ನೀವು ಚಾನೆಲ್ ಮಾಡಿದ್ದೀರಾ ಅಂತ ಆಗ್ತದೆ. ನಿಮ್ಮದು ಚಾನೆಲ್ ಇದ್ದರೆ ಒಂದು ಕನ್ಫರ್ಮ್ ಮಾಡಿ ನಮಗೆ, ಆಯಿತಾ? ಚಾನೆಲ್ ಇದ್ದರೆ ವಿಡಿಯೋ ನೋಡದೆ ಸಬ್ಸ್ಕ್ರೈಬ್ ಮಾಡಬೇಡಿ, ಎಲ್ಲ ಹೋಗ್ತದೆ. ಲೈಕ್ ಮಾಡಿ, ಸಬ್ಸಿಡಿ ಮಾಡಿ. ಒಂದಲ್ಲಿ ದುರ್ಗಕ್ಕ ಸೂಪರ್ ಸೂಪರ್ ಒಂದು ಸಪೋರ್ಟ್ ಮಂತೊಂದುಲ್ಲೆರ್. ಫ್ರಮ್ ಕೇರಳ ಪನೊಂದುಲ್ಲೆರ್. Okay, welcome. You are from Kerala, very good. Thank you so much. You can speak English, right? I cannot speak Malayalam. ಕೊಂಚ ಕೊಂಚ ಮಲಯಾಳಂ ತೆರಿಯು, ಬಟ್ ಪರ್ಯಾಯ ಪಟ್ಟಿಲ್ಲ. Okay, welcome to live, welcome to live, welcome to like done. Okay, thank you so much Jasmine sis. Please watch my video, then subscribe. I will and put the comment, I will subscribe return to you. Okay, thank you so much. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ like ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ. ಮತ್ತು ಶಾಂತಕ್ಕ ಕೊರ್ಚ ಕೊರ್ಚ ಅರಿವು ಅನ್ನಾಗೋಣ. ಓಡಿ ನೇಲರು ಪೋದಿತ್ತೇರು ಅಂದ್ ಕೇಂಡ್ಲೇರು. ಶಾನ್ ಕೂ ಪನೊಂದುಲ್ಲೆರ್. ಬೊಕ್ಕೊಂಜಿ ಏರ್ ಬತ್ತೆರ್? ಪ್ರತಿಭಾನ, ಪ್ರತಿಭಕ್ಕನ ಅವು ಏರ್ ಬತ್ತೀನಿ? ಸಾರಿ, ಯಾನೊಂಚೂರು ಒಂಜಿ ಮೆಸೇಜ್ ಬತ್ತನ, ಏನು ತೂಯರ ಪೋಯಿನಿ. From Kerala, like done. Okay Jasmine sure ಪನೊಂದುಲ್ಲೆರ್. Thank you. ದುರ್ಗಕ್ಕ 1K congratulation bro ಪನೊಂದುಲ್ಲೆರ್. Thank you ದುರ್ಗಕ್ಕ. ಇರ್ನ ಸಪೋರ್ಟೆಡ್ ಆಯ್ನವು ಕೋಡೆ. ಅಂಡ ಬೊಕ್ಕ ಮಾತ್ರ ಕುಡ ಮೈನಸ್ ಆತುಂಜಿ. ಟೋಟಲ್ ಕುಡ 15 ಮೈನಸ್ ಆಂಡ್. ಇನಿ ಆಜಿ ಆದಿತ್ತುಂಡು ಕಾಂಡೆರ್ದ್ ಬೊಕ್ಕ 1K ಆಯ್ ಬೊಕ್ಕ ಅವ್ಲ ಮೈನಸ್ ಆಂಡ್. ಈರ್ ಪಂಡರತ್ತೆ ಪೂರ ಪೋದು ಸಪೋರ್ಟ್ ಮನ್ಪುಲೆ ಅಂದ್. ಅಕುಲು ಬತ್ತ್ ಸಪೋರ್ಟ್ ಮಂತೇರು, ಬಟ್ ಆ ಪೂರ ಪೋಂಡು ದಾಯ ಗೊತ್ತುಜ್ಜಿ. ಕೊರ್ಚ ಕೊರ್ಚ ಅರಿವು ಅನ್ನಾಗ ಪನೊಂದುಲ್ಲೆರ್. ಸಂಪತನ್ನ ಸಿ ಒ ಬನ್ನಗ ಲೇಟ್ ಆಂಡ್, ಬಿಸಿ ಇತ್ತೆ. ಓ ಮಲ್ಲೆಜ್ಜಿ ಸಿ ಒ ಈರ್ ಏಪ ಬತ್ತಡ ಎಂಕ್ಲಾಟಿಗೆ ಲಾಸ್ಟ್ ಮುಟ್ಟ ಒಪ್ಪುವರತ್ತೆ. ಅಂಚಾದ್ ಪೋಡಿಗೆ ಇಜ್ಜಿ. ಸುರು ಸುರು ಏರಂಡಲ ಬತ್ತುಪ್ಪೇರೆ ತೀರಂತ ಲೇಟ್ ಬತ್ತಡ ಬೊಕ್ಕಲ ತೊಂದರೆ ಇಜ್ಜಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ ಅವೇ. Thank you ಬರ್ಪರತ್ತೆ ಎಂಕ್ ಅವು ಮೈನ್ ಖುಷಿ ಆಪುಂಡು. ಸರಿತಕ್ಕ ವನಸಾಂಡೆ ನವೀನಣ್ಣ ಇಜ್ಜಿ ಅಕ್ಕ, ಇನಿ ಬೇಗ ಕುಳ್ಳಿಯತ್ತೆ. ಅಂಚ ವನಸ್ ಮಂತುಜಿ ನನ್ನ 8 ಗಂಟೆ ವನಸ್ ಮನ್ಪುಂಡು. ಬಿರಿಯಾನಿ ಉಂಡು, ಬೊಕ್ಕ ಒಂಜಿ ಫ್ರೆಂಡ್ ಬರ್ಪೇಂಡೆ ಅಂಚ ಆರು ಬತ್ತೆಡ್ ಬೊಕ್ಕ ಒಟ್ಟಿಗೆ ವನಸ್ ಮನ್ಪುಂಡು ರಾತ್ರೆ. ಒಂತೆ ಇಂಗ್ಲೀಷ್ ಕಲ್ಪಲೆ ಬ್ರೋ ಪನೊಂದುಲ್ಲೆರ್. ಇಂಗ್ಲೀಷ್ ಇರ್ನ ಲೈವ್ ಬರ್ತದೆ ಯಾನ್ ಪಾತೆರು ಅಂತಂತೆ. ಎಂಕ್ ಜಾಸ್ತಿ ಗೊತ್ತುಜಿ, ಒಂತಂತೆನ್ ಪಾತೆರು ಯಾನ್ನ. ಆಂಡ ಮ್ಯಾನೇಜ್ ಮನ್ಪೊಲಿ ಜನಕಲ್ಡ. ಸರಿತ ನವೀನ್ ಜನರೇ ಪನೊಂದುಲ್ಲೆರ್. ಪ್ರತಿಭನ್ ಕೋಲಂ ಬತ್ತೀರಾ? ಪ್ರತಿಭಾ ಕೋಲಂ, ಓಕೆ ಓಕೆ. ಎಡೆನು ಕಪ್ಪಿ ಡೈಲಾಗ್ ಪನೊಂದುಲ್ಲೆರ್. ಕಿಪ್ಪಿ ಡೈಲಾಗ್ ಇದೇನು? ಕಿಪ್ಪಿ ಡೈಲಾಗ್ ಅಂತ ಪನೊಂದುಲ್ಲೆರ್. ಎಂತ ಕಿಪ್ಪಿ ಡೈಲಾಗ್? ಪ್ರತಿಭಾರವರೇ, ನೀವು ನಿನ್ನೆ ಸಹ ಬಂದಿದ್ರಾ ಅಂತಲ್ಲ. ಹ್ಯಾಪಿ ರಕ್ಷಾಬಂಧನ್ ನಿಮಗೆ. ನಿಮ್ಮ ಚಾನೆಲ್ ಇದ್ರೆ ಹೇಳಿ, ಆಯಿತಾ? ಒಂದು ಕಾಲ್ ಬರ್ತಾ ಉಂಟು. कुछ है? जूस तो नहीं है ना? अभी फ्रेंड आएगा हमारा. Welcome, welcome. ಬಲೆ ಬಲೆ ಪ್ರತಿಭಾ, ಇದೇನು ಕಿಪ್ಪಿ ಡೈಲಾಗ್ ಪಂಡೇರು? ಸಂಪತ್ತನ್ನೇ ಶಾನ್ ಕೂ ಪಣೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಓಡಿ ನೇಲರೆ ಪೋದಿತ್ತರ ಪಣೊಂದುಲ್ಲೆರ್. ರಕ್ಷಿತ್ ಸಮ ನಮಸ್ತೆ ಮಲ್ಲಕ್ಲೆಗ್ ಪಣೊಂದುಲ್ಲೆರ್. ಓ ರಕ್ಷಿತ್ ಬತ್ತೆರ್. Welcome to live Rakshit ಅಣ್ಣ. ಇಂಚೊಲ್ಲರ್? ಇರೆಗ್ಲ ರಕ್ಷಾಬಂಧನದ ಶುಭಾಶಯಗಳು. ಬೊಕ್ಕ ಲೈಕ್ ಕೊರ್ತಿಜರ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ. ಮಲ್ಲಕ್ಕುಲು ಪೂರ ನಿಕ್ಕುಲಿ. ಶಾಂತ ಅಕ್ಕ ಉಲ್ಲೆ ಸಂಪು ಪಣೊಂದುಲ್ಲೆರ್. ಸರಿತಾ ನಾಯ್ಕ್ ಹಾಯ್ ಸರಿತಕ್ಕ ಪಣೊಂದುಲ್ಲೆರ್. ಬೊಕ್ಕ ರಕ್ಷಿತ್ ಕುಲಾಲ್ ಸಂಗೀತಕ್ಕ ನಮಸ್ತೆ ಪಣೊಂದುಲ್ಲೆರ್. ಶ್ರೀದುರ್ಗಕ್ಕ ಗುಡ್ ಗುಡ್ ಪನ್ ಸಪೋರ್ಟ್ ಮಂತೊಂದುಲ್ಲೆರ್. ಸಂಪತ್ತನೆ ಸ್ಕಿಪ್ಪು. ದೇವರೇ, ಸಂಪತ್ತನ ಮೆಸೇಜ್ ಎನ್ನ ಕೈಟ್ ಎಂಚ ಸ್ಕಿಪ್ ಆಪಿನಿ? ಸಿ ಒ ಬನ್ನಾಗ ಲೇಟ್ ಆಂಡ್, ಬಿಸಿ ಇತ್ತೆ ಬಂಡೇರು. ಐದು ಬೊಕ್ಕ ಓಲು ಈರ್ ಮೆಸೇಜ್ ಪಾಡ್ದಾರ್? ಸ್ಕಿಪ್ ಮಂತುಜಿ. ಶಾನ್ ಕೂ ಬಂಡರು. ಬೊಕ್ಕ ಶ್ರೀದುರ್ಗ ಸಂಪತ್ತನೆ ಸ್ಕಿಪ್ ಇಜ್ಜೆ. ಇದಾದ ಸ್ಕಿಪ್ ಮಂತೆ ಓದಿಯ ನವೀನ್. ಮನಶ್ರೀ ಸಪೋರ್ಟ್ ಸಪೋರ್ಟ್ ಪಣೊಂದುಲ್ಲೆರ್. ಮನಶ್ರೀ welcome, thank you so much. ಎನ್ನ ಸಪೋರ್ಟ್ ಇಜ್ಜಾಗೇನಂದಿಲ್ಲೆರ್? ಇರ್ನ ಸಪೋರ್ಟ್ ಸಂಪತ್ತನ್ನೇ ಎನ್ನ ಸಪೋರ್ಟ್ ಇಜ್ಜಾಗೇನ? ಇರ್ನ ಸಪೋರ್ಟ್ ಫುಲ್ ಉಂಡೆ ನಂಗೆ. ಬೊಕ್ಕ ಪ್ರತಿಭಾ ಕೋಲಂ ಬೇರೆ ಅವರ videos title, description, hashtags copy ಮಾಡಿ ನಮ್ಮ ವೀಡಿಯೋಸ್ಗೂ ಹಾಕೋದು ಹಾಕ್ಬೋ ಹಾಕ್ಬಹುದಾ ಅನ್ನ? ಇಲ್ಲ, ಹಾಕಬೇಡಿ. ಅದರ ಥರ ನೀವು ಬೇರೆ ಮಾಡಿ, ಅದರ ಥರ ನೀವು ಬೇರೆ ಮಾಡ್ಬೋದು. ಡೈರೆಕ್ಟ್ ಕಾಪಿ ಮಾಡಬೇಡಿ, ಅದು ಯೂಟ್ಯೂಬ್ಗೆ ಗೊತ್ತಾಗ್ತದೆ ಮತ್ತು ಅದು ಅಷ್ಟು ಒಳ್ಳೆಯದು ಅಲ್ಲಲ್ಲ. ನಮ್ಮದು ನಾವು ಮಾಡಬೇಕು ಎಂತ ಇದ್ದರೂ. ಅದನ್ನು ನೋಡಿ, ಸೇಮ್ ಟಾಪಿಕನ್ನು ನೀವು ಚಾಟ್ ಜಿಪಿಟಿಗೆ ಹಾಕಿ, ಅದು ನಿಮ್ಗೆ ಹೊಸತು ಟೈಟಲ್ ಕೊಡ್ತದೆ ಸೇಮ್ ಕ ಇದರಲ್ಲಿ ಹೆಸರಲ್ಲಿ. ನಾರಾಯಣ ಹಾಯ್ ದುರ್ಗಕ್ಕ ಪಣದಲ್ಲಿರು. ಶ್ರೀ ದುರ್ಗಕ್ಕ ಆಡು ಪಣದಲ್ಲಿ ಬರ್ತಾರಾ? ಬಂದರು. ಶ್ರೀನಾಥ ಸಪೋರ್ಟ್ ಪಣೊಂದುಲ್ಲೆರ್. ಹಾಯ್ ಮಾಮು. ದುರ್ಗಕ್ಕ ಹಾಯ್ ನಾರಾಯಣ ಬ್ರೋ ಪಣೊಂದುಲ್ಲೆರ್. ಶ್ರೀನಾಥ ಮಾಡಿ ಪಣೊಂದುಲ್ಲೆರ್. ಸರಿತಾ ನವೀನ್ ಅಣ್ಣ ಶ್ರೀನಾಥ್ ಡೋಂಗ್ ಯೂಟ್ಯೂಬ್ ಪಣೊಂದುಲ್ಲೆರ್. ಹಾಯ್ ದುರ್ಗಾ ಸಿಸ್ ಪಣೊಂದುಲ್ಲೆರ್. ಶಾಂತಕ್ಕ ಪೊಕ್ಕಡೆ ಪನ್ನಿ ಕೋಡೆ ಕೋಪ ಅಂದ ಅಂದೆ. ಓಕೆ ಓಕೆ ಶ್ರೀನಾಥ್ ಅತ್ತಿ ಮೆಸೇಜ್ ಮಂತೆ ಯಾನ್ ಪಂಡರು. ಪ್ರತಿಭಾ ಕೋಲಮು ಚಾನೆಲ್ ಇದೆ, ಬ್ಲೂ ಕೊಡಿ ಪಣೊಂದುಲ್ಲೆರ್. ಓಕೆ ಪ್ರತಿಭಾಕ್ಕ, ನೋ ವರೀಸ್. ನಿಮಗೆ ಚಾನೆಲ್ ಇದ್ರೆ ಬ್ಲೂ ಕೊಡುವ. ಮತ್ತೆ ಓ ಓ ಕವಿನನ್ನ ನಮಸ್ತೆ. ನಲ್ಲೇ ಜಪ. Sorry, muted ಉಂಡು. ಓಕೆ ಓಕೆ, ಓಯ್ ಓಯ್ ಓಯ್, ಸಾರಿ ಸಾರಿ. ಯಾನ ಎನ್ನ ಫ್ರೆಂಡ್ ದಿಕ್ಕೇರಂದು ಯಾನು ಮ್ಯೂಟ್ ಮಾಡ್ತೀನಿ. ಸೊ ಅವು ಮ್ಯೂಟೆಡ್ ಇತ್ತು ಮಲ್ಲೆಜಿ. ಯಾನ್ ಪಾತೆರ ಒಂದಿತ್ತೆ ಕಡೆಂಚಲ. ಕುಣಿತ ವಿಜಯನೆ ಭಾರಿ ಪೊರ್ಲಾತನ ಮಂಡೇರು. ಓ, thank you so much. Prathibha Kodam gift done ಪನೊಂದುಲ್ಲೆರ್. ಶ್ರೀನಾಥ್ S ಸರಿತನ ಇಕ್ ಲೈವ್ ಕೇನುಜಿ ಪನೊಂದುಲ್ಲೆರ್. ಇತ್ತೆ ಇದೆ ಕೇಂಡದೆ. ಅವು ಯಾನ್ ಮ್ಯೂಟ್ ದೀತೀನಿ, ಸಾರಿ. ಅವೇ ದಾದ ಓದುನ ಆಕ್ಷನ್ ರಿಪ್ಲೈ ನಾನು. ದುರ್ಗಕ್ಕ ಮ್ಯೂಟ್ ಪನೊಂದುಲ್ಲೆರ್. ಸೌಂಡ್ ಬರ್ಪುಜಿ. Okay okay, ಸಾರಿ ಸಾರಿ. ಇತ್ತ ಬರೋದುಂಡು ತುಲೆ. ಅಯ್ಯೋ ದೇವರೇ, ಮ್ಯೂಟ್ ಮಾದೇವ ಪನೊಂದುಲ್ಲೆರ್. ಕಾಮಿಡಿ ಆತನ ಪನೊಂದುಲ್ಲೆರ್. ಓಯ್ ಅಣ್ಣ ಪನೊಂದುಲ್ಲೆರ್. ಪ್ರತಿಭಾ ಅಯ್ಯೋ ಅಣ್ಣನ ಮ್ಯೂಟ್ ಪನೊಂದುಲ್ಲೆರ್. ದುರ್ಗಕ್ಕ ನವೀನ್ ಬ್ರೋ ಓದೊಂದುಲ್ಲರ್ ಮೂಲು ಕೇನುಜಿ ಮ್ಯೂಟ್ ಮಾರ್ರೆ ಪನೊಂದುಲ್ಲೆರ್. ದಾದ ಇಂಗ್ಲೀಷ್ ಪಾತೆರ್ನಿ ಮ್ಯೂಟೆಡ್ ಪನೊಂದುಲ್ಲೆರ್. ವಾಯ್ಸ್ ಕೇನುಜಿ. ಓ ಬತ್ತನ್ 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 ಕಷ್ಟ ಹೊತ್ತು ದಾದ ಅಂದ್ ಪನೊಂದುಲ್ಲೆರ್. ದುರ್ಗಕ್ಕ ಬಾರಿ ಸೋಕು ಪಾತೆರಿಯರ್ ಮ್ಯೂಟೆಡ್. ಅಯ್ಯೋ ದೇವರೇ, ನವೀನ್ ಅಣ್ಣ ಪನೊಂದುಲ್ಲೆರ್. ಸಾರಿ ಸಾರಿ ಸಾರಿ. ಅವೇ ಬಾರಿ ಸೋಕು ಪಾತೆರೆ ನೆಂಕು ತೆಲಿಗೆ ಆತನ ಒರಿಜಿನಲ್. ಅಯ್ಯೋ ದೇವರೇ, ಕಮ ಕವಿನನ್ನ ಬೇಜಾರಿದೆ. ಯಾರು ಪಾತೆರೊಂದಿಲ್ಲ ಮ್ಯೂಟ್. ಏ ಇಲ್ಲಿ ಬನ್ನಿ, ಒಂದು 2 ನಿಮಿಷ ಉಂಟು. ಪದ್ಯ ಅಂತ नहीं, वो पीने का बात नहीं करे। मैं उसको लाइव में बोला रहा, आ जाओ। ಇದು ಭಜನೆ ವಿಡಿಯೋ ಮಾಡಿ ತೂಯರ ಇದು ಶೋಕ್ ಬೈದಿನಿ. ಹಾಂ, ಆರೆ ಅಂದ್ ಆಜೆ ನನ್ನ ನಡುಟು ಮಾಡ ಕೋಪ ಸತ್ಯ ಅವಳೂಲೆ ಕೋಪ ಅಂತ ಕೊಟ್ಟು ಮಾಡಿ. ಹಾಂ, ಒಂದು ಐಕೆ ಅನ್ನೋದು ನಾನು ಲೈಕ್ ಕೊರಿಯೆ. ಓಕೆ, ಯಾನು ಆ ಮೇರೆ ರೌಫ್ ಬತ್ತೆ. ರಾಯ್ ರೌಫ್ ಎಂಚೊಲ್ಲರ್? Welcome to live. ಎಂಚೊಂಡು ಬೆಚ್ಚ ಸೌದಿಡು ಬೊಕ್ಕ ಯಾನು ಬಿಸಿ ಉಳ್ಳೆ, ಬೊಕ್ಕ ಬರ್ಪೆ. Okay okay, bye bye bye, no problem. ಬೊಕ್ಕ ಬಲೆ ಅವೇ ಲೈಕ್ ಕೊಡ್ದು ಬೋಲೆ ಅವೇ. ದುರ್ಗಕ್ಕ ಮೆರೆಗ್ ಮೂಕ ಅಭಿನಯ ಮಲ್ಪೊಲಿ ಪನೊಂದುಲ್ಲೆರ್. ಮೂಕ ಅಭಿನಯ ಆ ಮನ್ಪುಗ ಮನ್ಪುಗ ಅವಲ ಮನ್ಪುಗ. ಬಾರಿ ಸೋಕಾತು ನೋಡೊಂದುಲ್ಲೆರ್. ಶ್ರೀ ದುರ್ಗಕ್ಕ ಅಂದಿ ಸಂಪತ್ ಫ್ರೈಸ್ ನವೀನ್ ಬ್ರೋಗ್ ಗ್ಯಾರಂಟಿ, ಪ್ರೈಸ್ ನವೀನ್ ಬ್ರೋಗ್ ಗ್ಯಾರಂಟಿ ಪನೊಂದುಲ್ಲೆರ್. ರಾಜ್ ಬಿ ಶೆಟ್ಟಿ ಅವು ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈಕ್ ಕೊಡಿ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ನಮ್ಮ 30 ಲೈಕ್ 30 ನಿಮಿಷದಲ್ಲಿ ಆಗಿದೆ. First time 30 like 30 ನಿಮಿಷದಲ್ಲಿ ಆಗಿದ್ದು. ಸೊ ಇದೊಂದು ನಮ್ಮ ರೆಕಾರ್ಡ್ ಆಗಿರಬೇಕು. ಸೊ ಇನ್ನೊಂದು 30 ನಿಮಿಷದಲ್ಲಿ ಇನ್ನೂ 30 ಆಗಲಿ ಅಂತ ನಾವು ದೇವರಲ್ಲಿ ಪ್ರಾರ್ಥನೆ ಮಾಡೋಣ, ಆಯಿತಾ? ಎನ್ನ ನಾಲೈನ್ ಎನ್ನ ನೆಂಡೈಟ್ ನಾಲೈನ್ ಲೈಕ್ ಎನ್ನ ನೆಂಡೊಂದು. ಓ ದೇವರೇ, ಒಂಜಿ ಪದ್ಯ ಅನ್ನೆ ಕವಿನನ್ನ ಬಲೆ. ನಾರಾಯಣ ಕುಲಾಲ್ ಬನ್ನಿ ಜನರೇ ಬಣ್ಣದಲ್ಲಿ. ಹೌದೌದು, ಬನ್ನಿ ಜನರೇ ಬನ್ನಿ ಜನರೇ. ಶ್ರೀದುರ್ಗಕ್ಕ super live mute live ಬಣ್ಣ. ನಾರಾಯಣ ಕುಲಾಲ್ ಅಯ್ಯೋ ದೇವರೇ, ದಾದವರ ಎಂಕ್ಲ ಆತು ಬರ್ತು ತೋಜಿಜಿ ಬಣ್ಣ ಎನ್ನ ಕಣ್ಣು ಪೋತು ನಾಂದಿಜಿರಲ್ಲ. ಆತು ಪಾತಿರ್ದೆ ಮಾರ್ರೆ, ಏತು ಪಾತಿರ್ದೆ. ಅಯ್ಯೋ ದೇವ. ಒಂದುವೇ ಬಿಲ್ಡಿಂಗ್ ಬತ್ತಾರದೆ ಯಾರು ಫೋಟೋ ಇರ್ತದೆ. ಇಪ್ಪಡಿ ಅಕ್ಕ ಪನೊಂದುಲ್ಲೆರ್, ಸಪೋರ್ಟ್ ಪನೊಂದುಲ್ಲೆರ್. Support okay okay, thank you so much ಮಾತೆರೆಗ್ಲಾ. ಕವಿನಣ್ಣ ಈತ ಈತ ಇತ್ತೆ ಬೊಕ್ಕ ಅಂಚ ಎಂಕ ಊರು ಊರಿ ಊರು ಓಕೆ, ಮೆಸೇಜ್ ಮಾಡಲ ಪಣ್ಣಂತೆ. ಏ ನಮಸ್ಕಾರ, ಲೈಕ್ ದೇದೋ ಗಂಗಾ, ಲೈಕ್ ದೇದೋ. ಸಂಪತ್ತನ್ನೇ 31 ಪನೊಂದುಲ್ಲೆರ್. ಬೊಕ್ಕ ಬೇತೆ ಉಳ್ಳೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಎಂತ ಗೊತ್ತುಂಟಾ ಎಂತ? ಶ್ರೀದುರ್ಗಕ್ಕ ಇಜ್ಜಿ ಬ್ರೋ, ಎಂಕಲ್ ನಟ್ಟುಗಲ ಅಂಚ ಆಪುಂಡು. ಬೇಜಾರು ಮಲ್ಪೊಡ್ಚಿ. ಇಜ್ಜಿ ಇಜ್ಜಿ ಇಜ್ಜಿ, ಬೇಜಾರು ಇಜ್ಜಪ್ಪ, ಒಂಜಿ ಕಾಮಿಡಿ ಆತ್ಪುಂಡು, ಐಕ್ ಬೇಜಾರು ಇಜ್ಜಿ. ಪಿರಾವುಡು ದಾದ ತೋಜುಂಡು ಟಿವಿಡ್, ಅವು ಟಿವಿಡ್ ಟಿವಿಡ್ ಎನ್ನ ಅಣ್ಣನ ಅಕೌಂಟ್ ಚಾಲುಂಡಿ ಅಂಚಾದು ಒಂಜಿ ಬೊಕ್ಕ ನಿಕುಲು ಮಾತೆಲ್ಲ ಬತ್ತಿ ಚಡ್ಡ ಅಂದು ಯಾನ್ ಚಾಲು ದೀಪೆ ಸುರುಕೆ. ಮೈ ಕುಕ್ಕಿಂಗ್ ಚಾನೆಲ್ ಬತ್ತೀರು. ಹಾಯ್ ಎಂಚೊಲ್ಲರಿಗೆ ಏನಂದುಲ್ಲೆರ್. Welcome to live my cooking channel. First time ಬೈದಾರ್ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚೆನೆ ಚಾನೆಲ್ಗೆ ಪೋದು ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಇಜ್ಜಿಂದಂಡ ಅವು ಬೊಕ್ಕ ಮೈನಸ್ ಆಪುಂಡು. ಸೊ ಡೈರೆಕ್ಟ್ ಪೋದು ಮನ್ಪೊಚ್ಚಿ, ವೇಸ್ಟ್ ಆಪುಂಡು. ಬೊಕ್ಕ ಇರ್ನ ಚಾನೆಲ್ ಇತ್ತಂಡ ವೀಡಿಯೋ ತೂದು ಕಾಮೆಂಟ್ ಮಾಡಲೆ, ಯಾನ್ ಪಿರ ರಿಟರ್ನ್ ಮನ್ಪುವೆರೆಗ್. ಹಲೀನಾ ಬತ್ತೀರ, ಹಾಯ್ ಪನೊಂದುಲ್ಲೆರ್. Hi Helena, welcome to live. First time ಬಂದಿದ್ದೀರಿ, ಲೈಕ್ ಕೊಡಿ. ಊರ್ದಾರ ಕನ್ನಡದಾರ ಪನ್ಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿ. ಚಾನಲ್ ಆ್ಯಕ್ಟಿವಿಟಿ ನಿಮ್ಮದು ನೋ ಸಬ್ಸ್ಕ್ರೈಬರ್. ಹಾಗಾದರೆ ನೀವು ಚಾನೆಲ್ ಇಲ್ಲ ನಿಮ್ಮಲ್ಲಿ. ಓಕೆ, ಕುಕ್ಕಿಂಗ್ನಲ್ಲಿ ಚಾನೆಲ್ ಇದೆಯಾ? ಚಾನೆಲ್ ಆ್ಯಕ್ಟಿವಿಟಿ ಕುಕ್ಕಿಂಗ್ನಲ್ಲಿ ಉಂಟು, 86 ಸಬ್ಸ್ಕ್ರೈಬ್. ಮೈ ಕುಕ್ಕಿಂಗ್ ಚಾನೆಲ್ ಬಂದಿದ್ದೀರಾ ಅಂತ ಮೊದಲು ನೀವು, ನನಗೆ ಗೊತ್ತಿಲ್ಲ, ನೋಡ್ತೇನೆ. ಓಕೆ ಓಕೆ ಸರ್ ಅಂತ ಹೇಳ್ತಿದ್ದಾರೆ, thank you. ರೋಮಿ ಒಳ್ಳೆ ರೋಮಿ ಲೈವ್ ಬರ್ಪನವರ ಕಿತ್ತು ಕಸ್ಟಮರ್ ರೋಮಿ ಕಸ್ಟಮರ್ ಟಿವಿ ತೋಜಿನಿ ಅವು ಟಿವಿ. ಓ ಕುರ್ಸು ಹೊಡ್ದ ನಂಗೆ ತೋಜಿನ ಹತ್ರ ಹೊಡ್ದ ಕುರ್ಸು ಅಡ್ಡದಿ. ಹಾಯ್ ರೋಮಿ. ಎಲ್ಲರೂ ರೋಮಿಗೆ ಹಾಯ್ ಹೇಳಿ, ಹಾಯ್ ಹಾಯ್ ಹೇಳಿ ರೋಮಿಗೆ. ರೋಮಿ ಬ್ರೋ ನಮ್ಮ ಊಟ ಮಾಡಿ ಕೂತಿದ್ದಾನೆ ಈಗ. ಮತ್ತೆ ಅವನಿಗೆ ಕೆಳಗೆ ಹೋಗ್ಲಿಕ್ಕೆ ಉಂಟು ವಾಕಿಂಗ್ ಮಾಡಲಿಕ್ಕೆ. ಸೊ ಅವ ಕಾಯ್ತಾ ಇದ್ದಾನೆ, 6:30 ಗಂಟೆ, 7 ಗಂಟೆ ಯಾವಾಗ ಆಗ್ತದೆ ಅಂತ. ಎಲ್ಲರಿಗೂ ರೋಮಿಯ ಕಡೆಯಿಂದ ನಮಸ್ಕಾರಗಳು. Happy Raksha Bandhan. Okay okay okay. ರೋಮಿ ಉಂಟು, ರೋಮಿ ಅಲ್ಲ ಅಲ್ಲ ರೋಮಿ ಅವನು. ರೋಮಿಯನ್ನು ನೋಡಲು ಇಚ್ಛಿಸುವವರು ಬೇಗ ಬೇಗ ನೋಡಿ. ಅವನೀಗ ಖಾಲಿ ಒಂದೇ ನಿಮಿಷ ಇರೋದು ನಮ್ಮ ಕೈಯಲ್ಲಿ, ಮತ್ತೆ ಹೋಗ್ತಾನೆ. ರೋಮಿ ನಾರಾಯಣ ಕುಲಾಲ ರೋಮಿ ಫಣಂದುಲ್ಲೇರು. ಬೊಕ್ಕ ಸಂಪತ್ತಲ್ಲಿ ರೋಮಿ ಫಣಂದುಲ್ಲೇರು. ದುರ್ಗಾ ಸಿಸ್ ಸಾರಿ ಸಾರಿ ಬಿಸಿ ಇತ್ತೆ ಕಡೆ ಬಂಡಿರ. ಓ ಅಂದೆ, ಓಕೆ ಓಕೆ. ಸಂಪತ್ತನ್ನ ಯಾನಿ ಕಡೆ ಈಗ ಹಾಯ್ ಬಂದಿತ್ತೆ ಬೇತೆ ಲೈವ್ ಇರ್ ತುಯ್ಯರ ಗೊತ್ತುಜಿ. ಬೊಕ್ಕ ಮಾತ್ರೆ ಬೊಕ್ಕ ಯಾನ್ನ ಜಾರಿ ನಂದಲ್ಪಡ್ದು. ದುರ್ಗಕ್ಕ ಹಾಯ್ ರೋಮಿ ಪಣಂದುಲ್ಲೇರು. ಸಂಪತ್ತನೆ ರೋಮಿಯನ್ ಕೊರ್ಪರ ಇಂಕ್ ಕಾಸು ಕೊರ್ಪೆ ಅವನಂದುಲ್ಲೇರು. ರೋಮಿನ್ ಕೊರಂಡ ಅವಳು ಊರುಡು ಬರುವೇರಿತ್ತೆ ಪಾರೊಂದು ಊರುಡ್ದು ಮೀನು ಕೊರ್ರೆ ಆಪು ಜಾಣ ಐತೆ. ಟೈಮ್ ಆಂಡವೆ ಫೋನಲ್ಲಿ ಐಕ್ ಜಾಸ್ತಿ ಬರ್ತು ಕುಳ್ಳು ಜಾವು ಪತೊಂಡ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಯಾರೆಲ್ಲ ಇಲ್ಲ ಬಂದು ಸಪೋರ್ಟ್ ಮಾಡಿ. ರೋಮಿ ಟಾಟಾ ಪಣಂದುಲ್ಲೇರು. ಓಕೆ, ಬಾಯ್ ಬಾಯ್ ರೋಮಿ. ತುಳುವನಾಡ ಸಂಪತ್ತನ್ನೇ ಇರ್ನ ರೋಮಿಗೆ ರೇಟ್ ಏತಿ ಏಕೆನದಲ್ಲೇರು. ರೋಮಿನ ರೇಟ್ ಕೇಂಡ ತರೆ ತಿರುಗಿ ಅಂಚಂಡು. ಅಂಡ್ ಅವು ಎಂಕ್ ಲೈವ್ಡ್ ರೇಟ್ ಪನ್ಪಿಲ ಕಜ್ಜಿ ಅಂಚ. ರೋಮಿ ಬರ್ಪರೆ ಎಂಕ್ ಸ ಕಾಸು ಕೊರ್ಪೆ ಒಣದಲ್ಲೇರು. ಈರ ಊರುಡು ತಿಕ್ಕೋರೆ ತಪ ಪನ್ಪೇನೆ ಏತ್ ರೇಟ್ ಅಂದವೇ. ದುರ್ಗಕ್ಕ ಓಕೆ. ಸಂಪತ್ ಪನೊಂದುಲ್ಲೇರು. ಸಂಪತ್ ಎಂಕ್ ಬೇಜಾರಿಜ್ಜಿ ಪನೊಂದುಲ್ಲೇರು. ಓಕೆ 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 ಓಕೆ. ಇರ್ನ ರೋಮಿಗೆ ರೇಟ್ ಐತೆ. ಓಕೆ, ಮೈ ಚಾನೆಲ್ ಇರ್ನ ಊರು ಓಳುಕೆ ಏನೊಂದುಲ್ಲೇರು. ಎನ್ನ ಊರು ಪರಂಗಿಪೇಟೆ ಚಾನೆಲ್ ಅಕ್ಕ. ಇರ್ನ ಪುದರ್ ಎಂಜಿನ? ಇರ್ನ ಪುದರ್ ಪಂಡಾಟ ಎಂಕ್ಲೆಗ್ ಲೆಪ್ಪೆರೆ ಎಡ್ಡೆ ಆಪುಂಡು. ಇಜಿನ ಮೈ ಕುಕ್ಕಿಂಗ್ ಚಾನೆಲ್ ಅಂದ್ ಪಂಡ್ರೆ ಸರಿ ಆಪುಜವು. ಇರ್ನ ಪುದರ್ ಒಂಜಿ ಬಂದು ಬಿಡ್ಲಿ ಅವೇ. ಬೊಕ್ಕ ವೀಡಿಯೋ ತೂವೊಂದೊಂಜಿ ಸಬ್ಸ್ಕ್ರೈಬ್ ಮನ್ಪೊಚ್ಚವೆ. ಇನಿ ದಾದನ ಪ್ರಾಬ್ಲಮ್ ಉಂಡು, ವೀಡಿಯೋ ಸಬ್ಸ್ಕ್ರೈಬರ್ ಪೂರ ಮೈನಸ್ ಆವೊಂದುಂಡು ಕೆಲವು. ಸೊ ಎಂಕಲ್ನ ಒಂಜಿ 10 20 ಸಬ್ಸ್ಕ್ರೈಬರ್ ಮೈನಸ್ ಆಂಡ್ ರಡ್ಡ್ ದಿನೊಟು. ದಾದೆಕ್ ಗೊತ್ತುಜ್ಜಿ. ಕೆಲವರು ಪನ್ಪೆರ್ ಸರ್ವರ್ ಡೌನ್ ಉಂದು ಅಂದ, ಗೊತ್ತುಜ್ಜಿ. ಯಶೋಧ ಅಂದೆ. ಓಕೆ ಓಕೆ ಓಕೆ. ಅಂಚನೆ ಈರ್ ಬೈದರ ಅಂದ್ ದುಂಬಾತೆ. ಯಶೋಧ ಪನ್ಪಿನ ಪುದರ್ ಕೇಂದೆನ ಯಾನ್ ನಿಜ ಗೊತ್ತುಜ್ಜಿ. ಓಕೆ ಯಶೋಧಕ್ಕ, ಹ್ಯಾಪಿ ರಕ್ಷಾಬಂಧನ ಇರೆಗ್. Thank you so much live ಬತ್ತಿನೆಕ್. Like ಕೊಡಿ ಎಲ್ಲರೂ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಊಟ ಮಾಡಿದ್ರು ಊಟ ಮಾಡಿ. ಓ ದೇವ ಪನೊಂದುಲ್ಲೆರ್ ದುರ್ಗಕ್ಕ. ದಾದಿ ದಾದ ಅಂಡ್ ದೇವರೆಂದ ಎಂತೊಂದುಲ್ಲರೀರ್. ಎನ್ನ 19 ಲಾಸ್ ಆಂಡ್ ಅಂದಿ ದಾದಿಕ್ಕಿ ಅಂಚ ದಾದನ್ ಗೊತ್ತಿಜ್ಜಿ. ದಾದನ್ ರೀಸನ್ ಗೊತ್ತಾಡೆ. ಇರ್ನ 1K ಆತಂಡ? ಹಾಂ ಇಜ್ಜಿ, 1K ಆತಿಜತೆ. ಓಕೆ ಓಕೆ ಓಕೆ, 1K ಆತಿಜಿ. ಅವು ಎನ್ನಲೆ ಕೂಡ ಎಂಜಿನ ಗೊತ್ತನೆ ನಮ್ಮ ಲೈವ್ ಪ್ರಪೋದು ಸಬ್ಸ್ಕ್ರೈಬ್ ಮನ್ಪಾವತ್ತೆ. ಅವೇ ನನ್ನ ಯೂಟ್ಯೂಬ್ ಮೈನಸ್ ಮನ್ಪುನು ಅಂಚ ಸಬ್ಸ್ಕ್ರೈಬ್ ಅಂಡ ದೀಪುಜ ಅಂದ್ ಗೊತ್ತುಜ್ಜಿ. ಒಳ್ಳೆ ಅಂಚ ನಾರ್ಮಲ್ ವೀಡಿಯೋ ತೂದೆ ಸಬ್ಸ್ಕ್ರೈಬ್ ಮನ್ಪೋಡ ಅಂದ್. ಲೈವ್ ಪ್ರಭಾತ ಸಬ್ಸ್ಕ್ರೈಬ್ ಮನ್ಪೆರೆ ಎಜ್ಜ ಅಂದ್. ದಲ್ಲ ಪೊಸ ರೂಲ್ಸ್ ಬೈದಿನ ಗೊತ್ತುಜ್ಜಿ, ತೂವೋಡು. ಮಲ್ಲೆಜ್ಜಿ ನಂಕ್ ಬೋಡಪ್ಪಿನ ತಾಂಡು ಒಂಜಿ ಕೆ ಆದಾಂಡತ ನನ್ನ ಮಲ್ಲೆಜ್ಜಿ ಏತಾಪುನ ತಾವೊಂದು ಪಡ ನನ್ನ ನಂಗೆ ನಮ್ಮ ಫೋಕಸ್ ಮೋನೋಡು ಪೋಡು ಮೋನ್ ಒಂದೇಟು ಸಾರಿ ವಾಚ್ ಅವರ್ಡ್ ವಾಚ್ ಅವರ್ ಬರೋಡು ಮಸ್ತ್. ಏ ಶ್ರೀನಾಥ್ ಮೆಸೇಜ್ ಹೊಡೆ ಬಣ್ಣಿ. ಈರ್ನ ಟೊಪ್ಪಿ ಬರ್ಚೇರಿಗ್ ಸ್ಕಿಪ್ ಎನ್ನ ಮೆಸೇಜ್ ದಾದಿ ತಿನ್ಪಾರ ಒಣೊಂದುಲ್ಲೆರ್ ಮಾರ್ರೆ. ಓಂಡು ದೇವರೇ. ಸಂಪತ್ತ ನನ್ನ ಮೆಸೇಜ್ ಸ್ಕಿಪ್. ಎನ್ನ ರೋಮಿಗೆ ರೇಟ್ ಐತಿ ಅಂದ್ಕೇಂಡ ಓದಿಯೇ ನವೀನ್. ರೋಮಿಯ ಕೊರ್ಪರೆ ಇಂಕ್ ಕಾಸು ಕೊರ್ಪೆ ಅವಲ ಓದಿಯೇ. ದುರ್ಗಕ್ಕ ಸಾರಿ ಬಿಜಿ ಇತ್ತೆ ಅವಳ ಓದಿಯೆ ಬೇತೆ ಊಳು ಸ್ಕಿಪ್ ಮಂತೇನಿರೇನು ಊರ್ದ ನಾ ಜ ನಮ್ಮನ ಜಾಗದ ರೇಟ್ ಉಂಡು ಐರ್ದು ಜಾಸ್ತಿ ಉಂಡು. ಜಾಗಿರಿಗೆ 50,000 ಪ್ರತಿಕ್ಕು. ಬನ್ನಿ ಜನರೇ, ಬನ್ನಿ ಒಣಂದುಲ್ಲೇರು. Cooking channel Yashoda, okay okay. ಅವಳ ಓದಿಯ ಸಂಪತ್ತ ನನ್ನ ದಾದ ಮಿಸ್ ಮಂತೆ ನೀರ್ನ ಸ್ಕಿಪ್ಗೆ ಅಲ್ಲ ಎನ್ನ ಮೆಸೇಜ್ ದಾದ ತಿನ್ಪುಣಾಗ ಏನಂದುಲ್ಲೇರು ಓಲಿಯೇ ಅವು ಸಬ್ಬು ಲೆಸ್ ಅಂದಿ ಆತೆ ಐಕ್. ಓ ದೇವ ಬನ್ನಿ. ಓ ಅಂದೆ, ಓಕೆ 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 ಅಂದೆ. ಈರೆಂಗ್ ಸಪೋರ್ಟ್ ಮಂತದ ಪತ್ತು ಪದಿನೈದು ಸಬ್ಬು ಕೊರ್ಪಾಯರು ಅಕ್ಲ ಪೂರ ಮೈನಸ್ ಆಯ್ನಿ ಅವು. ಮೈ ಕುಕ್ಕಿಂಗ್ ಚಾನೆಲ್ ಅಂಚಂಡ ಲೈವ್ ಮಲ್ಪುನ ಬೊರ್ಚಿ ಮನೊಂದುಲ್ಲೆರ್ ಅತ್ತೆ. ಲೈವ್ ಮಲ್ತನ ನಂಗೆ ವಾಚ್ ಅವರ್ ಆಪುಂಡತೆ, ಅವು ಮೈನಸ್ ಆಪುಜಿ. ಸಬ್ಸ್ಕ್ರೈಬರ್ ಮೈನಸ್ ಆಂಡ ಮಲ್ಲಜ್ಜಿ. 1K ಆಯ್ಬೊಕ್ಕ ಇರೆಗ್ 1K ಇರೆಗ್ ಎಂಚನ ಮನ್ಪೋಲಿ. 4000 ವಾಚ್ ಅವರ್ ಆನಗ ದಾನೆ ವಾಚ್ ಅವರ್ ಮಸ್ತ್ ಡ್ಯಾಮ್ ತಾಗುಂಡು. ಇರ್ನ ವೀಡಿಯೋ ಪೂರ ಬರ್ಪುಜಿ ಜಲ್ದಿ. ಮಸ್ತ್ ಒಲ್ಲ ವೈರಲ್ ಅಣ್ಣ ಮಾತ್ರ ಬರ್ಪಿನಿ. ಬೊರ್ಚಿ ನಾಯಿ ಎಂಕ್ ಕಾಟ ಅವು ಪನೊಂದುಲ್ಲೆರ್. ಇತ್ತೆ ಊರುಡ್ಲ ತಿಕ್ಕುನಿ ಅಂಚಿನ ನಾಯಿ ಪುರ ದಾಲ ಪೋಡಿ ಒಂಜಿ 25,000 50,000 ಕೊರ್ನ ತಿಕ್ಕುಂಡತೆ. ಬಿ ಸಿ ರೋಡ್ ಬುರಂಡಿ ರೇ ಬೋರ್ಡನ್ನ ಪಲ್ಲೆ ಕಾಂಟ್ಯಾಕ್ಟ್ ನಂಬರ್ ಕೊರ್ಪೆ ಅಕ್ಲು. ಲೈವ್ ಮನ್ಪುಲೆ. ಲೈವ್ ಮಂತ ಎಂಜಿನ ಆಪುಂಡು ಇರೆಗ್ ವಾಚ್ ಅವರ್ ಮಸ್ತ್ ಬರ್ಪುಂಡು. ಅಂಚ ಅದೊಂಜಿ ಲಾಭ ಆಪುಂಡು. ಬೊಕ್ಕ ಸಬ್ಸ್ಕ್ರೈಬರ್ ಇರೆಗ್ ಅಂಚ ಪೋಡಿ ಎಜ್ಜಿ ಎಂಚಲ ಮನ್ಪೊಲಿ ಆಪುಂಡು ಅಂತ ತಿಕ್ಕಿನಕ್ಲ ಪೂರ ಪಂಡಲ ಮನ್ಪ ಯಾರು ಆಪುಂಡು. ಮಾರ್ಕೆಟ್ ಪೋನಾಗ ಅಕ್ಕಡ ಮೊಕ್ಕಡ ಪೂರ ಪಂಡದು ಯಾನ್ ಸಾಧಾರಣ ಅಂಚೆನೆ ಮನ್ಪಾದಿನಿ ಸುರುಕು ಪೂರ. ಬೊಕ್ಕ ಓಲ್ ವೀಡಿಯೋ ತೂದು ಏರ್ ಸಬ್ಸ್ಕ್ರೈಬ್ ಮನ್ಪುವೆರ್ ನಮ್ಮ ಸುರು ಸುರುಕು. ಕೆಲವರು ವೀಡಿಯೋ ತೂಪೆರ್ ಬೊಕ್ಕ ಮರ ತೋಪುನು ಅಕ್ಲೆ ನೆನಪುಲ ಪೂಜೆ ಮನ್ಪೆರೆ. ಇನಿತ ಮಾಲ್ ಪೊಸತಾಗ ಏನು ಇನಿ ಯಾನ್ ಜೀರ್ದೇರಿ ಪಾಡ್ದೆ ಅಂಚ ಅವೊಂಚೂರು ಬಾಯಿಡ್ ಪೂರ ಪೋಕ್ಲ ಬೈದನು ಉಷ್ಣ ಅದ ಅಂದ್. ಅಂಚ ಯಾನ್ ಒಂಚೂರು ಜೀರ್ದೇರ್ತ ಕಷಾಯ ಪರ್ನಿ ಅಕಡೆ ಮಧ್ಯಾಹ್ನ ಎಲ್ಲ ಇತ್ತೆಲ್ಲ. ಓ ಅಂದೇ ಪನೊಂದುಲ್ಲೆರಾ. ಲೈವ್ ಮನ್ಪುನು ಮೇಯ್ನ್ ಅದು ವಾಚ್ ಅವರ್ಗ್ ಬೋಡತ್ರ. ಇರ್ ಡೈಲಿ ಲೈವ್ ಮಂತಡ ಇರೆಗ್ ಒಂಜಿ 15-20 ಅವರ್ಸ್ ವಾಚ್ ಅವರ್ ಬತ್ತಂಡ ಎಡ್ಡೆ ದಿನೋಲ. ಅತನ 15 ಅವರ್ಸ್ ಬತ್ತನಲ್ಲ ಎಡ್ಡೆನೆ. ಸೊ ಒಂಜಿ ಇರ ಟೈಮ್ ಇತ್ತನ ರಡ್ಡ್ ಸತಿ ಮನ್ಪುಲೆ, ಕಾಂಡೆವರ ಬಯ್ಯಡವರ ಎನ್ನ ಟೈಮ್ ಮನ್ಪೊಚ್ಚಾವೆ ಹೆಂಗೆ ಸಪೋರ್ಟ್ ಮನ್ಪುಲೆ ಎನ್ನ ಸ್ವಾರ್ಥ. ದುರ್ಗಕ್ಕ ಯೂಟ್ಯೂಬ್ ಬೇತೆ ಬೇತೆ ರೂಲ್ಸ್ ಕನಪುಂಡು ಮಾರ್ರೆ. ಇತ್ತೆ ಮೋನೋ ಅಪ್ಲೈ ಮಲ್ತಿ ಪೆಟ್ಟಿಗೆ ಓನ್ ಕಂಟೆಂಟ್ ಇತ್ತುಂಡಲ ರೀಯೂಸ್ಡ್ ಕಂಟೆಂಟ್ ಪಂಡದು ರಿಜೆಕ್ಟ್ ಮಲ್ಪುವೆರ್ಗೆ. ದಾದ ಅವಸ್ಥೆ ಮಾರ್ರೆ. ನಮ್ಮ ಬಂಗ ಬತ್ತಿನ ಲೆಕ್ಕೋಗೆ ಇಜ್ಜೆ ತೋಜೋಡು ಇಜ್ಜಿಜ್ಜಿ. ಅವು ನಮ್ಮ ರೀಯೂಸ್ಡ್ ಪಂಡ ಎಂಚಿನ ಗೊತ್ತುಂಡೆ? ಈ ರೀತಿ ಒಂಜಿ ಪದ್ಯನು ಗಡಿ ಗಡಿ ಪಾಡೊಂದಿತ್ತೆಡ ಅಂಚ ಅವು ಬರ್ಪುಣ ಅಂದ್ರೆ ರೀಯೂಸ್ಡ್ ಉಂದು. ಬೊಕ್ಕ ಒಂಜೇ ವೀಡಿಯೋನು ಕುಡರ ಕುಡರ ಪಾಡಿಡಲ ಬರ್ಪುಣದಾನ ಅಂಚವಲ ಬರ್ಪುಣದಾನೆ ಜಿನ ಬರ್ಪುಜಿ ಓನ್ ಕಂಟೆಂಟ್ಗ್ ಆಂಡಲ ವರ ಚೆಕ್ ಮನ್ಪಲೆ. ಯಾನವರ ಮುರಣಿ ಪಂಡತೆ ಒಂಜಿ ಕನ್ನಡ ಗೈಡ್ ಉಲ್ಲೇರಂದು ಅರಡ ಮೀನ್ ಚೆಕ್ ಮನ್ಪಲೆ. ಅರೆಗ್ ಮಸ್ತ್ ಗೊತ್ತುಂಡು ಪುರ ಆರ್ ಪುರ ಅವೇ ಮನ್ಪುವೆರ್. ಸೊ ವರ ಚೆಕ್ ಮನ್ಪಲೆ. ಅರೆಗ್ ಒಂಜಿ 500 ರೂಪಾಯಿ ಕೊರ್ನಲ ಆಂಡು 200 ರೂಪಾಯಿ ಕೊರ್ನಲ ಆವುಂಡು. ಆರ್ ಮಂತ್ ಕೊರ್ಪೇರು ಪೂರ ಚೆಕ್ ಮಂತದು ಅಪ್ಲೈ ಮನ್ಪುನೇಡ್ ದುಂಬು ಅರಡ ಅವರ ಚೆಕ್ ಮನ್ಪಲೆ. ಆರ್ ಪೂರ ತೂಪೇರು. ಅರೆ ಅಂತ ಐತ ಜ್ಞಾನ ಉಂಡು ಪೂರ ಜಾಸ್ತಿ ಅವೇ. ಯಾನು ಫಸ್ಟ್ ಟೈಮ್ ಇರ್ನ ಲೈವ್ ಬತ್ತೀನಿ ಅಂದತೆ. ಇರ್ ಫಸ್ಟ್ ಟೈಮ್ ಬತ್ತೀನಾ? Okay okay okay, no problem. ಇರೆಗ್ ಒಂಜಿ ಬ್ಲೂ ಕೊರ್ಕ ಪಂಡ ಬೊಕ್ಕ ಗೊತ್ತಾಪುಂಡು ನನ್ನ ಬನ್ನಾಗ. ಯಾನು ಲೈವ್ ಮಲ್ತನ ಜನ ಮಸ್ತ್ ಬರುವೇರತೆ ಅಂದೆ. ಇರ್ ಮಂತನ ಕಂಡಾಡುವಾರ್ ಈರ್ ಎನ್ನಟ್ಟಿಗೆ ಲೈವ್ ಬಲ್ಲೆ ತವರ ದಾದಾಪುಂಡು ಯಾನ್ ಪಂದಿತ್ತೆ ಎಂಕಲ ಸಿ you ಒಂದು ಪನ್ಪೆ. ಓ ಅಂದೇ ಪನೊಂದುಲ್ಲೆರ್. ಓಕೆ ಶ್ರೀನಾಥ್ ಬೊಕ್ಕ ಸಂಪು ಅಣ್ಣ ಪನೊಂದುಲ್ಲೆರ್. ದುರ್ಗಾ ಓಕೆ ಬ್ರೋ ಪನೊಂದುಲ್ಲೆರ್. ಶ್ರೀನಾಥ್ ಎಸ್ ಯೂಟ್ಯೂಬ್ ಫುಲ್ಲು ರಶ್ ಆವು ಪನೊಂದುಲ್ಲೆರ್. ರಶ್ ಉಂಡು ಅಂದಂದು. ಯೂಟ್ಯೂಬ್ ಉಂದು ಹ್ಯಾಕ್ ಆಯರ ಚಾನ್ಸ್ ಉಂಡು. ಹ್ಯಾಕ್ ಆತ ಎಂಜಿನ ಅನ್ಪೆರೈಕ್ ಹ್ಯಾಂಗ್ ಹ್ಯಾಂಗ್ ಆಪುಂಡು, ಹ್ಯಾಂಗ್ ಆಯರ ಚಾನ್ಸ್ ಉಂಡು. ನಾ 250 ಸಬ್ಸ್ಕ್ರೈಬರ್ ಇತ್ತಿನ ಮನ್ಪೊಲಿ ಲೈವ್ ಈರಂಜಿ ಬರ್ಪುಜಾರ್ ನಿಕುಲು ಏರ್ಲ ದಾದ ಅನ್ಪುಂಡು ಒಟ್ಟಿಗೆ ಪಾತೆರೊಲಿ ಅಂತ ಕುಸಲ್. ಎಲ್ಲರಿಗೂ ನಾಚಿಗೆ ಸ್ವಭಾವದವರು, ಏನು ಮಾಡೋದು? ಮೈ ಕುಕ್ಕಿಂಗ್ ಚಾನೆಲ್ ಸಬ್ಸ್ಕ್ರೈಬ್ ಜಾಸ್ತಿ ಆವೆರೆ ದಾದೆ ಮಲ್ಪೊಡು ಪಂಡ ಕನ್ನಡ ಕ್ರಿಯೇಟರ್ ವಿಡಿಯೋ ಪಾರ್ದೇರ್ ತೂಲೆ ಎಂದು ಪನೊಂದುಲ್ಲೆರ್. ಆ ಅಂದ್ ಕನ್ನಡ ಕ್ರಿಯೇಟರ್ ಯಾನ್ ಅವೇನೆ ಪಂಡಿನಿ. ಅರ್ನ ವೀಡಿಯೋ ಪೂರ ಎಡ್ಡೆ ಆಪುಂಡು. ರಕ್ಷನ್ ಮತ್ತೆ welcome to live Rakshan, happy Raksha Bandhan. ಅರ್ನ ವೀಡಿಯೋ ಪೂರ ತೂಲೆ ಆರ್ ಪನ್ ಮನ್ಪುವೆರ್. ಬೊಕ್ಕ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆರ್ ಎಂಜಿನ ಗೊತ್ತುಂಡೆ? ಎಡ್ಡೆ ಕಂಟೆಂಟ್ ಪಾಡೋಡು, ವೀಡಿಯೋ ಎಡ್ಡೆ ಅಪ್ಪುಡು, ತಮ್ನೆಲ್ ಎಡ್ಡೆ ಅಪ್ಪುಡು, ಬೊಕ್ಕ ನಮ್ಮ ಅಂದು ಎಡ್ಡೆ ಅಪ್ಪುಡು, ಇಂಚಿನ ಟೈಟಲ್ ಎಡ್ಡೆ ಅಪ್ಪುಡು, ಅವು ಪೂರ ಉಂಡು ಆತೆ. ಬೊಕ್ಕ ದಾಲಜ್ಜಿ ಅವೇನು ತೂಯಿಲ ಕಣ್ಣ ಜನಕ್ಲೆಗ್ ಒಂಜಿ ಆಸೆ ಅವಡ ಒಂದೇನು ತೂಕ ದಾದ ಉಂಡು ಉಂದು. ಬೊಕ್ಕ ಕೆಲವೆರ್ ಎಂಜಿನ ಗೊತ್ತುಂಡೆ? ತಮ್ನೆಲ್ಡ್ ಪೂರ ಐಟ್ ಉಲೈಡ್ ವೀಡಿಯೋ ಇಜ್ಜಂದೆಲ್ಲ ಪೂರ ಪಾಡುವೆರ್. ಅವೇನು ತೂದು ಪೋಪೇರು, ಬೊಕ್ಕ ವೀಡಿಯೋ ತೂಪುಜೆರ್ ಅಂಚ ಆಪುಂಡು. ಸೊ ನಮ್ಮ ಎಂಚಿನ ಉಂಡು ಅವೇನೆ ತಮ್ನೆಲ್ಡ್ ಪಾಡೋಡು. ಇತ್ತೆ ಭಜನೆ ಪಾಡ್ದೆ ಭಜನೆ ನಿಂದೆ ಬರೆಯೋಡು. ಅಪ್ಪ ಪಂಡ ತೂಪಿನಕ್ಲೆಗ್ ಮನಸ್ಸಿತ್ತಿನಕ್ಲು ಬತ್ತ ತೂಪೇರು, ಬೊಡ್ಚಂದಕ್ಲು ಬಿಡ್ಪೇರು. ಎಡ್ದಾಲ ಪ್ರಾಬ್ಲಮ್ ಇಜ್ಜಿ. ಏರ್ಲ ಬರೇರಿ ಸಂಪು ಅವೇ ಯಾನು ಅಂತ್ ಬರ್ಪುನೆ ಇಜ್ಜಿ ಪನೊಂದುಲ್ಲೆರ್. ಸಂಪತನ್ನೇ ಹ್ಯಾಕತ್ತಿ ಹ್ಯಾಂಗ್ ಅವು ಪನೊಂದುಲ್ಲೆರ್. ಅಂದ್ ಅಂದಿ ಅವು ಬರ್ಪಿನಿ ಬಾಯ್ಡ್ ಅಂಚ. ಶ್ರೀನಾಥ್ ಒಂಜಿ ಉಮಿಲದ ಬೈದು ಜಿ ಇಂದು ಪನೊಂದುಲ್ಲೆರ್. ಶಾಂತಕ್ಕ ಹಾಯ್ ರಕ್ಷನ್ ಬ್ರೋ ಪನೊಂದುಲ್ಲೆರ್. ಶ್ರೀನಾಥ್ ಹಾಯ್ ರಕ್ಷನ್ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಶಾಂತಕ್ಕ ತೂಲೆ ಅನ್ನ ಎಂಕ್ ಮಕ್ಕರ್ ಮಲ್ಪುನ ಕವಿನ ಚಾ ಪರ ಕವಿನಣ್ಣ ಚಾ ಬರ್ಪರ ಈಜತ್ ದಾದ ಒಂಜಿ ಡ್ರೈ ಫ್ರೂಟ್ಸ್ they ತೋಸ್ಕೋತೋಣ ಸೈ ಕುಚ್ಚು ಮನೆ ಪಾತೆ ಅವು ತೊಂದರೆ ಜನ ಪಾತೆ ಒಂದು ಆಡಲ್ಲ. My cooking channel gift done ಪನೊಂದುಲ್ಲೆರ್. Okay, thank you ದುರ್ಗಕ್ಕ. Hi everybody ಪನೊಂದುಲ್ಲೆರ್. ರಕ್ಷನ್ super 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 ಪನೊಂದು ಸಪೋರ್ಟ್ ಮಂತೊಂದುಲ್ಲೆರ್. ಶ್ರೀನಾಥ್ ಸೌದಾದೆ ಕಂಗ್ಲೀಷ್ ಪನೊಂದುಲ್ಲೆರ್. ಕಂಗ್ಲೀಷ್ ಬತ್ತನ? ಶ್ರೀದುರ್ಗಕ್ಕ ಸೂಪರ್ ಪನೊಂದುಲ್ಲೆರ್. Thank you. Rakshan kabaddi ಗೊಬ್ಬುಗನ ಪನೊಂದುಲ್ಲೆರ್. ಕುಕ್ಕಿಂಗ್ ಚಾನೆಲ್ ತೆಲ್ತೊಂದುಲ್ಲೆರ್. ರಕ್ಷನ್ ಲೈಕ್ ಪನೊಂದುಲ್ಲೆರ್. ಶಾಂತಕ್ಕ ಏರನ್ನ ನಾವು ಉಪದ್ರ ಮಲ್ಪುಣು ಪನೊಂದು. ರಕ್ಷ ಜನ ರಕ್ಷ ಜನ ಹಾಯ್ ಪನೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಮೂಲ್ಯ ಹಾಯ್ ರಕ್ಷನ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವಿಗೆ. ಯಾರೆಲ್ಲ ಇದ್ದೀರಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಕೇನೆ ಯಾರೆಲ್ಲ ಇಲ್ಲ ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಚಾನೆಲ್ಗೆ ಹೊಸಬ್ರು ಸಬ್ಸ್ಕ್ರೈಬ್ ಮಾಡಿ ಹೋಗಿ. ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ ಮತ್ತು ಕಾಮೆಂಟ್ ಹಾಕಿಬಿಡಿ. ನಿಮ್ಮ ಚಾನೆಲ್ ಇದ್ದರೆ ನಾವು ರಿಟರ್ನ್ ಮಾಡ್ತೇವೆ, ಒಂದಲ್ಲ ನಾಲ್ಕು ಐಡಿಯಿಂದ. ಯಾನು ಕಬಡ್ಡಿ ಗೊಬ್ಬು ಜೀವನ ರಕ್ಷಣೆ ಕಾಂಡೆ ಓಡಿಬೋದಿತ್ತೈ. ಏತ್ ಕಮ್ಮಿ ಆಂಡ್ ಮೆಸೇಜ್ ಗೊತ್ತು ನಾನು ಇನ್ನಾರ್ದ ಹತ್ರ ಬರೋಡಮ್ಮ. ಅಂಚಪುರ ಮನ್ಪರ ಬಲ್ಲಿ ಜೋಕುಲು ಬೊಕ್ಕ. ಬನ್ನಿ ಬನ್ನಿ, ಮುಂದೆ ಬನ್ನಿ, ಇನ್ನಾದರೂ ಜೀವನದಲ್ಲಿ ಮುಂದೆ ಬನ್ನಿ ಬನೊಂದುಲ್ಲೆರ್. ರಕ್ಷಾ ಬಾಬಾ ಆ ಮುಂಡರಿ ಜೇಜ ಬನೊಂದುಲ್ಲೆರ್. ರಕ್ಷಾ ಚಾನೆಲ್, ಆ ರಕ್ಷಾ ಚಾನೆಲ್ ಬರ್ತೀರಾ? ಹಾಯ್ ರಕ್ಷಾ ಚಾನೆಲ್, ಎಂಚ ಉಲ್ಲರ್? Welcome to Raksha, sorry, live. Like ಕೊರ್ಲೆ Raksha channel, ಒಂಜಿ ಲೈಕ್ ಕೊಡಿ ನನಗೆ. ಲೈಕ್ ಕೊಡಿ ನನಗೆ, ಸಬ್ ಕೊಡಿ ಪನೊಂದುಲ್ಲೆರ್. ರಕ್ಷಾ ಚಾನೆಲ್ ಸಂಪು ಗಿಫ್ಟ್ ಕೊಡಿ ಪನೊಂದುಲ್ಲೆರ್. ಎಲ್ಲರೂ ರಕ್ಷಾ ಚಾನೆಲ್ಗೆ ಸಪೋರ್ಟ್ ಮಾಡಿ, ಆಯಿತಾ? ಅವರನ್ನು ನಾನು ಆಗ ಪಿನ್ ಮಾಡಿದ್ದೆ. ಈಗ ಇನ್ನೊಬ್ಬರನ್ನು ಪಿನ್ ಮಾಡಿದ್ದೇನೆ. ಆದರೆ ಅವರು ಎಲ್ಲಿ ಹೋದ್ರ ಅಂತ ಹೇಳಿ ಅವರನ್ನು ಅನ್ಪಿನ್ ಮಾಡುವ ನಾವು. ಅವರು ಒಂದು ಮೆಸೇಜ್ ಹಾಕಿ ಪಿನ್ ಮಾಡಿ ಅಂತ ಹೇಳಿ ಎಲ್ಲೋ ಹೋಗಿ ಕೂತಿದ್ದಾರೆ. ಓಕೆ, ರಕ್ಷಾ ಚಾನೆಲ್ ಪಿನ್ ಮಾಡಿದ್ದೇನೆ, ಸಪೋರ್ಟ್ ಮಾಡಿ. ಒಂದು 5 ನಿಮಿಷ ಅವರು ಪಿನ್ನಲ್ಲಿ ಇರ್ತಾರೆ ಮತ್ತು ಮೈ ಕುಕ್ಕಿಂಗ್ ಚಾನೆಲ್ ಪಿನ್ಗೆ ಬರ್ತಾರೆ, ಆಯಿತಾ? ಒಬ್ಬೊಬ್ಬರಿಗೆ ಪಿನ್ ಮಾಡುವ. ಹೊಸಬರಿಗೆ, ಯೂಟ್ಯೂಬ್ ಚಾನೆಲ್ ಇದ್ದವರಿಗೆಲ್ಲ ಪಿನ್ ಮಾಡೋಣ. ಆದರೆ ಯಾರು ಡೈರೆಕ್ಟ್ ಹೋಗಿ ಲೈವಲ್ಲಿ ಸಬ್ಸ್ಕ್ರೈಬ್ ಮಾಡಬೇಡಿ ಪ್ಲೀಸ್. ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಯಾರಿಗಾದರೂ ವಿಡಿಯೋ ನೋಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡಬೇಡಿ. ಕುಟ್ಟಿ ದೊಣ್ಣೆ ಗೊಬ್ಬುವ ನಂಬೆ ಎಂದಕ್ಕೇನಂದ್ರೆ ಸಂಪತ್ತನ್ನೇ ಕೂಡ ಸ್ಕಿಪ್ಪಾ? ಓಕೆ, ಒಂದು ನಿಮಿಷ. ದುರ್ಗಕ್ಕನ ಮೆಸೇಜ್ ಸ್ಕಿಪ್ ಚಾನ್ಸ್ ಇಜ್ಜಿ ಮಾರ್ರೆ. ಅವ್ರನ್ನ ಮೆಸೇಜ್ ಆತ್ ಮಲ್ಲ ಉಂಡು. ಓಕೆ, ಚಾ ಮಲ್ತದು ಕೊರಿಯರ್ಡ ಪರ್ಪೇರು ಬೊಕ್ಕ. ನಮ್ಮ 13 ಜನ ಉಲ್ಲ ಮಾತೆರಗಲ ಚಾ ಪರಡ ಅನ್ನ ಅವನದು. ಅಚ್ಚ, ಇರೇ ಕೇಂಡವು. ಓಕೆ ಓಕೆ ಓಕೆ, ಇಜ್ಜಿ ಆರು ಬೆನ್ನ ಗೆಸ್ಟ್ ಬೈದೇರು ಒಂಜಿ. ಆರು ಚಾ ಬರ್ಪುಜಿ ಬಂಡೇರು. ಯಾನ್ ಪಂಡ ಅರೆಗ್ಲ ಬೋರಾಯರ ಬಲ್ಲೆ ಅತ್ತ ಪಂಡ ಕೇಂಡಿನಿ. ಸೊ ಆರು ಪಂಡೇರು ಇಜ್ಜಿ, ಲೈವ್ ಮನ್ಪಲೆ ತೊಂದರೆ ಇಜ್ಜಿ ಬಂಡೇರು ಅಂಚ. ಶ್ರೀದುರ್ಗಕ್ಕ ಪಿನ್ ಮೆಲ್ಲ ಪಾಡ್ಲೆ ರಕ್ಷಸಿಸ್ಸಿಗು. ಎನ್ನ ಇಂಜಿನ ಡಬ್ಬ ನಾವು ಮಲ್ಲ ಸೂಜತ್ತಿ ಇಂಜಿನ ಅನ್ಪರೆ ಡಬ್ಬನದೆ. ಓಕೆ ಅಣ್ಣ, ಬಾಯ್, ನೆಕ್ಸ್ಟ್ ಟೈಮ್ ಬರ್ಪೆ ಲೈವ್ಗೆ. ಓಕೆ ಓಕೆ, thanks ಅಕ್ಕ. ಯಶೋದಕ್ಕ ಬಲೆ ಅವೇ ಏಪಲ ಟೈಮ್ ಇತ್ತಂಡ ಸಪೋರ್ಟ್ ಮನ್ಪ್ಲೆ. ಶ್ರೀ ಎಂಕಲ್ನ ಡೈಲಿ 8:30ರ್ದು 10:30 ಮುಟ್ಟ, 11 ಓ ಕ್ಲಾಕ್ ಮುಟ್ಟ ಉಂಟು daily evening, Monday to Saturday. Sunday ದಾನಿ ಮಾರ್ನಿಂಗ್ 8 ಓ ಕ್ಲಾಕ್ ಇರ್ದು 10 ಓ ಕ್ಲಾಕ್ ಬೊಕ್ಕ, ಸಾರಿ, 10 ಓ ಕ್ಲಾಕ್ ಇರ್ದು 12 ಓ ಕ್ಲಾಕ್ ಇಂಡಿಯಾದ ಟೈಮಿಂಗ್. ಬೊಕ್ಕ ಬೈಯಡ್ 7 ಟು 10, 11 ಅಂಚ. ಏತ್ ಜನ ಇತ್ತೆಡ ಪಾತೆರ್ ಇಜಿನ ಬಂದು ಅನ್ಪುನ ಅಂಚ. ಇಜಿನ ಖಾಲಿ ಪಿದೇದ ಸೀಂದಿ ಇದು ಬುಡ್ಪೆ ನಂಚೆನೆ ಬುರ್ಜಿ ಗಾಲಿ ಪತೋಜ್ ಒಂದು. ರಕ್ಷೆ ಚಾನೆಲ್ ಸಂಪು ಗಿಫ್ಟ್ ಕೊಡಿಸಿ ಪನೊಂದುಲ್ಲೆರ್. ದುರ್ಗಾ ಕಾಪಿ ಮೆಲ್ಲ ಪಾಡ್ಲೆ ರಕ್ಷಸಿಸಿಗೆ ಪನೊಂದುಲ್ಲೆರ್. ರಕ್ಷಸಿ ದುರ್ಗಾ ಸಿಸ್ ಗಿಫ್ಟ್ ಕೊಡಿಸಿ. ನಾರಾಯಣ್ ಬಂದರು ಬಂದರು ಮಾವ ಬಂದರು ಪನೊಂದುಲ್ಲೆರ್. ಬೊಕ್ಕ ಶಾಂತಕ್ಕ ನಾರಾಯಣ್ ಬ್ರೋ ದಾದೆ ಸ್ಪೆಷಲ್ ನೈಟ್ಗೆ ಏನೊಂದುಲ್ಲೆರ್. ರಕ್ಷಣನ್ನೇ ಕುಟ್ಟಿದೊನ್ನೆಡ್ ಎಂಕ್ ಕುಟ್ಟೆರೆ ಮಾತ್ರ ಪನೊಂದುಲ್ಲೆರ್ ಅಂದ. ಓಕೆ ಓಕೆ ರಕ್ಷಾ, ಓಕೆ ಕೊರ್ಕೈ ಮಲ್ಲ ಗಿಫ್ಟ್ ದಂಬು ಡ್ರಮ್ಮು ಪನೊಂದುಲ್ಲೆರ್. ರಕ್ಷನ್ನ ರಕ್ಷಾ ಚಾನೆಲ್ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ಶಾಂತಕ್ಕ ಬಂದರು ಬಂದರು ನಾರಾಯಣ್ ಬ್ರೋ ಬಂದರು ಪನೊಂದುಲ್ಲೆರ್. ರಕ್ಷಾ ಚಾನೆಲ್ ಎನ್ನಡ ಟೈಪ್ ಮಾಡಿ ಶ್ರೀ ದುರ್ಗಾ ಚಾನೆಲ್ಗೆ ಗಿಫ್ಟ್ ಕೊಡು. ಅವ್ರು ಎಕಡ್ಲ ಇರು ಪನೊಂತಾರೆ ಲೈವ್ ಅದು ಅಂಚೆನೆ. ಶ್ರೀ ದುರ್ಗಕ್ಕ ರಕ್ಷಾ ಓ ಚಾ ಬೋಡೆಗೆ ಏನೊಂದುಲ್ಲೆರ್. ರಕ್ಷಕ್ಕ ದುರ್ಗಾ ಸಿಸ್ ಅಂತ ಹೇಳ್ತೊಂದುಲ್ಲೆರ್. ಓಕೆ, ಮಾತೆರೆಗ್ಲ thank you. ಈತು ಬರ್ತು ಮುಟ್ಟ ನಮ್ಮ ಲೈವ್ ಪಾತೆರಂದೇ ಉಳ್ಳಾರ ನಿಕುಲು. ಸೊ ಏರ್ ಮಾತ ಲೈಕ್ ಕೊಡ್ತಿಜಾರ ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚನೆ ಏರ್ ಮಾತ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಇನಿ ರಡ್ಡ್ ವೀಡಿಯೋ ಪಾಡ್ದೆ. ಕಾಂಡೆ ಒಂಜಿ ಆಟಿದ ವನಸ್ದ ವೀಡಿಯೋ ಪಾಡ್ದೆ, ಬೊಕ್ಕ ಬಯ್ಯಡ್ ಒಂಜಿ ಭಜನೆದ ವೀಡಿಯೋ ಪಾಡ್ದೆ. ಸೊ ರಡ್ಡ್ ವೀಡಿಯೋನ ತೂದು ಸಪೋರ್ಟ್ ಮಲ್ಪುಲೆ. ನಿಕ್ಲೆಗ್ ಮಸ್ತ್ ಮಸ್ತ್ ಉಪಕಾರ. ಕಾಮೆಂಟ್ ಪಾಡ್ಲೆ. ಬೊಕ್ಕ ಮಾತ ವೀಡಿಯೋನ ತೂದು ಕಾಮೆಂಟ್ ಪಾಡ್ಲೆ. ರಡ್ಲ ಎಲ್ಯ ವೀಡಿಯೋ ತೂವೊಲಿ ನಿಕ್ಲೆಗ್. ಒಂಜಿ 80 ನಿಮಿಷದ ಬೊಕ್ಕ ಒಂಜಿ 9 ನಿಮಿಷ, 13 ನಿಮಿಷದ ಅಂಚ. 13 ನಿಮಿಷದ ಸೂಪರ್ ಉಂಡು ಭಜನೆ, ತೂಲೆ ನಿಕುಲು. ಎಂಕ್ ಬಾರಿ ಇಷ್ಟ ಆತುಂಡು. ನಿಕ್ಲೆಗ್ಲ ಇಷ್ಟ ಆವು ಪಂದ್ ಎನ್ನುವೆ. ಬಿದ್ದರು ಬಿದ್ದರು ಮಾವ ಬಿದ್ದರು ಪಣೊಂದುಲ್ಲೆರ್. ಶಾಂತಕ್ಕ ರಕ್ಷನ್ ಬ್ರೋ ಪಂತ ತೆಲ್ತೊಂದುಲ್ಲೆರ್. ರಕ್ಷನ್, ಎಲ್ಲಿ ಹೋಗಿದ್ದು ಬೆಳಿಗ್ಗೆ ನೀನು? ನನಗೆ ಉತ್ತರವೇ ಕೊಡಲಿಲ್ಲಲ್ಲ ನೀನು. ಎಲ್ಲಿ ಹೋಗಿದ್ದೆ? ಕೆಸರದ ಕಂಡ ಇತ್ತ ಇವತ್ತು? ನಾರಾಯಣ್ ಕುಲಾಲ್ ಸೂಪರ್ ಲೈವ್ ಪಣೊಂದುಲ್ಲೆರ್. Thank you so much. ರಕ್ಷಾ ಬೊಕ್ಕ ಒವು ಪೇರ್ ಪರ್ಪುನಿ ಬಾಲೆ ಕೇನೊಂದುಲ್ಲೆರ್. ದುರ್ಗಕ್ಕ, ರಕ್ಷಾ ಚಾನೆಲ್ ಎನ್ನಡ ಟೈಪ್ ಮಾಡಿ, ರಕ್ಷನ್ ಚಾನೆಲ್ಗೆ ಗಿಫ್ಟ್ ಕೊಡಿ ಪನೊಂದುಲ್ಲೆರ್. ರಕ್ಷಾ ಚಾನೆಲ್ ಕಿಚ್ಚ ರಚನೆ ಸಂಪು ಯಾನ್ ನೀರು ಪರ್ಪಿನಿ ಪನೊಂದುಲ್ಲೆರ್. ನಿಕಲ್ ನೀರ್ದ ಸುದ್ದಿ ವಾತನೆ ಎಂಕ್ಲ ನೀರ್ದ ನೆನಪಾಂಡ್. ಶಾ ಸೆ ಶಕೆ ಇತ್ತು, ಮಡಿಕೆ ಕಟ್ಲಿಕ್ಕೆ ಇತ್ತು ಪನೊಂದುಲ್ಲೆರ್. ಶಾಖೆ ಇತ್ತು, ಮಡಿಕೆ ಕಟ್ಟಲಿಕ್ಕೆ ಇತ್ತು. ಅವು ಏಪ ಎಲ್ಲಂಜಿ ಅಷ್ಟೇ ಇನ್ನೇ ಕಟ್ಟುನ ಮಡಿಕೆ? 15 ಕತ್ತ ಅಷ್ಟೇ? ಇನಿಯೇ ತಾರೀಕು? ಇನಿ 10. ಸೊ ನನ್ನ 5 ದಿನ ಉಂಡು. ಮಡಿಕೆ ಪುಡಾವಜೆ ತೋರ್ತು ಎಲ್ಲ ಇತ್ತೇನೆ ಕಟ್ಟಂಡ. ಆಯನ ಪೂರ ಕೇಂಡ ಆ ಒಂದು ಇಜ್ಜಿರಲ್ಲ, ಅವು ಒಂದು ಇಜ್ಜಿರಲ್ಲ. ಅಯ್ಯೋ ರಾಮದೇವರೇ. ರಕ್ಷಣ ನೀರು ಪರಚಿ ಸೀತಾ ಬರ್ಪಾಲ್ ಪೇರ್ ಪರ್ಲೆ ಪನೊಂದುಲ್ಲೆರ್. ಪೇರ್ ಪರ್ನಲ ಎಡ್ಡೆತ್ತಿ ಆತ್. ಈ ಸತಿ ದೇವಸ್ಥಾನಡ್ ಮಂದಿರ ಮುಟ್ಟ ಉಂಡು ಪಂಡೆರ್. ಈ ಸತಿ ದೇವಸ್ಥಾನ ರೋಡ್ ಮಂದಿರ ಮುಟ್ಟ ಮಡಿಕೆ ಕಟ್ಟೆರ್ನ ಅಂದೋ ಆತ್ ಮಡಿಕೆನ ಇಂಚ ಪುಡತೊಂದೆ ಪೋಯರ್ನ ಮಾತೆರ್ಲ. ಶಾಂತ ಪ್ರವೀಣ್, ದುರ್ಗಾ ಸಿಸ್ ಪನೊಂದುಲ್ಲೆ. ಯಾನ್ ಅವು ತೂವೊಂದಿನಿತ್ತೆ ಏತ್ ಸಮಯ. ನಮ್ಮ ಬೊಂಬಾಯ್ಡ್ ಉಪ್ಪುನಗಲ ತೂವೊಂತು, ಊರುಡು ಉಪ್ಪುನ ತೂವೊಂತುಂಡು. ಇತ್ತೆ ಬೊಂಬಾಯ್ಡ್ ಬುಡ್ದು ಇತ್ತೆ ದುಬೈ ಬತ್ತೆಕ್ಕ ಮಡಿಕೆ ಪೂರ ಇಜ್ಜಿ. ದುರ್ಗಾ ಸಿಸ್, ನಮ್ಮ ಮೂವಿ ಪೋಯ ಬಲೆ ಪನೊಂದುಲ್ಲೆರ್. ರಕ್ಷನ್ ಕುಲಾಲ್, ಮಡಿಕೆ ಪೇಂಟ್ ಪಾಡ್ರೆ ಕಂಗ್ ಉಂತಾಯರೆ ಇತ್ತುಂಡು. ಓ ಅಂದ ಚಾ, ಓಕೆ ಓಕೆ. ಶ್ರೀನಾಥ್, ರಕ್ಷಣಾ ಸಚಿವ ನಮ್ಮ ರಕ್ಷಣೆ ಪನೊಂದುಲ್ಲೆರ್. ರಕ್ಷಾ ಚಾನೆಲ್ ಶಾಂತ ಸಿಸ್ ಮೂವಿ ಪೋಯಿ ಬಲ್ಲೆ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಕೈ ತರ್ತೊಂದುಲ್ಲೆರ್. ಸಂಗಮೇಶ್ ಬತ್ತೆರ್. Welcome to live ಸಂಗಮನ್ನ. ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ಹ್ಯಾಪಿ ರಕ್ಷಾಬಂಧನ್ ನಿಮಗೆ. ಮತ್ತು ಹೇಗಿತ್ತು ಇವತ್ತಿನ ದಿವಸ? ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಸಂಪತ್ತನ್ನ ಪಿರಮಿಡ್ ಮಡ್ಕೆ, ಹಾಂ ಪಿರಮಿಡ್ ಮಡ್ಕೆ ಅನ್ನಂದು ಆಯ್ನ ಇಜ್ಜೆ ಲೈವ್ ಇಡ್ ಬಂದು ಅಂದ್ಯ ಒಂದು ಎಕಡೆ ನಿಕುಲು ಇತ್ತಿನ ಟಾಂಡಿ ಜಿನ ಪಕ್ಕಡೆ ವೇಸ್ಟ್ ಆತ ಎಂಕ್. ಆಂಡಲ ಒಂಜಿ 300 ಲೈಕ್ಸ್ ಬೈ ಮನ್ 300 ವ್ಯೂಸ್ ಪೋತುಂಡೆ ಕಾಡು ಮುನ್ನೂದ ಮುನ್ನೂತ ಪತ್ತದನ್ನ ಪೋತುಂಡು. ಯಾವುಂಡು ಆತೆ ಅವನು ಮಲ್ಲೆಚ್ಚಿ. ರಕ್ಷಾ ಚಾನೆಲ್ ಜಯ ಕಿಚ್ಚ ಎಕಡೆ ಸಂಪತ್ತನೆ ಪೂರ ಇಜ್ಜಾಡತ ಅಂಚ ಬೊಕ್ಕ. ಓ ಯಾನಲ ಫೇಸ್ಬುಕ್ ಶೇರ್ ಮಂತುದಿಜ್ಜಿ ಮಾರ್ರೆ. ಅವ್ವೆ ಎಂಕ್ ನೆನಪಾರ್ಪುನೆ ತನ್ನೆ ಮಾಮು ಪನೊಂದುಲ್ಲೆರ್. ಅವು ಪೋಯಿ ರಕ್ಷಸಿಸ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಅಂದ ಪನೊಂದುಲ್ಲೆರ್. ಸಂಪತ್ತನ್ನ ರಕ್ಷಾ ಓ ಬಂದರು ಬಂದರು ರಕ್ಷಾ ಬಂದರು ಪನೊಂದುಲ್ಲೆರ್. ದುರ್ಗಾ ತುಳುವಾಕ್ಸ್ ಪೋಯಿ ರಕ್ಷನ್ ಸಿಸ್ ಎಂಕ್ ಪಾಪ್ಕಾರ್ನ್ ದೆತ್ತುದು ಕೊರೊಡಾವೆ ಪನೊಂದುಲ್ಲೆರ್. ಶ್ರೀನಾಥ್ ಎಸ್, ಮೆಸೇಜ್ ಏತ್ ಆತನ ಕೇನೊಂದು. ಮೆಸೇಜ್ 1400 ಆತುಂಡಿ. ಅವು ನನ ಯಾನ್ ವಾಚ ಅವಡ್ ತೂತುಜಿ ಆಯ್ತು. ಅವು ಇತ್ತೆ ಎಂಕ್ ಇನಿ ಮೊಬೈಲ್ ತೂಯರಾಜಿ ಎಲ್ಲೆ ಅಲ್ಲ ಕಂಪ್ಯೂಟರ್ ತೂಪೇನ್ ಗೊತ್ತಾಪುನ ಏತಾತನ. ಶಾಂತಕ್ಕ, ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ಶ್ರೀನಾಥ್ ರಾಶಿ ಆತಿಜಿ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಸಂಪು ಬಸ್ ಮಲ್ಪುಲೆ ಒಂಜಿ ಪನೊಂದುಲ್ಲೆರ್. ಶ್ರೀನಾಥ್ ಅಂಶ ಪನೊಂದುಲ್ಲೆರ್. ಅಂದ ಕೇನೊಂದುಲ್ಲೆರ್. ಓಕೆ ಓಕೆ, ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಸಪೋರ್ಟ್ ಮಾಡಿ. ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಇತ್ತೆ ರಶ್ ಉಪ್ಪತೆ ಕುಡ್ಲಾಡು ಮೂವಿ ಪನೊಂದುಲ್ಲೆರ್. ಎಂಕುಲ ಟೈಮ್ ತಿಕ್ಕಿಜ್ಜಿ ಮೂವಿ ಪೋಯರೆ. ಇನಿ ಪೋತೊಲಿ ಮಧ್ಯಾಹ್ನ. ಈ ಬಿರಿಯಾನಿ ಬೇರಡು ಕುಳ್ಳಿ ಅಂಕಲು ಇಜಿನ ದಾಲ ತಿಂದು ಪೋತೊಲಿ. ನನ ಆಪುಜಿ ನನ ಎಲ್ಲ ಜೈತರ ಮೀನು ಅನ್ನೆ ಬತ್ತಿ ತೂವೊಡು ಇಂಜಿ. ನಂದು ಶಾಂತಕ್ಕ, ಮೂಲು ರಶ್ ಇಜ್ಜಿ ಮೂವಿಡ್, ಬೊಕ್ಕ ಕಮ್ಮಿ ಜನ ಪನೊಂದುಲ್ಲೆ ಅಂದಂದು. ಅವು ಸುರುವರ ಮಾತ್ರ ರಶ್ ಉಪ್ಪುಂಡು, ಬೊಕ್ಕ ಕಮ್ಮಿ ಉಪ್ಪುಂಡು. ಎಲ್ಲೆ ಸರಿ ಬರ್ಪುಂಡು ಪನೊಂದುಲ್ಲೆರ್. ಅಂದಂದು ನಾರಾಯಣ್ ಕುಲಾಲ್ ಲೈಕ್ ಕೊಡಿ ಪನೊಂದುಲ್ಲೆರ್. ಎಲ್ಲರೂ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಇನಿ ಹೌಸ್ಫುಲ್ ಪನೊಂದುಲ್ಲೆರಾ? ಇನಿ ಸಂಡೇ ಅತೆ. ಓಕೆ ಓಕೆ, ಅಂಚ ಸ್ಕಿಪ್ ಪನೊಂದುಲ್ಲೆರ್. ಮೇರ್ ಪಕ್ಕಡೆ ನಂದು ಮಾರೆ ಸ್ಕಿಪ್ಪು. ಯಾನ್ ರೆಡಿ ಪೋಯಿ ಎನ್ನ ಗುರ್ತದ ಬಸ್ ಉಂಡು ಬನ್ನಿ ಅಂದನ್ನ. ಓಕೆ ಓಕೆ, ಸಾರಿ ಸಾರಿ ಸಂಪತ್ತನ್ನ. ಬೊಕ್ಕೊಂಜಿ ರಕ್ಷಾ ಓ ಬಂದರು ಬಂದರು ಅವು ಓದಿಯಾನು. ಓಕೆ ಓಕೆ, ಬಸ್ ಒಂಜಿ ಓದಿತ್ತಿಜಾನು. Okay okay, sorry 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 Sampath. ಇರಿನ ಡಬ್ಬದ ಬಸ್ ಅತ್ತತ್ತೆ ಮಾರ್ರೆ. ಸಂಪತ್ ಇರ್ನ ದಬ್ಬದ ಬಸ್ ಅತ್ತತ್ತೆ ಮಾರ್ರೆ ಪನೊಂದುಲ್ಲೆರ್. ಶ್ರೀನಾಥ್ ಎಸ್ ಏರ್ ಪನ್ನಿ ರಶ್ ಇಜ್ಜಿ ಹೌಸ್ಫುಲ್ ಪನೊಂದುಲ್ಲೆರ್. ಆ ಸಂಡೇ ಹೌಸ್ಫುಲ್ ಉಪ್ಪು ಅಪ್ಪ. ಸಂಪು ಪೋಯಿ ಪೋಯಿ ಬಲ ಬಲೆ ಪನೊಂದುಲ್ಲೆರ್. ಶ್ರೀನಾಥ್ ಎಸ್ ಟಿಕೆಟ್ ತಿಕ್ಕುಜಿ ಪನೊಂದುಲ್ಲೆರ್. ಓ ಅಂದೆ ಸಂಪತ್ತನ್ನೇ ಕೈ ದೆರ್ಪುಲೆ ಏರ್ ಬರ್ಪಾರು ಯಾನ್ ದೆರ್ತೆ ಯಾನ್ ಬರ್ಪೆ. ಓಕೆ, ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಸಬ್ಸ್ಕ್ರೈಬ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ. ಯಾನು ಬರ್ಪೆ ಪನೊಂದುಲ್ಲೆರ್. ರಕ್ಷಕ ಕೈದೆರ್ತೀರಿ. ಸಂಪತ್ತನ್ನಿ ರಕ್ಷಾ ಗೋರ್ಮೆಂಟ್ ಕಾಸಿಜ್ಜಿ ಪನೊಂದುಲ್ಲೆರ್. ಅಂದ I D ಬತ್ತೊಂಬೋಲೆ ಪಂಡ ಆಧಾರ್ ಕಾರ್ಡ್ ಅವೇ. ಫ್ರೀ ಬಸ್ ಸಂಪತ್ ಪನೊಂದುಲ್ಲೆರ್. ಯಾನ್ ತೂತೆ ಫ್ರೀ ಅಂಡ ಬರ್ಪೆ ಪನೊಂದುಲ್ಲೆರ್. ಕವಿನಣ್ಣ. ಬನ್ನಿ ಬನ್ನಿ ಜನರೇ. ಸಂಪು ವಾ ಪಣೊಂದುಲ್ಲೆರ್. ರಕ್ಷಕ್ಕ ಸಂಪು ಈರ್ ಡ್ರಮ್ ಉಲಾಯಿ ಕುಲ್ಲುಲೆ ಪಣೊಂದುಲ್ಲೆರ್. ಶಾಂತಕ್ಕ ಫ್ರೀ ಇತ್ತುಂಡ ಪೂರ ಪೋಪ ಪಂಡೆರ್. ನಾರಾಯಣ ಕುಲಾಲ್ ಬನ್ನಿ ಜನರೇ ಬನ್ನಿ ಪಂಡೆರ್. ಶ್ರೀನಾಥ್ ಯಾನ್ ತೂತೆ, ಫ್ರೀ ಆಂಡ ಬರ್ಪೆ ಪಂಡೆರ್. ವಿಶ್ ಬತ್ತೆರ್. Hi wish, welcome to live. First time ಬೈದಾರೆ, ಒಂಜಿ ಲೈಕ್ ಕೊರ್ಲಿ. ಅಂಚೆನೆ ಚಾನೆಲ್ಗೆ ಬೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇರ್ನ ಚಾನೆಲ್ ಉಂಡು? ಚಾನೆಲ್ ಇಜ್ಜಿಂದಂಡ ಓಕೆ, ಚಾನೆಲ್ ಇತ್ತಂದನ ಪಲ್ನೆ. ಬೊಕ್ಕ ಚಾನೆಲ್ ಇಜ್ಜಿಂದಂಡ ಇರು ವೀಡಿಯೋ, ಚಾನೆಲ್ ಇತ್ತಂದನ ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇಜ್ಜಿಂಡ ಅವು ಪೋಪುಂಡು. ಬೊಕ್ಕ ವೀಡಿಯೋ ತೂವಂದೆ ಮನ್ಪೊಚ್ಚಿ. ಬನ್ನಿ ಜನರೇ ಬನ್ನಿ ಪನೊಂದುಲ್ಲೆರ್. ಶಾಂತಕ್ಕ ಫ್ರೀ ಇತ್ತಂಡ ಪೂರ ಪೋಪೆ ಪನೊಂದುಲ್ಲೆರ್. ಓಕೆ, ಸಂಪತ್ತನ ದಾಲ ಮೆಸೇಜ್ ಇತ್ತಂಡ. ಶಾಂತಕ್ಕ ರಕ್ಷಣೆ ಸಿಸ್ ಪನೊಂದುಲ್ಲೆರ್. ಕೈ ದೆಪ್ಪೆರೆ ಆಪ್ಷನ್ ತಿಕ್ಕುಜಿ ಸಂಪು, ಯಾನ್ಲ ಬರ್ಪೆ ಅವೆ. ಓಕೆ, ಶಾಂತ ಮೇರ್ನ ದುರ್ಗಕ್ಕನ ಲೆಕ್ಕೊಡು, ಯಾನ್ ಕೈದೆರ್ತೇವೆ ಇಂದು ದುರ್ಗಕ್ಕನ ಕೈ. ಓಕೆ, ಲೆಕ್ಕ ಕೊರ್ಲೆ, ಏತ್ ಜನ ಫಲ್ನೆ ಪನೊಂದುಲ್ಲೆರ್. ಬರ್ಪಾರ ಅಂದ್ ಏಳು ಏಳು ಜನ ಒಟ್ಟಿ ಟೋಟಲ್. ನಮ್ಮ ಒಂಜಿ ಟ್ರಿಪ್ ಮನ್ಪುಗ ನವೀನ್ ಅನ್ನ, ನಾನು ಲೆಕ್ಕೊಡು. ಹಾಂ, ಓಕೆ ಓಕೆ, ಮನ್ಪ್ಲೆ ಮನ್ಪ್ಲೆ. ಶಾಂತಕ್ಕ ಕಲ್ವೆ ತಿಕ್ಕೇನ ರಕ್ಷಸಿಸ್ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಸಪೋರ್ಟ್ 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 ಪನೊಂದುಲ್ಲೆರ್. ರಕ್ಷನ್ ಕಿಚನ್ ಶಾಂತ ಸಿಸ್ ಕಲ್ವೆ ಲೈವ್ ತಿರ್ಗೊಂದುಲ್ಲೆ ಪನೊಂದುಲ್ಲೆರ್. ಶ್ರೀನಾಥ್ ಸಪೋರ್ಟ್ చేయండి ಪನೊಂದುಲ್ಲೆರ್. ಅಂದಂದು ಸಪೋರ್ಟ್ చేయండి. ಚಿಲ್ಲು ಟಿವಿ ಓಲೇರು ಮಾರ ಕೇನೊಂದುಲ್ಲೆರ್. ಚಿಲ್ಲು ಟಿವಿ ನಮ್ಮ ಪುರ ಲೈಕ್ ತಿಕ್ ಸಬ್ಸ್ಕ್ರೈಬರ್ ತಿಕ್ಕಿ ಬೊಕ್ಕ ಪೋತೇರಾರು. ಇತ್ತೆ ನೆನಪಿಜ್ಜ ಅಂದರಿಗೆ. ನವೀನ್ ಬ್ರೋ ಒಂದು ತೆಲ್ತೊಂದುಲ್ಲೆರ್. ಬೇರು ಶ್ರೀ ದುರ್ಗಕ್ಕ ದಾದೆ ದುರ್ಗಕ್ಕ ಕೈದೇರ್ತಿನ ಕಾತ್ ಕಲುವಾಗ. ಏರ್ ಮಾತ ಲೈಕ್ ಮಂತಿಜ್ಜರ? ನೆನಪಿಜ್ಜಿನ ಲೈಕ್ ಮನ್ಪುಲೆ ದೇಪಣ್ಣ. ಮಾವು ಲೈಕ್ ಮನ್ಪೆರ ಮರಪ್ಪುಂಡಿ. ಎಂಕಲ ಲೈಕ್ ಮನ್ಪೆರ ಮರತೊಂದಿತ್ತುಂಡು. ಯಾನ್ ಮೋಡ ಕೋಡೆನ ದುರ್ಗಾ ಕನೆಕ್ಟ್ ಲಾಂಚೇನೆ ಲೈವ್ ಇಡ್ಪುನಗ ಲೈಕ್ ಕೊರ್ರೆನೆ ಮನತ್ ಪೋತುಂಡು. ಬೊಕ್ಕ ನೆನಪಾಂಡೆ ಎಂಕ್. ಬೊಕ್ಕ ಪಂಡೆ ಎರಡು ಇರ್ ಕೇನುಡಿ ಲೈಕ್ ಇಜ್ಜಿನ ಮರಪ್ಪುಂಡು ಒಂದು. ರಕ್ಷನ್ ಚಾನೆಲ್ ಎಲ್ಲ ಎನ್ನ ಎಲ್ಲ ಡೌಟು ಎಲ್ಲ ಬಿಸಿ ಬಂಡಿರ್ ಲೈವ್. ಓ ಅಂದೆ, ಓಕೆ ಓಕೆ. ಈ ರೇತ್ ಗಂಟೆ ಮನ್ಪುನು? ಎಂಕ್ಲೆಗ್ ಬಾಕಿ ದಿನ ಸಪೋರ್ಟ್ ಮನ್ಪೆರ ಆಪುಜವೆ, ಖಾಲಿ ಸಂಡೇ ಮಾತ್ರ. ಬೊಕ್ಕ ಬಾಕಿ ದಿನ ಇಡೀ ದಿನ ಡ್ಯೂಟಿ ಆಪುಂಡು. ಬೊಕ್ಕ ಬೈಯಡ್ ಎಂಕ್ಲ ಲೈವ್ ಉಂಡು. ಅಂಚಾದ್ ಏರ್ನ ಲೈವ್ಲ ಪೋಯರ ಆಪುಜಿ. ಒಂಜಿ ಅರ್ಧ ಗಂಟೆ ಬೈಯಡ್ ಆಜರೆ ಕದನ್ನ ಒಂಜಿ ಉಮ್ಮ ಸುಮಕ್ಕನ ಲೈವ್ಗೆ ಪೋಪೆ. ಬೊಕ್ಕ ಕಾಂಡೆ ಉಲ್ಲ ಒಂಜಿ ಅರ್ಧ ಗಂಟೆ ಬೊಲ್ಪುಗು ಆಜರೆ ಕದನ್ನ ಮೆರ್ನ ಉಪ್ಪುಂಡತ ದುರ್ಗಕ್ಕನ ಐಕ್ ಒಂಜಿ ಬರ್ಪೆ. ಬೊಕ್ಕ ಏರ್ನ ಲೈವ್ಗೆ ಇಜ್ಜಾವೆ, ಸಾರಿ, ಬೇಜಾರು ಮನ್ಪೊಚ್ಚಿ. ಅವಲ ಟೈಮ್ ತಿಕ್ಕನ ಮಾತ್ರ, ಇಜ್ಜಿಂಡ ಇಜ್ಜಿ. ಶಾಂತಕ್ಕ చెప్పండి ರಕ್ಷಣ್ ಬರಿ ಬ್ರೋ ಪನೊಂದುಲ್ಲೆರ್. ಮಾಮು ಸಪೋರ್ಟ್ ಮೆಸೇಜ್ ಉಲ್ಲೆರ್ ಅಂದ್, ಸಪೋರ್ಟ್ ಮೆಸೇಜ್ ಮನ್ಪೊಂದುಪ್ಲೆ ಮಾತೆಲ್ಲ. ಅವು ಎಡ್ಡೆ. ಒಂಜಿಂಜ ಮೆಸೇಜ್ ಮನ್ನನಿಕ್ಲೆ ಟೊಪ್ಪಿಲ ದಿಕ್ಕುಂಡು. ಬೊಕ್ಕ ಬೇತೆಕ್ಲೆನ ಲೈವ್ ಪೋದು ಕಲ್ವಾಗ ನೆರೋಡು ಪನೊಂದುಲ್ಲೆರ್. ಬೊಡ್ಚಪ ದಾಯಿಗೆ ಪಕ್ಕಡೆ ಅವು. ಬೊಕ್ಕ ಅಕ್ಲ ಲೈವ್ ಆಲ್ ಆಪುಂಡಿ. ಏರ್ನ ಲೈವ್ ಪೋದು ನಮ್ಮ ನೆರ್ಪನ ಅತ ಬೇತೆಲ್ಲ ಬತ್ತಿತ್ತೆ. ಅಲೆ ಕಡೆ ಗೋಪಾಲ್ ಅಂಚೆನೆ ಆರು ಸುಮ್ಮಕ್ಕನ ಲೈವ್ ಬತ್ತದು ಒಟ್ರಾಸಿ ಪಾತೆರಂತೀರ. ಅವು ಬೊಕ್ಕ ಅಕ್ಲ ಲೈವ್ ಆಲ್ ಆಪುಂಡು. ಪಾಪ ದಾಯಿಗೆ ಬೊಕ್ಕಡೆ ಅಂಚೆ ಮನ್ಪೆರ್ ಗೊತ್ತುಜ್ಜಿ. ರಕ್ಷಾ ಚಾನೆಲ್ ರಕ್ಷಾ ಕಿಚನ್ ನೋ ಪ್ರಾಬ್ಲಮ್ ಎನ್ನ ಲೈವ್ ಆಪ್ಷನ್ ಪನೊಂದುಲ್ಲೆರ್. Okay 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 okay. Srinath ಯಾನ್ 15 ಪ್ಲೇಸ್ ಉಲ್ಲೆ ಪನೊಂದುಲ್ಲೆರ್. ಓ ಅಂದ, ಓಕೆ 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 ಓಕೆ. ಶ್ರೀನಾಥ್ ಮಂಡೆ ಕಂತ ಪಾಡ್ದು ಬುಲ್ತೊಂದುಲ್ಲೆರ್. ದಾದೆಕ್ಕಿ ಹಾಂ ಬುಲಿಪುನತ್ತದ ಅವು ಎಂಚಿನ ಹೆಂಗೆ ಗೊತ್ತು ಜೈತ ಅರ್ಥ ಕೆಲವು ಇತ್ತ. ಎಂಕುಲು ಎಡ್ಡೆ ವರ್ಡ್ಸ್ ಯೂಸ್ ಮಲ್ಪುನು, ಅಕ್ಲೆನ ಲೆಕ್ಕ ಅತ್ತು. ಆ ಅಂದ ಅಂಚನ, okay okay okay. Skip T T ಮಲ್ದೆ ಬರ್ಪುನಕುಲು ಬಲ್ಲೆ. ಅಂದ ಅಂದ, ಐಟು 14 ಜನ ಕುಲ್ಲೆರ್ ಆಪುಂಡು ಅಂದ್. ಐಟಿತ್ತೆ ಏಳು ಜನ ಆತೇರು, ನನ್ನ ಏಳು ಜನ ನಾಡ್ಲೆ. ನಿಕ್ಕುಲು ಸಪೋರ್ಟ್ ಕೊರ್ಲೆ ಪನೊಂದುಲ್ಲೆರ್. ಕರೆಕ್ಟ್ ಶ್ರೀನಾಥ್. ಅವು ಡೋಂಗಿ ಯೂಟ್ಯೂಬ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಎಡ್ಡೆ ವರ್ಡ್ ಪಂಡ ಎಡ್ಡೆ ಎಡ್ಡೆ ವರ್ಡ್ ಪಂಡ ದಾದ ಕೇನೊಂದುಲ್ಲೆರ್. ಎಡ್ಡೆ ವರ್ಡ್ ಪಂಡ ನಮ್ಮ ಅಂಚೆನೆ ಕುಸಾಲ್ ಪಾತೆರು ಪೂರ ಅಂಚ. ಬೊಕ್ಕ ಆ್ಯಕ್ಚುಲಿ ಎಂಜಿನ ಗೊತ್ತುಂಡೆ, ಯಾನ್ ಎಡ್ಡೆ ವರ್ಡ್ ಬ್ಯಾಡ್ ವರ್ಡ್ ಅಂದ್ ಪನ್ನತ್ತು. ಮುರಣಿ ಬ್ಯಾಡ್ ವರ್ಡ್ ಯೂಸ್ ಮಂತಿಜ್ಜೆರ್. ಬಟ್ ಎಡ್ಡೆ ವರ್ಡ್ನ ಪಾಡಿ ಎಡ್ಡಲ ಅವು ಎಂಜಿನ ಆಪುಂಡು, ಒಂಜಿ ಲಡಾಯ್ದಲಾಗ ಆಪುಂಡು. ಅಕ್ಕುಲು ಅಕ್ಕುಲು ಆರೆ ರಡ್ಡ ಐಡಿನ ಪತ್ತೊಂದು ಲಡಾಯಿ ಮಂತಿಲಕ ಆಪುಂಡು. ಸೊ ಬಾಕಿ ಇತ್ತಿನಕ್ಲೆಗ್ ಅವು ಕಿರಿಕಿರಿ ಆಪುಂಡು. ಅಕುಲು ಪೋಪೇರು ಸೀದಾ ಬೊಕ್ಕ ಲೈವ್ ಬುಡ್ದು. ಅಂಚ ಬೊಕ್ಕ ದಾಲಜ್ಜಿ, ವರ್ಡ್ ಎಡ್ಡೆನೆ ಪಾಡುನ ಅಕುಲು, ಆಲ್ ಪಾಡುಜೆರ್. ರಕ್ಷಕ ಬುಡುಂಡ ಅವು ಅಕ್ಲೆಗ್ ಅಂದಂದ ಅಕ್ಲೆ ಬುಡುಂಡ ಆಪುಜಿ ಅಂದಿ. ಶ್ರೀನಾಥ್ ಅಂದ ಅಂದ ಪನೊಂದುಲ್ಲೆರ್. ಓಕೆ, ಯಾರೆಲ್ಲ ಇದ್ದೀರಾ ಲೈವ್ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ. ರಕ್ಷಕ ಎಂಕ್ ಮಸ್ತ್ ಬ್ಯಾಡ್ ವರ್ಡ್ ಯೂಸ್ ಮಲ್ತೇರು, ಬುಡ್ರೆ ಆಪುಂಡೇಕೇನು ಅಂದೆ. ಓಕೆ, ಅವು ದಾಯ ನಿಕುಲು ಅಕ್ಲೆ ಬುಡ್ಪಿನಿ? ಒಂಜಿ ವರ್ಡ್ ಪಾಡುವರತ್ತೆ ಬ್ಲಾಕ್ ಮನ್ಪುಲೆ. ತಪಗನೆ ಸೀದಾ ಬ್ಲಾಕ್ ಮನ್ಪುಲೆ. ಆಪ್ಷನ್ ಉಂಡತೆ ಬ್ಲಾಕ್ ಮನ್ಪುನ. 24 ಗಂಟೆ ಬೊಕ್ಕ ಅಕ್ಲು ಬರ್ರೆಜ್ಜಿ ಇರ್ನ ಲೈವ್ಗ್. ಕುಡಲ ಬತ್ತೇಟ ಕೂಡ ಬ್ಲಾಕ್ ಮನ್ಪುಲೆ, ಅಲ್ಪ ಆಪ್ಷನ್ ಉಂಡು. ಸಂಪತ್ತನೆ ಬೊಕ್ಕ ರಿಪೋರ್ಟ್ಲ ಮನ್ಪುಲೆ ಅಕ್ಲೇನು. ಯೂಟ್ಯೂಬ್ ದಾದನ ಮನ್ಪುಂಡು ಅಕ್ಲೆಗ್ ರಿಪೋರ್ಟ್ ಮಂತಾಡ್ಡ ರಿಪೋರ್ಟ್ ಮನ್ಪುಲೆ. ಅಬ್ಯೂಸು ಅಬ್ಯೂಸ್ ವರ್ಡ್ ಅಂಚೆದಾನ ಉಂಡೈಟ್ ರಿಪೋರ್ಟುಡು. ಅವು ಮಂತಾಡ ಯೂಟ್ಯೂಬ್ ಅಕ್ಲೇನು ಬೊಕ್ಕ ಒಡೆಲ್ಲ ಪೋಯರ ಬುಡ್ಪುಜ ಅಂದ ಅದನ್ನ ಒಂಜಿ ಉಂಡು. ಎಂಕಲ್ನ ಮೂಂಕು ಮುಸುಂಟು ದರ್ತ್ ಪಾಡೋಡು ಪನೊಂದುಲ್ಲೆರ್. ಅಕ್ಲೇನ ಅಕ್ಲೇನ ಮೂಂಕು ಮುಸುಂಟು ದರ್ತ್ ಪಾಡು. 38 ಲೈಕ್ ಡನ್ ಪನೊಂದುಲ್ಲೆರ್. Thank you Srinath. ಈರ್ ಲೆಕ್ಕ ಮಂತೊಂದು ಎಲ್ಲಾರು. ಅಕುಲು ಸುಮಾರು ಐಡಿಡ್ ಸೈಪಿರಿ ಪನೊಂದುಲ್ಲೆರ್. ಅತೆ ದಾದ ಅನ್ಪುನ ಅಂದ್. ಶ್ರೀನಾಥ್ ಶ್ರೀನಾಥ್ ಎಸ್ ಅಂದಿ ಕೆಲವೆರ್ ದಾದ ಗೊತ್ತುಜ್ಜಿ ಪನೊಂದುಲ್ಲೆರ್ ಅಂದ್ ಅಂಚ ಉಪ್ಪುವೆರ್ ದಾದ ಅನ್ಪುನಮ. Thank you, thank you. 39 like ಆಂಡ್ ಪನೊಂದುಲ್ಲೆರ್. Thank you so much. ನನೊಂಜಿ 12 ಲೈಕ್ ಮಂತಡ ಹಾಫ್ ಸೆಂಚುರಿ ಆಪುಂಡು ನಮ್ಮ. Thank you, welcome to live. ಅತ್ತು ಶೋಕ್ ಬ್ಲಾಕ್ ಮನ್ಪೆರೆ ಆಪುಂಡು, ಡಿಲೀಟ್ ಮಂತುದು ದಕ್ಕುನಿ ಅಂದ್ ಅವ್ವೆ. ಬೊಕ ಎಂಚಿನ ನಂಕ್ ದಾಯೆಗ್ ಬೊಕ್ಕಡೆ ಕಿರಿಕಿರಿ? ಅಕುಲು ಉಪ್ಪಡಂಚಿ ಸೈಡ್ ಓಲನ ಕುಡೊಂಜಿ ಐಡಿ ಮಂತೊಂದು ಬರುವೆರ್ ಬತ್ತೆಡ್ಡ. ಅಪಗ ಅವೆಲ್ಲ ಮಂತುಂಡ ಅಂಚೆನೆ. ನಂಗೆ ಗೊತ್ತುಂಡು ಏರೇರು ನಮ್ಮ ಜನ ಅಂದ್. ಪೂರ ಬ್ಲೂಟೂತ್ ಪೂರ ಅತ್ತಂದಂಡ ಅಕುಲೊಂಜಿ ಪಾತೆರ್ನ ಸ್ಟೈಲ್ ಗೊತ್ತಾಪುಂಡು ನಂಕ್. ಬ್ಯಾಡ್ ವರ್ಡ್ ಏಸ್ ಯೂಸ್ ಮಂತೆರ್ ಅಕ್ಲೆನ್ ಸೀದಾ ಡಿಲೀಟ್ ಮನ್ಪೊಡು, ಅಪಗನೆ ಬ್ಲಾಕ್ ಮನ್ಪೊಡು ಆಂಡ್. ರಕ್ಷಾ ಈರ್ ಬ್ಲಾಕ್ ಮಲ್ಪುಲೆ ಪನೊಂದುಲ್ಲೆರ್ ಸಂಪತ್ತನ್ನೆ. ಶ್ರೀನಾಥ್ ಎಸ್ ಅಕ್ಕು ಐಕ್ ಮಂಡೆ ಬೆಚ್ಚ ದಾಯೆಗ್ ಅಂದಂದ್. ಕರೆಕ್ಟ್, ಅವ್ವೆ ಯಾನ್ಲ ಮನ್ಪಿನಿ. ಎನ್ನ ಲೈವ್ಡ್ ನೆರ್ತ್ ವೈರಲ್ ಲೈವ್ ಮಲ್ದೆ, ಎನ್ನ ಲೈವ್ಡ್ ನೆರ್ದ್ ವೈರಲ್ ಲೈವ್ ಮಲ್ದೆ, ಒಂಜಿ ಕೆ ವ್ಯೂಸ್ ಗೊತ್ತಾ ಪನೊಂದುಲ್ಲೆರ್. ಬೊಕ್ಕ ಇರೆಗ್ ಎಡ್ಡತೆ. ಒಂಜಿ ಒಂಜಿ ಕೆ ಲೈಕ್ಸ್ ಆಂಡ ಇರೆಗ್ ವಾಚ್ ಅವರ್ ಜಾಸ್ತಿ ಬೈದಿನ ಪಂಡ ಮಸ್ತ್ ವಾಚ್ ಅವರ್ ಬತ್ತು ತೂಲೆಗೇರು. ಅವು ಇರೆಗ್ ಸಪೋರ್ಟ್ ಆದುಪ್ಪ ಲೆಕ್ಕೊಡು. ಅಣ್ಣ, ನೆರ್ಪಿನ ಪೂರ ಎಡ್ಡೆ ಅತ್ತು, ಅವೆನ್ ದೆಪ್ಪೊಡು ಅವೆನ್. ನಾರಾಯಣ ಕುಲಾಲ್ ಸಪೋರ್ಟ್ ಮೆಸೇಜ್ಲ ಡಿಲೀಟ್ ಮನ್ಪೊಲಿ. ನೆರ್ತಿನ ಮೆಸೇಜ್ ಪೂರ ಡಿಲೀಟ್ ಮನ್ಪೊಲಿ ಇರೆಗ್ ಬೋಡಂಡ. ಬೊಕ್ಕ ಐನೆ ಎನ್ಯೋನು ಎನ್ಯೋನೊಂದು ಒಂದು ಪನೊಂದುಲ್ಲೆರ್. ರಕ್ಷಾ ಚಾನೆಲ್ ಕಾಸಿಂದ ರಸ ಎಂಕ್ ಕಸದಿಂದ ರಸ. ಆ ಯಾನ್ ತೂಯನ ಅಂದ್ ಒಂಜಿಕೆ ವ್ಯೂಸ್ ಇತ್ತಿನ ಒಂಜಿ ಒವ್ವ ಲೈವ್ ತು ಇರ್ನನ ಏರ್ನನ ಗೊತ್ತುಜ್ಜಿ ಎಂಕ್. ಆ ಇರ್ನತ್ತವು ಇರ್ನತ್ತತ್ತೆ. ಬೊಕ್ಕ ಕಸದಿಂದ ರಸ ಎಂಕ್ ಪನೊಂದುಲ್ಲೆರ್. ಓ ಅಂದೆ ಅವು ವಾಚ್ ಅವರ್ ಆಂಡ ಓಕೆ, ಇರೆಗ್ ಲಾಭನೆ, ತೊಂದರೆ ಇಜ್ಜಿ. 1000 ವ್ಯೂಸ್ ಪೋಂಡ ಇರೆ ಒಂಜಿ 50 ಗಂಟೆ ವಾಚ್ ಅವರ್, 50 ಗಂಟೆ ವಾಚ್ ಅವರ್ ಆಂಡ ಎಡ್ಡೆ ಆತು ಇರೆಗ್. ಆಂಡ ನೆರಡೆ ಪೂರ ಎಡ್ಡೆ ಆತು. ದಾಯೆ ಪೊಕ್ಕಡೆ ನೆರ್ಪಿನ ಗೊತ್ತುಜ್ಜಿ. ಅವೆಂಜಿನ ಕೆಂಪುದ ಮಂಡೆ ಶ್ರೀನಾಥ್ ತೆಲ್ತೇರು. ಓಕೆ, ಕೆಂಪುದೆಂಜಿನ ಕಸದಿಂದ ರಸನ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಲೈಕ್ ಕೊಡಿ. ಹಿಂದೆ ಒಂಜಿ ಪದ್ಯ ಅಂದೆ ಕೈನ ಒಂಜಿ ಪದ್ಯ ಅಂದೆ ಬನ್ನಿ ಎಡ್ಡೆ ಉಂದು ಹಿಂದಿ ಪದ್ಯ ಶೋಕ ಆಪುನಿ ದಾಲ ಆಪುಜಿ. ಲೈಕ್ ಮನ್ಪುವೆರ್ ಮಸ್ತ್ ಕೊಡ್ಚ ಮೋನೆ ಕೊಂಟು ಮಾಡ ಅವಳೆ ಕೊಳೊಂದು ಮನ್ಪರಾ ಮೈಕಡ್ ಮೋನೆ ತೋಜಿಂಡ ದಾಲ ಆಪುಜಿ. ಪದ್ಯ ಪಲ್ಲೆ ಪನೊಂದುಲ್ಲೆರ್ ಶ್ರೀನಾಥ್. ಪದ್ಯ ಪನೊಂದು ಆರು ಎನ್ನ ಫ್ರೆಂಡ್ ಉಲ್ಲೆರ್. ಆರು ಲೈವ್ ಬಲೆ ಬಣ್ಣ ಬರ್ಪುಜಿಯೆರ್, ಪದ್ಯ ಪನ್ಪೆರ್ ಆರು ಶೋಕು. ಯಾನ್ ತನ್ನ ಪ್ಲ್ಯಾನ್ ಮನ್ಪುನ ಅರೆ ನವುಲೆ ಕುಲ್ಲದ್ ಪದ್ಯ ಪನೊಡ ಅಂದ್ ಕುಲ್ಲದ್. ಮನ್ನ ಮೈಕ್ ಉಂಡು ಎಂಡ ಬಾಕ್ಸ್ ಪೂರ ಉಂಡು. ಸೊ ಪದ್ಯ ಪನೊಲಿ ಎಂಚೆನೆ ಮೈಕ್ಡ್ ತೊಂದರೆ ಇಜ್ಜಿ. ಪನ್ಪರ ರೆಡಿ ಮನ್ಪೊಡ ಅಲ್ಪರ್ದೆ ದಾಲ ಪುಜಿ. ಶೋಕ್ ಆಪುಂಡು, ಜನಕ್ಲೆ ಖುಷಿ ಆಪುಂಡು, ಅಕ್ಲೆ ಪದ್ಯ ಕೇನುವೆರ್ ಅಕುಲು. ಓಕೆ, ಯಾನ್ ಟ್ರೈ ಮನ್ಪೆ ಒಂಜಿ ಪದ್ಯ. ಆರ್ ಪನ್ಪೆರ್ ಅವು ತೂಕ. ಆರೇನು ಮೋನೆ ತೋಜಿಪಾವುಜಿ, ಆರ್ ಅಲ್ಪಾರ್ದ್ ಪನ್ಪೆರ್. ಯಾನ್ ನಿಕ್ಲೆಗ್ ಸ್ಪೀಕರ್ ದಿಪ್ಪೆ ಮುಲ್ಪ ಎದುರು. ಹೌದಾ? ಒಂತೆ ಮೆಲ್ಲ ಬನ್ನಿ. ಅವು ತೂಕ, ನಮ್ಮ ವೇರಿಯೇಷನ್ ಮನ್ಪ ಆಯ್ತ ಬಗ್ಗೆ. ಹಿಂದಿ ಪದ್ಯ ಅಕ್ಲು ಹಿಂದಿ ಪದ್ಯ ಕೇನು. ಹಿಂದಿ ಪದ್ಯ ಯಾನ್ ಪನ್ಪುಜಿ. ಅದು ಯಾನ್ ಒಂಜೆ ಪನ್ಪಿನಿ, ಹವಾ ಹವಾ ಏ ಹವಾ ಖುಷಿ ಉಲ್ಟಾ ಅದು ಅತ್ತು ಇರಿಂದೆ ಅತ್ತು. ಒಂಜಿ ವೇಳೆ ಇಂದು ಬೊರ್ಚಿಂದ ನೆಂಚೇನೆ ಪನ್ಪರಂದ್ರೆ ಬೊಕ್ಕಲ ಖುಷಿ ಬೊರ್ಚದೆ ಸರಿ ತಕ್ಕಲು ತೂವೆ. ನಮ್ಮಡ ಆಲ್ರೆಡಿ ಎರಡು ಸರಿತ ಉಳ್ಳೇರು, ಮೂಜಿ ಸರಿತ ಆಪೇರು. ಓಕೆ, ನಾನೊಂಜಿ ಸರಿಗ ಸೌಂಡ್ ಬಾಕ್ಸ್. ಆರು ಪದ್ಯ ಬಂಡೆ ನಿಕ್ಲೆ ಮ್ಯೂಸಿಕ್ ಕಡೆ ತೋಜಿಲ್ಲ ಅವೇ ತೋಜಿಜಿ ಕೇನು ಉಂಡು ಅವು. ಯಾನ್ ಅಡ್ಜಸ್ಟ್ ಮಲ್ಪೆರೆ ಸೌಂಡ್ ಅವೇ ಪೆಟ್ಟಿಗೆ ಬತ್ತನು ಮಾಡು, ಪೆಟ್ಟಿಗೆ ಬತ್ತನು ಪಂಡ ತೂಕ. ಅವು ಮ್ಯೂಸಿಕ್ ಒಂಚೂರು ತೋಜುಂಡು ಇರೆಗ್ ಶೋಕ್ ತೋಜುಂಡು ಅಂದ್. ಇಸ್ತ್ರಿ ಪೆಟ್ಟಿಗೆ ಅವು ಒಂಜಿ ಇಸ್ತ್ರಿ ಪೆಟ್ಟಿಗೆ ಅವು ತೋಜದಿರಿ. ಓಕೆ, ಅವು ಪದ್ಯವನ್ನು ಅರೆ ಆರು ಐಟು ಅವೆಂತ ಉಂಡಾನು ಪದ್ಯವನ್ನು ಸರಿ ಕಲ್ಲೆ. ಎಂಕಲ ಅಣ್ಣನ ಪೂರ ಸೆಟ್ಟಿಂಗ್ ಅವು. ಇಂದು ಪೂರ ಎಂಕುಲು ಒಂಚೂರು ಅರೆಗ್ ಪ್ರೆಷರ್ ಪಾಡ್ದು ಎತ್ತೊಂದಿನಿ ಪದ್ಯ ಪನ್ರೆ ಪೂರ ಅಂದ್. ಎಸ್ ಎನ್ ಬಿ ಆರ್ ಒನ್ ಪನೊಂದುಲ್ಲೆರ್. ಇಂಜಿನ ಏರ್ನ ಮೆಸೇಜ್ ಪಾಡ್ಯರಾ? ತಾಸೆದ ಪೆಟ್ಟ ಅವು ಆರು ಪನ್ಪ. ಆ ತಾಸೆದ ಪೆಟ್ಟು ಪನೊಲಿ ಇಜ್ಜಿರಲ್ಲ. ಬಂದರು ಬಂದರು ಮಾವು ಬಂದರು ಪನೊಂದುಲ್ಲೆರ್ ಸಂಪತ್ತನ್ನೆ. ಪಲ್ಲೆ ಪನೊಂದುಲ್ಲೆರ್. ಓಕೆ, ಪನ್ಪೆರ್ ಉಂತುಲೆ. ಶ್ರೀನಾಥ್ ಪಲ್ಲೆ ಪಲ್ಲೆ. ಓಕೆ ಓಕೆ, ನಿಕುಲು ಸಪೋರ್ಟ್ ಮೆಸೇಜ್ ಪಾಡೋಡು ಫುಲ್ ಅವೇ. ಡಿ ಜೆ ಪಲ್ನೆ ನಲಿಪುವ ಪನೊಂದುಲ್ಲೆ. ಓ ತಾಸೆದ ಪೆಟ್ಟು ಪನೊಂದುಲ್ಲೆರ್. ಸೂಪರ್ ಸೆಟಪ್ ಪನ್ನೆ ಎಂಕುಲು ಕೇನುವ ಪಂಡೆರ್. ಓಕೆ, ರಕ್ಷಾ ಕುಲಾಲ್ ಟೊಪ್ಪಿ ಪನೊಂದುಲ್ಲೆರ್ support. Okay, welcome to live ಮಾತೆಲ್ಲ. ನಮ್ಮ ಇತ್ತೊಂಜಿ ಪದ್ಯ ರೆಡಿ ಮಂತೊಂದುಲ್ಲೆರ್. ಅತ್ತೆಂಟ ಬೋಡಣ ಯಾನೊಂಜಿ ಪದ್ಯ ಪನ್ಪೆ ಬೇತೆ, ನೋ ಪ್ರಾಬ್ಲಮ್. ಆರ್ ನಾಡೊಂದುಲ್ಲೆರ್, ಆರ್ನ ಇಷ್ಟದ ಪದ್ಯ. ಟೊಪ್ಪಿ ಸಿಕ್ಕಿದೆ ಅಯ್ಯೋ ತಾಸೆದ ಪೆಟ್ಟು ಪನೊಂದುಲ್ಲೆರ್. ತಾಸೆದ ಪೆಟ್ಟದ ಲಿರಿಕ್ಸ್ ಉಂಡ ತೂಪೇನು. ಈರ್ ಪನ್ಪರೆ ತಾಸದ ಪೆಟ್ಟದ ತಾಸದ ಪೆಟ್ಟಗು ಊರುದ ಪಿಲಿಕುನು ನಲಿಪುನ ಪೊರ್ಲು ತುಯನ. ತಾಸದ ಪೆಟ್ಟು ಪೊರ್ಚುಂದು ಪನ್ಕನ ನಮ್ಮ. ಅವು ಇಂಚಿನ ಒಂಜಿ ಪದ್ಯ ಬೊಕ್ಕೊಂಜಿ ತುಳುತ ನಾರಾಯಣ ಬಾಬಾ ಅವು ಒಂಜಿ ಪದ್ಯ ನಮ್ಮ ಪನೊಂದಿನವಳು ಊರುಡು ತಾಸದ ಬೆಟ್ಟು ಬೊಕ್ಕೊಂಜಿ ತಾಸದ ಬೆಟ್ಟು ಅಂತ ಬಂಗುಂಡು ಬೊಕ್ಕೊಂಜನ ಪನೊಳ್ಳಿ ನಮ್ಮ. ಆಯ್ತು, ಇಂಚಿನ ಪುದರ್ ಮಾರ್ರೆ. ಆಯನ ಅರ್ಜುನ್ ಕಾಪಿಕಾಡ್ನ ಅರ್ಜುನ್ ಕಾಪಿಕಾಡ್ನ ಒಂಜಿ ಪದ್ಯದ ಪದ್ಯ ಗೊತ್ತುಂಡ ಏರೆಗಳ ಪುದರ್? ಹಾಂ, ಮಟ್ಟದ ಪೊನ್ನೆ, ಕರೆಕ್ಟ್ ಅಲ್ಲ? ಅರೆ ಗೊತ್ತುಂಡು. ಸಂಪತ್ತನ್ನೇ ಬೊಕ್ಕ ಸಿ ಒ ಪೊಕ್ಕಡೆ ಮಂತಿನ ತೆಂಕುಲು. ಸಂಪತ್ತ ನಾನು ಸಿ ಒ ಪೊಕ್ಕಡೆ ಮಂತಿನತ್ತೆ ಚಂಡಿಗೋರಿ ಒಳದಿಲ್ಲ. ಓಕೆ ಓಕೆ ಓಕೆ, ಅವು ಪನ್ಕ ಬೋಡಣ್ಣ. ಈರ್ ಪನ್ಪರೆ ಮಟ್ಟದ ಪೊನ್ನೆ ಪನ್ಪರ ಗೊತ್ತುಂಡ? ಹಾಂ, ಅಂಚನ ಪನ್ನೆ ಈರ್ ಪನ್ನೆ ಎಂಕ ಆತು ಗೊತ್ತು ಜಿ ಅಣ್ಣಲ. ಹಾಂ, ರಡ್ಡು ಜನ ಪನ್ಕ. ನಾನು ವಯಸ್ಸು ಪೊಣ್ಣು ವಯಸ್ಸು ಬೇತೆ ಬೇತೆ. ಹಾಂ, ಏನ್ ಪೊಣ್ಣು ವಯಸ್ಸು ಪಂಡ ಪೊಣ್ಣನ ವಾಯ್ಸ್ ಪನ್ಪುಜಿ, ಲಿರಿಕ್ಸ್ ಪೊಣ್ಣನ ಪನ್ಪೇನೆ ಆವಾ. ಹಾಂ, ಓಕೆ. ಅವು ಸ್ಮೂಲೆಡ್ ಉಂಡು ಬೋಡಣ್ಣ. ಮೂಲು ತೂಪರ, ಮೂಲು ತೂಪರ, ಮೂಲು ಕೊಳನ್ ತೂಪರ. ಹಾಂ, ಓಕೆ. ಬನ್ನಿ ಬನ್ನಿ ಜನರೇ, ಇತ್ತೆ ಒಂಜಿ ಮಟ್ಟದ ಪೊಣ್ಣೆ ರಡ್ಡಿ ಜನ ಪಂಡ್ರೆ ಎಂಕುಲು. ಸೊ ಮಾತೆರ್ಲ ಕಾತುಕೊಲ್ಲಿ, ಅಂಚನೆ ಲೈಕ್ ಕೊರಂದಕು ಲೈಕ್ ಕೊರ್ಲಿ. ಬೊಕ್ಕ ಸ್ಪೆಷಲ್ ಲೈವ್ ಇನಿ ನಮ್ಮ ಒಂಜಿಕೆ ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆತಂಡು. ಸೊ ಮಾತೆರೆಗಳ thanks. ನಿಕ್ಲು ಏತ್ ಜನ ಎಂಕ್ಲೆಗ್ ಸಪೋರ್ಟ್ ಮಂತಾರ, ನಿಕ್ಲೆಗ್ ಪೂರ ಎಂಕಲ್ನ ಉಡಲು ದಿಂಜಿನ ಸೊಲ್ಮೆಲ್. ನಿಕ್ಲೆಗ್ ರಾತ್ರಿ ಪಗೆಲ್ ಕುಳಿದು ನಿಕ್ಲು ಸಪೋರ್ಟ್ ಮಂತೊಂದುಲ್ಲಾರ ಎಂಕ್ಲೆಗ್. Thank you so much. ಅವೆನ್ ಎಂಕ್ ಪಂಡದು ಪಂಡದು ದಾದ ಪಂಡಲ ಸಾಧ್ಯ ಇಜ್ಜಿ, ಏತ್ ಪಂಡಲ ಅವು ಕಮ್ಮಿ. ಸೊ ಇನಿತ ಒಂಜಿ ಲೈವ್ ನಮ್ಮ ಸ್ಪೆಷಲ್ ಲೈವ್ ಎಂಕಲ್ನ ಗೆಸ್ಟ್ ನೊಟ್ಟಿಗೆ. ಆರ್ ಎದುರು ಬರ್ಪುಜೇರು, ಬಟ್ ಪದ್ಯ ಪನೊಂದು ನಮ್ಮ ಒಂಜಿ ಒಂಜಿ 2 ಗಂಟೆ ದೆಪ್ಪು ಅಂಚೆನೆ. ರಿಷಾ ಮಂಜು ಬತ್ತೀರು. Risha Manju, welcome to live. ಹೇಗಿದ್ದೀರಾ? ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಡಿ. ಹಾಗೆಯೇ ಚಾನಲ್ಗೆ ಹೊಸಬರಾದರೆ ಒಂದು ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ ನಮಗೆ. ಮತ್ತು ನಿಮ್ಮದು ಚಾನಲ್ ಇದ್ದರೆ ಒಂದು ಕಾಮೆಂಟ್ ಹಾಕಿ, ನಾನು ಅಲ್ಲಿ ರಿಟರ್ನ್ ಮಾಡ್ತೇನೆ. ಮತ್ತು ನಿಮ್ಮದು 51 ಸಬ್ಸ್ಕ್ರೈಬರ್ ಇದ್ದಾರೆ, ನೀವು ಚಾನಲ್ ಮಾಡಿದರೆ ಹೇಳಿ ಆಯಿತಾ. ಸೂಪರ್ ಸೂಪರ್ ಬಣ್ಣದಲ್ಲಿ ಮ್ಯೂಸಿಕ್ ಮಾಡ್ರಿ ಜಾವೆ. ಹಾಂ, ಕಾಲಿ ಹಾಂ, ಲಿರಿಕ್ಸಾ ಅವು ಸುಲಭ. ಏನು ಕವರ್ ಮಾಡ್ತಾರೆ ಈಗ ತತ್ತಲ್ಲ ಅವು ಗೊತ್ತಾಗ್ಬಿಡುತ್ತೆ. ಆನು ಪೊನ್ನ ಅಲ್ಪ ಅಲ್ಪ. ಹಾಂ, ಓಕೆ. ಒಂಜಿ ಗತ್ತದ ಆನೆ ಯಾನ್ ಪನ್ಪೆ, ಉಡಲ ಬಾಕಿಲಿ ಈರು, ಮಟ್ಟದ ಪೊನ್ನೆ ಈರು. ಏ ಗತ್ತದ ಆನೆ ಯಾನು, ಏ ಪೊನ್ನೆ ಈರು, ಪೊನ್ನೆ ನಿನ್ನ ಸೇಲದ ಈರು, ಮಟ್ಟದ ಪೊನ್ನೆ ಈರು ಕೂಡ ಯಾನ್ ಗತ್ತದ ಆನೆ ಯಾನು, ರೈಲುನು ಯಾನು, ಬೊಕ್ಕ ಗತ್ತದ ಆನೆ ಯಾನೆ. ಹಾಂ, ಅಲ್ಲ ಮಸ್ತ್ ಉಂಡು ಎಲ್ಲಿತ್ತು. ಶ್ರೀದುರ್ಗಕ್ಕ ಸಂಪತ್ತು ಇರೆಗ್ ಮಟ್ಟದ ಪೊನ್ನೆ ತಿಕ್ಕೋಡವೆ ಪಣೊಂದಿರು. ಸಂಪತ್ತನೆ ತಿಕ್ಕುಜೇರಿ ಇರೆಗ್. D J operator C O ಪಣೊಂದುಲ್ಲೆರ್. ಧನಂಜಯ ಬತ್ತೀರು. Hi Dhananjaya, welcome to live. ಎಂಚೊಲ್ಲರು? ಲೈವ್ ಒಂಜಿ ಲೈಕ್ ಒಂಜಿ ಲೈವ್ ಕೊರ್ಲೆ, ಸಾರಿ, ಲೈವ್ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಎಂಕುಲು 30 ನಿಮಿಷ 30 ಲೈಕ್ ಮಂತದ ಆಂಡಲ ಇತ್ತೆ ಮಾತ್ರ ಒಂಚೂರು ಕಮ್ಮಿ ಆತನು. ಮಲ್ಲಜ್ಜಿ ಬರು ತೂಕ ಏರೆಗೆಲ್ಲ ಬೇಜಾರು ಮನ್ಪೊಚ್ಚಿ. ಸಂಪು ರಕ್ಷಾ ಚಾನೆಲ್ ಸಂಪು ಪಣೊಂದುಲ್ಲೆರ್. ರಕ್ಷಣೆ ಸಂಪದನೆ ಸ್ಕಿಪ್ ಪಣೊಂದುಲ್ಲೆರ್. ಜಿ ಡಿ ಜೆ ಆಪರೇಟರ್ ಯಾನ್ ಹೌದು ಯಾನ್ ಆಪರೇಟರ್ ಯಾನ್ ಮಲ್ಪೊಡ ಕೇನೊಂದುಲ್ಲೆರಾ ಅಂದು. ಇಜ್ಜಿ, ಡಿ ಜೆ ದಾಲಜ್ಜಪ್ಪ, ಖಾಲಿ ಒಂಜಿ ಮೈಕ್ಲ ಬಾಕ್ಸ್ಲ ಆತೆ. ಐಟ್ ಡಿ ಜೆ ಜಾಲಜಿ ಯಾನ್ ದಾಯ ಯೂಸ್ ಮಂತೊಂದುಜಿ ಗೊತ್ತುಂಡೆ ಅವೇನು. ಅವು ಯಾನೆ ಪಣ್ಣಗ ಮುಲ್ಪ ಸೌಂಡ್ ಜಾಸ್ತಿ ಆಪುಂಡತೆ. ಸೊ ಮುಲ್ಪದಲ ಕೇನುಂಡು ಐಟ್, ಅಲ್ಪದಲ ಕೇನುಂಡು. ಇತ್ತೆ ಆರಡ ದೂರಡುಲ್ಲಾರೆ ಅವು ಇಡೆ ಕೇನುಜ್ಜಿ. ಸೊ ಅವು ಮುಲ್ಪದ ಸರಿ ಕೇನು ನಂಗೆ ಅಂಚ. ಸಂಪದನೆ ಸ್ಕಿಪ್ ಪಣೊಂದುಲ್ಲೆರ್. ಮಟ್ಟದ ಪೊಣ್ಣು ಏರು ಪಣೊಂದುಲ್ಲೆರ್. ಮಟ್ಟದ ಪೊಣ್ಣು ಪೂರ ಪೊಣ್ಣುಲು ಪೂರ ಮಟ್ಟದ ಪೊಣ್ಣುಲೆ ಬೊಕ ಎಂಜಿನ. ರಿಷಿ ಮಂಜು, ನಾ ಚೆನ್ನಾಗಿದ್ದೇನೆ, ನಾನು ಆಲ್ರೆಡಿ ಸಬ್ ಆಗಿದ್ದೀನಿ ಸರ್ ಪಣೊಂದುಲ್ಲೆರ್. ಓ ಹೌದಾ? Okay okay Rishi Manju, thank you so much. ನಲ್ಪ like ಆನು. ಓ ಸ್ಮೂಲ್ ಎಂದು ಬರ್ಪುಂಡು ಇರೆಗ್ ಗೂಗಲ್ ನಾಡ್ನಗ ಮಟ್ಟದ ಪೊಣ್ಣೆ ಕನ್ನಡ ಲಿರಿಕ್ಸ್ ಪಾಡ್ಲೆ. ಅಪ್ಪ ಸ್ಮೂಲ್ ಎಂದು ಅಲ್ಲ ಅತ್ತಪ್ಪ ನಲ್ಲ ಉಂಟು. ಹಾಂ, ಆತಿ ಉಡಲ ಇಜ್ಜಿ ಇಜ್ಜಿ ಇತ್ತು ಮಸ್ತ್. ಹಾಂ ಹಾಂ, ಒಂದು ಶೇರ್ ಅಂತ ಕೊರ್ಲೆ ಫುಲ್ ಬರ್ಪುಂಡು. ನಾನು ಹೋಗ್ಜ ವಾಟ್ಸಪ್ ಇಜ್ಜಿನ ಮೂಲೆ ತೂಲಿನಿ. ನೆಂದು ಪೊಣ್ಣು ಗತ್ತದಾನೆ ಇಂದು ಆನು. ಹಾಂ, ಒಂದು ಗತ್ತದಾನೆ ಅಂಡ ಆನಂದ್ ಪನ್ಪಿನಿ ನಮ. ಉಡಲ ಬಾಕಿಲು ಪೊಣ್ಣು ಆನ್ ಪನ್ಪಿನಿ, ಒಂದು ಮಟ್ಟದ ಪೊಣ್ಣೆ ಆನ್ ಪನ್ಪಿನಿ, ಏ ಗತ್ತದಾನೆ ಆನ್ ಪನ್ಪಿನಿ, ಏ ಪೊಣ್ಣೆ ಈರ್ ಪನ್ಪಿನಿ, ಪೊಣ್ಣೆ ನಿನ್ನ ನೇನದ ಈರ್ ಪನ್ಪಿನಿ, ಮಟ್ಟದ ಪೊಣ್ಣೆ ಈರ್ ಪನ್ಪಿನಿ, ಗತ್ತದಾನೆ ಆನ್ ಪನ್ಪಿನಿ, ಬೊಕ್ಕ ರೈಲೊಂದು ಐಗೆ ಆನ್ ಪನ್ಪಿನಿ, ಬೊಕ್ಕ ಒಂದು ಪೂರ ಯಾನೆ ಪನ್ಪಿನ ಅಂಚ ಈತಿ ಯಾನೆ ಪನ್ಪಿನ. ಬೊಕ್ಕ ಲಾಸ್ಟ್ದ ಕೂಡ ಒಟ್ಟಿಗೆ ಪಂಡ್ರಂಡ ಅಂದ್ ಈರ್ಲ ಅಂಚ ಇಜ್ಜಿನ ಈರ್ ಒರಿಯೇ ಪಂಡೆ. ಒಂದು ಬೊರ್ಚಿ ಬಾಜನ ಕೇಳು. ಅಂದ ಈರ್ ಆಯ್ಕೆ ಎದುರು ಬರ್ಲಿ ಬಲ್ಲಿದ. ಬೊರ್ಚಿ ಮೂಲೆ ಪುಲ್ಲ. ಅವು ಕೇನು ಹಾಂ ಪನ್ನೆಗೆ ತೂಕ ಇಂದು ಪಂಡ ಇಜ್ಜಿಲ್ಲ ಜಾಸ್ತಿ ಆಪುನಂತೆ ಸೌಂಡು. ಅವು ಕರ್ಕಸ. ಹಾಂ, ಓಕೆ ಓಕೆ. ಏನಂದ ಆತು ದೂರ? ಹಲೋ ಹಲೋ ಪನ್ನೆಗೆ ಕೇಂದ್ರ ಕೇನು ಹಾಕಲ ಜೋರು ಪನ್ನೆ, ಹಲೋ ಹಲೋ ಅಂದ್. Hello hello. ಆ ಸೌಂಡ್ ಕೇನು ನಿಕ್ಲೆ? ಹಲೋ ಹಲೋ ಪನ್ಪಿನಾರು ಮೈಕ್ ಯೂಸ್ ಮನ್ಪುನ ಬೊರ್ಚಿಂದು ಉಲ್ಲ ಎಂಕುಲು. ದಾಯೆ ಪಂಡ ಅವು ಒಂದು ಉಂಡಿ ಸೌಂಡ್ ಅಂತ ಜಾಸ್ತಿ ಆಪುನ ಅಂದ ಆಪುನ ಕೈಕ್. ಅವು ಏರು ಸೈಡ್ ಇಡು ಕೇನೊಂದುಲ್ಲೆರ್. ಅವು ಮೇರಿ ಎನ್ನ ಫ್ರೆಂಡ್ ಬೈದೆರ್ ಕವಿನ್ ಪಂಡದೆ. ಆರು ಲೈವ್ಗೆ ಎದುರು ಬರ್ಪುಜೆರ್ ಅಂಚೆ ಎಂಕುಲು. ಹಾಂ, ಕೇನುಂಡಿಗೆ ಓಕೆ, ಕೇನುಂಡಿಗೆ. ಹಾಂ, ಅಂಚನೆ ಇದೇ ಬಲ್ಲಿ ಮೂಲು ಕುಲ್ಲೆ ನೆಟ್ ಇಂಚ ಕುಳ್ಳುದು ಬಚ್ಚು ಜಾತೆ ಒಂತೆ ಪದ್ಯ ಅನ್ನಂಗೆ ಮೂಲು ಕುಲ್ಲೆ. ಒಂಜಿ ಲೈವ್ ನಂಜಿ ವೈರಲ್ ಮನ್ಪುಲೆ. Okay okay. ಬಂದಿದ್ದು ಬಂದಿದ್ದು. Hello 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 hello. Okay, ಇತ್ತೆ ಎಂಕಲ್ನ ಮಟ್ಟದ ಪೊನ್ನೆ ಪದ್ಯ ಮಲ್ಪೊಡು. ಮಾತೆಲ್ಲ ಸಪೋರ್ಟ್ ಮಲ್ಪೊಡು, ಸಪೋರ್ಟ್ ಮೆಸೇಜ್ ಪಾಡೊಂದೇ ಉಪ್ಪುಲೆ. So thank you so much ನಿಕ್ಲೆಗ್. ಪಿಂದುಂಡೆ. ಪಿನ್ನುಂಡೆ. ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ಪಿಂದೊಂಡೇನೆ, ಗುಟ್ಟುಡೆ ಕಣ್ಣುಡೆ ನನ್ನು ಕಟ್ಟು ಪಾಡ್ಯಾಲು. ಗತ್ತದ ಆನೆ ನಿನ್ನ ಮಟ್ಟು ಯಾನು ಪಿಂದೊಂಡೇನೆ, ತಡ್ಯಾಡೆ ಕುಲ್ಲಾದೆ ನನ್ನು ಮರ್ಲು ಮಲ್ತಾನೆ. ಅಂಚ ಅಪಗ ಈರು ಉಡಲ ಬಾಕಿಲ್ ನೋಡ ಅಂಚ. ರಜನೀಶ್ ಲೈಕ್ ಕೊರಿಯರ್, thank you so much. ಬೊಕ್ಕ ಶ್ರೀನಾಥ್ ಆಟ ಕಡಪುಂದುಲ್ಲೇರು ಅಕುಲು ಕಾತೊಂದುಲ್ಲೇರು ನಿಂಗಳ ಪತ್ತೆ ಏಪ ಶುರು ಆಪುಂಡು. ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ಪಿಂದೊಂಡೇನೆ, ಕುಟ್ಟುಡೆ ಕಣ್ಣುಡೆ ನನ್ನು ಕಟ್ಟು ಪಾಡ್ಯಾಲು. ಗತ್ತದ ಆನೆ ನಿನ್ನ ಮುಟ್ಟು ಯಾನು ಪಿಂದೊಂಡೇನೆ, ತಡ್ಯಾಡೆ ಕುಲ್ಲಾದೆ ನನ್ನು ಮರ್ಲು ಮಲ್ತಾನೆ. ಉಡಲ ಬಾಕಿಲು ದಡಬಡ ಬೊಟ್ಯಾಲು, ನಿದುರೆಡ ಕನ್ನಡು ಎನನು ಲೆತ್ತಾಲು. ಸರ ಸರ ಸಡಗರೋಡು ಯಾನು ಬಾಕಿಲು ಜತ್ತೇನೆ. ಮಟ್ಟದ ಪೊನ್ನೆ ಮಟ್ಟದ ಪೊನ್ನೆ ನಿನ್ ಚೂರು ವಯಸ್ಸು. ಗುಟ್ಟು ಯಾನು ತಿಂದುಂಡೇನೆ, ಗುಟ್ಟುಡೆ ಕನ್ನಡೆ ನನ್ನು ಕಟ್ಟು ಪಾಡ್ಯಾಲು. ಹೇ ಗತ್ತದಾನೆ ನಿನ್ನ ಮಟ್ಟು ಯಾನು ಪಿಂದೊಂಡೇನೆ, ತಡ್ಯಾಡು ಕುಲ್ಲಾದೆ ನನ್ನು ಮರ್ಲು ಮಲ್ತಾನೆ. ಹೇ ಪೊನ್ನೆ ನಿನ್ನ ನೇನದ ಏ ಪೊನ್ನೆ ನಿನ್ನ ನೇನದ ಸೇಲೆ ಮೇಲಗು ನವಿಲು ನಾಟ್ಯ ಮರತುಂಡೆ. ಕೊಡವೆ. ಬಾನ ಕೆಂಪಾಂಡು ಆ ಮೋನೆದ ರಂಗುಗು ಪಕ್ಕಿಲು ಪಾರಿಯ ದಿನ್ನದ ನಡಕೆಗೆ ಕಟ್ಟದ ಕೋರಿ ಗೊಂಜಿ ಜೋಡಿ ನಾಯಿಯೇನ. ಮಟ್ಟದ ಪೊನ್ನೆ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿಂದಂತೇನೆ, ಗುಟ್ಟುಡೆ ಕಣ್ಣುಡೆ ನನ್ನ ಕಟ್ಟು ಪಾಡ್ಯಾಲು. ಗತ್ತದ ಆನೆ ನಿನ್ನ ಮಟ್ಟು ಯಾನು ಪಿಂದೊಂಡೇನೆ, ತಡ್ಯಾಡೆ ಕುಲ್ಲಾದೆ ನನ್ನು ಮರ್ಲು ಮಲ್ತಾನೆ. ರೈಲಿನ ದಾಯಗು ಬುಡುಪರ್ ಅರ್ಜುನ ಬಿಲ್ಲು ಬಾನ ಮರೆತಾರ. ರೈಲಿನ ದಾಯಗ ಬುಡುಪರ ಅರ್ಜುನ ಬಿಲ್ಲು ಬಾನ ಮರೆತಾರ. ತೆಲಿಕೆದ ಬೊಲ್ಲಿನ ತೆಲಿಕೆದ ರಂಗುಡೆ ನಡಪುನ ನಡಕೆದ ನಡೆತುಡೆ ಗತ್ತುಗೆ ಕಟ್ಟದ ಕೋರಿಗು ನನ್ನ ಪಾಡೊಡೆಂಕು ಬಾರುಗೆ. ಗತ್ತದಾನೆ ಗತದ ಆನೆ ನಿನ್ನ ಮಟ್ಟು ಯಾನು ಪಿಂದೊಂಡೇನೆ, ತಡ್ಯಾಡೆ ಕುಲ್ಲಾದೆ ನನ್ನು ಮರ್ಲು ಮಲ್ತಾನೆ. ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ಪಿಂದೊಂಡೇನೆ, ಗುಟ್ಟುಡೆ ಕಣ್ಣುಡೆ ನನ್ನ ಕಟ್ಟು ಪಾಡ್ಯಾಲು. ಬರ್ರಿ ಬರ್ಲಿ, ಸಪೋರ್ಟ್ ಬರ್ಲಿ. ಕಿರಿ ಮಲ್ತದು ಏನನ್ನು ಲೆತ್ತಾಯ, ಕಿದುಕಿಲ ಪಾಡುದು ಏನನ್ನು ತೆಲ್ಪಾಯ. ದುಂಬು ಪಿರತು ಒಂದೇನೆ ಯಾನು ಬತ್ತದು ಕೆಟ್ಟೇನೆ ಎತ್ತದಾನೆ. ಉಂಡು ಗತ್ತದಾನೆ. ಗತ್ತದ ಆನೆ ನಿನ್ನ ಮಟ್ಟು ಯಾನು ತಿಂದೊಂಡೇನೆ, ತಡ್ಯಾಡೆ ಕುಲ್ಲಾದೆ ನನ್ನು ಮರ್ಲು ಮಲ್ತಾನೆ. ಮಟ್ಟ ಇದೆ ಇದೆ. ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡೇನೆ, ಕಟ್ಟಡೆ ಕಣ್ಣುಡೆ ನನ್ನ ಕಟ್ಟು ಪಾಡ್ಯಾಲೆ. Thank you so much. ಹಿಂಗೆ ಗೊತ್ತು ಜೆಂಚ ಆನಂದ್ ಅವು ನಿಕ್ಕಲು ಪನೋಡು ಮಾತ್ರ. ದಾನ ಹೆಂಗೆ ಅರೆಗೆ ಪನೋಡತ್ತ, ಅರೆಗ್ಲ ಖುಷಿ ಆವಡತ್ತ. ಅದ ಪಂಡ ಎಡ್ಡ ಹೆಜ್ಜ ಅಂದ್ ಡ್ಯಾನ್ಸ್ ಮಾಡ್ಬಿಡು. ಅವ ಆ್ಯಕ್ಚುಲಿ ಎಂಜಿನ ಗೊತ್ತುಂಡು. ಸೂಪರ್ ಸೂಪರ್ ಪಂಡೊಂದುಲ್ಲೆರ್. Thank you. Sitaram Poojary ಬತ್ತೆರ್. Welcome to live ಸೀತಾರಾಮಣ್ಣ. ಎಂಚ ಉಲ್ಲಾರ್? ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಇನಿ ಎಂಕುಲು ಒಂಜಿಕೆ ಸೆಲೆಬ್ರೇಷನ್ ಮಂತೊಂದುಲ್ಲ. ಸೊ ಎನ್ನಟ್ಟಿಗೆ ಕವಿನನ್ನೇ ಉಲ್ಲೇರು, ಎನ್ನ ಫ್ರೆಂಡ್. ಸೊ ಆರ್ಲ ಪದ್ಯ ಪಣೊಂದುಲ್ಲೆರ್. ಆರ್ ಲೈವ್ಗೆ ಎದುರು ಬರ್ಪುಜೆರಿಗೆ. ಬಟ್ ಮಾತೆಲ್ಲ ಸೋಕಾಂಡ್ ಪಣೊಂದುಲ್ಲೆರ್. ಸಂಪತ್ತನ್ನೇ ಸೋಕಾಂಡ್ ಪಣೊಂದುಲ್ಲೆರ್. Thank you. ಶೋಕಾತನ ಪಂಡೇರ್ ಶ್ರೀನಾಥ್ಲ. ಓಕೆ. ಧನಂಜಯ ಮುಳ್ಳಿ ಸೂಪರ್ ಪಣೊಂದುಲ್ಲೆರ್. Thank you. ಅರೆಗಿತ್ತೆ ಅರ್ನಂಜಿ ಹಿಂದಿ ಪದ್ಯ ಉಂಡು ಫೇವರೇಟ್, ಅವು ಪನ್ಪವೆ ಅನರಡ. ಸೊ ಅವು ಮೈಕೋಡ್ ಪನ್ಪೇರ ಅಲ್ಪ ದೂರ ಕುಲೊಂದು. ಅವು ಅಪಗದಲ್ಲ ಪ್ರಾಬ್ಲಮ್ ಆಪುಜೆರೆಗ್. ಉಂದು ಒಂಚೂರು ಎಂಕುಲು ರಡ್ಡ್ ಜನ ಪನ್ಪಂದ್ ಪಿದಾಡ್ನಿ. ಅಂಚಾದ ಒಂಚೂರು ಮಲ್ಲೆಜ್ಜಿ. ಅವು ಅರ್ನ ಮೊಬೈಲ್ ಇಲ್ಲ ಒಂಜಿ ಬನ್ನಗ ಬೇತೆ ಬರೊಂದಿತ್ತು, ನೆನ್ನೆಟ್ ಒಂಜಿ ಬೇತೆ ಬರೊಂದು ನಂಚ ಅವೇ. ಸೊ ನೆಕ್ಸ್ಟ್ ಟೈಮ್ ಅವರ ನನಲ ಇತ್ತೊಂಚೂರು ಆರು ನರ್ವಸ್ ಉಂಟು ಅವನು. ನರ್ವಸ್ ಆತು. ಅಂಚ ಇಜಿನಾರು ಪೂರು ಒಂದಂ ಫೆಂಟಾಸ್ಟಿಕ್ ಉಳ್ಳೇರು, ಎಂಕ್ಲೇರ್ಲ ಜಾಸ್ತಿ ಉಳ್ಳೇರು. ಓಕೆ, ನಾರಾಯಣ್ ಕುಲಾಲ್ ಅರ್ನ ವಾಯ್ಸ್ ಲಾ ಸೂಪರ್ ಪನೊಂದುಲ್ಲೆರ್. ಬೊಕ್ಕ ಪಂಡಿಜನ ಆರು ಮಲ್ಲ ಸಿಂಗರಿ, ಆರು ಬರ್ಪುಜೆರಿ ಎದುರು. ದಿಲ್ದ ದಿಲ್ದ ಸಾಂಗ್ ಪಲ್ನೆ ಪನೊಂದುಲ್ಲೆರ್. ದಿಲ್ಲದ ಗೊತ್ತುಂಡು ಇರೆಗ್? ದಿಲ್ ದಿಲ್ ಪಿಕ್ಚರ್ದ, ಅಮೀರ್ ಖಾನ್ ಅನ್ನದಾನ, ಶಾರುಖ್ ಖಾನ್ ಅನ್ನ ದಿಲ್ ಪಿಕ್ಚರ್ ಒವು ಸಾಂಗ್ ಸಂಪತ್ತನ್ನ ಇರ್ ಪಲ್ನೆ ಎಂಕ್ಲೆಗ್. ಆರೊಂಜಿ ರಾಜ ಹಿಂದೂಸ್ತಾನಿದ ಸಾಂಗ್ ಪನ್ಪೇರು, ಬಾರಿ ಶೋಕ ಆಪುಂಡು. ಅವೇನ್ ಕೇನ್ಗ ಸುರು ನಮ್ಮ ಬೊಕ್ಕ ಪಾತೆರ್ಗ. ಇತ್ತೊಂಚೂರು ಆರು ನೀ ಬೆಚ್ಚ ನೀರು ಬಿಡಿ. ಅರೆ, ಒಂಜಿ ಚೂರು ರೆಸ್ಟ್ ಕೊರ್ಕ 5 ನಿಮಿಷ. ಆರು ಬೆಚ್ಚ ನೀರು ಕೊರ ಪರಡು. ಆರು ಪದ್ಯ ನಾಡುವೆರ್ ನಾ ಸ್ಪೆಷಲ್ ಓ ಪದ್ಯ ಉಂಡು ಕಾರ್ ಪನ್ಪೇರು ಎಂಕ್. ಅಪಗ ಅರೆ ಲೆಪ್ಪೇರು ಅವೇ. ಸೊ ಬಲೆ ಬಲೆ ಬಲೆ. ಏರ್ ಮತ್ತೆ ಲೈಕ್ ಕೊಡ್ತಿದ್ದೀರಾ? ಪ್ಲೀಸ್ ಲೈಕ್ ಕೊರ್ಲಿ. Thank you so much. ಇನಿ ಮಸ್ತ್ ಖುಷಿ ಆವೊಂದುಂಡು. ದಾದನ ಗೊತ್ತುಜ್ಜಿ ಎಂಕ್. ಆರ್ಲ ಬೈದಿನೆಲ್ಲ ಖುಷಿ ಆವೊಂದುಂಡು. ಅಂಚೆನೆ ನಮ್ಮ ಒಂಜಿಕೆ ಆತಿನೆಲ್ಲ ಖುಷಿ ಆವೊಂದುಂಡು. ಸೊ ನಿಕಲ್ನ ಸಪೋರ್ಟ್ಲ ಖುಷಿ ಆವೊಂದುಂಡು ಮಾತೆರೆಗ್ಲ. ತುಜೆ ದೇಖಾ ತೋ ಜಾನ ಸನಮ್ ಗೊತ್ತುಂಡೆ? तुझे देखा तो है जाना सनम, प्यार होता है दीवाना सनम, अब तो आए कहाँ जाए हम, तेरे बाहों में मर जाए हम. ಆತ್ ಗೊತ್ತುಂಡು ಎಂಕ್, ಮೊಕ್ಕ ಗೊತ್ತುಜಿ ಮಲ್ಲಜಿ. ಶ್ರೀನಾಥ್ ಎಸ್ ಡ್ಯಾನ್ಸ್ ಮಲ್ಪಲೆ ಪನೊಂದುಲ್ಲೆರ್. ಅವು ಬರ್ಚಿ, ಕೇಕ್ ಜಗೇನೊಂದುಲ್ಲೆರ್. ಕೇಕ್ ಬರ್ಚಿ ಮಲ್ಲಜ್ಜಿ. ಕೇಕ್ ತಿಂಡ ಶುಗರ್ ಬರ್ಪುಂಡತ. ಬೊಕ್ಕ ದುರ್ಗಕ್ಕ ಎಡ್ಡೆ. ನವೀನ್ ಯಾನ್ ಮಟ್ಟದ ಪೊಣ್ಣೆ ಹತ್ತು ಮಾರ್ರೆ ಪನೊಂದುಲ್ಲೆರ್. ಎಬಿ ಯಾನ್ ಮಟ್ಟದ ಪೊಣ್ಣೆ ಹತ್ತು ಮಾರ್ರೆ ಪನೊಂದುಲ್ಲೆರ್. ಈರೆ ವಣ್ಣ ಸಣ್ಣ ಇರೆಗೊಂದು ಹತ್ತು ಪನ್ಯಪ್ಪ, ಪೂರ ಪೊಣ್ಣುಲೇ ವನ್ಯಾನು. ಕಾಂತಾರದ ಸಾಂಗ್ ಪನ್ಯಾರ ಪಲ್ನೆ. ಕಾಂತಾರದ ಗೊತ್ತುಂಡೆ ಓಲ? ಕಾಂತಾರದ, ಕಾಂತಾರದ ಗೊತ್ತುಂಡು ಗೆರೆ. ಓಕೆ, ನಿಕ್ಲ ರಿಕ್ವೆಸ್ಟ್ ಪೂರ ಎಂಚಿನ ಅವೇನು ಕೇಳನೆ, ಎಂಕುಲು ಪನ್ನೊಂದು ಪೋಪ ಅವೇ. ಇನಿ ಒಂಜಿನಿ ಕೋರಿಕೆ, ಇನಿ ನಮ್ಮ ತುಳುತು ಐತಾರ ಐತಾರ ಬರೋಂತುಲತ ಕೋರಿಕೆ ಅಂದ್ ಅವು ಅವೇ. ಬೊಕ್ಕ ಜಿ ಕೆ ಭಟ್ರು ಬತ್ತಿರು. ನವೀನ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್. ಜಿ ಕೆ ಭಟ್ರೆ, welcome to live. ಎಂಕಲ್ನ ಇನಿ ಒಂಜಿ ಕೇತ ಸೆಲೆಬ್ರೇಷನ್ ಆವೊಂದುಂಡು. ಸೊ ಪದ್ಯ ಪುರ ಒಂಚೂರು ಜೋರುಂಡು ಅವೇ. ಸ್ಪೆಷಲ್ ಗೆಸ್ಟ್ ಬೈದಿರ, ಆರ್ಲ ಪದ್ಯ ಪನ್ಪೇರು. ಬೊಕ್ಕ ಲೈಕ್ ಕೊಡ್ತು ಜಡ ಲೈಕ್ ಕೊರ್ಲೆ. Thank you so much G K ಭಟ್ರೆ. ಈ ಕಡ್ಲ ಬತ್ತ ಸಪೋರ್ಟ್ ಮಂತಾರೆ. ಸಂಗೀತ ಹಾಯ್ ಉಂಡಾರಕ್ಕೆ ಏನಂದ್ರೆ. ಶ್ರೀದುರ್ಗಕ್ಕ ಹಾಯ್ ಭಟ್ರೆ ಬಂದ್ರೆ. ಶ್ರೀನಾಥ್ 10 ಔಟ್ ಆಫ್ 10 ಬಂದ್ರೆ. Thank you so much. ನಿಕ್ಕುಲು ಆತ್ ಕೊರಿಯಟ ಖುಷಿ ಆಪುಂಡು ಎಂಕ್ಲೆಗ್. ದಾಯಪಂಡ ಎಂಕ್ಲೆ ಗೊತ್ತುಂಡು ಎಂಕುಲು ಸಿಂಗರ್ನಕುಲು ಅತ್ತು ಆಂಡಲ ಒಂಚೂರು ಮಿಸ್ಟೇಕ್ ಆಪುಂಡು ಪಂಡದು. ಅವೇನು ನಿಕುಲು ಪೂರ ಮ್ಯಾನೇಜ್ ಬಂತೊಂದು ಸಪೋರ್ಟ್ ಮನ್ಪರತ್ತೆ, ಅವು ಮೇಯ್ನ್ ಮತ್ತೆ. ಅವು ಆ ಒಂದು ಉಪ್ಪುಂಡು ಆಗಲೇ ಇಲ್ಲ ಗಾಯನ ಕಿದರ್ ಬಿ ಜಾನೆ ಕಡೆ ಪಂಡೆ ಕೆಮ್ಮಲೆ ಕೆಮ್ಮಲೆ ತಾ ಬ್ರಹ್ಮ ಪಂಡೆ ಅಡ್ಡು ಬಾತೆ ಪಂಡೆ ಕಡೆ ಇರ್ ಬರ್ಬೋದು. ಇಜ್ಜಪ್ಪ, ನರ್ವಸ್ ಅಲ್ಲಜ್ಜಿ ಅಥವಾ ಸುರು ಸುರು ಆಪುಂಡು ಅಂಚದಲ್ಲಜ್ಜಿ. ಅಂಡ ಯಾನು ಪೂರ ನೆಟ್ ಫಂಕ್ಷನ್ ಪೂರ ಪದ್ಯ ಪಂಪೆ ನಾಚಿ ಕೆಟ್ಟು. ಅಭ್ಯಾಸ ఉన్నది. ಅನ್ನ ಮಂಡಿ ಜನ ಗೋಡೆಲ. ಜಿ ಕೆ ಭಟ್ರೆ, ವಿಷ್ಣು ದಾದನ ಒಂಜಿ ಪೊರ್ಲುದ ಪದ ಪನ್ನೆ ಪಂಡೇರಿ. ವಿಷ್ಣು ದಾದನ ಒಂಜಿ ಪೊರ್ಲುದ ಪದ. ವಿಷ್ಣು ಸೀತಾರಾಮನ್ನೆ ಹಾಯ್ ಪನೊಂದುಲ್ಲೆರ್. ಆಪ್ಕ ಅಸ್ನ ದಿಲ್ ದಡಕ್ನ ಪಂಡ್ರೇರು. ದಡಕ್ ದಡ್ಕಂದ ಪದ್ಯ ಪನೊಲಿ. ಅವು ಎಡ್ಡೆ ಉಪ್ಪುಂಡು ದಡ್ಕಂದ ಪದ್ಯ. ಭಟ್ರೆ ಇಂದಿ ಅವು ಪದ್ಯ ಉಂಡು ಗೊತ್ತುಂಡು ಇರೆಗ್? ವಿಷ್ಣು ದಾದನ ಒಳ್ಳೆ ಪದ್ಯ ಗೊತ್ತುಂಡ? ಕನ್ನಡದ? ಅಂದ್ ವಿಷ್ಣುವರ್ಧನ್ ಅವು ಪದ್ಯ ನಿಕುಲು ಪುದರ್ ಬಂಡ ಎಂಕ್ಲೆ ಗೊತ್ತಾಪುಂಡು. ಇಜ್ಜಿನ ಎಂಕ್ಲೆಗ್ಲ ನಾಡೋಡಾಪುಂಡು. ಓವು ಪದ್ಯ ಅಂದ್ ಗೊತ್ತು ಪೂಜಿ ಪಂಡ ಯಾನಂತೂ ಪರತ್ ಪದ್ಯನ ಮಾತ್ರ ಪನ್ಪಿನಿ, ಗೊತ್ತಿತ್ತಿನೇನು. ನಮ್ಮೂರ ಯುವರಾಣಿ ಬೋಡಣ್ಣ ಪನೊಳ್ಳಿ. ಬೊಕ್ಕ ಆರು ಒಂಜಿ ಹಿಂದಿ ಪದ್ಯ ಪನ್ಪೆರಿತ್ತೆ, ಅರೆ ನೆಪ್ಪು ಇರುತ್ತೆ. ಈರು ಅವೇನು ಸುನ್ನೋಡ್ರಿ ಹಿಂದಿ ಪದ್ಯ ಒಂಜಿ ಅಲ್ಪಾರ್ದಿ ಪನ್ನೆ ಮೈಕೊಡು. ಅವು ಸರಿ ಬರ್ಪುಂಡು ಬರ ತೂಲಿ. ಹಲೋ ಪನ್ನೆ. ನಮ್ಮೂರ ಮಂದಾರ ಹೂವೇ, ನಮ್ಮೊಲಗಿನ ಬಾಂದಳದ ಚೆಲುವೆ, ಬಳಿ ಬಂದು ಬಾಲನ್ನು ಬೆಲಗು, ನಿನ್ನ ಬರಿದಾದ ಮನದಲ್ಲಿ ಮಿರುಗು. ಸೌಂಡು ರೆಡ್ ರೆಡ್ ಬತ್ತನ ಪಲ್ಯ. ವೆಂಕ್ ಟೆಸ್ಟ್ ಬಂತೀನಿ. ಸೌಂಡ್ ರೆಡ್ ರೆಡ್ ಬತ್ತನ ಅಥವಾ ಒಂಜೆ ಸೌಂಡ್ ಬತ್ತನೆ? ದಾಂಡ ಅರೇನ ಒಂಜಿ ಕೊಟ್ಟು ಕುಲ್ಲದೆ ನಾನು. ಅಲ್ಪರ್ದು ರೆಡ್ ಸೌಂಡ್ ಬರ್ಪುಣ, ಒಂಜಿ ಸೌಂಡ್ ಬರ್ಪುಣ ತುಯ್ಯರೆ. ಇಜಿನ ಉಳ್ಳಾಯ ಕುಲ್ಲ ಬೋದು. ಏರಲ್ಲ ಮಿಸ್ ಮಂತೇನೆ ಹೋದರೆ ವಿಷ್ಣುದಾದನ. ವಿಷ್ಣುದಾದನ ಗೊತ್ತುಜ್ಜಿಗೆ. ಈರು ನಿಕ್ಲೊಂಜಿ ಪುದ್ದಾರ್ ಪದ್ಯದ ಪುದ್ದಾರ್ ಪಂಡ ಟ್ರೈ ಮನ್ಪೊಲಿ ಅಲ್ಲ. ಗೊತ್ತು ನಂದು ನೆನಪರ್ಪುಣ ಅಕ್ಲೆಗ್ ಯಾರಿಗಿಲ್ಲ. ಎಂಕ್ಲಾತ್ ಗೊತ್ತುಜ್ಜಿ. ವಿಷ್ಣುದ ಸರ್ನ ಯಜಮಾನದ ಪದ್ಯ ಗೊತ್ತಿತ್ತು ಕೆಲವು. ನಮ್ಮ ಮನೆಯಲ್ಲಿ ದಿನವು ಬೆಳಿಗ್ಗೆ ಸಜ್ಜಿಗೆ ಎಂದುಂಡತೆ ಅವು. ಬಟ್ರೆ ಇನಿ ಉನ್ಪುಜಿ ಪಂಡುಡು ಉಳ್ಳೆ ಆಂಡ ಬಿಸಲೆಡ್ ಕೋರಿ ಎನನು ಲೆತ್ತೊಂದುಂಡು. ಬಲ ವನಸ್ ಮಲ್ಪು ಅಂತೆ ಅಂಚ ಪಣೊಂದುಂಡತೆ. ತುತ್ತು ಅನ್ನ ತಿನ್ನೋಕೆ, ಬೊಗಸೆ ನೀರು ಕುಡಿಯೋಕೆ ಆಗುತ್ತನೆ. ತುತ್ತು ಅನ್ನ ತಿನ್ನೋಕೆ, ಬೊಗಸೆ ನೀರು ಕುಡಿಯೋಕೆ, ತುಂಡು ಬಟ್ಟೆ ಸಾಕು ನನ್ನ ಮಾನ ಮುಚ್ಚೋಕೆ, ಅಂಗೈಯಗಲ ಜಾಗ ಸಾಕು ಆಯಾಗಿರೋಕೆ. ಈತ ಗೊತ್ತುಂಟು. ನನ್ನ ಲಿರಿಕ್ಸ್ ತೋಡಾಪುನು ಗೊತ್ತಿತ್ತನ ಬೊಕ್ಕ ಪನ್ಪಾವೆ. ಒಂಜಿ ಕೇನ್ಯಕ್ಕೆ ಪನ್ಯಾತೆ ಉಂಡರ ಕೇನಂದುಲ್ಲೆರ್. ಎನ್ನಾತು ಜಿ ನಾವಡು ಬಿರಿಯಾನಿ ಸೂಪರ್ ವಾಯ್ಸ್ ಪನೊಂದುಲ್ಲೆರ್. Thank you. ಮೋನೆ ತೊಜುಪಲ್ಲೆ ಅರ್ನ ಪನೊಂದುಲ್ಲೆರ್. ಅರ್ನ ಮೋನೆ ತೊಜುಪಾರ ಆಪುಜಿ. ಆರು ಬರ್ಪುಜಿ ಪನ್ಪೇರು. ಒಂಜೆ ಸೌಂಡ್ ಪನೊಂದುಲ್ಲೆರ್ ಅಂದೆ. ಮಾಯಕ check mic check 1 2 3, mic check mic check 1 2 3. ಹಾಂ, ಡಿ ಜೆ ಇರತ್ತೆ. ಸೂಪರ್ ಬಂಡೇರು. Thank you so much. Super super. G K ಒಟ್ಟು ಸೂಪರ್ ಬಂದಿದ್ದಾರೆ. ಓಕೆ, ಯಾರು ತುತ್ತು ಅನ್ನ ತಿನ್ನೋಕೆ ಈತ ಲಿರಿಕ್ಸ್ ಉಂಡ. ಸೊ ಏರ್ ಮತ್ತ ಲೈಕ್ ಮಂತಿಜರ ಅವೇನೊಂಜಿ ಮರಪಂದೆ ಮನ್ಪ್ಲೆ. Thank you so much ನಿಕ್ಲೆಗ್. ಏರ್ ಮತ್ತ ಲೈವ್ ಉಳ್ಳಾರ ಸಪೋರ್ಟ್ ಮಂತೊಂದು ಪ್ಲೇ. ನನಾತ್ ಪದ್ಯ ಬರ್ರೆ ಉಂಡು ಎಂಕಲ್ನ ರಡ್ಡಿ ಜಂತಲ. ಸೊ ನಿಕ್ಲು ಇತ್ತಡ್ ಎಂಕ್ಲೆಗ್ಲ ಖುಷಿ ಆಪುಂಡು. ಇನ್ನೊಂಜಿ 1K celebration ನಮ್ಮ. ಸೊ ಕೋಡೆಂಜಿ ವರಮಹಾಲಕ್ಷ್ಮಿ ಪೋದುಲ ಬೈದ ಎಂಕ್ಲು ಪೂಜೆಗ್. ಆಯ್ತ, ಒಂಜಿ ಭಜನೆದ ವೀಡಿಯೋ ಬಾರ್ದೇನು. ಅವೇನೊಂಜಿ ಚೂರು ಲೈಕ್ ಮನ್ಪ್ಲೆ, ತೂದು ಇಷ್ಟಪಡಲೆ. ಬೊಕ್ಕ ನನೊಂಜಿ ವೀಡಿಯೋ ಎಲ್ಲ ಮೀನು ಬರ್ಪುಂಡು ಯಪಂಡ ಟೈಮ್ ತಿಕ್ಕನ. ಇತ್ತ ಅವೇನು ನಾನು ಎಡಿಟ್ ಮನ್ಪೆರ ವಸ್ತುಂಡು. ಐದು ದುಂಬು ಬೇತಾಕ್ಲು ಪೂರ ಪಾಡುವೆರು. ಅಕ್ಲ ಪೂರ ತೂಲೆ, ತೊಂದರೆ ಇಜ್ಜಿ. ಕಿಚ್ಚ ಬ್ರೋನ ಸ್ವಾತಿ ಮುತ್ತು ಪಿಕ್ಚರ್ದ ಎನ್ನ ಫೇವರೇಟ್ ಪದ ಲಾಲಿ ಪದ್ಯ ಪಲ್ನೇ ಪನೊಂದುಲ್ಲೆರ್ ಜಿ ಕೆ ಭಟ್ರು. ಲಾಲಿಯಾ ಅವು? ನವೀನ್ ಬ್ರೋ, ಇರು ಪದ್ಯ ಅರ್ದು ಪಿದೈ ಬಲ್ಲೆ ಕಟ್ ಕತ್ತಲೆಗ್ ತಡ್ಡಿಯಡು ಕುಲ್ಲಲೆ ಬಲ್ಲಿ ಅವೇ ಪನೊಂದುಲ್ಲೆರ್. ಅವು ಎಕ್ಕಡತ್ತೆ ತಡ್ಡಿ ಅಡಿತೀನಿ. ಅವು ಬತ್ತ ಎಂಕ್ಲು ಆಲ್ರೆಡಿ. ನಾರಾಯಣ ದೇವರೇ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ದಾ ಬಾದಲ್ ಬರಸ ಬಿ ಚುಲ್ಲಿ ಪನೊಂದುಲ್ಲೆರ್. ಬಾದಲ್ ಬರ್ಸಾ ಬಿ ಚೂರಿ ಅವು ಅದೇ. ಅವು ಗೊತ್ತಜ್ಜಿ. ಅವು ಜೋಕುಳು ಪೂರ ಪಣಂತ ಮುಲು ಮುರಾಣಿಯವರ. ಅವು ಪದ್ಯ ಲಿರಿ ಅವರ ವೈರಲ್ ಆದಿತ್ತು ನಂತೆ. ತುತ್ತು ಅನ್ನದ ಉಲೈ ಬಾರಿ ಬಗ್ಗಂಡಿ. ಉಲೈದ ಚರಣ ಪುರಂಡ ತೆಂಜಿನ ಪನ್ಪೆರೇಕ್. ಅವು ಬಂಗಂಡು ಖಾಲಿ ರೆಡ್ ಲೈನ್ ಮಾತ್ರ ಗೊತ್ತುಪುಂಡು ಎಂಕ್ಲ. ಅವು ಪ್ರಾಪುಜಿ. ಬೊಕ್ಕೊಂಜಿ ಎಂಜಿನ ಬನ್ನಿ ಸ್ವಾತಿ ಮುತ್ತಿನ ನಾರೆಂಜಿನ ಬಂಡೇರು. ಕಿಚ್ಚ ಬರೋಣ ಸ್ವಾತಿ ಮುತ್ತು ಪಿಕ್ಚರ್ದ ಎನ್ನ ಫೇವರೇಟ್ ಪದ ಲಾಲಿ ಪದ ಪನ್ನಿ. ಸ್ವಾತಿದ ಲಾಲಿ ಪದ ಓವಿಯೇ? ಲಾಲಿ ಲಾಲಿ ಸುಕುಮಾರನ ಮತ್ತು ಸುವ ಲಾಲಿಯ ಗೊತ್ತುಂಡು. ಹಾಂ, ಗೊತ್ತುಂಡು ನಿಜ. ಲಾಲಿ ಲಾಲಿ ತೂಕ ಗೊತ್ತಿತ್ತು ನಂಚೂರು ಪಣ್ಕ ಗೊತ್ತಿಜ್ಜಿ. ನಂಚೂರು ಪಣ್ಕ ಗೊತ್ತಿತ್ತು ಪೂರ ಪಣ್ಕ ನಂಗೆ ಬಿಟ್ರೆ ಇಲ್ಲಿ ಅಕ್ಲೆಗಳ ಒಂಜಿ ಖುಷಿ ಆಡು. ಶ್ರೀಚಕ್ರಧಾರಿಗೆ ಶಿರಬಾಗಿ ಲಾಲಿ, ರಾಜೀವ ನೇತ್ರನಿಗೆ ರಮಣೀಯ ಲಾಲಿ, ಲಾಲಿ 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 ಲಾಲಿ. ಹಾಲಾಗಿನಿ ಕೃಷ್ಣನಿಗೆ ಹಾಲ್ಜೇನ ಲಾಲಿ, ಜೀವಾಗಲು ಸ್ವಾಮಿಗೆ ಪದ ಮೇಲೆ ಲಾಲಿ, ಶ್ರೀಚಕ್ರಧಾರಿಗೆ ಶಿರಬಾಗಿ ಲಾಲಿ, ರಾಜೈವ ಶೇದಣಿಗೆ ರಮಣೀಯ ಲಾಲಿ, ಲಾಲಿ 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 ಲಾಲಿ. ಕಲ್ಯಾಣ ರಾಮನಿಗೆ ಕುಸಲಾಯ ಲಾಲಿ, ಕಲ್ ಯಾದುವಂಶವೇ ಭುವಿಗೆ ಯಶೋದೆ ಲಾಲಿ. ಅವು ಆ್ಯಕ್ಚುಲಿ ಪದ್ಯ ಸುಲಭ ಉಂಟು. ಬಟ್ ಎಂಕಾಯ್ತ ದಾಟಿ ಅವ್ವೇ ನಂದಿತ್ತೆ ಕನ್ಫರ್ಮ್ ಗೊತ್ತುಜಿ. ನನ್ನರ ಪದ್ಯಕ್ಕೆ ಏನು ವ್ಯಾನು ಬೊಕ್ಕ ಪನ್ಪೆ ಅವೇ. ಸೊ ಸೊ ಸಾರಿ. ಅವು ಕರೆಕ್ಟ್ ಎಡ್ಡೆಂಡು ಪದ್ಯ. ಲೋಕೇಶ್ ಬತ್ತೀರ ಯಾನ್ ಇನ್ನು ಆರಾಮ ಇದ್ದೀರಾ ನವೀನ್ ಅವರೇ ಗಣಿದುಲ್ಲೇರು. ನಾವು ಚೆನ್ನಾಗಿದ್ದೇವೆ ಲೋಕೇಶ್ ರವರೇ, ನೀವು ಹೇಗಿದ್ದೀರಾ? Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಬೆಳಗ್ಗೆ ನೀವು ತುಂಬ ಸಪೋರ್ಟ್ ಮಾಡಿದ್ದೀರಿ. Thank you so much. ಅಮ್ಮನ ಪಾತಿಕೆ ಅವನೊಂದುಲ್ಲೇರ. ಅಮ್ಮನ ಪಾತಿಕೆ ಬರ್ಚಪ್ಪ. ಅಮ್ಮನ ಪಾತಿಕೆ ಪಾತಿಗೆ ಒಬ್ಬರ್ಚಿ ಲೋಕೇಶ್. ಇವತ್ತು ಯಾನು ಡಿ ಜೆ ನಾಗೇನು? ಏನು ಡಿ ಜೆನಾ? ಹೌದು ಸರ್, ಡಿ ಜೆ ಏನಿಲ್ಲ. ನಮ್ಮದು ಫ್ರೆಂಡ್ ಬಂದಿದ್ದಾರೆ, ಅವರು ಸ್ವಲ್ಪ ಸಿಂಗ್ ಮಾಡ್ತಾರೆ, ನಾನು ಅರ್ಧ ಅರ್ಧ ಸಿಂಗ್ ಮಾಡ್ತೇನೆ. ಸೊ ಇಬ್ಬರು ಸೇರಿ ಮಾಡುವ ಅಂತ, ಫುಲ್ ಮಾಡುವ ಅಂತ. ಮತ್ತು ನಮ್ಮದು 1 ಕೆ ಸಬ್ಸ್ಕ್ರೈಬರ್ ಫಿನಿಶ್ ಆಗಿದೆಯಲ್ಲ, ಅದರ ಲೆಕ್ಕದಲ್ಲಿ ಒಂದು ಇದಿರಲಿ ಅಂತ, ಸ್ವಲ್ಪ ಎಂಜಾಯ್ ಮಾಡುವ ಅಂತ, ಅದೇ, ಮತ್ತೇನಿಲ್ಲ. ಆಯಿತಾ? ಸಂಪತ್ ಇರಿನ ದಿಲ್ ಇರಿನ ಒಂತೆ ಪತೊನ್ನೆ ಅವು ಬೊಕ್ಕ ಪನ್ಪೆರಾವೆ. ದಿಲ್ಲದ ಪದ್ಯ ಒಂದು ಗೊತ್ತುಜ್ಜಿ. ಇರು ಪದ್ಯ ಒಂದು ಪಂಡಟ ಓಕೆ, ಗೊತ್ತಾಪು ನಂಗೆ. ಸಂಪತ್ತನ್ನ ಅಣ್ಣನ ಪತಿಯ ಪಾತಿ ಇಲ್ತೆ ನಾ ಪತಿತೋ ಆ ಪಾತಿಯ ಕೂಕು ಪಿಚ್ಚ ಅಣ್ಣನ ಪಾತಿಯೇ ಅ ಅ ಅ ಪಾತಿಯೇ ತಿನ್ನ ಪಾತಿಯೇ ಅ ಅ ಪಾತಿಯೇ ಕೂಕು ಪಾತಿ ಎಂಚಿನ ಹೆಂಗೆ ಗೊತ್ತಿಜಿ ಅವು. ಶ್ರೀ ಕ್ರೀ ಶ್ರೀಕಿರಣ ದರೆಗು ಶಿರ ಭಾಗ್ಯ ಶ್ರೀಕೃಷ್ಣ ದಾರಿಗೆ ಓದಿಯನ ಅವೇ. ಓಕೆ, ಬಾಯ್ ಬ್ರೋ ಬಣ್ಣಂದು. Thank you ದುರ್ಗಕ್ಕ, ಆಯ್ತು ಹೊರ್ತು ಸಪೋರ್ಟ್ ಮಂತಿನಕ್. Thank you so much ಇರೆಗ್. ಬೊಕ್ಕ ಶುಭರಾತ್ರಿ ಇರೆಗ್. ಅಯ್ಯೋ, ಕಾಮೆಂಟ್ ಓದು ಕನಯ್ಯ ಬಂಡಿರು. ಓ ದೇವರೇ, ನಾವು ನಿಮ್ಮ ಕಮೆಂಟ್ ಬಿಟ್ಟೆನಾ? ಸಾರಿ ಸಾರಿ, ಬೇಸರ ಮಾಡಬೇಡಿ. ಅದು ಇದರಲ್ಲಿ ಎಂತ ಗೊತ್ತುಂಟಾ? ಒಂದು ನನ್ನ ಟೀ ಶರ್ಟಲ್ಲಿ ವೈಟಲ್ಲಿ ಬರೆದಿದ್ದಲ್ಲ, ಅದು ಅದರಲ್ಲಿ ರಿಫ್ಲೆಕ್ಟ್ ಆಗ್ತಾ ಉಂಟು ನನ್ನ ಕ್ಯಾಮರಾದಲ್ಲಿ. ಸೊ ಅದು ನನಗೆ ಕನ್ಫ್ಯೂಷನ್ ಆಗ್ತದೆ ಸ್ವಲ್ಪ. ನಿಮ್ಮ ಕಮೆಂಟ್ ಎಲ್ಲಿ ಬಂದಿದೆ ನೋಡ್ತೇನೆ. ನವೀನ್ ಬ್ರೋ, ಈರು ತಡ್ಡಿ ಓದಿಯಾನು? ಓಕೆ, ಜಿಕ್ ನಾರಾಯಣ ದೇವರೇ ಪಣದಲ್ಲಿರಿ. ಆ ನಾರಾಯಣ ದೇವರನ್ನ ಪತ್ತೆ ಗೊತ್ತುನು. ಕಾಪಾಡು ಶ್ರೀ ಸತ್ಯ ನಾರಾಯಣ, ಅವು ಗೊತ್ತು ನೆಂಕ್. ಬೊಕ್ಕ ಯಾನ್ರಿ, ಆರಾಮಿದ್ದೀರಿ ನವೀನಣ್ಣ? ಓದಿಯೇ, ಅಮ್ಮನ ಪಾತಕ್ಕೆ ಓದಿಯೇ. ಲೋಕೇಶ್, ಇವತ್ತೇನು ಡಿ ಜೆನ? ಅದು ಓದಿದ್ದೇನೆ. ಮತ್ತು ಎಂಥದ್ದು ಓದಿಲ್ಲ ನಾನು? ನಿಮ್ಮದು ಎಲ್ಲ ಮೆಸೇಜ್ ಓದಿದೆ. ಹಾಂ, ಅಯ್ಯೋ, ಕಾಮೆಂಟ್ ಓದ್ ಕಣ್ಣಯ್ಯ. ಓದಿದೆ ಲೋಕೇಶ್ ಬ್ರೋ, ನೀವು ಎರಡೇ ಕಾಮೆಂಟ್ ಹಾಕಿದ್ದು, ಅದು ಓದಿದೆ ನಾನು. ರಿಷಿ ಮಂಜು ಸರ್, ಬ್ಲೂ ಕೊರ್ಲೆ ಬಂದ್ರೆ. ಓ ದೇವರೇ, ಸಾರಿ, ಬ್ಲೂ ಕೊರ್ಕಪ್ಪ ಇರೆಗ್. ಚಾನೆಲ್ ತಿನ್ನಕ್ಲೆ ಬ್ಲೂ ಕೊರ್ಕ ಅಂಡ ಡೈರೆಕ್ಟ್ ಎಲ್ಲ ಸಬ್ಸ್ಕ್ರೈಬ್ ಮನ್ಪೋಚಿ ಪ್ಲೀಸ್. ಅವೇ ವೀಡಿಯೋ ತೂದು ಒಂಜಿ ಅಟ್ಲೀಸ್ಟ್ ಒಂಜಿ 10 ನಿಮಿಷ ಕೊರ್ಲೆ ಎಂಕ್ಲೆಗ್. ಕೊರ್ದು ವೀಡಿಯೋ ತೂಲೆ, ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪಲೆ. ಪಕ್ಕ ಇರೆಗ್ ಕಾಮೆಂಟ್ ಮಾಡಲಿ. ಎಂಕುಲು ಎಂಕುಲು ಅಂಚನೆ ವೀಡಿಯೋ ತೂದೆ ಸಬ್ಸ್ಕ್ರೈಬ್ ಮನ್ಪು. ಅವೇ ಎಲ್ಲೇ ಮನ್ಪು ಬೋಡಂಡ ಪರ್ಬಾರ ಯಾವುದು? ಅಯ್ಯೋ, ಮುರಣಿಕೆ ಏನು ಅಂತೀರಿ? ಸತ್ಯ ಆಶಿಕೆ ಟೂತ ಪದ್ಯ ಮುರಣಿ ಏರಾಕ ಏನು ಅಂತಾರೆ? ಅವೇನ ಅವೇನಾರು ಪನ್ಪೇರಿತ್ತು ಅವೇ. ಸೊ ಮಾತೆಲ್ಲ ಕ್ಲಾಪ್ ಕೊರಡು, ಮೆಸೇಜ್ ಪಡೊಂದೇ ಪಡ. ಅವೇ ನೀರು ಬೋಡಿ, ಇದು ನೀರು, ಬೆಚ್ಚ ನೀರು ಬೋಡ ಉಂಡು ಕನಪೆ. ಅವು ನೀರು ಲೈವ್ ಲೆಪ್ಪೊಡಿ ರಾತ್ರಿ ಫ್ರೀ ಇದ್ದಾಗ. ಅಂದ ಅಕ್ಲೆ ಬಂಡರೆ ಎಂಕ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಬಂತೋಡಿ. ಹೆಚ್ಚು ಮ್ಯೂಟ್ ಇಜ್ಜಿ ಎಲ್ಲ ಮೀನು ಕಡಪಲ್ಲ ಅಕ್ಲೆ ಎಂದ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇನ್ ಬೊಕ್ಕ ಫ್ರೆಂಡ್ ಅಕ್ಲೆ. ಮಸ್ತ್ ಜನ ಇದ್ದಾರೆ ಅಕುಲು ಪಕ್ಕ ಇಂಚರು ನಮ್ಮ ಪೂರ ವಿಡಿಯೋ ಪಾಡು ಐಗ ಬಂದೆ ಇಲ್ಲ ನಂದು ಪಾಡಿ ಅದು ವಿಡಿಯೋ ಅಕುಲು ಬರ್ಪೇರಿ ಅಕುಲು ಬಂದಿನ ವಿಡಿಯೋ. ಹಾಂ, ಗೋಡೆ ಬಣಂದಿನ ಅಂಚ ಕೊರೆ ಎಂಕ್ಲ ಕೊರಟು ತೊಂದರೆ. ಗಾಡಿ ಫೋನ ಪಾಡಿ, ಗಾಡಿ ಫೋನ ವಿಡಿಯೋ ಗಾಡಿ ಬರ್ಪೇರಿ ನೊಟ್ಟಿಗೆ ಒಟ್ಟಿಗೆ ಚೆಪ್ಪು ವಿಡಿಯೋ. ಯಾ ಗಾಡಿ ತಗೋಣ ವಿಡಿಯೋ. ಧನಂಜಯ ಅಮೂಲ್ಯ ನಮಸ್ತೆ ಬಣದಲ್ಲಿರು. ಹಮ್ ತೆರೆ ಬಿನ್ ಅಭಿ ಬಣದಲ್ಲಿರು. ಹಮ್ ತೆರೆ ಬಿನ್ ಅತ್ತಿ ಅವೇನಾ? ಹಾಂ, ಅನ್ನಂದು ಅವೇಗೆ ಅವೇಗೆ. ಓಕೆ, ಯಾನ್ ಹದಿನೆಂಟು ಮನಿ ಪಂದೆ ಕುಲ್ಲು ಅವೆ ಅಂತ ಬೆಚ್ಚ ನೀರು ಬರಂದು. ಹ್ಞೂ, ಅವು ಈರು ಉಳ್ಳಾಗಲ್ಲ ಪಂಡ ಸೋಕೆ ಉಂಟು. ಉಳ್ಳಾಡು ಪಂಡಲಗೆ ಉಂಟು ಅದು ಈರು ಮೂಲೆ ಪಂಡ. ಹಾಂ, ಒಂಜಿ ಹೊರ ಹಲೋ ಪಂದ ಎರಡು ಸತಿ ಮೈಕ್ ಚೆಕ್. Hello hello. Sound ಒಂಜಿ ಬರೋದುಂಡ, ರಡ್ಡು ಬರೋದುಂಡ ನಿಕ್ಲೆಗ್? ಹಲೋ, ಒಂಜಿ. ಹಾಂ, ಓಕೆ ಓಕೆ. ಜಾಸ್ತಿ ಅವ್ರು ಕೈತಲ್ಲಿ. ಹ್ಞೂ, ಪಲ್ಲೆ. हम तेरे बिन अब रह नहीं सकते, तेरे बिना क्या वजूद मेरा। ಅಂಡೆ. Thank you so much, Mister Kavin. ಆರೆನ ಫ್ರೆಂಡ್ ಪಂಡಿನಿ ಎಂದು ಪದ್ಯ. ಸೊ ಅರೆಗೊಂಜಿ ಮಾತೆಲ್ಲ thanks ಬನ್ನೆ. ಕಾರ್ತಿಕ್ ಬಲ್ಪ ಬತ್ತೀರ. ಹಾಯ್ ಕಾರ್ತಿಕ್ ಅನ್ನ, ಗುಡ್ ಈವ್ನಿಂಗ್. ಎಂಚ ಉಳ್ಳಾರು? ಲೈಕ್ ಕೊರ್ತು ಜನ ಲೈಕ್ ಕೊರ್ಲೆ, ಬೊಕ್ಕ ಸಪೋರ್ಟ್ ಮಲ್ಪಲೆ. ವಾಯ್ಸ್ ಬಾರಿ ಸೋಕೊಂಡು ಬಂಡೀರು, thank you. ಮೇಲ ಕೇಂಡು, ಮೆಲ್ಲ ಕೇಂಡು. ಆರು ಮೆಲ್ಲನೆ ಪಂಡಿನಿ ಜನ ಅಂದ್ರೆ ಒಂಚೂರು ಸೌಂಡ್ ಏನು ಮೆಲ್ಲ ದೀತ ನಾನು ಗೊತ್ತು ತೂಡು. ಸರಿತ ನವೀನ್, ಹಾಯ್. ಧನಂಜಯ ಪನೊಂದುಲ್ಲೇರು. ಕಾರ್ತಿಕ್ ಸೂಪರ್ ವಾಯ್ಸ್ ಪನೊಂದುಲ್ಲೇರು. Thank you so much. ಮಾತೆರ್ಲ ಇಂಚ ಕಡಪುದೇರೆ, ಇಂಚ ಮಾತೆರ್ಲ ಇಂಚ ಕಡಪುದೇರು. ಆರ್ಲ thanks ಪನೊಂದುಲ್ಲೇರು ನಿಕ್ಲೆಗ್. ಸಂಪತ್ತನ್ನೆ ಬೊಂಬೈಡ್ ಕೇನೊಂದಿತ್ತೆ ಒಂದು ಸಾಂಗ್, I love song ಪನೊಂದುಲ್ಲೇರು. Thank you. ಇರ್ನ ಇಷ್ಟದ ಸಾಂಗ್ ಎಂಕುಲು ಪಂಡ ಎಂಚೆ ಸ್ವರಾಯ ಪನೊಂದುಲ್ಲೇರು. ವೆರಿ ಗುಡ್. ಆರ್ ಮಲ್ಲ ಸಿಂಗರ್ ಅಂಚ ಇಂದು ಅತ್ತೆ ಸನ ಎನ್ನಲಕ್ಕ ಅತ್ತಲ್ಲ ಆಡ್ಪಡತ್ತೆ ಅಂಚೆ ತಿಕ್ಕುಜೇರಿ. ಇನಿ ದಾನ್ನ ಒಂಜಿ ಅಪಾಯಿಂಟ್ಮೆಂಟ್ ತಿಕ್ಕ ಒಂಜಿಗೆ ಸಬ್ಸ್ಕ್ರಿಪ್ಷನ್ ಆತಿನೇಕ ಗೊತ್ತಾ? ನಾನು ಮುರಾಣಿ ಇಂಚ ಲೆತ್ತೊಂದುಲ್ಲಾರೇನು. ಅವಳು ಇತ್ತೆಲ್ಲ ಬೈದೇರು ಎದುರು ಬರ್ಪುಜೇರ್ತುಲ್ಲ. ಎದುರು ಬೈದೋಡೆ ನನ್ನ ಒಂದು ಎಡ್ಡೆ ಆತು. ಅರ್ನ ಗುರ್ತದ ಪೂರ ಲೈವ್ ಬೈದೂರು ಅಂತ. ಅಲ್ಲಜ್ಜಿ, ನಮ್ಮ ನನ್ನಂಜಿ ಪದ್ಯಗೂ ಹೂವು ಅರೆಗೆ ಒಂಚೂರು ರೆಸ್ಟ್, ಬೆಚ್ಚ ನೀರು ಬರ್ರೆ. ತುಗ ನಮ್ಮೂರ ಇವರ ಏನು ಪನ್ಪೆ ಇರ್ಬೆತ್ತೆ ಹಿಂದಿ ಸರಿ ಮಲ್ಪರದೆ ದಿಲ್ಲದ ಒಂಜಿ ಪದ್ಯ ಉಂಡಿಗೆ ಒಂದು ಗೊತ್ತು ಜಿಂಕಲ. ಸಂಪತ್ತನ್ನೇ ಸ್ಕಿಪ್ ಪನೊಂದುಲ್ಲೆರ್, ಸೊಪ್ಪಂಗ್ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಬೊಂಬೈಡ್ ಕೇನೊಂದಿತ್ತೆ ಓದಿಯ ನಾವೇನಿ ಬೇತೆ ಸ್ಕಿಪ್ ಆಂಡದಲ್ಲ. ಓಕೆ, ಅರ್ನ ಪದ್ಯ ಮುಗಿದಂಡಿತ್ತೆ. ನಮ್ಮ ಒಂಜಿ ಎಲ್ಲಿ ಒಂಜಿ ನಮ್ಮಲೊಂಜಿ ಪದ್ಯ ಪನ್ಕ. ಸೊ ದಾದ ಸ್ಕಿಪ್ ಆಯ್ನಿ? ಬೊಂಬೈಡ್ ಕೇನೊಂದಿತ್ತೆ ಉಂದು ಎನ್ನ ಒಂದು ಸಾಂಗ್, I love song ಬಂಡರ್. ಅವು ಓದಿಯೇನು? ವಾಯ್ಸ್ ಸೂಪರ್ ಓದಿ ಅವಳ ಓದಿಯೆ. ಸಂಪತ್ತನ್ನೇ ಸೋಕಾತನ ಬಂಡ ಅವಳ ಓದಿಯಾ. ಹಾಂ, my favourite song, love my song. ಹಾಂ, ಓಕೆ, ಅವು ಒಂಜಿ ಓದಿಜ್ಜಾಂದ. Okay okay, thank you. Sorry sorry, ಬರ ಅವು ಮಿಸ್ ಆಪುಣಿ ಪಂಡ ಎನ್ನೊಂಜಿ ಈ ಟೀ ಶರ್ಟ್ ಒಂಜಿ ಬೊಲ್ದಿತ್ತದು ಒಂಚೂರು ಮಿಸ್ ಆವೊಂದುಂಡು. ಅವೇ ಮಲ್ಲ ಜೊತೆ ಬೇಜಾರು ಅನ್ಪುಜಿ ಚೂರು ಬಡ ಮಿತ್ತು ಮಿತ್ತದಿಂದ ಅವು ಎಂಕ್ ಅವು ತೋಜಿ ಮಂಡೆಡ್ ಏರುಳ್ಳಿರ್ದು ಅವು ಲೈಟ್ ಬಾರ್ದದು ಅಂಚಾದ. ಸೊ ಇಂಚೇನೆ ಉಪ್ಪಾಡು ತೂಕ. ಯಾರು ಮುರ್ತಿ ಪದ್ಯ ಉಂಟ ರಡ್ಡು ಸಾಂಗ್ ಬರ್ತ ನಾನು ಮೈ ಕೊಡು. ಅಡೆ ಮುರ್ಚಿ. ರಕ್ಷನ್ ಓಲ್ಲೆ ಕೆನುಲ್ಲ ನಂದು. ಗುಡ್ ನೈಟ್ ಬ್ರೋ ಪಣೊಂದುಲ್ಲೆರ್ Praveen Koyyur. Hi Praveen Koyyur, thank you so much support ಮಂತಿನೆ ಕಾವೆ. ಶುಭರಾತ್ರಿ ರೇಗಲ. ಬೊಕ್ಕ ಲೈಕ್ ಕೊರ್ತು ಜನ ಲೈಕ್ ಕೊರ್ತು ಪೋಲೆ ಮರತ್ ಪೋದಿತ್ತಡ ಮಿನಿ. ರಡ್ಡು ಸತಿ ಕೊರಚಿ ವರ ಕೊರ್ತಾಡ ಯಾವು ಅವು ಪೋಪುಂಡು ಬೊಕ್ಕ ಜಿನ. Rishi Manju, okay, no problem ಪಣೊಂದುಲ್ಲೆರ್. Thank you so much Rishi Manju. Okay okay, bye. So ಏರೆಲ್ಲ ಏರ್ ಮಾತ ಉಲ್ಲೇರು ಮಾತೆಲ್ಲ ಒಂಜಿ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪಂದ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಿಕ್ಲೆಗ್ ನಿಕಲ್ನ ಇಚ್ಛಾ ಶಕ್ ಇಚ್ಛಾ ಆಸೆ ಪೂರ ಈಡೇರಡು ನಾನು ದೇವರ ಪ್ರಾರ್ಥನೆ ಮನ್ಪುವೆ. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಓ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಓ ಕೋಗಿಲೆ, ಶುಭ ಕೋರಿ ಆಡೋಣ ಬಾ ಕೋಗಿಲೆ. ಮಾಂಗಲ್ಯದಿಂದ ನಂಟಾದರು, ಮಾಂಗಲ್ಯದಿಂದ ನಂಟಾದರು, ಮನಸೇರೋ ಮದುವೇನೆ ಸುಖವೆಂದರು. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ಕುಕ್ಕೂ ಕುಕ್ಕೂ, ಯಾರು ಗೊತ್ತೇನೆ ಓ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. ಒಳ್ಳೆ ದಿನ ಗಳಿಗೆಯ ಕೂಡಿಸಿ, ತೆಂಗು ಬಾಳೆ ಚಪ್ಪರವ ಹಾಕಿಸಿ, ನೂರಾರು ಮನೆಗೋಗಿ ಶುಭ ಕಾರ್ಯಕ್ಕೆ ಕೂಗಿ ಕರೆದಾಗಲೇ ಮದುವೆಯೇ. ಸರಿಗಮ ಪದ ನಿಸಹೂದಿಸಿ, ತರ ತರ ಅಡುಗೆಯ ಮಾಡಿಸಿ, ಮಾಂಗಲ್ಯ ಬಿಗಿದಾಗ ಗಟ್ಟಿ ಮೇಲ ಬಡಿದಾಗ ಅಕ್ಷತೆಯಲ್ಲೇ ಮದುವೆಯೇ. ನಿಜವಾಗಿ ನನಗೇನು ತೋಚದೆ, ಹೇಳಮ್ಮ ನೀನೆಂದು ಕೇಳಿದೆ, ಮನಸೊಂದೆ ಸಾಕಂತೆ ಸಾಕ್ಷಿಗೆ, ಅರಿಶಿನವೇ ಬೇಕಂತೆ ತಾಳಿಗೆ. ಹೇಳಿದ್ದು ಸತ್ಯ, ಕೇಳಿದ್ದು ಸತ್ಯ, ಸುಳ್ಯಾವುದೇ ಕೋಗಿಲೆ. ಮಾಂಗಲ್ಯದಿಂದ ನಂಟಾದರು, ಮಾಂಗಲ್ಯದಿಂದ ನಂಟಾದರು, ಮನಸೇರೋ ಮದುವೇನೆ ಸುಖವೆಂದರು. ನಮ್ಮೂರ ಯುವರಾಣಿ ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಹೋ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. ನನ್ನನೊಂದು ಬೊಂಬೆ ಎಂದು ಮಾಡಿದ, ಸರಿ ತಪ್ಪು ಕಲಿಸದೆ ದೂಡಿದ. ಸಿರಿಯಾಳು ಮನೆಯಲ್ಲಿ ಮನೆಯಾಳು ನಾನಿಲ್ಲಿ, ನನ್ನ ಹಾಡಿಗೆ ಬೆಲೆಯೇ. ಹಣೆಯಲಿ ಬಡತನ ಗೀಚಿದ, ಬುದ್ಧಿ ಮೇಲೆ ಕಪ್ಪು ಮಸಿರಾಸಿದ. ಎಲೆಯಾಕಿ ತೆಗೆಯೋನು, ಹಸು ಎಮ್ಮೆ ಮೇಯ್ಸೋನು, ಸೋಪಾನ ಕೇಸರಿಯೇ. ಇರುಳಲ್ಲಿ ಬರಿಬಾವಿ ನೋಡಿದೆ, ಹಗಲಲ್ಲಿ ಹಾರೆಂದರೆ ಹಾರಿದೆ. ಆ ರಾತ್ರಿ ಗಂಟೆಂದರೆ ಹಾಕಿದೆ, ಈ ರಾತ್ರಿ ಹಾಡೆಂದರೆ ಹಾಡಿದೆ. ಕೈಗೊಂಬೆ ನಾನು, ಕುಣಿಸೋನು ನೀನು, ನಾ ಯಾರಿಗೆ ಹೇಳಲೇ. ಮಾಂಗಲ್ಯದಿಂದ ನಂಟಾದರು, ಮಾಂಗಲ್ಯದಿಂದ ನಂಟಾದರು, ಮನಸೇರೋ ಮದುವೇನೆ ಸುಖವೆಂದರು. ನಮ್ಮೂರ ಯುವರಾಣಿ ಕುಕ್ಕು ಕುಕ್ಕು ಕಲ್ಯಾಣವಂತೆ, ವರನ್ಯಾರು ಗೊತ್ತೇನೆ ಹೋ ಕೋಗಿಲೆ, ಶುಭ ಕೋರಿ ಹಾಡೋಣ ಬಾ ಕೋಗಿಲೆ. Thank you so much ನಿಕಲ್ನ full ಸಪೋರ್ಟ್ಗು. Thank you so much. Cook Kukku ಒಲ್ತು ಒಳಂದುಲ್ಲೇರು, ಹಾರ್ಟ್ ಕಡಪುಡ್ತಾರೆ. Thank you so much. ದಿಲ್ಲದ song ಓ ಪ್ರಿಯ ಓ ಪ್ರಿಯ ಕೋ ಬುಲಾದಿಯಾ, ಅವು ಗೊತ್ತನೆ? ಓ ಪ್ರಿಯ ಓ ಪ್ರಿಯ ಅವರೇ ಗೊತ್ತುಜಿಗೆ ಯಾರೊಂಜಿತೆ ಓಯ್ತಾ ಪನ್ಪಾರು. ಬಾನಿಗೊಂದು ಎಲ್ಲೆ ಇದೆಯೋ. ಅವು ಪನ್ಪಾರೆ. ಹಾಂ, ಓಕೆ. ಇಂದು ಪರಿಚಯ ಬೊಕ್ಕಾಂಕಿ. ಓಕೆ ಓಕೆ ಇತ್ತೊಂಜಿ ಬಾನಿಗೊಂದು ಎಲ್ಲೆ ಇದೆ ಎಂದು ಪರ್ರ. ಸೂಪರ್ ಫೇವರೇಟ್ ಸಾಂಗ್ ಉಂಟು, ಅವೇನು ಪನ್ಪೆರ ಆರಿತ್ತೆ. ಓಕೆ, ನಿಕುಲು ಅವೇನ ಕೇಳ್ನೆ ಒಂತೆ ಪೊರ್ತು. ಸಂಪತ್ತನಿ ಕುಕ್ಕು ಕುಕ್ಕು ಒಲ್ತುಗೇನೊಂದುಲ್ಲೇರು. ಅವು ಪಕ್ಕಡೆ ಅನ್ ಪಂಡ ಅವು ಅವು ಮ್ಯೂಸಿಕ್ ದೊಟ್ಟಿಗೆ ಪಂಡ್ರೆ ಖುಷಿ ಆಪುಂಡದೆ. ಸೊ ಅವು ಕುಕ್ಕು ಕುಕ್ಕು ಬರೋಡು ಅಲ್ಪ ಬೇತೆ ಯಾರನ್ನೆಲ್ಲ ಫಂಡ ಸೋಕಾತು. ಸ್ಪೀಕರ್ ಬಾರಿ ಲೈಕ್ ಉಂಡು ಬಂಡೇರು. ಓ, thank you so much. Sarita ಅಕ್ಲೆಗ್, ಸರಿತಾ ಅಕ್ಕಗೆ ಈ ಸಾಂಗ್ ಬನೊಂದುಲ್ಲೇರು. ಓ ಅಂದೆ, ಅಲೆಗ್ ಡೆಡಿಕೇಟ್ ಅವು. ಕುಕ್ಕು ಕುಕ್ಕು ಕಣ್ಣಾಗಿ ಕಣ್ಣಾಗಿದೆ ಎಂದು ಒಣದುಲ್ಲೇರು, ಚೆನ್ನಾಗಿದೆ ಒಣದುಲ್ಲೇರು. ಓಕೆ ಓಕೆ ನಾರಾಯಣ್ ನಾನು ತೆಲ್ತೊಂದುಲ್ಲೇರು. ಸೂಪರ್. ಅದು ಸ್ವಲ್ಪ ಕಾಮಿಡಿ ಮಾಡೋದು ನಾವು, ಯಾಕಂದರೆ ನೀವು ನೀವು ನೋಡ್ತೀರಾ. Wow, super boss, singing boss. Can you for Telugu song? Any one Telugu song lyrics ఇచ్చండి, ನಂಗಳು ಪ ನೋಕಂಡಿ. ओके, तेलुगु सॉन्ग लिरिक्स दे दो, मैं देखते हैं. अंजू, ओके, अंजू अपना फ्रेंड है. So super super, thank you so much. Anjay, एक लाइक कर दो, पहला लाइक करो. और आज दो वीडियो डाला है, वीडियो भी देखे, सपोर्ट करो. उसमें गंगा भी है. ಸಂಗಮೇಶ್ ಅಣ್ಣ ಸೂಪರ್ ಸೂಪರ್ ಬಂದಿದ್ದಾರೆ. Thank you so much ಸಂಗಮಣ್ಣ. ನಾರಾಯಣ್ ಕುಲಾಲ್ ಸೂಪರ್ ಬಂದಿದ್ದಾರೆ. ಸಂಪತ್ತನ್ನೇ ಕುಕ್ಕು ದಾದ ಅವು ನಡುಟು ಒಗ್ಗರಣೆ ನನಗೇನಂದ್ರೆ ಸಪೋರ್ಟ್ ಬಂದಿದ್ದಾರೆ. Thank you so much ಮಾತಾಡ್ಲ. ಐತೆ ಕವಿನಣ್ಣ ನಂಜಿ ಪದ್ಯ ಬರೊಂದುಂಡು. ಬಾನಿಗೊಂದು ಎಲ್ಲೇ ಇದೆ ಪದ್ಯ ಬರೊಂದು ಕೇಂದ್ರ ಎಂಜಾಯ್ ಮಾಡ್ಕೊಳ್ಳಿ. ಹಲೋ. ಬಾನಿಗೊಂದು ಎಲ್ಲೆ ಎಲ್ಲಿದೆ? ನಿನ್ನ ಆಸೆಗೆಲ್ಲಿ ಕೊನೆಯಿದೆ? ಏಕೆ ಕನಸು ಕಾಣುವೆ? ನಿಧಾನಿಸು, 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 ನಿಧಾನಿಸು. ಬಾನಿಗೊಂದು ಎಲ್ಲೆ ಎಲ್ಲಿದೆ? ನಿನ್ನ ಆಸೆಗೆಲ್ಲಿ ಕೊನೆಯಿದೆ? ಏಕೆ ಕನಸು ಕಾಣುವೆ? ನಿಧಾನಿಸು, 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 ನಿಧಾನಿಸು. ಆಸೆ ಎಂಬ ಬಿಸಿಲು ಕುದುರೆ ಏಕೆ ಏರುವೆ? ಮರಳುಗಾಡಿನಲ್ಲಿ ಸುಮ್ಮನೇಕೆ ಅಲೆಯುವೆ? ಅವನ ನಿಯಮ ಮೀರಿ ಇಲ್ಲಿ ಏನು ಸಾಗದು. ನಾವು ನೆನೆಸಿದಂತೆ ಬಾಳಲೇನು ನಡೆಯದು. ವಿಷಾದವಾಗಲಿ ವಿನೋದವಾಗಲಿ ಅದೇನೇ ಆಗಲಿ ಅವನೇ ಕಾರಣ. ಬಾನಿಗೊಂದು ಎಲ್ಲೆ ಎಲ್ಲಿದೆ? ನಿನ್ನಾಸೆಗೆಲ್ಲಿ ಕೊನೆಯಿದೆ? ಏಕೆ ಕನಸು ಕಾಣುವೆ? ನಿಧಾನಿಸು, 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 ನಿಧಾನಿಸು. ಹುಟ್ಟು ಸಾವು ಬಾಳಿನಲ್ಲಿ ಎರಡು ಕೊನೆಗಳು, ಬಯಸಿದಾಗ ಕಾಣದಿರುವ ಎರಡು ಮುಖಗಳು. ಹರುಷ ಒಂದೇ ಯಾರಿಗುಂಟು ಹೇಳು ಜಗದಲ್ಲಿ? ಹೂವು ಮುಳ್ಳು ಎರಡು ಉಂಟು ಬಾಳಲತೆಯಲಿ. ದುರಾಸೆ ಏತಕೆ? ನಿರಾಸೆ ಏತಕೆ? ಅದೇನೆ ಬಂದರೂ ಅವನ ಕಾಣಿಕೆ. ಬಾನಿಗೊಂದು ಎಲ್ಲೆ ಎಲ್ಲಿದೆ? ನಿನ್ನಾಸೆಗೆಲ್ಲಿ ಕೊನೆಯಿದೆ? ಏಕೆ ಕನಸು ಕಾಣುವೆ? ನಿಧಾನಿಸು, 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 ನಿಧಾನಿಸು. Thank you, Mister Kavin bro, thank you so much. ಮಾತೆರ್ಲ like ಮಂತಿರಿನ ಸಾಂಗ್ನು. ಅಂಚನೆ ಸೂಪರ್ ವಾಯ್ಸ್, ಸೂಪರ್ ಸೂಪರ್ ಪಣೊಂದುಲ್ಲೆರ್. ರೋಮಿಗ್ಲ ಸೂಪರ್ ಬಂಡೇರು. ಓಕೆ, ನಾರಾಯಣ್ ಕುಲಾಲ ಸೂಪರ್ ಸಾಂಗ್ ಪಣೊಂದುಲ್ಲೆರ್. ಸಂಪತನ್ನೇ ಸೂಪರ್ ಸಾಂಗ್ ಪಣೊಂದುಲ್ಲೆರ್. ಶ್ರೀನಾಥ್ ಚೂರು ಬ್ಲೂ ಬೇಲೆ ಉಂಡು ಪಣೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ ಮಲ್ಲಜ್ಜಿ, thank you so much. Narayan Kulal ವಾ ವಾ ಪಣೊಂದುಲ್ಲೆರ್. ಶ್ರೀನಾಥ್ ಸೂಪರ್ ಪಣೊಂದುಲ್ಲೆರ್. ಸಂಪತನ್ನೇ ನಲ್ತೊಂದುಲ್ಲೆರ್. ಶ್ರೀನಾಥ್ ಸೂಪರ್ ಪಣೊಂದುಲ್ಲೆರ್. ಸಂಪತನ್ನೇ ಮೈಕ್ ಕೊರ್ದು ಸೋಕಾತನ್ ಬಂಡೇರು. ನಾರಾಯಣ್ ಕುಲಾಲ್ ಸಪೋರ್ಟ್ ಹಾರ್ಟ್ ಕಡಪೊಂದುಲ್ಲೆರ್. ಮಾತೆರೆಗ್ಲ ಧನ್ಯವಾದಗಳು. ಅಂಡ ಜನಪುರ ಓಡ್ಲೇರು ಮಾತ್ರ ಕಮ್ಮಿ ಆಯ್ರು ಜನ ಅಂತೆ. ಬರ್ಪಿನಗುಳು ಪುರ ಬಲೆ ಏರ್ಲ ಇಜ್ಜಂಡ ದಾನೆ ಎಂಕುಲು ಇಂಚ ಪದ್ಯ ಪನ್ಪಿನಿ. ನಿಕುಲು ಬರೋಡು ಮಾತೆಲ್ಲ. ಬನ್ನಿ ಬನ್ನಿ ಜನರೇ, ಎಲ್ಲಿದ್ದೀರಿ? ಬಂದು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ, ಲೈಕ್ ಮಾಡಿ. ಸರಿತಾ ನವೀನ್ ಫುಲ್ ಸೂಪರ್ ವಾಯ್ಸ್ ಪಣೊಂದುಲ್ಲೆರ್. ಪ್ರಮೋದ್ ಕುಲಾಲ್ ಸೂಪರ್ ಪಣೊಂದುಲ್ಲೆರ್. Thank you so much ನಿಕ್ಲೆಗ್ಲ. ಕೇನೊಂದು ಸಪೋರ್ಟ್ ಮಂತೊಂದುಲ್ಲಾರು. ಮಾತೆರಿಗ್ಲ ಹ್ಯಾಪಿ ರಕ್ಷಾಬಂಧನ. ಅಂಚನೆ ನಮ್ಮ ಚಾನಲ್ನು ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಒಂಜಿ ಲೈ ಇರೆ ಬಡ ಆಗ್ತದೆ ಬಡ. ಶೋರ್, ಏರೆಗ್ ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರ, ಪ್ಲೀಸ್ ಲೈಕ್ ಕೊರ್ಲೆ. Thank you so much. ಒಳ್ಳೇರು ಪೂರ ಮಾತೆಲ್ಲ ಉಳ್ಳಾರ. ರಕ್ಷಣೆ ನೋಡಿ ಪೋತೆ, ರಕ್ಷಣೆ ದಾನೆ ಸುದ್ದಿಜ್ಜಿ. ಎಂಕ್ಲೆಗ್ ಚಾಟ್ ಬರೋಡತ್ತ, ಮಸ್ತ್ ಚಾಟ್ ಬರೋಡು. ಇಜಿ ನಾವು ಮಜಾ ಆಪುಜಿ, ಪದ್ಯ ಮಂಡಲ ಮಜಾ ಆಪುಜಿ. ಬೊಕ್ಕ ಅವ್ರು ವಾಚ್ ಅವರ್ಲ ಬರ್ಪುಜಿ. ಸೊ ಚಾಟ್ ಮಸ್ತ್ ಬರೊಂದೇ ಪೋಡು ನಿಕುಲು. ಪದ್ಯ ಬನ್ನ ಗಂಡ ಪದ್ಯ ಬನ್ನ ದಾದನ್ನಲ್ಲ ಎಕಡ್ದಲ್ಲ ಕಣೆ ಅವಡು ಎಕಡೆ ಚಾಟ್ ಪಾಡೊಂತ. ಯಾನ್ ಪುಲ ಸ್ಟಿಕ್ಕರ್ ಪೂರ ಯಾನೆ ಕಡಪುರೊಂದುಲ್ಲೆ. ನಿಕ್ಲೆಗ್ ಬಂಗಜ್ಜ ಸ್ಟಿಕ್ಕರ್ ಕಡಪುರ, ಯಾನ್ ಕಡಪುರೊಂದುಲ್ಲೆ ಮೂಜೆಟ್. ಸೊ ನಿಕುಲು ಚಾಟ್ ಪಾಡ್ಲೆ ಖಾಲಿ. ಓಕೆ, ಏರ್ ಮತ್ತೆ ಉಲ್ಲರು? ಪಾತೆಲ್ಲ ಪೋತಿರು. ಓ ದೇವ್ರ, ಐನೇ ಜನ ಪುನಃ ಹೌದಾನೆ? ಬಲೆ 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 ಹೊರ ಬಲೆ. ಹೆಂಗೆ ಗೊತ್ತುಂಡಿತ್ತೆ ಏನ ಲೈವ್ ಚಾಲ ನಂಚೆ ಪೂರ ಪೋಪಿರೋರ ಬೊಕ್ಕೊಂತವ್ರನ್ನ ಬರ್ಪೇರು. ಇತ್ತೊಂಜಿ ಬೇತೆ ಲೈವ್ ಚಾಲ ನಂಚೆ ಅಡೆ ಪೋಪಿರೋರ ಪೂರ ಸಪೋರ್ಟ್ ಮಾಡ್ಬೇಕು. ಪಂಡ ಇಂಕತ ಲೈವ್ ಸಪೋರ್ಟ್ ಮಾಡ್ಬೇಕು. ಲೈವ್ ಬರ್ಪಿನ ಬೇತಕ್ನ ಲೈವ್ ಚಾಲ ಅಡೆ ಪೋಪಿರೋರ ಅಂಚ. ಎಕ್ಕಡ್ ಕಾಂಡೆ ಲಾಸ್ಟ್ ಎಸ್ಎಂಎಸ್ ಪಾಡ್ದ. ಅವು ಕಾಂಡೆ ಪಾಡ್ದರು, ಸಮ ಪಾಡ್ದ. ಅವು ಕಾಂಡೆಗೆ ಇತ್ತೆದಕ್ಕಿತ್ತೆ ಬೇತೇನೆ ಪಾಡೋಡು ಅಂಚ. ಜನ ಕಮ್ಮಿತ್ತನ ಬೊಕ್ಕ ಎಂಕುಲ ಸೀದಾ ಬಿರಿಯಾನಿ ತಿನ್ಪೊಕುಲೊಂದು. ಮೆಲ್ಲ ಮ್ಯೂಟ್ ಹೊಡೆದಿದ್ದು, ಮ್ಯೂಟ್ ಆತು ನೆಟ್ ಐಡ್ ಹಿಡ್ದಿದ್ದು. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಯಾರೆಲ್ಲ ಇಲ್ಲ, ಬಂದು ನೋಡಿ. ಲೈವಲ್ಲಿ ಪದ್ಯ ಆಡ್ತಾ ಇದ್ದೇವೆ ನಾವು. ನೆಕ್ಸ್ಟ್ ಓ ಪದ್ಯ ಬೋರ್ಡ್ ಕೇಳಿ. ಏ ಸಂಪದನೆ ನೋಡಿ ಬೋಯರು. ಸಂಪದನ್ನ ಕೂ ಉಲ್ಲರ ಬಲ್ತಾರ. ನಾನು ಸ್ಟಕ್ ಆದ ನಾನು. ಟೊಪ್ಪಿ ಬೊಡ್ಚಾಗ ಏನಂದುಲ್ಲೆರ್ ಆರು ಚೂರು ಪೋಯರ ಅಂದ್ ಮೇರ್. ನಮ್ಮ ಶ್ರೀನಾಥ ಸಂಪದನೆ ಉಲ್ಲೆರ್ಗೆ ದಾದ ಪಾಡುನು ಪೆಗ್ಗಾಗ ಏನಂದುಲ್ಲೆರ್. ಅತ್ತಿ ಅವು ಒಂದಿ ಜೀರ್ದೆ ಇರ್ತ ನೀರಿ. ಪಂಡ ಎಂಕ್ ಶೀತ್ ಒಂಚೂರು ಉಷ್ಣ ಆತನ ಬಾಯಿಡ್ ಪುರ. ಸೊ ಯಾನ್ ಬೆಚ್ಚ ನೀರು ಬರ್ಪೇತ. ಅಪಗ ಯಾನ್ ಒಂಚೂರು ಜೀರ್ದೇರು ಪಾಡ್ನೆ. ಮುರಣಿ ಕೋರಿ ರಡ್ಡ್ ಸತಿ ತಿಂಡೆ ಹೋಟೆಲ್ ಪೋದು. ಬೊಕ್ಕ ಇನಿಲ ಕೋರಿ ತಿಂಡೆ. ಅಂಚನ ಗೊತ್ತುಜ್ಜಿ ದಾದಂದು. ಇಜ್ಜಿನ ಒರೊರ ಆಪುಂಡು ಹೀಟ್ ದೊಂಬತೆ ಮೂಲ ಅಂಚ ಸೆಕೆ. ನಾರಾಯಣ ಕುಲಾಲ್ ಬೊಡ್ಚಾಗ ಏನೊಂದಿಲ್ಲ. ಟೊಪ್ಪಿ ಬೇಕಾದವರು ಬಂದು ಲೈವ್ಗೆ ಸಪೋರ್ಟ್ ಮಾಡಿ. ಟೊಪ್ಪಿ ಗೋವಿಂದ ಬತ್ತೇರು. ಕೋರಿ ಹೀಟ್ ಮಾರೆ ಪಣೊಂದುಲ್ಲೆರ್. ಅಂದ್ ಗೋವಿಂದನ್ನ ತಾತ ಮನ್ಪುಣು. ಕೋರಿ ಹೀಟ್ ಆತನು ಆಂಡಲ ಅವು ಮನ್ಪುನಗ ತಿನ್ಕಂದ ಆಪುಂಡು, ಸೋಕ್ ಆಪುಂಡು ಅಂಚ. ಕೋರಿ ಹೀಟ್. ಗೋವಿಂದಣ್ಣ, welcome to live. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅವೇ ಕಾರ್ತಿಕ್ ಪುತ್ತೂರು ಬತ್ತೇರು. ಹಾಯ್ ಕಾರ್ತಿಕ್ ಪುತ್ತೂರು, ರಡ್ಡ್ ದಿನೊಟ್ಟು ತೂತು Jan. Welcome to live. ಬೊಕ್ಕ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಓಡೆ ಪೋದಿತ್ತಾರೆ? ಗೋವಿಂದಣ್ಣ, ಎಂಕುಲು ವೆಜ್ ಮಾರ್ರೆ ಪಣಂದ್ರು. ಓ ಅಂದೆ, ಓಕೆ ಓಕೆ ಓಕೆ, ಸಾರಿ. ಎಂಕುಲ ಯಾನ್ನ ವೆಜ್ಜೆ ತಿನ್ಪಿನಿ ಜಾಸ್ತಿ. ಬಟ್ ಈ ಇಲ್ಲಲ್ಲ ಅಡಿಗೆ ಮಂತಿ ಜಿಂದಂಡ ಪೂರ ಅವರವರ ಹೋಟೆಲ್ಗೆ ಪೋಪತೆ. ಅಪಗ ಒಂತುನು ಮೀನ ಆತನಂತುನು ಕೋರಿ ಅಂಚ ತಿನ್ಪಿನಿ. ಜಿನ ವೆಜ್ ಜಾಸ್ತಿ. ಬೆಂಡೆಕಾಯಿ ಉಪ್ಪು ಕರಿ, ತುರೆ ಉಪ್ಪು ಕರಿ, ಅವು ಒಂದು ಪೂರ ತಿನ್ಪಿನಿ. ಸುಲಭ ಅವು, ಪಕ್ಕ ಮನ್ಪೆರ ಆಪುಂಡು. ಎಂಕಲ ಡ್ಯೂಟಿ ಆದ ಒಂಜಿ ಅರ್ಧ ಗಂಟೆ ಎಂಕಲೆ ಟೈಮ್ ತಿಕ್ಕುಂಡು ಲೈವ್ ಬರ್ಪಿನ ದುಂಬು. ಸೊ ಆ ಅರ್ಧ ಗಂಟೆ ಪೂರ ಆವಡು. ಐಕ್ ಉಪ್ಪು ಕರಿ ಒಂಜಿ 10 ನಿಮಿಷ ಪಟಕ್ಕ ಆಪುಂಡು. ಬೊಕ್ಕ ಎಂಚ ಉಲ್ಲರ್ ಪೂರ? ಸೌಖ್ಯನ ಮಾತೆರ್ಲ? ಕುಡೊಂಜಿ ಪೊಂಜೋಲೆನ ಲೈವ್ ಡೇ ಪೋಯರ ಬಲ್ಲಿ ಮಾರ್ರೆ. ಯೋಗಿನಕ್ಕನಕುಲು ಜಾಸ್ತಿ, ಓಂಗುನಕುಲು ಜಾಸ್ತಿ. ಪೊಂಜೋಲ್ನ ಲೈವ್ ಪೋಯರ ಬಲ್ಲಿಗೆ, ಓಂಗುನಕುಲು ಜಾಸ್ತಿ. ಅವು ದಾದ ಅನ್ಪುಣಿ, ಪೊಂಜೋಲಿನ ಪೊಂಜೋಲಿನ ಸೃಷ್ಟಿ ಅಂಚೆನೆ ತೈಕ್ ದಾದ ಅನ್ಪರ ಅಪ್ಪುನು. ನಾರಾಯಣ ಕುಲಾಲ್ ತೆಲ್ತೊಂದುಲ್ಲೆರ್. ಬೊಕ್ಕ ಅಂಚಾದ್ ಅಕ್ಲೆಗ್ ವಾಚ್ ಅವರ್ಲ ಜಾಸ್ತಿ ಆಪುಂಡು, ಲೈಕ್ಲ ಜಾಸ್ತಿ ಬರ್ಪುಂಡು. ಬೊಕ್ಕ ಲೈ ಉಂದುಲ ವೈರಲ್ ಆಪುಂಡು. ಅಂಚ ನಮ್ಮ ಪೂರ ವೈರಲ್ ಆಪುಜಿ ಅಲ್ಲಜ್ಜಿ. ನೋ ಪ್ರಾಬ್ಲಮ್. ಏತ್ ಉಲ್ಲೇಟ್ ಏತ್ ಉಂಡ ಏಟ್ ಖುಷಿ ಉಪ್ಪುಗ ನಮ್ಮ. ಸೊ ನೆಕ್ಸ್ಟ್ ಪದ್ಯ ಏರು ಪನ್ಪರ? ಈರ್ ಪನ್ಪರ? ಅಂದ್ಯ ನವೀನೆರೆ ಪನೊಂದುಲ್ಲೆರ್ ನಾರಾಯಣ ಕುಲಾಲ್. ಹಿಂದಿ ಪನ್ನೆ ಪನ್ನೆ. ಓಕೆ, ಹಿಂದಿ ಯಾರು? ಹಿಂದಿ ಅವು ಪನ್ನೆ. ಅವು ಸೋಕಾಪುಂಡು ಪದ್ಯ. ಅವು ಒಂಜಿ ಪನ್ತಾರ ನೀವು. ರಾಜಲಕ್ಷ್ಮಿದ, ರಾಜಲಕ್ಷ್ಮಿ ನೀವು, ರಾಜೇಂದ್ರ ಸಂದ ಅಂದೇ ಮೂಲರ ಪನ್ನೀರು ಫುಲ್ ಪದ್ಯ. ಗುಡ್ಜಾ ಅವಡ್ಡ ಅವು ಪನ್ನೆ. ಹಾಯ್ ಪನ್ನೊಂದುಲ್ಲೆರ್. ಪವರ್ ಸಾವು ಮಾರ. ಅಯ್ಯೋ ದೇವರೇ. ಹಿಂದಿ ಪದ್ಯ ಪನ್ಪೇರು ಪನ್ಪೇರಿತ್ತೆ. ಒಂಜಿ ಎಡ್ಡೆ ಹಿಂದಿ ಪದ್ಯ ಪನೊಂದು ಬರ್ಪೇರಾರು. ಸೊ ಅವೇನು ಪೂರ ನಮ್ಮ ಕೇನ್ಗ. ಬೊಕ್ಕ ಯಾಂದಲ್ಲ ಪರತ್ ಪದ್ಯ ಪನ್ಪೆ. ನೀರು ದಿವಡವ ಯಾವ ನನೊಂಜಿ ಗಂಟೆ ಉಂಡಿ. ಯಾನು ಹೊರ ಐತರದಾನೆ ಉಂಟದೆ. 12 ಗಂಟೆ ಎಲ್ಲ ಕುಳಿತಿತ್ತೆ. ದಾಲ ದಿನ ಅವಳು ಕಂಡಿಡ್ಕೊಂದು ದೀಪಿನ ಓ ದೀಪಿನ. ಬೊಕ್ಕ ಅವಳು ಅತ್ತಿ ಬುರ್ಜ್ ಖಲೀಫಾ ತೋಜುಂಡು ಉಲಾದ ಕಂಡಿಡು ಅಂದ್ರೆ ದೂರ ಹೊಡ್ದು ಝೂಮ್ ಅಂತ. ಹಾಂ, ಸೊ ಅವಂತೆ ತೂಪೇರು ಬತ್ತದ ಬತ್ತದ ಹೊರ. ಗೋವಿಂದ ನವೀನನ್ನ ಲೈವ್ ಬೆಸ್ಟ್ ನಿಜದಾನಿ ಮನೊಂದುಲ್ಲೆರ್. ಅಂದಂದಿ ಅಂದೆ ನಾ. ನವೀನರ್ನ ಲೈವ್ ಬೆಸ್ಟ್ ನಿಜದಾನಿ ಮನೊಂದುಲ್ಲೆರ್. ಓ ಅಂದೆ, okay okay, thank you so much, thank you so much. ಅಂದ್ ಸೂಪರ್ ಲೈವ್ ಮನೊಂದುಲ್ಲೆರ್. Thank you, thank you. ನಿಕಲ್ನ support, ನಿಕಲ್ನ support ಇತ್ತಿನಟ್టు ಎಂಕಲ್ನ live ಸೋಕಾಯರ chance ಉಂಡು. ಇಜ್ಜಿ ನನ್ನ ಎಂಚ ಆಪುಂಡು ಪನ್ನಿ. ನಿಕಲ್ನ ಸಪೋರ್ಟ್ ಬೋಡು. ಸೊ ಇನಿ ಒಂಜಿ ಚೂರು ಖುಷಿಲ ಉಂಡು ಎಂಕ್ಲೆ. ಒಂಜಿಕೆ ಸಬ್ಸ್ಕ್ರೈಬರ್ ಪೂರ ಆತೇರು. ನನ್ನ ಎಲ್ಲ ಕಾಂಡೆ ತೂವೊಡು ಮೈನಸ್ ಮೀನ್ ಆತನಂದು. ಕಾಂಡೆ ತಿಂಚ ಮೈನಸ್ ಆತುಜಿ, ತೊಜ್ಪೊಂದಿತ್ತುಂಡು ತೂಕ. ಆಂಡ ಆವಡ್, ನೋ ಪ್ರಾಬ್ಲಮ್. ಬೊಕ್ಕ 2 ದಿನ ಕೂಡ ಆಪುನು. ಇಜ್ಜಿ, ತೊಜ್ಪೊಂದು ಉಂಡಿತ್ತಲ್ಲ, ತೊಂದರೆ ಇಜ್ಜಿ. ನನ್ನ ಲೆಸ್ ಒಂದು ಒಂಜಿಕೆ ಉಂಡು ಇಸ್ಸಿನ ಲೆಸ್ ಒಂದು ನನ್ನಂದು. ಒಂಜಿ ಸಾರ ಕೇಕ್ ಪೂರ ಕೇಕ್ ಕಟ್ ಮನ್ಪುನ ಬೊರ್ಚಿ ಪಂದ್ ಎನ್ ಕೊಂಜ ಆಂಡ್ ದಾಯೆ ಪೊಕ್ಕಡ ಹಿಡ್ದು ಒಂಜಿ thank you video ಮನ್ಪುವೇನೆ ಪಂಡಲ ಎಲ್ಲ ಮಿನಿ. Thank you video ಮಂತ್ ಪಾಡು ಒಂಜಿ 2 ನಿಮಿಷದನ 3 ನಿಮಿಷದನ ಮಾತ್ರೆಗಳ thank you ಪಂದ್ ಅವ. ಸೊ ಒಂಜೋಲೆನ ಲೈವ್ ಆಪುಜಿ ಮಾರ್ರೆ, ಟೆನ್ಷನ್ ಆಪುಂಡು, ನೆರ್ಪುನನೆ ಮಾರ್ರೆ ಪನೊಂದು ಅಂದೆ. Okay okay okay. Narayana Kulal, ಈರು ಪೋರ್ಚಿ ಪೊಂಜು ನಕ್ಲೆನ ಲೈವ್ಗೆ ಗೋವಿಂದನ್ನ ಅಂದ್ ಪನೊಂದುಲ್ಲೆರ್. ಓ ಅಂದ. ಓ ಅಂಚ ಲೈವ್ ಚಾಲು ಪುನವರ ಪೋದು ಬರ್ಪಿನ. ಅಂಚಾರೆ ಗೊತ್ತು ಸಪೋರ್ಟ್ ಮನ್ಪೇರಂದು ಪೋಪೆರಾರು. ಅಂಚ ಮಲ್ಲೆ ಜಕ್ಲು ನಮ್ಮ ಸುದ್ದಿ ಪಾತೆರ ಮುಡ್ಚಿ ಪೊಂಜೋಲ್ನೆತ್ತೆ. ನಮ್ಮೈತೆ ಪೂರ ಆಂಜೋಲೆ ಪಾತೆರ್ಗ. ಪೊಂಜೋಲು ಏರ್ಲು ಬೈದಿಲ್ಲ ನೆಜ್ಜಿತ್ತೆ ಸರಿಟ್ ನಮ್ಮ ಲೈವ್ ಡಿನಿ. 2-3 ಜನ ಇತ್ತೇರು, ಶಾಂತಕ್ಕ ದುರ್ಗಕ್ಕ ಪೂರ ಪೋತೇರು. ಸರಿತ ಎತ್ತಲ್ಲ ಪೋಯಲ್ಲ, ಸರಿತಾ ನಾಯಕ್ ಬತ್ತೇರು ಪೋಯೇರು, ಪೂರ ಬತ್ತು ಪೋತೇರು. ಇನಿ ಐತಾರತೆ ಸ್ವಲ್ಪ ಪರ್ಸೆಂಟ್ ಪೊಂಜೋಲೆ ಉಪ್ಪುನು ಅಂದ ಅಂದ ಅಂದೆ. ಅವಂದು ಪೊಂಜೋಲನೇ ವೀಡಿಯೋ ಚಾಲು ಉಪ್ಪುನು ಪೂರ. ಬೊಕ್ಕ ಅಕ್ಲೆ ಪೂರ ಜನಲ ಮಸ್ತ್ ಕುಲ್ದುಪ್ಪುವೆರ್ ಮಂಡಿಡ್. ನಮ್ಮ ಪೂರ 10 ಜನ 9 ಜನ 8 ಜನ ಅಂಚ ಉಪ್ಪುನು. ಅಕ್ಲೆಟ 5 ಅಜಿಪ ಜನ ಕುಲೊಂದುಪ್ಪುವೆರ್. ಸರಿತ ನವೀನ್ ಉಲ್ಲ ಬನೊಂದುಲ್ಲೆರ. ಓಕೆ ಓಕೆ ಓಕೆ, ಉಲ್ಲರ ಉಲ್ಲರ. ಓಕೆ, ಎಂಕ್ಲೆಗ್ ಗಮ್ಮತ್ ಆವಡ್ ಬನೊಂದುಲ್ಲೆರ್. ಗಮ್ಮತ್ ಮನ್ಪುಗಪ್ಪ, ದೇವೆರ್ ದಯಟ್ ಗಮ್ಮತ್ ಮನ್ಪುಗ, ತೊಂದರೆ ಹೆಚ್ಚಿ. ಈರ್ ನಾನು ಈರ್ ಲೈವ್ ಡೆ ಉಪ್ಪುಲೆ ಒಂದೊಂದು. Okay okay, thank you so much. ಈರ್ ಲೈವ್ ಡೆ ಉಪ್ಪುಲೆ, ಮೆಸೇಜ್ ಪಾಡೊಂದು ಉಪ್ಪುಲೆ. ಎಂಕ್ಲೆಗ್ ಅವೇ ಮೆಸೇಜ್ ಓಡ್ತೀನಿ ಎಂಕ್ಲೆಗ್. ಬೊಕ್ಕ ಎಂಚಿನ ಇಕ್ಕುಲು ಮೆಸೇಜ್ ಪಾಡ್ಜಡ ಎಂಚಿನ ಮನ್ಪುಂಡು, ದಾದ ಮನ್ಪುಂಡು ಬನ್ನಿ. ಬೊಕ್ಕ ಗೇಮರ್ ನಕುಲು ಕೆಲವೇರು ಕ್ಯೂ ಆರ್ ಕೋಡ್ ನಟ್ಟುನು ಪಂಡೊಂದು ಉಲ್ಲೆರ್. ಅವು ಎಂಚಿನ ಕ್ಯೂ ಆರ್ ಕೋಡು? ಕಾಸ್ ಪಾಡ್ರೇನಾ? ಅಚ್ಚ ಅಚ್ಚ, ಅವು ಗೊತ್ತುಜ್ಜಿ ಎಂಕ್. ಎಂಕುಲೊಂಚೂರು ಕೇನುವ ಮಾತಾಡಲ ನಟ್ಟು ನಿಂದೆ ಪನೊಲಿ ಪಂಡ ಒಂಜಿ ಲೈಕ್ ಕೊರ್ಲೆ, ಬೊಕ್ಕ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎಂದು ಮನ್ಪ. ಜೀವನವೆಂದರೆ ವಿಧಿ ಎನ್ನೋಣ, ಲೋಕದ ಸೃಷ್ಟಿಗೆ ವಿಧಿ. ಇರೇಗ ಜೊತೆಯಾಗಿ ಹಿತವಾಗಿ ಗೊತ್ತಲ್ಲ ಪದ್ಯ. ಪಲ್ಲೆ ಪಲ್ಲೆ, ಈ ಪಲ್ಲೆ ಈ ರೆಡಿ ಉಳ್ಳ ಯಾನ್ ರೆಡಿ ಉಳ್ಳ ಯಾನ್ ಇರೇನು ಕಾಪು ಯಾನ್ ರಟ್ಟಿ ಅನಂತ. ಓಕೆ, ಹೊಸ ಪದ್ಯ ಬರಂದುಂಡು ಇತ್ತೆ. ಹಿಂದಿ ಹಿಂದಿ ಅತ್ತೆ? ಹಿಂದಿ ಪದ್ಯ. ಓಕೆ, ಪದ್ಯ ಪಲ್ಲೆ ಪಂಡೆಂದುಲ್ಲೇರು. ಓಕೆ, ಹಾಂ, ಓಕೆ. ಜೀವನವೆಂದರೆ ಒಬ್ಬಕ್ಕ ಮನ್ಕ. ಓಕೆ ಗೋವಿಂದಣ್ಣ, ಲೈಕ್ ಪೂರ ನಟ್ಟು ನತ್ತಿ ಮುಕುಲು ಪೂರ ಕ್ಯೂ ಆರ್ ಕೋಡ್ ಲೈವ್ಡ್ ದೀಪುನು ಬೊಕ್ಕ ನಟ್ಟುನು ಅಂಚನ. ಓಕೆ ಓಕೆ ಓಕೆ, ಹಾಂ, ಓಕೆ. ಪಲ್ಲೆ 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 ಯಾನ್ ಒಂದು ಕಡಪುರ ಸ್ಟಿಕ್ಕರ್ ಸ್ಟಾರ್ಟ್ ಬಂತೆ. ಸ್ಟಿಕ್ಕರ್. ಹಾಂ, ಅವು ಯಾನ್ ಕಡಪುರ ಒಂದು ಉಪ್ಪೆ. ನಿಕುಲು ಮೆಸೇಜ್ ಮಾಡಲಿ. ನಾರಾಯಣ್ ಬಾಬಾ, ಸರಿತಾಪುರ ಅವ. ಜನ ಕಮ್ಮಿ ಬಂದಿದೆ ಉಂತಾವೆ. ಇಜ್ಜಪ್ಪ, ಜನದ ಪ್ರಶ್ನೆ. ಜನ ಒಂಜಿ ಜನಲ ಪತ್ತೊಂದು ಪದ್ಯ ಅಂತೆ, ಜನ ಇಜ್ಜಂದ ಮಗಳ ಪದ್ಯ ಅಂತೆ. ಅವು ಎರಡ ತೂಂದು ಪೇರಿ ನಂಗೆ ಗೊತ್ತಾಗ್ತದೆ. ಉಲೇ ಬರ್ಪುಜೆ ಕೆಲವು. ಹಾಂ, 13 ಜನ ಆಗ್ತೀರಿ. ಬಲಿ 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 ಬಲಿ. ಹಾಂ, ಅವು ಪನ್ಪೆ ಪನ್ಪೆ ಪನ್ಪೆ. ಜೀವನವೆಂದರೆ ಅವು ಪನ್ಪೆ ಪನ್ಪೆ. ಓಕೆ, ಸ್ಟಾರ್ಟ್, ಸಾಂಗ್ ಸ್ಟಾರ್ಟ್ ಆಡ್ ಪನ್ನೊಂದು. तू ही तो जन्नत मेरी, तू ही मेरा जुनू, तू ही तो मन्नत मेरी, तू ही रूह का सुकून, तू ही अखियों की ठंडक, तू ही दिल की है दस्तक, और कुछ ना जानू मैं, बस इतना ही जानू, तुझ में रब दिखता है। यारा मैं क्या करूं, तुझ में रब दिखता है। यारा मैं क्या करूं, सजदे सर झुकता है। यारा मैं क्या करूं, तुझ में रब दिखता है। यारा मैं क्या करूं, कैसी है ये दूरी, कैसी मजबूरी, मैंने नजरों से तुझे छू लिया। हो, कभी तेरी खुशबू, कभी तेरी बातें, बिना मांगे ये जहां पा लिया। तू ही दिल की है रौनक, तू ही दिल की है दौलत, और कुछ ना जानू, बस इतना ही जानू, तुझ में रब दिखता है। यारा मैं क्या करूं, तुझ में रब दिखता है। यारा मैं क्या करूं, सजदे सर झुकता है। यारा मैं क्या करूं, ಗರ್ಲ್ ಫ್ರೆಂಡ್ ಬಲ್ತಲ್ಲ. रब दिखता है। यारा मैं क्या करूं। ಉಂಡಣ ಯಾವ. Okay, thank you so much Kavin bro. ಮಸ್ತ್ ಎಡ್ಡೆ ಮೆಸೇಜ್ ಬರೋದು ನಾನು ಓದುವೆ ಅಂದಲೇ. ಒಂಜಿ ನಿಮಿಷ. ಆರ್ ಎನ್ನ ಫ್ರೆಂಡ್ ಮಲ್ಲ ಸಿಂಗರ್ ಆರ್. ಆರ್ ಎದುರು ಬರ್ರಕ್ಕೆ ಏನೊಂದು ಇಚ್ಚಿರು ಯಾನಿತ್ತ ಒಂಜಿ ನನ ಒಂಜಿ ಪದ್ದೆಡು ಎದುರು ಲೆಪ್ಪು ಎಂಚನ ಬಂತ ಜಬರ್ದಸ್ತಿ ಬಂತದ ಅವೇ ತಟೊಂದ ನಲ ಬರ್ಪೇನ್ ಪೊಂಜೋಲಿನ ಅವು ಆಂಡು. ಓಕೆ ಅಂತಲೇ ಒಲ್ತರದು ಉಂತಾಯಿನ ಕಡೆ ಬೊಕ್ಕ ಗೇಮರ್ ನಕುಲು ಆಂಡು. ಲೈಕ್ ಪೂರ ನಟ್ಟು ನತ್ತಿ. ಓಕೆ, ಅವು ಆಂಡು. ಸಾಂಗ್ ಸ್ಟಾರ್ಟ್ ಆವಾಡು. ಅರ್ನ ವಾಯ್ಸ್ ಕೇನಾಗ ಖುಷಿ ಆಪುಂಡು ಪಂಡೋದಿಲ್ಲ. ಕರೆಕ್ಟ್. ಆರ್ ಎಡ್ಡೆ ಪದ್ಯ ಪನ್ಪಿರಿ. ಆರ್ ನೀ ಏತ್ ಸತಿ ಪಂಡೆ ಅನ್ನ ಲೈವ್ಗೆ ಬಲೆಂದು. ಶಶಿಕಾಂತ್ ಅಣ್ಣ ಬತ್ತೀರಿ. ನವೀನ್ ಅಣ್ಣ ನಮಸ್ತೆ ಪಂಡೋದಿಲ್ಲೇರು. ನಮಸ್ತೆ ಶಶಿಕಾಂತ್ ಅಣ್ಣ, ಎಂಚೊಲ್ಲಾರು? Welcome to live. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಇರೆಗ್ ಹ್ಯಾಪಿ ಎಂಚಿನ ರಕ್ಷಾಬಂಧನ ಇನಿ. ವನಸಾಡೆ ದಾದೆ ಕಜಿಪ್ಪು. ನಾರಾಯಣ್ ಕುಲಾಲ್ ಸೋಕಾನ್ ಪಂಡೇರು. ಏರಿಗೆ ಪದ್ಯ ಏರಿಯ ಪದ್ಯ ಪನ್ಪುನೊಂದು ಗೋವಿಂದನ ಕೇನೇರು. ಅವೇನ ಫ್ರೆಂಡಿ ಕವಿನ್ ಪಂದಾರನ ಪುದಾರ್. ಯಾನ್ ಅರೇನು ಎದುರು ಲೆತ್ತ ಮರ್ಪೆ ಉಂತು ಪೊರ್ತಾಯ್ ಬೊಕ್ಕಂಡಲ್ಲ ಇತ್ತಾರು. ಉಂದು ಆವೊಂದುಲ್ಲೆರ್, ಟ್ರೈ ಆವೊಂದುಲ್ಲೆರ್. ಮನೆ ಎಂಜಿನ ಅನ್ಪಿರಾಯ್ಕ್ ರೆಡಿ ಆವೊಂದುಲ್ಲೆರ್ ನಾರಾಯಣ ಕುಲಾಲ್ ಸಪೋರ್ಟ್ ಮಂತೊಂದುಲ್ಲೆರ್ ಸೂಪರ್ ಬಂಡೆಲ್ ಸರಿತಾ ನವೀನ ಸೂಪರ್ಡ್ ಓಕೆ ಲೈಕ್ ಡನ್ ಬಂಡೆಲ್ ಶಶಿಕಾಂತ್ thank you ಗೋವಿಂದನ ಲವ್ ಲವ್ ಫೇಲ್ ಆಯಿಲಕ ತೋಜುನು ಪನೊಂದುಲ್ಲೆರ್. Thanks ಗೋವಿಂದನ. ಇಜ್ಜಿ, ಅರೆಗ್ ಅವು ಪದ್ಯ ಬಾರಿ ಇಷ್ಟ. ಏನು ಐಡ್ ದುಂಬುಲ ಪಂತೆರ್, ಎಂಕ್ ಗೊತ್ತುಂಡು. ಐಕೆ ಅರೆಡ ಪನ್ನೆ, ಅವೇನು ಪನ್ನೆ ಶೋಕ ಆಪುಂಡು ಎಂಕ್ಲೆ ಕೇಂಡ್ರೆ ಅಂದ್. ಸೂಪರ್ ವಾಯ್ಸ್ ಪನೊಂದುಲ್ಲೆರ್ ಸರಿತಾ, thank you. ಕೈಸಿ ಮಜಬೂರಿ ಪನೊಂದುಲ್ಲೆರ್ ನಾರಾಯಣ ಕುಲಾಲ್. ಓಕೆ, ಅವು ಸಪೋರ್ಟ್ ಮೆಸೇಜ್. ಓಕೆ, ಒಂತೆ ಎದುರು ಬಲೆ ಕವಿನನ್ನ ಅಂದ್ ಸರಿತಾ ಪನೊಂದುಲ್ಲ. ಪನ್ಪ ಪನ್ಪ, ಬರ್ಪೇರು ಬರ್ಪೇರು. ಶಶಿಕಾಂತನೆ ಸೂಪರ್ ಪನೊಂದುಲ್ಲೆರ್. ಗೋವಿಂದನೆ ಗರ್ಲ್ ಫ್ರೆಂಡ್ ಬಲ್ತಲ. ಇಂದೆಟ್ ಎಂಕ್ ತೆಲಿಕೆ ಆವತ್ತು, ನರೆಗ್ಲ ತೆಲಿಕೆ ಆವತ್ತು. ಪಾಪ ಆರು ಉಂತೇರು ಪದ್ಯೋನೆ. ಶಶಿಕಾಂತ್ ಕುಲ, ಶಶಿಕಾಂತ್ ಅನ್ನೇ ಲೈಕ್ ಬಂಡೇರು. Thank you so much Shashikant ಅನ್ನ. ಡನ್ ಬಂಡೇರು. ರಕ್ಷಣ್ ಕುಲಾಲ್ ಏನಿದು ಅವಸ್ಥೆ ಪನೊಂದುಲ್ಲೆರ್. ಇನಿ ಪಾರ್ಟಿ 1K ತಾ, 1K celebration going on. Naveen Tulu Kulal, Naveen Kulal Tulu vlogs, ಸಾರಿ. ನಿಖಿಲ್ ಕುಮಾರ್ ಏರಿಯಾ ಅವು ಏರಿಯಾ ಪನೊಂದುಲ್ಲೆರ್. ಅರೆನ ಎದುರು ಕನಪೆ ಎಂಕುಲು ಉಂತುಲೆ. ಯಾರು ಎಂಕಲ ಫೇವರೇಟ್ ಸಿಂಗರ್ ಎಂಕಲ ದುಬೈದಾವೆ ಕವೀನ್ ಪಂದರ್ನ ಪುದರ್ ತೂದುಪರ್ ನಿಕುಲು ಕವೀನ್ ಅದ್ಯ ಪಾಡಿ ಪಂದ್. ನಿಖಿಲ್ ಕುಮಾರ್, thank you so much. Like ಬತ್ತಿನಕ್ಕೆ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಏರ್ ಮಾತ ಲೈಕ್ ಕೊರ್ತಿಜಾರ, ಪ್ಲೀಸ್ ಲೈಕ್ ಕೊರ್ಲೆ. ಏರ್ ಮಾತ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಿಕ್ಲೆಗ್ ಪೂರ ರಕ್ಷಾಬಂಧನದ ಶುಭಾಶಯಗಳು. ಬೊಕ್ಕ ಶಶಿಕಾಂತನೆ ನೈಸ್ ಪನೊಂದುಲ್ಲೆರ್. Thank you. ನಿಕ್ಲ ಪೂರ ಎಂಕ್ಲೆ ಒಂಜಿ ಬೆರಿ ಬೊಟ್ಟುನ ಕಾರ್ಯಕ್ರಮ ಮಂತೊಂದುಲ್ಲೆರ್. ಸೊ ಎಂಕ್ಲೆಲ ಖುಷಿ ಆಪುಂಡು. ಎಂಕುಲು ಪನ್ನೆಟ್ಟು ಚೂರು ತಪ್ಪಿತ್ತುನಲ್ಲ, ಅವೇನು ಪೂರ ನಿಕುಲು ಬರಿಕದಿದ್ದು ಪದ್ಯ ಸೋಕಾತನ ಪಂಡ ಅರೆಗ್ಲ ಖುಷಿ ಆಪುಂಡು, ಎಂಕ್ಲ ಖುಷಿ ಆಪುಂಡು. ದಾಯೆ ನಮ್ಮ ಒಂಜಿ ಪನ್ಪಿನ ತೇತ್ ಮನಲ ಚೂರು ಕಲ್ತದ್ದು ಆತೆ. ಬೊಕ್ಕ ಶಶಿಕಾಂತನ್ನ ಸೌಖ್ಯ ಬಂಡೀರ್. Thank you ಶಶಿಕಾಂತನ್ನ. ಮನಸ್ಸು ಲೇಟ್ ಉಂಡು ಬಂಡೀರ್ ಅಂದೆ. ಓಕೆ, ನಿಕ್ಕುಲು ತೆಲ್ತಾರೆ, ನಿಕ್ಕುಲು ತೆಲ್ತಾರೆ, ಎಂಕ್ ಖುಷಿ ಆಂಡಿ, thanks ಬಂಡೀರ್. ಓ ಅಂದೆ, ಓಕೆ ಓಕೆ. ಎಂಕುಲು ತೆಲಿಪುನು ಜಾಸ್ತಿ. ಎಂಕ್ಲೆ ಬಣ್ಣ ಎಲ್ಲೆಲ್ಲಿ ಪಾಯಿಂಟ್ ಬತ್ತನ ತೆಲ್ತು ಪೋಪುನು ಅಂಚ. ಶಶಿಕಾಂತ್ ಇರೆಗ್ಲ ರಕ್ಷಾಬಂಧನದ ಶುಭಾಶಯ ಪನೊಂದುಲ್ಲೆರ್. Thank you so much Shashikant ಅಣ್ಣ, thank you so much. 15 ಜನ ಉಳ್ಳಾರು. ಏರಂಡಲ ಲೈಕ್ ಕೊರ್ರೆ ಬಾಕಿ ಇತ್ತಂದ, ಪ್ಲೀಸ್ ಲೈಕ್ ಕೊರ್ಲೆ. ಅಂಚನೆ ಎಂಕ್ಲೆಗ್ ಸಪೋರ್ಟ್ ಮನ್ಪುಲೆ. ಎಂಕಲ 1K ಇನಿ ಕಂಪ್ಲೀಟ್ ಆತಂಡು, ನಿಕಲ್ನ ಆಶೀರ್ವಾದ ಬೊಕ್ಕ ನಿಕಲ್ನ ಅನುಗ್ರಹ ಒಟ್ಟು. ಸೊ ಮಾತೆರ್ಗ್ಲ thank you ಪನೊಂದುಲ್ಲ. ಉಡಲು ದಿಂಜಿನ ಸೊಲ್ಮೆಲ್ ತೊಚ್ಪೊಂದುಲ್ಲ ನವೀನ್ ತುಳು ವ್ಲಾಗ್ಸ್ದ ಕಡೆರ್ದು. ಸೊ ಎಂಕ್ಲೆಗ್ ಇನ್ನೊಂಜಿ ಗೆಸ್ಟ್ಲ ಬತ್ತೆರ್, ಬಾರಿ ಸೋಕಾಂಡ್ ಎಂಕ್. ಆರು ಮಧ್ಯಾಹ್ನ ಲೆತ್ತಿತ್ತೆ, ಆರು ಬತ್ತಿತ್ತಿಜೆರ್, ಇತ್ತೆ ಬಯ್ಯಡ್ ಬತ್ತೆರ್. ಸೊ ಲೈವ್ದಿಂದ ದೇವೆರ್ ಲೆತ್ತೋ ಆತಿನ ಅಂದ್ ಕೋಡೆ ಎಂಕ್ ಗಣೇಶನ ಬಂಡೆರ್. ಅಂಚನೆ ಇರೆ ನಿನ್ನ ಬರಿಟ್ ದೇವೆರ ಕುಲ್ಲಾಯಿನಿ. ಅರೆಗೆ ನೆಡ್ಡೆ ಕಡಪ್ರಿಯ ವೀಡಿಯೋ ಭಾರಿ ಚೋಕಾತು, ಕ್ಲಿಯರ್. ಬರಿಟ್ ಕುಲ್ದಿತ್ತೇವೆ ತಾರ. Thank you so much, thank you so much. ಅಂದ ರಕ್ಷಾ ಅಂದೆ. ರಕ್ಷಾಬಂಧನದ ಮಾತೆಗಳ ಶುಭಾಶಯಗಳು ಅಂದೆ. ಓಕೆ, ನಾನು ತಂಜಿ ಸೋಪ ರೆಡಿ ಮನ್ಪೊಡಪ್ಪನು ಬರೀಟ. ಅರೆ ಅರೆಗೆ ಒಂಚೂರು ಕಾನ್ಫಿಡೆನ್ಸ್ ಬರ್ಪಲಕ್ಕ ಮನ್ಪೊಡಿತ್ತೆ. ಎದುರು ಬರ್ಪೋಡ್ ಇರಗ ಒಂದು ಪೌಡರ್ ಪಾಡತ್ತನ ಪಾಡ್ಲಿ ಕರೆ ಮಾಡ್ತೀರ. ಪೂರೇರುಗಳ ರಾಖಿ ಕಟ್ಟೊಚ್ಚಿ ಮಾರ, ಜೋಕುಲು ಆಪುಜಿ ಬೊಕ್ಕ ಅವನೊಂದುಲ್ಲೆರ್. ಅಯ್ಯೋ ದೇವರೇ. ಓಕೆ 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 ಓಕೆ, ನೀನು ನಾನು ಮರೆ ಅಲ್ಲಾಂಡ್ ನೀನು ಎಕ್ಸೀಟ್ ಮಾಡ್ಕೊಂಡು. ಓಕೆ ಶಶಿಕಾಂತ್ ಏರೆಗ್ಲ ಅರೆಲ್ಲ ತೋಜರೆ ಪಣುದಿಲ್ಲ. ಯಾರು ಬರ್ಪುಜೇರಿ ಎದುರು. ಅರೆ ನಾನು ಎಂಚೆತ್ತೆ ಯಾರು ದುನ್ನೊಲ್ಲೇರಿ ಏನಾರು ದಿಜಿನ ಅಂತ ತೂಕ ಏನು ತೂಕ ಅಂತ ಪಕ್ಕ ಟ್ರೈ ಮನ್ಪ ತೊಚ್ಪಾಯ್ ಹೊರ ಅರೇನು ಹೊರ ಬತ್ತು ಪಾಪರೆ. ನಮಸ್ತೆ, ಬಂದು ಬನ್ನಿ ಮಾತಾಡಿ ಬರ್ಚ ಬರ್ಚಿಗೆ. ಯಾರು ಪಂಡಾವು ಅರೆ ದಾದನ ಒಂಜಿ ಇಂದುಂಡಿಗೆ ಬೆದರಿಕೆ ಬೆದರಿಕೆ ಉಂಡು ಅಂದ್ ಲೈವ್ ಬರೋಚಿಂದ ಅಂಚವಲ್ಲ ಗೊತ್ತುಜಿ ದಾದಂದು ತೂಕ. ನೋ ಪ್ರಾಬ್ಲಮ್, ನಾನು ಟ್ರೈ ಮನ್ಪೇನು. ಮೇಕಪ್ ಮಲ್ತೊಂದುಲ್ಲೆರ್ ಏಡೊಂದುಲ್ಲೆರ್ ಶಶಿಕಾಂತ. ನಿಜ್ಜಿಜ್ಜಿ ಯಾರು ಕುಲೊಂದೇರು ಪಂಡ ಆರು ಪಂಡೇರು ಸುರುಕೆ ಬೊಕ್ಕ ಎಂಕ್ ಅರೇನು ಪದ್ಯ ಪನ್ಪಗಂದಂದ ಅಂಡ್ ಆರ್ ಎಡ್ಡೆ ಸಿಂಗ್ ಮನ್ಪೇರು. ಸೊ ಎಂಕುಲು ಇಂಚ ಬಾಕಿ ಪಾರ್ಟಿ ತಪ್ಪ ಪುರ ಚೂಚೂರು ಪದ್ಯ ಪುರ ಪನ್ಪ ಗೊತ್ತಿತ್ತಿ ನಾನು. ಅರೆ ಕೆಲವು ಪದ್ಯ ಗೊತ್ತುಂಡು. ಅಂಚೆನ ಅರ್ನ ಗೊತ್ತಿತ್ತಿನ ಪದ್ಯನ ಆರು ಪನ್ನಡ ಬಂದು ಶೋಕು ಮೈಕೋಡ್ ಪಂಡ ಶೋಕ ಆಪುಂಡು ಪಂಡದು. ಆರ್ ಬೊಕ್ಕ ದೂರೆಲ್ಲ ಕುಲೊಂದಿರುತ್ತೆ. ಯಾನ್ ಮೈಕೋಡ್ ಪಂಡ ಅವು ಡಬಲ್ ಆಪುಂಡು. ಐಕೆ ಏನು ಪನ್ಪುಜಿ, ಇಂಚೆನೆ ಪನ್ಪಿನಿ ದಾಲ ಗೊತ್ತಿತ್ತಿ ನೀನು. ಅಡೆಗೆ ಕೆಮರ ತಿರ್ಗಲೆ ಅಂಚಾನ ಪಡ ಬರ್ಚಿ ಬರ್ಚಿ ಜಾವು ಅರೆಗೊಂಜಿ ದ್ರೋಹ ಮಂತಿಲ್ಲ ಕಾಪಡದೆ ಐಕ್ ತೂಕ ಬರ ಬರುವೇರಿ ಪಂಡಲ. ಆರ ಒಂಚೂರು ಇತ್ತೆ ಎಂದು ಉಂಡತೆ ಅಂಡರ್ ವರ್ಲ್ಡ್ ರೌಡಿಯಾಗಿ ಏನೊಂದು ಗಡ್ಡ ಬರೋದಿತ್ತೇರು ಅಂಡಲ ರೌಡಿ. ಒಳ್ಳೆ ಜಡ್ಡೆ ಜನ ಅದೇ ಪಾಡಿದ. ನಮ್ಮ ಮುರ ನಿಮ್ಮ ದೇವಸ್ಥಾನ ಪೋದಿತ್ತ ಅಲ್ಪ ಕೈತಲ್ಗೆ ಯಾಕಲ ಇಲ್ಲ. ನಂಗೆ ಗೊತ್ತಿದ್ದ ಜಿನ ಪೋತಲ್ಲ ಯಾಕಲ ಇಲ್ಲ ಚಾ ಪಾದ. ಓಕೆ, ನಾನು ಮೀನು ಫೋನ ಪೋಯ್ ನಾನೇನು ಕುಲಾಲ್ ತೆಲ್ತೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ. ರಷ್ಯಾನ್ ಈ ಇಜ್ಜಿನ ಮೆಸೇಜ್ ಬೂರುಜು ಅಂತ ಉಪ್ಪು. ಆರು ಪಾಪ ಶ್ರೀನಾಥ್ಲ ಬರ್ಪೆ ಬಂದು ಪೋಯಿರು ಬೊಕ್ಕ ಬರ್ಪೇರಿಗೆ ಅವ ಸಂಪತ್ತನ್ನೆಲ್ಲ ಪೋತೇರು. ಸೊ ಅಂತ ಮೆಸೇಜ್ ಬೂರುಡು ನಡು ನಡುಕು. ಓಕೆ, ನನ್ನ ಒಂಜಿ Tulu ಪದ್ಯ ಮೀನು ಪನ್ಕನಲ್ಲ ಓಲ ಬೋಡ ತುಳು ಪದ್ಯ ಅವು ಎಕಡೆ ಇಂಜಿನ ಪಂಡೆ ನಾವು ಎಂಚಿನ ಅಂದ್ ಎಂಕೆ ಗೊತ್ತುಜಿ ಪದ್ಯ. ನಾರಾಯಣ ಬಾಯಿ ಪಂಡರ ಪಲ್ನೆಯಿಂದ ಅವು ಎಂಚಿನ. ಜೀವನವೆಂದರೆ ಅಂದ್ರೆ ಜೀವನವೆಂದರೆ ಆಯ್ತಾ ಪದ್ಯದ ಸುರು ಎಂಜಿನ. ಜೀವನವೆಂದರೆ ವಿಧಿಯೇ ಎನ್ನೋಣ, ಲೋಕದ ಸೃಷ್ಟಿಗೆ ನೀನೇ ಕಾರಣ, ಪ್ರೇಮ ಲೋಕದಿಂದ ಬಂದ ಪ್ರೇಮದ ಸಂಗೀತ. ಹೌದು, ಓಕೆ. ಪ್ರೇಮಲೋಕ, ಪ್ರೇಮಲೋಕ ಪೂರ ಎಡ್ಡೆಡ್ಡೆ ಪದ್ಯ ಇತ್ತು ನಾನು. ಪ್ರೇಮಲೋಕದಿಂದ ಬಂದ ಲಿರಿಕ್ಸ್ ಇನ್ ಕನ್ನಡ. ತೂಪೆ ಹೆಂಗೆ ಗೊತ್ತುಂಡ ಬಂದವೇ ಗೊತ್ತಿತ್ತಿನ ಪನ್ಪೇನು. ಪ್ರೇಮಲೋಕದಿಂದ ಬಂದ ಪ್ರೇಮ ಪ್ರೀತಿ ಅಂಚನೆ. ಓಕೆ. ಗಾಳಿ ನೀರು ಇದು ಇರುವುದು ಏತಕ್ಕೆ, ಪ್ರೀತಿಯಿಂದ ತಾನೇ ಪ್ರೇಮದಿಂದ ತಾನೇ. ಓಕೆ, ತೂಕ ಬರ್ಪುಂಡು ಒಂತೆ ಬರ್ಪುಂಡು ಗೊತ್ತಿತ್ತಿನ ಅದು ಪನ್ಪೆ ಅವ. ಪ್ರೇಮಲೋಕದಿಂದ ಬಂದ ಪ್ರೇಮದ ಸಂದೇಶ ಭೂಮಿಯಲ್ಲಿ ಆಡಿ ತಿಳಿಸೋಣ, ಪ್ರೀತಿ ಹಂಚೋಣ ಆನಂದ ಪಡೆಯೋಣ, ಬನ್ನಿ ಪ್ರೇಮದ ರಹಸ್ಯ ಹೇಳೋಣ. ಜೀವನವೆಂದರೆ ಪ್ರೀತಿ ಎನ್ನೋಣ, ಲೋಕದ ಸೃಷ್ಟಿಗೆ ಪ್ರೀತಿ ಕಾರಣ. ಜೀವನವೆಂದರೆ ಪ್ರೀತಿ ಎನ್ನೋಣ, ಲೋಕದ ಸೃಷ್ಟಿಗೆ ಪ್ರೀತಿ ಕಾರಣ. ಪ್ರೇಮ ಲೋಕದಿಂದ ತಂದ ಪ್ರೇಮದ ಸಂದೇಶ. ಗಾಳಿ ನೀರು ಅನ್ನು ಇರುವುದು ಏತಕ್ಕೆ, ಪ್ರೀತಿಯಿಂದ ತಾನೇ ಪ್ರೇಮದಿಂದ ತಾನೇ. ಸೂರ್ಯ ಚಂದ್ರ ರಾತ್ರಿ ಹಗಲು ಬರುವುದು ಏತಕ್ಕೆ, ಪ್ರೀತಿಯಿಂದ ತಾನೇ ಪ್ರೇಮದಿಂದ ತಾನೇ. ಬರುವುದು ಹೇಗೆ ಇರುವುದು ಹೇಗೆ ತಿಳಿದಿದೆ ನಮಗೆ, ಆದರೆ ಕೊನೆಗೆ ಹೋಗುವ ಗಲಿಗೆ ತಿಳಿಯದು ನಮಗೆ, ಒಗಟಿದು ಎಲ್ಲರಿಗೆ. ಜೀವನವೆಂದರೆ ಪ್ರೀತಿ ಎನ್ನೋಣ, ಲೋಕದ ಸೃಷ್ಟಿಗೆ ಪ್ರೀತಿ ಕಾರಣ. ಪ್ರೇಮ ಲೋಕದಿಂದ ಬಂದ ಪ್ರೇಮದ ಸಂಕೇತ, ರಾಗ ತಾಳ ಹಾವ ಭಾವ ಸೇರದೆ ಹೋದರೆ ಗಾನ ನಾಟ್ಯವಿಲ್ಲ ಪ್ರೇಮ ರಾಗವಿಲ್ಲ. ಜೀವ ಜೀವ ಪ್ರೀತಿಯಿಂದ ಕೂಡದೆ ಹೋದರೆ ಜೀವರಾಗವಿಲ್ಲ ಶೂನ್ಯ ಲೋಕವಿಲ್ಲ. ಬದುಕಿನ ಜೊತೆಗೆ ಪ್ರೇಮದ ಬೆಸುಗೆ ಇರುವುದು ಹೀಗೆ, ಒಲುವಿನ ತೆರೆಗೆ ಪ್ರೀತಿಯ ಸವಿಗೆ ತೋರುವ ನಮಗೆ ಪ್ರೇಮವು ಬರವುತನೇ. ಜೀವನವೆಂದರೆ ಪ್ರೀತಿಯನ್ನೋಣ, ಲೋಕದ ಸೃಷ್ಟಿಗೆ ಪ್ರೀತಿ ಕಾರಣ. ಓಕೆ, ಇಂದು ಪದ್ಯ ಫಸ್ಟ್ ಟೈಮ್ ನಾನು ಟ್ರೈ ಮಾಡ್ತೀನಿ. ಸತ್ಯ ನಾನು ಪಂತಿಜಿ ಪದ್ಯನು ಒಂದು ರಡ್ಡು ಆನ ಪಣ್ಣು ರಡ್ಡು ಪನ್ಪಿನ ಪದ್ಯ ಒರಿಯಗೆ ಕಂಟ್ರೋಲ್ ಅನ್ಪಿನ ಆಪುಜವೇನು ಪಂಡ ಅವು ಪಕ್ಕ ಪಕ್ಕ ಬಣ್ಣಗ ನಮ್ಮ ತಾಳ ತಪ್ಪುನು ಒಂಚೂರು. ಸೊ ಓಕೆ, ಇಷ್ಟ ಆದಿಪ್ಪುಂಡ ಇಷ್ಟ ಆದಿಪ್ಪೊಂದು ಎನ್ನುವೆ ನಿಕ್ಲು ಸಪೋರ್ಟ್ ಪಾಡೊಂದುಲ್ಲಾರು. So thank you so much. ಇಷ್ಟ ಆಜಿಂದ ನಿಕ್ಲು ದಾಲ ಮಂಡೆಗೆ ದೆತ್ತೊನೊಚ್ಚಿ. ಸುಜಾತ ಕನ್ನಡ ವ್ಲಾಗ್ ಬಂದರು, 43ನೇ ಲೈಕ್ ನನ್ನದು ಹಕ್ಕ. Welcome to live, thank you so much. ಅಮೇರಿಕದಿಂದ ನೀವು ನನಗೆ ಸಪೋರ್ಟ್ ಮಾಡ್ತಾ ಇದ್ದೀರಾ, ತುಂಬ ತುಂಬ ಧನ್ಯವಾದಗಳು. ನನ್ನೊಟ್ಟಿಗೆ ನನ್ನ ಫ್ರೆಂಡ್ ಸಹ ಇದ್ದಾರೆ, ಕವಿನ್ ಅಂತ, ಅವರು ಪದ್ಯ ಆಡ್ತಿದ್ದಾರೆ. ಸೊ ಅವರಿಗೆ ಸೊ ಅವರಿಂದ ಅವರಿಗೆ ಸಹ ನಿಮ್ಮ ಒಂದು ಸಪೋರ್ಟ್ ಇರಲಿ ಪದ್ಯಕ್ಕೆ. ಸೊ ಇನ್ನೊಂದು ಪದ್ಯ ಅವ್ರು ರೆಡಿ ಮಾಡ್ತಿದ್ದಾರೆ. ಅವು ಪಲ್ಲೆ ಅವೇ ಓ ಒಂದು ಅವು ಪಲ್ಲೆ ಅಂಗಲಿನಲ್ಲಿ ಗೊತ್ತುಂಟು ನಿನಗೆ? ಅಂಗಾಲಿನಲ್ಲಿ ಅಲೆ ಬಂಗಾರದ ಮಾಯ ಗೊತ್ತಿದೆ ತುಳು ಗೊತ್ತಾ? ಹಾಂ, ಇರೇ ಗೊತ್ತಿದೆ ಮಲ್ಲ. ಓಕೆ. ಗೋವಿಂದ್ ರವಿಚಂದ್ರನ್ ಜೂಹಿ ಚಾವ್ಲನ ನಟಿಸಿದ ಪ್ರೇಮಲೋಕ ನೋಡಿ ಕರ್ನಾಟಕ ಪಾಪ್ಯುಲೇಷನ್ ಜಾಸ್ತಿ ಆಯಿತು ಅನ್ನೋದು. Thank you, ಮಸ್ತ್ ಸಪೋರ್ಟ್ ಮೆಸೇಜ್ ಪಾಡ್ದಾರೆ ಅವನಿಗೆ ಮಾತೆರೆಗಳ. Thank you. ಪ್ರೇಮಲೋಕ ಬಕ್ಕ okay, thank you so much. ಜೀವನವೆಂದರೆ okay, thank you so much ನಿಕ್ಲೆಗ್. ಬೊಕ್ಕ ಮಾತೆರ್ಲ ಸಪೋರ್ಟ್ ಮೆಸೇಜ್ ಪಾಡೊಂದು ಪ್ಲಂಚಿನ ಪಾಡ್ಲೆ, ಎಂಕ್ಲೆ ಖುಷಿ ಆಪುಂಡು. ಪಂಡ ಎಂಕ್ ಪಂಡ ನಿಕ್ಲು ಪದ್ಯಕ್ಕೆ ಸಪೋರ್ಟ್ ಮಂತಿನಿಂದತ್ತು, ಬಟ್ ಎಂಕ್ಲೆಗ್ ವಾಚೆ ಅವ್ರಿಗೆ ಗೆಡ್ಡೆ ಆಪುನವು. ಏಸುದಾಸೆ ಸಾಹಿತ್ಯ ಮಾರೆ ಅವನೊಂದು ಇಜ್ಜಿ ಅತ್ತಿದ್ದು ಮಲ್ಲ ಪಾತೆರ ಪಣೊಚ್ಚಿ ಪಾಪ ಇದು ಅದಕ್ಕೆ ಎಂಕುಲು ಪುರ ಎಲ್ಲಿ ಚೂರು ಗೊತ್ತಿತ್ತಿನೇ ಪನ್ಪಿನ ಆತೆ. Thank you so much ಸುಜಾತಕ್ಕ. ಸುಶಾಂತನೇ ಶ್ರೀಕಾಂತನೇ ಸೂಪರ್ ಬಂಡೇರ್, thank you. Happy Raksha Bandhan ತಮ್ಮ ಪಣೊಂದು, thank you so much ಅಕ್ಕ. ನಿಮಗೂ ಸಹ. ಸಿಂಗಾರ ಸಿರಿಯ ಯಾನ್ ಬೊಕ್ಕ ಪನ್ಪೆ ಆರ್ ಪಂಡಿ ಬೊಕ್ಕ ಅರ್ನಾಯಿ ಬೊಕ್ಕ ಅವ. ನಮಸ್ತೆ ನಮಸ್ತೆ ನಾರಾಯಣ ಪಣೊಂದುಲ್ಲೆರ್. ನಾರಾಯಣ ಕುಲಾಲ್, ಹೇಗಿದ್ದೀರಿ ಸುಜಾತಕ್ಕ? ಶಾಂತ ಪ್ರವೀಣ್ ಬತ್ತೀರ, ಹಾಯ್ ಅನ್ನ ಬತ್ತೆ ಪಣೊಂದುಲ್ಲೆರ್. Thank you ಶಾಂತಕ್ಕ. ಇನಿ ಪೂರ ಪದ್ಯನೇ ಒಂದುಂಡು. ಎನ್ನಟ್ಟಿಗೆ ಕವಿನ್ ಬ್ರದರ್ ಉಳ್ಳೇರು, ಕವಿನ್ ಕುಲಾಲ್ ಉಳ್ಳೇರು. ಸೊ ಆರ್ಲ ಪದ್ಯ ಪಣೊಂದುಲ್ಲೆರ್. ಸೊ ಈ ರೀತಿ ನನ್ನ ಕುಲ್ಲೆ ಪೋಚಾವೆ ಎಡ್ಡೆಡ್ಡೆ ಪದ್ಯ ಬರೊಂದುಂಡು ಅರ್ನಲ. ಸೊ ಎಡ್ಡೆ ಪದ್ಯ ಪನ್ಪೆರ್. ಸೊ ಅರೆ ನಾನು ಗೆಸ್ಟ್ ಆದ್ ಲೇಯ್ದೇನಿ, ದಾಯ ಪಂಡ ಎನ್ನ ಒಂಜಿಕೆ ಸೆಲೆಬ್ರೇಷನ್. ಬೊಕ್ಕ ಆರ್ ಎದುರು ಬರ್ಪುಜೆರ್, ಮಾತ್ರೆ ಸೈಡ್ ಕುಲೊಂದು ಪನ್ಪೆರ್. ಸುಧಾರ್ಪುಗನ ಮಾಡಿ ನಾವೇ. Thank you. Shashikant ಅನ್ನೆ ಮೆಸೇಜ್ ಪಡೊಂದುಲ್ಲೆರ್, ಸೂಪರ್ ಸೂಪರ್ ಪಂಡೊಂದು. ಭಾರಿ ಖುಷಿ ಆವೊಂದುಂಡು. ಸೂಪರ್ ಪಂಡೊಂದುಲ್ಲೆರ್. Thank you ನಿಕಲ ಸಪೋರ್ಟ್ ಮೆಸೇಜಿಗೆ. ಅವರಿಗೆ ಮದುವೆ ಆಗಿದೆ ಪಂಡೊಂದು. ಹೌದೌದು, ಅವರಿಗೆ ಮದುವೆ ಆಗಿದೆ, ಎಲ್ಲರಿಗೂ ಮದುವೆ ಆಗಿದೆ. ಮದುವೆ ಆಗದವರನ್ನು ನಾವು ಯಾರು ಕರೆಯೋದಿಲ್ಲ ಅಂದೆ ಅಣ್ಣ. ಓಕೆ, ಗುಡ್ ಲಕ್ ಪಂಡೊಂದುಲ್ಲೆರ್. Thank you, thank you, thank you ಶಾಂತಕ್ಕ. Shanta Praveen Mulya, thank you. Shashikant ಹಾಟ್ಕಡ ಪಂಡೊಂದುಲ್ಲೆರ್. ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ? ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ ಎಂಕ್ಲೆಗ್. ಇನಿ ಎಂಕಲ ಒಂಜಿಕೆ ಕಂಪ್ಲೀಟ್ ಆತನ ಯೂಟ್ಯೂಬ್ ಜರ್ನಿಡ್. ಕರಿನ ಅಷ್ಟಮಿ ದಾನಿ ಎಂಕುಲು ಯೂಟ್ಯೂಬ್ ಚಾಲು ಮಂತದ್ದು ಫಸ್ಟ್ ವೀಡಿಯೋ ಪಾಡ್ದಿತ್ತ. ಒಂತೆ ಮೆಲಾನೆ ಪೋಂಡು. 100 ಸಬ್ಸ್ಕ್ರೈಬರ್ ಫಸ್ಟ್ ಬೇಗ ಆದಿತ್ತು ಒಂಜೇ ದಿನೊಟ್ಟು. ಬೊಕ್ಕ ಒಂತೆ ಮೆಲಾನೆ ಪೋಂಡು, ಕುಂಟುತ್ತಾ ಕುಂಟುತ್ತಾ. ಪಂಡ ಎಂಕ್ಲೆಗ್ ಆತ ಪುರ್ಸೊತ್ತಲೇ ಇಜ್ಜಿ ಜಾಸ್ತಿ ವೀಡಿಯೋ ಪಾಡ್ರೆ. ಸೊ it's okay. ಎಂಚಲ ಫೈನಲಿ ಒಂಜಿ ಅಷ್ಟಮಿಡ್ ದುಂಬೆ, ಒಂಜಿ ವಾರ ದುಂಬೆ ಎನ್ನ 1,000 ಆಂಡ್. ಸೊ ಅವು ಒಂಜಿ ಖುಷಿ ಎಂಕ್. ಸೊ ಅಕ್ಟೋಬರ್ಗೆ ಬರುವುದು ಪಣೊಂದುಲ್ಲೆರ್. ಹೌದಾ? Okay okay. Narayana Kulal ಅತ್ತು ಸುಜಾತಕ್ಕ, ಇರ್ನ ಮದ್ಮೆಗ್ ಲೆಪ್ಪುಲೆ ಪಣೊಂದುಲ್ಲೆ. ಸುಜಾತಕ್ಕ, ಕನ್ನಡದಲ್ಲಿ ಮಾತಾಡಿ, ಅವರಿಗೆ ತುಳು ಬರುವುದಿಲ್ಲ. ಗೋವಿಂದ ಜ್ಯೂಸ್ ಉಂಡ ಒಂಜಿಕೆ ಸೆಲೆಬ್ರೇಷನ್ the ಜ್ಯೂಸ್ದ ಜ್ಯೂಸ್ ಕೊರಿ ಸುಕ್ಕ ಬೊಕ್ಕ ಮೀನು ಐಕ್ ಪನ್ನಿ. ಇರೆಗ್ ಮದ್ಮೆ ಆತನ ಒಂದು. ಸರಿತಾ ನವೀನ್ ಹಾಯ್ ಸುಜಾತಕ್ಕ ಪನೊಂದುಲ್ಲೆರ್. ಶಾಂತಕ್ಕ ಹಾಯ್, ಸುಜಾತ ಮೇಡಮ್ ಪನೊಂದುಲ್ಲೆರ್. ಮೋನ ಆಯ್ತಕ್ಕೆ ಏನಂದುಲ್ಲೆರ್. ಇಲ್ಲಪ್ಪ, ಮೋನ ಹೋಗ್ಲಿಕ್ಕೆ ಇನ್ನು 3 ತಿಂಗಳು ಹೋಗು. ಇವತ್ತು ಒಂದಕ್ಕೆ ಆಯ್ತು ಅಷ್ಟೇ. ಕಂಗ್ರ್ಯಾಚುಲೇಷನ್ ಶಶಿಕಾಂತ್ ಪನೊಂದುಲ್ಲೆರ್. Thank you Shashikant ಅಣ್ಣ. ಈಗ ಒಂದು ಕನ್ನಡ ಪದ್ಯ ಬರ್ತಾ ಇದೆ, ಯಾವುದು? ಹೃದಯಕ್ಕೆ ಹೆದರಿಕೆ ಹೀಗೆ ನೋಡಿದರೆ. ಹಾಂ, ಈ ಪನ್ನೆ ದಾಲ ಪುಡಿಚಿ ಇರೇ ಗೊತ್ತಿತ್ತು ನೀನು ಪನ್ನೆ ಶೋಕ್ ಮಂತ. ಹೃದಯಕ್ಕೆ ಹೆದರಿಕೆ ಹೀಗೆ ನೋಡಿದರೆ ಪನ್ಪಿನ ಒಂಜಿ ಪದ್ಯ ಬರೊಂದುಂಡು. ಬೊಕ್ಕ ತೂ ಒಂದು ಬರ್ಕ, ಕೇನೊಂದು ಬರ್ಕ. ಸಪೋರ್ಟ್ ಮೆಸೇಜ್ ಪಾಡೊಂದು ಎಪ್ಪಲೆ. ನಿಕ್ಲ ಸಪೋರ್ಟ್ ಕಮ್ಮಿ ಆರೆ ಬಲ್ಲಿ ಅವ ಅರೆಗ್ಲ ಖುಷಿ ಆವಡ. ಸಪೋರ್ಟ್ ಮಂತ್ರ ಖುಷಿ ಆವಡ. ಆರ್ ತೂ ಒಂದು ಸೈಡ್. ಜನ ಕಮ್ಮಿ ಆದ. ಜನ ಇಜ್ಜಿ, 10 15 ಜನ ಉಳ್ಳೆರ್. ಆತು ಉಪ್ಪುಂಡು ಅಂಚ. ಅವು ಏನೇನು ಗೊತ್ತುಂಡೆ, ಕೆಲವರು ಬರ್ಪೇರು, ತೂಪೇರು, ಪೋಪೇರು ಅಂಚ. ನಂಗೆ ವಾಚ್ ಅವ್ರು ಬೋರು ಚಾಟ್ ಚಾಟ್ ಬರ್ತದೆ, ವಾಚ್ ಅವ್ರು ಬೋರು ಅಂಚ. ಈರ್ ಪದ್ಯ ಬನ್ನಿ ಮಾತೆಲ್ಲ ಎಂಜಾಯ್ ಮನ್ಪುದು ತೊಂದರೆ ಹೆಚ್ಚಿ. ಎನ್ನ ನಾಲ್ ಸಪೋರ್ಟರ್ ಮೂಲೆ ಇಲ್ಲ. ಇರಲ್ಲ. ಒಂಜಿ ರಡ್ಡು ಎರಡು ರಡ್ಡು ಫೋನ್ ಇತ್ತಿನ ಕೂಡ ಸಪೋರ್ಟ್ ಬಂಪಾದ. ಓ, ಬನ್ನಿ ಬನ್ನಿ ಜನರೇ, ಬನ್ನಿ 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 ಜನರೇ, ಬನ್ನಿ ಲೈವ್ಗೆ ಬನ್ನಿ. ಯಾರೆಲ್ಲ ನೋಡ್ತಾ ಇದ್ದೀರಾ ಹೊರಗಿಂದ, ಒಳಗೆ ಬನ್ನಿ. Welcome to live. ಹಾಗೆ ಬಂದು ಕೈಕಾಲು ತೊಳೆದು, ಮುಖ ತೊಳೆದು ಒಂದು ಲೈಕ್ ಕೊಡಿ. ಮತ್ತು ಯಾರೆಲ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಸುಜಾತಕ್ಕ, ಎಂತ ತಿಂಡಿ ಬೇಕಾ ನಾರಾಯಣ ತಮ್ಮ ಏನಂದಿದ್ದಾರೆ. ಸುಜಾತಕ್ಕ, ಕಂಗ್ರಾಟ್ಸ್ ನವೀನ್ ಪಣೊಂದುಲ್ಲೆರ್. Thank you. ಜನ ಹೌಸ್ಫುಲ್ ಉಂಟು ಪಣೊಂದುಲ್ಲೆರ್. ಅಂದಿ ಮಲ್ಲೆಚಿ ಏತುಲ್ಲೆರ್ ಆತಿ ಆವತೆ. ಆಪೇರು ಆಪೇರು, ಅಂಜಿ 18 20 ಜನ ಆಪೇರು. ಹೊರವರ ಹೊರವರ 12 10 ಅಂಚ ಪರ ಉಪ್ಪುಂಡು, ತೊಂದರೆ ಇಜ್ಜಿ. ಬೊಕ್ಕ ಬ್ಯಾಕ್ಡ್ ದಾದೆ ಕಲರ್ ಪಣೊಂದುಲ್ಲೆರ್ ಬ್ಯಾಕ್ಡಾ? ಮ್ಯೂಸಿಕ್. ಆ ಅವುಂದಿ ಅವು ಯಾನ್ ಪಕ್ಕಡೆ ಯಾರು ದೂರ ಕುಲೊಂದು ಪದ್ಯ ಪಣೊಂದುಲ್ಲೆರ್. ಸೊ ಅವು ಮೈಕ್ ದೀದಿತ್ತೆ ನನಗೆ. ಪಂಡ ಆರು ಎದುರು ಬರ್ಪುಜೆರಿಗೆ. ಸೊ ಅವು ಕೇನು ಜೊತೆ ಐಕ್ ಮೈಕ್ ದೀತೆ. ಸೊ ಮೈಕ್ದ ಮ್ಯೂಸಿಕ್ ಒಂದು ಮ್ಯೂಸಿಕ್ ಆನಾಗ ಅವು ಅಂಚ ಬರ್ಪುಂಡು. ಪದ್ಯ ಬನ್ನಾಗ ಲೈಟ್ ಬರ್ಪುಂಡು. ಅವು ಇನಿ ಸೆಲೆಬ್ರೇಷನ್ ಮೈಕ್ ಎಲ್ಲೆರ್ದಕ್ಕ ಪಿರ ಪೋಪುಂಡು. ಅವು ಇಂಚ ಪದ ಮೂಲು ಕುಲೊಂದು ಪಂಡ್ರೆ ಆಪುಜಿ, ಅವು ಸೌಂಡ್ ಡಬಲ್ ಆಪುಂಡು ಐಕ್. ಶಾಂತಕ್ಕ ನಮಸ್ತೆ ಪನೊಂದುಲ್ಲೆರ್. ಶಶಿಕಾಂತ್ ಅನ್ನೆ, ನಾರಾಯಣ್ ಕುಲಾಲ್ ಏನಾದರೂ ಆಗ್ಬೋದು. ಸುಜಾತಕ್ಕ ಪನೊಂದುಲ್ಲೆರ್, ಅಮೇರಿಕಾದ ಚಾಕ್ಲೇಟ್ ತನ್ನೆ ಅವರಿಗೆ. ಓಕೆ. ಶಶಿಕಾಂತ್ ಅನ್ನೆ ಸ್ಪೀಕರ್ ಪನೊಂದುಲ್ಲೆರ್. ಅವು ಸೋಕುಂಡು ಸ್ಪೀಕರ್ ಪನೊಂದುಲ್ಲೆರ್. ಹಾಂ, ಸೋಕುಂಡು, ಕಾಸು ಕೊಡ್ತಾನೆ ಐಕ್. ಬಾವಾ ಬಾವಾ ಬಾವಾ. ಗೋವಿಂದ ಏಪ ಕುಡ್ಲಾಡ್ ಬರ್ಪರ್ ಒಂದು ಪನೊಂದುಲ್ಲೆರ್. ಕುಡ್ಲಾಗ್ ಬರ್ಪರ್ ಯಾನು ನೆಕ್ಸ್ಟ್ ಇಯರ್ ಏನನ ಏಪ್ರಿಲ್ಡ್ ಅತನಂಡ ಎಂಚಿನ ಗೊತ್ತುಜಿ. ಒಂಜಿ ಪ್ರೋಗ್ರಾಮ್ ಉಂಡು ಇಲ್ಲಲ್ಲ ಊರುಡು ಇಲ್ಲಲತ್ ಎನ್ನ ಅಣ್ಣನ ಕ್ಲಾವ್ಲು. ಅವು ಏಪ ಆಪುನೊಂದು ಡೇಟ್ ಆಯ್ನೆ ಬೊಕ್ಕ ಪನ್ಪೆ. ಅಮೇರಿಕದಲ್ಲಿ ಇದ್ದೀರಾ ಬೆಂಗಳೂರಲ್ವಾ ಪನೊಂದುಲ್ಲೆರ್. ಇಲ್ಲ, ಅವರು ಅಮೇರಿಕದಲ್ಲಿದ್ದಾರೆ, ಈಗ ಬೆಂಗಳೂರಿಗೆ ಬರ್ತಾರೆ ಅಕ್ಟೋಬರಲ್ಲಿ. ಶಶಿಕಾಂತ್ ಅನ್ನ ಪನೊಂದುಲ್ಲೆರ್. ಚಲೋ, ಪದ್ಯಗ್ ವೇಟ್ ಬಂತು ಪೂರ ಬರಡು. ಇರೇ ಸೋಪ ಬೇಡ ಕುಲ್ಲ ನಮ್ಮ ಹೆಚ್ಚು ಇರ ರಟ್ಟ ಹಚ್ಚಿ ನಾನು. ಹೃದಯಕ್ಕೆ ಹೆದರಿಕೆ ಹೀಗೆ ನೋಡಿದರೆ, ಹುಡುಕುತ್ತಾ ಬರುವೆಯ ಹೇಳದೆ ಹೋದರೆ, ಎದೆಯಲ್ಲಿ ಬಿರುಗಾಳಿ ಮೊದಲೇನೇ ಇತ್ತು, ನೀ ನನಗೆ ಏನೆಂದು ನನಗಷ್ಟೇ ವಿಚಾರಿಸು ನನ್ನ. ಲವ್ ಫೇಲ್ ಆತನಿಗೆ. ಮೈ ಮರೆತು ನಿನ್ನ ಮುಂದೆ ವರ್ತಿಸುವ ಮಲ್ಲಿ ನಾನು, ಕೋಪವು ನಿವಾರಿಸು ಚಿನ್ನ. ನೀ ನನಗೆ ದೊರೆತಂತ ಸಿಹಿಯಾದ ಮುತ್ತು, ನಿನಗಾಗೋ ಕನಸೆಲ್ಲ ನನಗಷ್ಟೇ ಗೊತ್ತು. ಹೃದಯಕ್ಕೆ ಹೆದರಿಕೆ ಹೀಗೆ ನೋಡಿದರೆ, ಹುಡುಕುತ್ತಾ ಬರುವೆಯ ಹೇಳದೆ ಹೋದರೆ. Thank you. ಉಂಡಾ? ಉಂಡ. ಯಾವ? ಅದ ಉಂಡ. ಹಾ. ಬನ್ನಿ ಬನ್ನಿ ಬನ್ನಿ. ಮುಚ್ಚಿರುವ ಕಣ್ಣಿನಲ್ಲೂ ಮೂಡಿರುವ ಬಣ್ಣ ನೀನು, ಮುತ್ತಿಡು ಮಾತಾಡುವ ಮುನ್ನ. ನೆನೆ ನೆನೆದು ತುಂಬ ಸೊರಗಿ ಆಗಿರುವೆ ಸಣ್ಣ ನಾನು, ಹಿಡಿಸುವೆಯ ಹೃದಯದಲ್ಲಿ ನಿನ್ನ. ನಾನಿನ್ನ ಬಿಗಿದಪ್ಪಿ ಇರುವಂತ ಹೊತ್ತು, ಜಗವೆಲ್ಲ ಮರೆಯಾಯ್ತು ನನಗಷ್ಟೇ ಗೊತ್ತು. ಹೃದಯಕ್ಕೆ ಹೆದರಿಕೆ ಹೀಗೆ ನೋಡಿದರೆ, ಹುಡುಕುತ್ತಾ ಬರುವೆಯ ಹೇಳದೆ ಹೋದರೆ. ಓಕೆನಾ? ಅಂಡೆ, okay, thank you so much. ಮಾತೆರ್ಗ್ಲ. ಕವಿನ್ ಎಂಕ್ಲು ಯಾನ್ ಕವಿನ್ ಒಂಜಿ ಪುದರ್ ಬಿರುದು ಕೊರ್ಪೆತ್ತೆ, ತುಳುನಾಡ ಅರಿಜಿತ್ ಸಿಂಗ್ ಅಂತ ಪನ್ಕನ. ಅರಿಜಿತ್ ಸಿಂಗ್ ಅವೇ ಇಲ್ಲ? ತುಳುನಾಡ ಅರಿಜಿತ್ ಸಿಂಗ್ ಅಂದ್ ಅರೆಗೆ ಪುದರ್ ಕೊರಿ ಅನ್ನ ನಾವೇ. ಅರೆಗೆ ನಾವು ಪುದರ್ಲೆ ಎಂಕುಲು ತುಳುನಾಡ ಅರಿಜಿತ್ ಸಿಂಗ್ ಅಂದ್. ಸಿಂಗ್ ಬರ್ಚಿ, ಅರಿಜಿತ್ ಕುಲಾಲ್ ಅನ್ಕ. ಓಕೆ, ಒಂದು ನಿಮಿಷ. ಮಾತೆರೆಗಳ ಖುಷಿಯನ್ನು ಪದ್ಯ ಬಾರಿ ಸೋಕಾಂಡು. ಅವರು ಕುಂದಾಪುರದವರು ಅವತ್ತು. ಓಕೆ, ಅಕ್ಷಿತಾ, ಅಕ್ಷಿತಾ ಮತ್ತೆ ರಾಯನ್ನ ಬಂದಿದ್ದಾರೆ. ರಾಯ್, ಅಕ್ಷಿತಾ, welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಸಾರಿ, ನಿಮ್ಮ ಮೆಸೇಜನ್ನು ನಾನು ನೋಡಿ ಕೈ ಮುಗಿದೆ. ಅವರು ಪದ್ಯ ಆಡ್ತಿದ್ರಲ್ಲ, ನಡುವಲ್ಲಿ ಮಾತಾಡೋದು ಒಳ್ಳೇದಲ್ಲ ಅಂತ ನಾನು ಮಾತಾಡಲಿಲ್ಲ. So sorry. Thank you so much. Welcome to live. Support ಮಾಡಿ. ಎಂಕ್ ಡೌಟ್, ಮೆರೆಗ್ ಲವ್ ಫೇಲ್ಯೂರ್ ಆತಂಡೆ ಎಂದು ಗೋವಿಂದನೆ ಮನದಲ್ಲಿ ಸಹ ಇರೋದು. ಕಾಮಿಡಿ ಆಪುಂಡು ಎಂಕ್ ಪಾಡ ತೆಲಿಕೆ ಆತದೆ ಕಡೆ. ಸೂಪರ್ ಸಾಂಗ್ ಮನದುಲ್ಲೇರು ಸರಿತಾ. ನಾರಾಯಣ ಕುಲಾಲ್ ಸೂಪರ್ ಸಾಂಗ್. ಶ್ರೀಕಾಂತ್ ಸೂಪರ್ ಸಾಂಗ್ ಮನದುಲ್ಲೇರು. ನಿನ್ನ ತಬ್ಬಿ ಮನದುಲ್ಲೇರು. ಅವು ಸಪೋರ್ಟ್ ಮೆಸೇಜ್. ಓಕೆ, ಶ್ರೀ ಶ್ರೀ ಶಶಿಕಾಂತ್ ಖುಷಿ ನೀ ನನಗೆ ಅವು ಬರ್ಚಿ. ಓಕೆ, ನನಗೆ ಗೊತ್ತು. ಓಕೆ, ಪದ್ಯನೇ. ಓಕೆ, ನಾರಾಯಣ ಕುಲಾಲ್ ಹೇಳದೆ ಹೋದರೆ. ಓಕೆ ಓಕೆ, ಸೂಪರ್ ಮನದುಲ್ಲೇರು ಶಶಿಕಾಂತ್ ಅನ್ನೆ. ಮಾತೆಲ್ಲ ಮಸ್ತ್ ಮೆಸೇಜ್ ಇರು ತೂವೊಲಿ ಅವಿರಿಗೆ ಅಲ್ಪ ತೋಜಿನ ಮೆಸೇಜ್ ಬರ್ಪುಂಡು ಇದ್ದದೆ. ಟಿವಿ ಇಡತ್ತ ಮೊಬೈಲ್ ತೂವೊಲಿ ಬೋಡ ಮೆಸೇಜ್ ಬರ್ಪುಂಡು. ಬೊಕ್ಕ ಸೂಪರ್ ಸೂಪರ್ ಶಶಿಕಾಂತ್ ಸೂಪರ್ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಬಜಿಪೆದಪ್ಪ ಬಿಜೆಪಿದಪ್ಪ ಬಿಗಿದಪ್ಪ ಅವು support. Okay okay okay, thank you so much, thank you so much. ಮಾತೆರೆಲ್ಲ thank you. ಇಂಚಿನ ಇಲ್ಲಡೆ ಪದ್ಯ ಪಂಡೆರಡ ವೈಫ್ ಸೊಂಟ ಪೆಟ್ಟು ತಿಕ್ಕುಂಡು ಪನೊಂದು. ಸೊಂಟದ ಪೆಟ್ಟು. ನೈಸ್ ನೈಸ್ ಗೋವಿಂದನ, thank you. Message ಲಿಖಿತ್ ರಾಜ್ ಬತ್ತೇರು. ಹಾ, ಸ್ಪೀಕರ್ ತೋಜುಂಡು. ನನ್ನ ಅಡ್ಡ ಕುಲ್ಲೊಲಿ ಐಕ್ ಪನೊಂದುಲ್ಲೆರ್. ಅಡ್ಡ ಕುಲ್ಲೊಲಿ ಐಕ್ ಪನೊಂದುಲ್ಲೆರ್. ಶಶಿಕಾಂತ್ ಸೈರನ್ ಸಾಂಗ್ ಪಲ್ನೆ ಪನೊಂದುಲ್ಲೆರ್. ಸರಿತ ನವೀನ್ ಕಂತರದ ಸಾಂಗ್ದ ಪಲ್ನೆ ಪನೊಂದು. ಕಾಂತಾರ ಪನ್ಪೆ ಪನ್ಪೆ ಪನ್ಪೆ. ಸೊ ಕಾಂತಾರದ ಯಾರು ಪನ್ಪೆ? ಯಾರು ಪನ್ಪುಜೆರ್? ಯಾನ್ ಪನ್ಪೆ. ಯಾರು ಬೇತೆ ಒಂಜಿ ಸಾಂಗ್ ರೆಡಿ ಮನ್ಪುವೆರ್ ಅತ್ತಂಡ ಯಾನ್ ಕಾಂತಾರದ ಪನ್ಪೆ. ಅವು ಸ್ಪೀಕರ್ ತೋಜರೆ ದೀತಿನ ಅತ್ತು ಲಿಖಿತ್. ಅವು ಜಸ್ಟ್ ಒಂಜಿ ಮ್ಯೂಸಿಕ್ ಆಯರ್. ಎಂಕ್ಲ ಒಂಜಿಕೆ ಸಬ್ಸ್ಕ್ರಿಪ್ಷನ್ ಕಂಪ್ಲೀಟ್ ಆಂಡ್, ಅಂಚ ದೀತಿನ ಆತೆ. ಬೊಕ್ಕ ದಾಲಜ್ಜಿ ತೋಜರೆ ಅಂದತ್ತು ತೋಜರೆ. ನಮ್ಮ ಕೆಲವು ವಸ್ತು ಅಂಚ ಪೂರ ದೀಪುಂಡು. ಅವು ಪೂರ ದೀಪು ದೀಪುಜಿ ಅಂದ್ ಬೊಕ್ಕ ಕೇರುವೆರ್. ಇಂದು ಒಂಡ ಮ್ಯೂಸಿಕ್ ಆರ್ ಪದ್ಯ ದೂರೋಡು ಪನೊಂದುಲ್ಲೆರ್. ಅವು ಕೇನೋಡು ಬಂದಿತ್ತೀನಿ ಅಂಚ. ಇತ್ತೆ ಮಾತೆರ್ನೆಲ್ಲ ಉಂಡತ್ತ ತೊಜ್ಪೊಂದಾಗತೆ ಪೂರ ಮಾತೆರ್ನೆಲ್ಲ ಸೌಂಡ್ ಬಾಕ್ಸ್ ಅವು ಪೂರ ಉಂಡು. ಅಂಚತ್ತು ನಂಗೆ ಕುಂಟು ಮಾಡ್ದಿತ್ತು. हाय कुल्लू जी, यार किधर ऊपर बैठो ना, क्यों ऐसे नीचे बैठते हैं? ऊपर बैठो. अरे नहीं, नहीं. Okay, close ಮಂತೆ ನಾವೇನ. ಅಯ್ಯೋ ದೇವರೇ. ಸಯ್ಯರ ತೂತು ಬದಿಯ ನಹಿ ಆಯಿ ಪನಂದ್ರೆ, ಸಯ್ಯರ ಸಯ್ಯಾರ ತೂತು ಬಡಿಯ ನಹಿ ಆಯಿ, ಬದಲ ನಹಿ ಆಯಿ. ಗೊತ್ತು ಕೇನು ಕಾಂತಾರದ ಸಾಂಗ್ ಪನ್ನೆ. ಓಕೆ ಗೋವಿಂದ್, ಎಂಕ್ಲೆನ ಜೋಕ್ಸಿ ಎಡ್ಡೆ ಉಂಡು ಪಂಡೊಂದುಲ್ಲೆರ್. ಬೊಕ್ಕ ಕುಸಲ್ಗ್ ಪನ್ನಿ ಪನೊಂದುಲ್ಲೆರ್. ಸಯ್ಯಾರ ತೂತು ಬದಲ ನಹಿ ಅಮ್ ಮೌಸುಮ್ ಜರಾ ಜರಾ ಸಾ ರೂತಾ ಹುವಾ ಅಸಾಯರ. ಅವು ಅರೆ ಗೊತ್ತುಂಡ? ಗೊತ್ತುಜ್ಜಿ. ಲಿಖಿತ್ ರಾಜ್ ಆಟ್ ಇತ್ತೆ ಮಲ್ಲೆಜ್ಜಿ ಪಂಡ. ಬೈರಸ್ ಪಾಡಿ, ಬೈರಸ್ ಪಾಡಿ. ಅಯ್ಯೋ ದೇವರೇ, ಅಂಚಿನ ಪುರ ಕತೆ. ಸೊ ಬೆಚ್ಚ ನೀರು ದೀವಡ ಇರೇ ಬೋಡ ಬೆಚ್ಚ ನೀರು. ಹಾಂ, ರೆಡಿ ಉಂಡಾ? ಹಾಂ, ಬಲ್ಲೆ ಬಲ್ಲೆ. ಹಾಂ, ಅನಿಸುತ್ತಿದೆ, ಬಲ್ಲೆ. ಓಕೆ, ಅನಿಸುತ್ತಿದೆ. ನಿಕ್ಕಳು ಏಪಲ ಎನ್ನ ಬ್ಯಾಡಿಕೆ ಏನೊಂದಿತ್ತಾರೆ. ಇನ್ನು ಅರ್ನ ಬ್ಯಾಡಿಕೆ ಎಂಚ ಪನ್ಪೆರ್ ತೂಲೆ. ಯಾರು ಎನ್ನ T shirt wash ಮಲ್ತಾರ? ಏರನ T shirt wash ಮಲ್ತಾರ ಅಂದ್ ಯಾನ್ ಎಕಡೆ ಪಾಡ್ದಿತ್ತೀನಿ ನನಗಂತ ಪಾಡ್ನಿ ಯಾನ್. ಅವು ಕಣ್ಣುಗು ಹಾಕೊಂದಿತ್ತನು. ಓ ಅಂದ ಅಂಚನ. Okay okay okay. ಐಕೆ ಯಾನ್ ಕುಂಟು ಪಾಡಿ ಅತ್ತೆ ಅಣ್ಣ ಅವನ್ ದೆಪ್ಪೆರ ಅವು ಸೌಂಡ್ ಬೋಡತ್ತ ಐಕ್. ಓಕೆ ಓಕೆ, ಬಲೆ ಬಲೆ ಬಲೆ. ಲೈಕ್ ಕೊರನకు ಲೈಕ್ ಕೊರ್ಲೆ. ಏರ್ ಮತ್ತೆ ಸಪೋರ್ಟ್ ಸಪೋರ್ಟ್ ಮಲ್ಪಲೆ. ಕುಂಟ್ರಾಟ ಅಂದ. ಓಕೆ, ಇತ್ತೆ ಅನಿಸುತ್ತಿದೆ ಏಕೋ ಎಂದು ನಮ್ಮ ತುಳುನಾಡ ಅರ್ಜಿತ್ ಸಿಂಗ್ನ ಬಾಯಿಡ್ ಕೇನ್ಗ. ಅರ್ಜಿತ್ ಸಿಂಗ್ ಬರ್ಚಿ, ಅರ್ಜಿತ್ ಕುಲಾಲ್ ಮನ್ಕ. Message deleted by Narayan Kulal. ಅವಿ ಏರ್ ನಾನು ತೂಯ್ಜ ಏರ್ ರಾಂಗಾ? Okay okay, no problem. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಸಾರಿ, by mistake delete ಆಯ್ತು ನಂದ ಅಂದ. Okay okay okay. ಅನಿಸುತ್ತಿದೆ ಯಾಕೋ ಇಂದು ನೀನೇನೆ ನನ್ನವಳೆಂದು, ಮಾಯದ ಲೋಕದಿಂದ ನನಗಾಗೆ ಬಂದವಳೆಂದು. ಆಹಾ, ಎಂತ ಮಧುರ ಯಾತನೆ, ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ ಹಾಗೆ ಸುಮ್ಮನೆ. ಹೇ, ಅನಿಸುತ್ತಿದೆ ಯಾಕೋ ಇಂದು, ಸುರಿಯುವ ಸೋನೆಯೂ ಸೂಸಿದೆ ನಿನ್ನದೇ ಪರಿಮಳ, ಇನ್ಯಾರ ಕನಸಲು ನೀನು ಹೋದರೆ ತಳಮಳ. ಪೂರ್ಣ ಚಂದಿರ ರಜಾ ಹಾಕಿದ ನಿನ್ನಯ ಮೊಗವನು ಕಂಡ ಕ್ಷಣ, ನಾ ಕೈದಿ ನೀನೆ ಸೆರೆಮನೆ, ತಬ್ಬಿ ನನ್ನ ಅಪ್ಪಿಕೊಮ್ಮೆ ಹಾಗೆ ಸುಮ್ಮನೆ. ಹೇ, ಅನಿಸುತ್ತಿದೆ ಯಾಕೋ ಇಂದು, ತುಟಿಗಳ ಹೂವಲಿ ಆಡದ ಮಾತಿನ ಸಿಹಿದೆ, ಮನಸ್ಸಿನ ಪುಟದಲ್ಲಿ ಕೇವಲ ನಿನ್ನದೇ ಸಹಿದೆ. ಹಣೆಯಲ್ಲಿ ಬರೆಯದ ನಿನ್ನ ಹೆಸರ ಹೃದಯದಿ ನಾನೇ ಕೊರೆದಿರುವೆ, ನಿನಗುಂಟೆ ಇದರ ಕಲ್ಪನೆ? ನನ್ನ ಹೆಸರ ಕೂಗೆ ಒಮ್ಮೆ ಹಾಗೆ ಸುಮ್ಮನೆ. ಹೇ, ಅನಿಸುತ್ತಿದೆ ಯಾಕೋ ಇಂದು. ಯಾವ ಯಾವ ಈ ಜಾನ್ ತೆಲಿಪ್ರಾಗ ಡಿಸ್ಟರ್ಬ್ ಆವಚ್ಚಾವೆ. ಅವು ದಾಯ ಗೊತ್ತು నాకు ಮೆಸೇಜ್ ಮಾಡ್ಬೇರಿ. ಆರ್ ಪನ್ಪಿನಿ ಹೆಂಗ್ ಬುಲ್ತು ಬುಲ್ತು ಬಚ್ಚಿನಿ. ನನ್ನ ಬುಲಿಪೆರ ಆಪುಜಿ ಪಡೊಂದುಲ್ಲೆರ್. ಒಂಜಿ ನಿಮಿಷ ಲಿಖಿತ್ ರಾಜ್ ಈಗ. ಓಕೆ ಓಕೆ, ಅವ್ವ ಆಂಡ್. ಲಿಖಿತ್ ರಾಜ್ ಸಿಂಗರ್ ದಾನೆ ಚೌಕಿಡ್ ಉಪ್ಪುನಿ, ರಂಗಸ್ಥಳಕ್ಕೆ ಬರಾಡು ಪನೊಂದುಲ್ಲೆರ್. ಈ ಜಾರ್ ಬರ್ಪುಜೆರಿಗೆ ಯಾರು ಚೌಕಿರ್ದೆ ಪೂಜೆ ಬಂತೊಂದುಲ್ಲೆರ್. ಬೊಕ್ಕ ಶಾಂತಕ ಸೂಪರ್ ಪನೊಂದುಲ್ಲೆರ್, thank you. Narayana Kulal ಹಾಗೆ ಸುಮ್ಮನೆ. ಓಕೆ, ಗೋವಿಂದನ ಬುಳಿತ ಬುಳಿತ ಬಚ್ಚಿಂಡಿ ಮಾರ್ರೆ ಆ ಪೂಜೆ ಪನೊಂದುಲ್ಲೆರ್. ಐಕ್ ತೆಲಿಕೆ ಆತನೆ ಅಂದಾದ ಅನ್ಬೋದು ಪನ್ನೆ. ಸೂಪರ್ ವಾಯ್ಸ್ ಪನೊಂದುಲ್ಲೆರ್, thank you. ಸರಿತಕ್ಕ super ಅಣ್ಣ ಪನೊಂದುಲ್ಲೆರ್. ಸರಿತಕ್ಕ ಅವು ಯಾನ್ ಪಂತಿನತ್ತವೆ, ಅವು ಎನ್ನ ಫ್ರೆಂಡ್ ಪನೊಂದುಲ್ಲೆರ್ ಇತ್ತೆ. ಅವೇ ಈರು ತೆಲಿಪೊಚ್ಚಿ ಪಾಪ ಅವನೊಂದುಲ್ಲೆರ್. ಇಜ್ಜಿ ಆನ್ ತೆಲಿಪುನ ಅರೆಗ್ ತೆಲಿಪುನತ್ತಪ್ಪ. ಅವು ಎಂಕ್ ಮೆಸೇಜ್ ಬನ್ನ ಏನಾದ್ರು ಓದನ್ ಓದುನಾಗ ಏನು ತೆಲಿಪಂದ ಗುಳ್ಳೇರ್ ಆಪುನ. ಅವು ತೆಲ್ತು ಪೋಪುನ ಎಂಕ್ ಅಂಚ ಪಂಡ ಮೆಸೇಜಿಗೆ ತೆಲಿಪುನೆ ಅವು ಅರೆಗ್ಲ ಗೊತ್ತುಂಡು ಇಂಚಿನ ಮಾರಿ. ನಾರಾಯಣ್ ಕುಲಾಲ್ ಡಿಸ್ಟ್ರಾಕ್ಟ್ ಆವರೆಗ್ ಅಂದ ಅರೆಗ್ ದೂರ ಕುಲ್ಲದೇನ ಐಕೆ ಆರೇನಂತ ತೂವೊಂದಿಜ್ಜೆರ್ ಅತೆ ಫೋನು ಮಲ್ಪುಲೆ ಎನ್ನ ಎಕ್ಸ್ ಗರ್ಲ್ ಫ್ರೆಂಡ್. ಇತ್ತೆ ಫೋನ್ ಮಲ್ಪುವೆ ಮಲ್ಪುವೆ ಎನ್ನ ಎಕ್ಸ್ ಗರ್ಲ್ ಫ್ರೆಂಡ್. ಶ್ರೀಕಾಂತ್ ಅಣ್ಣೆ, ಶಶಿಕಾಂತ್ ಅಣ್ಣೆ ಸೋಕಾತನ ಬಂಡೇರು. ಹರೀಶ್ ಕುಲಾಲ್ ಬತ್ತೇರು, ಸೂಪರ್ ಸಾಂಗ್ ಬಂಡೇರು. Thank you so much Harish ಅಣ್ಣ. ಎಂಕಲ್ನ ಒಂಜಿ ಕವಿನ್ ಬ್ರದರ್ ಉಲ್ಲೇರು, ಆರು ಪದ್ಯ ಬಂಡಿ ಅವು ಬಾರಿ ಶೋಕ ಬಂದೇರು. ಸೊ ಅವಳು ಐಫೋನ್ ಬಂದುಲ್ಲೇರು ಮೀರ್ ಮಾರೆ. ಅವು ಒಲ್ಪಡ್ದು ಕೇನುನು ಸಾಂಗ್ ಏರು ಅವು ಗೆಸ್ಟ್ ಅವು ಎನ್ನ ಫ್ರೆಂಡ್ ಆರು ಬೈದೇರು. ಆರು ಎದುರು ಬಾರ್ ಪೂಜೆ ಮಾಡೋದುಲ್ಲೇರು. ಐಕೆ ಅರೆನ್ ದೂರ ಕುಲ್ಲದ ಮೈಕ್ ಪನ್ಪವನು. ಐಕ್ ಸ್ಪೀಕರ್ ಮುಳ್ದಿತ್ತೀನಿ ಬೊಕ್ಕ ಆಯೆ ಪಂಡೆ ಸ್ಪೀಕರ್ ದಾನೆ ತೊಜುಪಾವನು ನಿಕುಲು. ಐಕೆ ಕುಂಟು ಬಾಂಡಿ ತುಯರ ಬಲ್ಲಿಂದು. ಸೂಪರ್ ಸೂಪರ್ ಸಪೋರ್ಟ್ ಮಾಡೋದುಲ್ಲೇರು ಗೋವಿಂದನ. ಇತ್ತೆ ಕೊರಿಯರೆ ಐಫೋನ್ಗೆ ಪನೊಂದುಲ್ಲೆರ್. ಏತ್ ಕೊರಿಯರೆ ಐಫೋನ್ಗು? ಐಫೋನ್ಗು 1 ಲಕ್ಷ ಮುಟ್ಟ ಉಂಡಿ ಊರ್ದ. ಎಂಚಿನ ಮಾರ್ರೆ ಝೂಮ್ಡ್ ಏರ್ ಕಾಲ್ ಮಂತೊಂದುಲ್ಲೆ ಸಾವು. ಗೋವಿಂದ್ ಏತ್ ಕೊರಿಯರ್ ಐಫೋನ್ಗೆ? ಓಕೆ, ಶಶಿಕಾಂತ್ ಅಣ್ಣೆ ಸೂಪರ್ ಸಪೋರ್ಟ್ ಮಾಡೋದಿಲ್ಲ. ಮರ್ಜಾನ ಇಶಾ ಹಾಯ್ पनोंदुल्लेर. हाय मर्जाना ईशा, कैसे हैं आप? लाइक करो, अगर लाइक नहीं किया तो लाइक करो. ऐसे ही टी शर्ट ವಾಸನೆ ಇಜ್ಜತ್ತೆ ಪನೊಂದುಲ್ಲೆ. ಅಣ್ಣ ಒಂಜಿ ಮೆಸೇಜ್ ಬಂದ ಹೆಂಗೆ ತೆಲಿಗೆ ಮಾರ್ರೆ ದಾದ ಅನ್ಪುಂಡು. Welcome to live Marjana. Please like my live and subscribe my channel, please. Thank you so much. I think you already subscribed, you came before, no? Thank you. Saritha Naik ಗೊತ್ತಾಂಡ ಅಣ್ಣ ಪನೊಂದುಲ್ಲೆ. Okay okay, thank you so much. ಅವಿರಿಗೆ ಸೊರಟೆ ಗೊತ್ತಾದು ಪೂಜಿನಲ್ಲ ಪನೋಡೊಂದಿಜ್ಜತೆ ಅಂಡಲ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆಯರ ಬಳ್ಳಿ ಯಾಕೆ ಸುರುಕೆ ಕ್ಲಾರಿಫೈ ಮನ್ಪುಂಡು. ಲಿಖಿತ್ ರಾಜ್ ಹಂಸಲೇಖನ ಕಾಲಿ ರಿಸೀವ್ ಮಲ್ಪುಲೆ ಆಫ್ಟರ್ ಇಪ್ಪು ಆಫರ್ ಇಪ್ಪೊಡು ಇರೆಗ್ ಅರೆಗ್. ಅಯ್ಯೋ ದೇವರೇ, ತೂಕ ತೂಕ ಅವು ಯಾನ್ ಕೇನು ಹಂಸಲೇಖ ಅತ್ತೆ ಅವು ಮೂರ್ತೆ ಗೊತ್ತುಜಿ ಏನಂದು. ಅವಲ ಜಿಮೇಲ್ ಹಿಡ್ದು ಕಾಲ್ ಬರೋದು ಎಂಚ ಜಿಮೇಲ್ ಹಿಡ್ದು ಕಾಲ್ ಮಲ್ಲೆ ಚುಪ್ಪರ್ ತುಕ ಎಲ್ಲ ತುಕ ಏನಲ್ಲ ಇತ್ತುಂಡ. ಸೂಪರ್ ಮ್ಯಾನ್ ಬತ್ತೀರು. ಹಾಯ್ ಬ್ರೋ, ಯಾನು ಎಕಡೆ ಬೈದೆ ನಮ್ಮ ತುಳುನಾಡ್ದ ಜೂನಿಯರ್ ಅರ್ಜುನ್ ಜನ್ಯ ಪದ್ಯ ಆವೊಂದಿತ್ತನು ಅಂದ. ಓಕೆ ಓಕೆ, ಯಾರು ನಮ್ಮ ತುಳುನಾಡ್ದ ಜೂನಿಯರ್ ಅರ್ಜುನ್ ಜನ್ಯ ಮನ್ಕನ ಯಾನ್ ಅರಿಜಿತ್ ಸಿಂಗ್ ಬಂಡಾರೇನು. ಅವು ಅಕ್ಕಳು ಕೊರ್ನಿ ನಮ್ಮ ಬುರ್ಚು ಬಂಡಲ್ಲಿ ಸಪ್ ಜನಕ್ಕಳು ಕೊರ್ಪಿನತೆ. Okay, thank you so much, thank you so much. ನಿಗಳ ಸಪೋರ್ಟ್ ಅಂಚಿನಿ. ಏರ್ ಮಾತ ಲೈಕ್ ಮಾಡ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಮನ್ಪುಳಿ. ಎಂಕ್ಲೆ ಸತ್ಯ ಪನೋಡಂಡ ಟೈಮ್ ಪೋಯಿನೇ ಗೊತ್ತಾತಿದ್ದೀನಿ. ಇಂಜಿನ್ ಒಂಜಿಕೆ ಸಬ್ಸ್ಕ್ರಿಪ್ಷನ್ 1 ಗಂಟೆ 45 ನಿಮಿಷ, 1 ಗಂಟೆ ಇತ್ತು, ಸಾರಿ, 2 ಗಂಟೆ 25 ನಿಮಿಷ ಇಂಚ ಆಂಡಂದೇ ಗೊತ್ತಿಜ್ಜಿ ಎಂಕ್ಲಿಗೆ ಸತ್ಯ ಪನೋಡಂಡ. ಐನರೆಕ್ ಕುಲ್ದೆ ಈ ರಾಜಂಡೆ ಹೊತ್ತಿನತೆ ಅಂದು ಆಜ ಆಜ. ಸೊ ಎಂಚ ಟೈಮ್ ಪೋಣದಿಜ್ಜಿ, ಖುಷಿ ಆಂಡ್. ಸೊ ಇಜ್ಜಿ ಸೋನು ನಿಗಮ್ ಅಂದ್ ಸೋನು ನಿಗಮ್ ಯಾನ್ ನೆಂತೆ ಅವರ ಸೋನು ನಿಗಮ್ ಪನ್ಕನ ಅಂದ್. ಅಂಡ್ ಆಗ ನನ್ನ ಪ್ರಾಯ ಆಂಡತ ನನ್ನ ಜಾಸ್ತಿ ದಿನ ಆಯನ ಪುದರ್ ಬೊಕ್ಕ ಅರಿಜಿ ಸಿಂಗ್ ಉಪ್ಪಾಡು ನಾನು ಆಯನ ಪದ್ಯವರ ಮೇರೆ ನಂಚು ಸೂ ಒಂತೆ ಸೂದಿಂಗ್ ವಾಯ್ಸ್ ಅರ್ನಲ ಆಯನಲ ಅಂಚ. ಹಾಯ್ ಬ್ರೋ, ಎಕಡೆ ಬೈದೆ ನಮ್ಮ. Thank you, thank you so much. Like ಕೊಡ್ತಿದ್ದಾನೆ, like ಕೊಡಲಿ. ಅಂಚನೆ ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಒಂಜಿ ಮಾತೆರೆಗಳ ರಕ್ಷಾಬಂಧನದ ಶುಭಾಶಯಗಳು. ಬೊಕ್ಕ ಈ ನನ್ನ ಜನ ಬರ್ರೆ ಉಳ್ಳೇರು. ಸರಿತಾ ನಾಯಕ ನವೀನ್ ಅಂತ ಹೇಳ್ತಂದುಳ್ಳೇರು. ಅಯ್ಯೋ ದೇವರು, thank you so much. ಅವೇ ಸೋನು ನಿಗಮನ ಮೆಲೋಡಿ ಅಂಚ ಅತೆ ಅಂಚ ಅಂದ ಆಯಲ ಮೆಲೋಡಿ ಮಾತೆಲ್ಲ ಆಯಲ ಅರಿಜಿತ್ ಸಿಂಗ್ಲ ಮೆಲೋಡಿ ಅದ ಮೆಲೋಡಿ ಪಂಡ ಪರತ ಸಾಂಗ್ ಮನ್ಪಿನ ಮೆಲಾನೆ ಬಂದಿ ನನ್ ಕೆನೋಡು ಅಂತ ಪಂಡ ಯಾನ್ ಫಾಸ್ಟ್ ಪನೊಂದು ಬಸ್ ಇದ್ಕೊಂಡು ಬಾರಿ ಎಂಕಲ ಕುಳ್ಳು ಈ ಕೊರ್ಸಿರು ಕುಳ್ಳು ಬಾರಿ ಬಂಗ. ಸೊ ನೆಕ್ಸ್ಟ್ ಇದೆಲ್ಲ ರಿಕ್ವೆಸ್ಟ್ ಉಂಟು ನಿಗಲ್ನ ಅಬ್ಬಾ ಸೋನು ನಿಗಮ್ನ ಮೆಲೋಡಿ ಅಂಚ. ಓಕೆ ಓಕೆ, ಮೆಸೇಜ್ ಪಾಡ್ಲೆ, ಮೆಸೇಜ್ ಪಾಡ್ಲೆ, ಮೆಸೇಜ್ ಬೋಡು. ಓಯ್ ಓಯ್ ಕೊರ್ಸು ದಿತ್ತು ಬೂರ ಓಕೆ, ಯಾನೊಂಚೂರು ವಾಕ್ ಮನ್ಪ ಯಾರೊಂದು ಪದ್ಯ ಮನ್ಪೆ ನಿನ್ನಿಂದಲೇ. ಓಕೆ, ಚೂರು ಕಂಡು ಕೊಂಡು ಮಿತ್ತು ಅಂದ್ರೆ ಹೌದಲ್ಲ ಅವು ಅತ್ತ ಅಕ್ಕಲೆಗೆ ಹಾಪನತ್ತಿ ಎನ್ನ ಕಣ್ಣು ಕನ್ನಡ ಕೂಡ ಹಾಪಣ ಐತು. ಓಕೆ ಓಕೆ, ಮಲ್ಲ ಬೈರ ಸೂಪರ್ ಅಂಚ ಅಕ್ಲೆಗೆ ಒಂಜಿ ಹಾಪಣತ್ತು ದಾದನ ದೆಂಗದಿತ್ತೇರು. ನನ್ನೆದುರಲ್ಲೇ ನೀ ಹೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ, ನಾನಿಂತಲ್ಲೇ ಹಾಳಾದೆ ನಿನ್ನಿಂದಲೇ, ನಿನ್ನಿಂದಲೇ, ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ನಿನ್ನಿಂದಲೇ, ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ. ಇರುಳಲ್ಲಿ ಜ್ವರದಂತೆ ಕಾಡೀಗ ಹಾಯಾಗಿ ನಿಂತಿರುವೆ ಸರಿಯೇನು? ಬೇಕಂತಲೇ ಮಾಡಿ ಏನೋ ಮೋಡಿ, ಇನ್ನೇನು ನೋಡುವ ಪರಿಯೇನು? ಈ ಮಾಯೆಗೆ, ಈ ಮರುಳಿಗೆ ನಿನ್ನಿಂದ ಕಳೆ ಬಂದಿದೆ. ನಿನ್ನಿಂದಲೇ, ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ಹೋದಲ್ಲಿ ಬಂದಲ್ಲಿ ಎಲ್ಲ ನಿನ್ನ ಸೊಂಪಾದ ಚೆಲುವಿನ ಗುಣಗಾನ. ಕೇದಿಗೆ ಗರಿಯಂತ ನಿನ್ನ ನೋಟ ನನಗೇನೋ ಅಂದಂತೆ ಅನುಮಾನ. ಅವು ಬರ್ಪಿನೇ ಕೈತಾನೆ. ಕಣ್ಣಿಂದಲೇ ಸದ್ದಿಲ್ಲದೆ ಮುದ್ದಾದ ಕರೆ ಬಂದಿದೆ. ನಿನ್ನಿಂದಲೇ, ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ಈ ಎದೆಯಲ್ಲಿ ಸಿಹಿಯಾದ ಕೋಲಾಹಲ, ನನ್ನೆದುರಲ್ಲೇ ನೀ ಹೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ, ನಾನಿಂತಲ್ಲೇ ಹಾಳಾದೆ ನಿನ್ನಿಂದಲೇ, ನಿನ್ನಿಂದಲೇ, ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ನಿನ್ನಿಂದಲೇ, ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ. Thank you, thank you so much, Mister Kavin. ಮಾತೆರ್ನಲ support message ಬರೋದುಂಡು. Thank you so much ಮಾತೆರೆಗ್ಲ. Super ಆದ ಪಂಡೇರ್ ಪದ್ಯ. ಸೊ ಬಾರಿ ಖುಷಿ ಆಂಡ್. ಪೂಜಾ ಗಾಂಧಿನ ನಾಡಿನ ಉಳ್ಳಲೆ ಇರೇನೆ ಎಂದ್. ಪೂಜಾ ಗಾಂಧಿ ನಾಡು ನಾಡಿನ್ನೋದು ನಾಡೊಂದು ಉಳ್ಳಲೆ ಇರೇನೆ ಅಂದು. ಅವು ಒಂಜಿ ದಾದೊಂದು ಅರ್ಥ ಆಯ್ತು ಎಂಕ್ ಮಲ್ಲಚ್ಚಿ. ಆಂಡಲ ಸೂಪರ್. ಕನಸೊಂದು ಶುರು ಆಗಿದೆ. ಓಲ್ಡ್ ಸಾಂಗ್ ಪನ್ನೆ ನವೀನ್ ಅನ್ನ ಪನೊಂದುಲ್ಲೆರ್. ಓಕೆ, ತೂಕ. ಕುಲೆ ಬರ್ಪ್ಯಾವೆ, ಕುಲ್ಲೆ ಬರ್ಪ್ಯಾವೆ, ಕುಲ್ಲೆ ಬರ್ಪ್ಯಾವಲು, ಕುಲ್ಲೆ ಬರ್ಪ್ಯಾವೆ ಪನೊಂದುಲ್ಲೆರ್. ಓಕೆ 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 ಗೋವಿಂದಣ್ಣ ಬಲ್ಲೆವೀರು. ಚಂದ್ರಣ್ಣೆ ಬತ್ತೀರು. ಹಾಯ್ ಚಂದ್ರಣ್ಣ, welcome to live. ಹೇಗಿದ್ದೀರಾ? ನಾನು ಮಧ್ಯದಲ್ಲಿ ಅವರು ಹಾಡುತ್ತಾ ಇರುವಾಗ ಮಾತಾಡೋದು ಬೇಡ ಅಂತ ಮಾತಾಡಲಿಲ್ಲ, ಆಯಿತಾ? Sorry. Thank you so much. Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಹೇಗಿದ್ದೀರಿ? ಊಟ ಆಯಿತಾ ನಿಮ್ಮದು? ಮತ್ತು ಮತ್ತೆ ಯಾರ್ದು ಮೆಸೇಜ್ ಮಿಸ್ ಆಯಿತು? ಸರಿತಕ್ಕ ಓಲ್ಡ್ ಸಾಂಗ್ ಪನ್ನೆ. ಓಕೆ, ಓಲ್ಡ್ ಸಾಂಗ್ ಪನ್ಕ ಹೋಗೊಂಡಲ್ಲ ಒಂಜಿ. ಪೂಜಾ ಗಾಂಧಿ ನಾಡೊಂದುಲ್ಲೆರ್. ಓಕೆ, ಅವು ಪಡು ವಿಸಿಟ್. ವಶಿಷ್ಠನ ವಾಯ್ಸ್ ಕಂದ್ ಕೇನ್ಲ ಕಾಪುಣು ಪನೊಂದುಲ್ಲೆರ್. ವಸಿಷ್ಠ ಇರಿ? ಹಾಂ, ಕನ್ನಡ ಸಿಂಗರ ಅಂದ್ರೆ ಅರ್ನ ವಾಯ್ಸ್ ಇಡ್ಡುಂಡು ತೊಂದು ನಾ ಪಾಸ್ ಆರು. ಆ ರೀತಿ ಇಂದಕ್ಕೆ ಪೋಯೆಡ್ ನಮ್ಮ ಕನ್ನಡ ಜೀ ಕನ್ನಡ ಪೋಯೆಡ್ ಆರು ಪಾಸ್ ಆಪೇರೆ. ನಾಯಿನ್ ಬುಡ್ಲೆ ಮಾರ್ರೆ, ಪದ್ಯ ಪನ್ನಗ ಅವನೊಂದುಲ್ಲೆ. ಅವು ಆರು ಪದ್ಯ ಪನ್ಪಿನದು ಯಾರು? ನಾಯಿನ್ ಬತ್ತೊಂದೆ. ಹಾಂ, ಅತ್ತೆ ಯಾನ್ ಪತ್ತೊಂದಿತ್ತ ಐಕ್. ಓಕೆ ಓಕೆ, ಮಸ್ತ್ ಸಪೋರ್ಟ್ ಮೆಸೇಜ್ ಬೈದಿನ. ಪೂಜಾ ದೆಬೈಗ್ ಬರ್ಪಲೆಗೆ ಪದ್ಯ ಕೇಂದ್ರೆ, ಪದ್ಯ ಕೇಂದ್ರೆ. ಓ ಅಂದೆ. ನವೀನ್ ಕುಲಾಲ್ ತೆಲ್ತೊಂದುಲ್ಲೆ. ಸಾಂಗ್ ಸೂಪರ್ ಅನ್ನ ಪನೊಂದು. Thank you so much. Super. ಸರಿತಕ್ಕಲ song super ಪನೊಂದುಲ್ಲೆರ್ ಕವಿನನ್ನ. ಸೊ ಇರೆಗ್ ಮಸ್ತ್ ಸ್ಯಾ thanks. ಎಂಕ್ಲಾಟಿಗೆ ಇನಿ ಈರ್ ಲೈವ್ ಜಾಯ್ನ್ ಆತಾರೆ, ಭಾರಿ ಖುಷಿ ಆವೊಂದುಂಡು. ಸೊ ಈರೊಂಜಿ ಎದುರು ಬೈದೋಡೆ ಬೊಕ್ಕಲ ಖುಷಿ ಆಯ್ತು ಸತ್ಯ. ಅಲ್ಲಜ್ಜಿ, ಚಲೋ ಆತೆಟ್ಲ ಇರು ಮಂತೊಂದುಲ್ಲಾರ ಇರೆಗ್ ಇಷ್ಟ. Okay, no problem, no problem, no problem, no problem. Thank you so much. ಅಂಚೆನೆ ಬೊಕ್ಕ ಅಂತ ಬೆಚ್ಚಿನ ಬೊಕ್ಕ ಈರ್ ನಾನೊಂಜಿ ಪದ್ಯ ನಾಡ್ಲಿ. ಯಾನ್ ಮೊಕ್ಕಳಿನ ಪರಾತ್ ಪದ್ಯ ಓಪ ನೋಡಿ. ನಾನು ಮೇರೆಗ್ ಇರೆಗ್ ಒವ್ವು ಪದ್ಯ ಬೋಡಿಯ ಪರಾತ್? ತುಳು ಬೋಡ, ಕನ್ನಡ ಬೋಡ? ಸರಿ ತಕ್ಕಾಗ ಓ ತುಳು ಪದ್ಯ ಬೋಡು, ತುಳು ಪದ್ಯ ಬೋಡ, ಕನ್ನಡ ಪದ್ಯ ಪರಾತ್ ಓ ಬೋಡು? ನೂರು ಜನ್ಮಕ್ಕೂ ಅವು ಗೊತ್ತು ಜಂಗವರೇ ಗೊತ್ತು. ನಾ ನೂರು ಜನ್ಮ ಗೊತ್ತುನೆ. ನೂರು ಜನ್ಮಕ್ಕೂ ನೂರಾರು. ಹಾಂ ಹಾಂ, ಗೊತ್ತಿತ್ತಿನ ಪನ್ನೆವೆ ಎಂಕವಾತ್ ಆಯ್ತಂದ್ರೆ ಗೊತ್ತು ಜನ ಪನ್ನ ಪದ್ಯನ ಪ್ರಾಕ್ಟೀಸ್ ಮಾಡ್ತಿಜಾತ. ನೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಅಂಚದ ಉಂಡದ ಸೀತಾಪನ ಮರ ಐಸ್ ಕ್ರೀಮ್ ತಿಂದು ಸಾ ರೈತರ ತಿಂತೆ ಕಡೆ ಅಂಚದ. ಓಕೆ, ಯಾರೆಲ್ಲ ಇದ್ದೀರಾ? ನಮಗೆ ಹಾಫ್ ಸೆಂಚುರಿಗೆ 3 ಲೈಕ್ಸ್ ಬೇಕಾಗಿದೆ. ಸೊ ನೀವು ಅದನ್ನು ಮಾಡಿಕೊಟ್ಟು ಹೋಗಿ ಯಾರಾದರೂ. ತುಂಬ ಧನ್ಯವಾದಗಳು. ಯಾರಾದರೂ ಲೈಕ್ ಮಾಡಲಿಲ್ಲದಿದ್ದಾರೆ ಮಾಡಿ. ಕನ್ನಡಗೆ ಕನ್ನಡ ಓಲ್ಡ್ ಸಾಂಗ್ ಉಂಡಿ ಎನ್ನ ಬತ್ತಲಿಕೆಡುವು ಕನ್ನಡ ಸಾಂಗ್ ಉಂಡು. ನಾನೊಂದು ತೀರ ಕೋಡೆ ಆತನು ನಮ್ಮೂರ ಮಂದಾರ ಹೂವು ಪಂತೆ ನಾನು ಕಡೆ ಪಂಡೇನ ನಮ್ಮೂರ ಮಂದಾರ ಹೂವೆ ಪಂಡೇನ ಒಂಜಿನ ಪಂಡದೆ ನಮ್ಮೂರ ಮಂದಾರ ಹೂವೆ ನಮ್ಮೂರ ಯೋರಣೆ ಆತನು ನಮ್ಮೂರ ಮಂದಾರ ಹೂವೆ ನಮ್ಮೂರ ಮಂದಾರ ಹೂವು ಯಾವ the like ಮಾಡಿ ಗೈಸ್ ಮನದಲ್ಲಿ. ನಮ್ಮೂರ ಮಂದಾರ ಹೂವೇ ನಮ್ಮೊಳಗಿನ ಬಾಂದಲದ ಚೆಲುವೆ ಬಳಿ ಬಂದು ಬಾಳನ್ನು ಬೆಳಗು. ಬನ್ನಿ ಮಾತಾ ಫೋನ ಮಾತಾಡೋಣ. ಮಾತಾ ಫೋನ ಅಂತ ರಕ್ಷಣೆ, ನೀನು ಎಲ್ಲಿ ಹೋಗ್ತಿದ್ಯಾ ಗಡಿ ಗಡಿ ಮಾತಾ ಫೋನ ಅಂತ? ನಮ್ಮೂರ ಮಂದಾರ ಹೂವೇ ನನ್ನೊಳುಮೆ ಬಾಂದಳದ ಚೆಲುವೆ ಬಳಿ ಬಂದು ಬಾಲನ್ನು ಬೆಳಗು ನನ್ನ ಬರಿದಾದ ಮನದಲ್ಲಿ ಮಿನುಗು ನಮ್ಮೂರ ಮಂದಾರ ಹೂವೇ ನನ್ನೊಳುಮೆ ಬಾಂದಳದ ಚೆಲುವೆ ಬಳಿ ಬಂದು ಬಾಲನ್ನು ಬೆಳಗು ನನ್ನ ಬರಿದಾದ ಮನದ ಮಲ್ಲಿ ಮಿನುಗು ನಮ್ಮೂರ ಮಂದಾರ ಹೂವೇ. ಕಣ್ಣಲ್ಲೇ ಕರೆದು ಹೊಂಗನಸ ತೆರೆದು ಸಂಗಾತಿ ಸಂಪ್ರೀತಿ ಸೆಳೆದೆ ಅನುರಾಗ ಹೊಳೆದು ಅನುಬಂಧ ಬೆಳೆದು ಸಮ್ಮೋಹ ಸಂಬಂಧ ಮಿಡಿದೆ. ಕಣ್ಣಲ್ಲೇ ಕರೆದು ಹೊಂಗನಸ ತೆರೆದು ಸಂಗಾತಿ ಸಂಪ್ರೀತಿ ಸೆಳೆದೆ ಅನುರಾಗ ಹೊಳೆದು ಅನುಬಂಧ ಬೆಳೆದು ಸಂಬಂಧ ಸಮ್ಮೋಹ ಮಿಡಿದೆ. ಮೂಡಿದ ಪ್ರೇಮದ ಸೊಗಸಾದ ಕಾರಂಜಿ ಬಿರಿದೆ ಸೊಗಸಾದ ಕಾರಂಜಿ ಬಿರಿದೆ ನಮ್ಮೂರ ಮಂದಾರ ಹೂವೇ ನನ್ನೊಳುಮೆ ಬಾಂದಳದ ಚೆಲುವೆ ಬಳಿ ಬಂದು ಬಾಳನ್ನು ಬೆಳಗು ನನ್ನ ಬರಿದಾದ ಮನದಲ್ಲಿ ಮಿನುಗು ನಮ್ಮೂರ ಮಂದಾರ ಹೂವೇ. ಒಡಲಾಲ ಮೊರೆದು ಒಡನಾಟ ಮೆರೆದು ಒಡನಾಡಿ ಬಾಂಧವ್ಯ ಕಂಡೆ ಋತುಮಾನ ಮೀರಿ ಹೊಸಗಾನ ತೋರಿ ಹಿತವಾದ ಮಾಧುರ್ಯ ಮಿಂದೆ ಓ ಹೊಸಗಾನ ತೋರಿ ಸಾರಿ ಒಡನಾಡ ಬಾಂಧವ್ಯ ಕಂಡೆ ಋತುಮಾನ ಮೀರಿ ಹೊಸಗಾನ ತೋರಿ ಹಿತವಾದ ಮಾಧುರ್ಯ ಮಿಂದೆ ಮೋಹದ ತೊಯ್ರದ ಇನಿದಾದ ಆನಂದ ತಂದೆ ಇನಿದಾದ ಆನಂದ ತಂದೆ ನಮ್ಮೂರ ಮಂದಾರ ಹೂವೇ ನನ್ನೊಳುಮೆ ಬಾಂದಲದ ಚೆಲುವೆ ಬಳಿ ಬಂದು ಬಾಲನ್ನು ಬೆಳಗು ನನ್ನ ಬರಿದಾದ ಮನದಲ್ಲಿ ಮಿನುಗು ನನ್ನ ಬರಿದಾದ ಮನದಲ್ಲಿ ಮಿನುಗು. Thank you so much ನಿಕಲ್ನ support ಪೂರ ಮಾತೆಲ್ಲ ಸಪೋರ್ಟ್ ಮೆಸೇಜ್ ಪಾಡ್ದಾರು. ಸರಿ ತಕ್ಕ ಕನ್ನಡ ಬಂದು ఒక ಒಲವಿನ ಉಡುಗೊರೆ ಪಂಡಿರ ಒಬ್ಬಕ್ಕ ಪನ್ಪೇನ ಅರ್ನ ಪದ್ಯ ಬೊಕ್ಕಾವೆ. No problem, thank you so much. ಅವು ನೆನಪರ್ಪುಜಿ ಅವೆ ಒವು ಪದ್ಯ ಅಂದ ನಿಕುಲು ಪಂಡ. ಸಂಪತ್ತನೆ ಬರ್ತೀರ. ಹಾಯ್ ಸಂಪತ್ತನ್ನ, thank you so much. ಇವತ್ತು ನಮ್ಮ ಬಾವ ಬಾವ ಬಡ್ಡೆ ಏರ್ನ ಪ್ರವೀಣ್ ಬ್ರೋನ ನಾರಾಯಣ್ ಕುಲಾಲ್, ಸರಿತಾ ನಾಯ್ಕ್ ಒಲವಿನ ಹುಡುಗರೆ. ಓಕೆ ಓಕೆ, ಒಲವಿನ ಹುಡುಗರೆ ಅರ್ನ ಪದ್ಯ ಬೊಕ್ಕ ಏನ್ ಪನ್ಪೇವೆ. ಸಂಪತ್ತನೆ ಸರಿತಾ ನಾಯ್ಕ್ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಸೂಪರ್ ಪನೊಂದುಲ್ಲೆರ್. ಸರಿತಾ ನಾಯ್ಕ್ ಸಂಪತ್ತನ್ನ ಪನೊಂದುಲ್ಲೆರ್. ನಾರಾಯಣ್ ನಾಯ್ಕ್ ಸಪೋರ್ಟ್ ಮಂತೊಂದುಲ್ಲೆರ್. ಸಂಪತ್ತನೆ ಸರಿತಾ ಪಾತೆರ್ಲಿ ಮಾರೆ, ಏನು ಪೋಸತ್ತಾತ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ವಾ ವಾ ಪನೊಂದುಲ್ಲೆರ್. ಮಾತೆಲ್ಲ ಸಪೋರ್ಟ್ ಮಂತ್. ಸರಿತಾ ನಾಯ್ಕ್ ನವೀನನ್ನ ಸೂಪರ್ ಪನೊಂದುಲ್ಲೆರ್. Thank you. ಸಂಪತ್ತನೆ ರಕ್ಷಣ ಅಂದ್ಯ ಕೋರಿ ತಿಂದು ಸಾಕಾಂಡ್ ಪನೊಂದುಲ್ಲೆರ್. Okay, thank you so much. Harish Kulal super song ಪಂಡೇರ್. Thank you so much Harish ಅಣ್ಣ. ನೀವು ಲೈ ಈರ್ ಲೈಕ್ ಲೈವ್ಗೆ ಬತ್ತಿಂಗ್ಲೆ ಲೈಕ್ ಕೊರ್ಪಾರ್, ಸಪೋರ್ಟ್ ಮನ್ಪಾರ್. Thank you so much ಇರೆಗ್. ಎನ್ನಟ್ಟಿಗೆ ಈಗ ಕವಿನನ್ನ ಎಡ್ಡೆ ಸೂಪರ್ ಸಾಂಗ್ ಪನೊಂದುಲ್ಲೆರ್. ಸೊ ಅರೆಗ್ಲ ನಿಕ್ಲ ಪೂರ ಆಶೀರ್ವಾದ ಒಪ್ಪಡ್. Thank you so much. ಬೊಕ ಏರ್ ಮತ್ತೆ ಲೈಕ್ ಕೊಡ್ತಿದ್ದೀರಾ, ಪ್ಲೀಸ್ ಲೈಕ್ ಕೊರ್ಲೆ. ಒಂಜಿ ಮೂಜಿ ಲೈಕ್ ಎಂಕುಲು ಕಾತೊಂದುಲ್ಲ. ಅವು ಒಂಜಿ ಅಂಡ ಬೊಕ್ಕ ಎಂಕ್ಲೆ ಖುಷಿ ಆಪುಂಡು ಅಂಚ. ಬೊಕ್ಕ ಟಾಯ್ಲೆಟ್ ಲ ಪೋಪುಜಿ ಪನೊಂದು ದಾದ ಕೋರಿದನ ಎಂಕ್ಲ ಸಾಕಾಂಡಿ ಎತ್ತಿ ತಿಂದದಂದ ಏತು ತಿಂಡಲ ಯಾವುದು ನಂದ. ಓಕೆ ಓಕೆ. ಬೊಕ್ಕ ವೇದಾವತಿ ಡಿಕ್ಕಿ ಬತ್ತೆರ್, ಸೂಪರ್ ಅಣ್ಣ ಬಂಡೇರು. Thank you so much Vedavathi ಅಕ್ಕ. Welcome to live. Raksha Bandhan, happy Raksha Bandhan ಇರೆಗ್. ಎಂಕಲೆಲ್ಲ ಇನಿ 1K and ಇರ್ನ ಮುರಣಿ ಆತನ. ಎಂಕಲ ಇನಿ 1K and, so thank you. ಅಂಚೆ ಎಂಕಲು ಇನಿ ಪದ್ಯ ಪೂರ ಜಾಸ್ತಿ ಪನೊಂದುಲ್ಲ. ಎನ್ನಟ್ಟಿಗೆ ಒಂಜಿ ಫ್ರೆಂಡ್ ಉಲ್ಲೇರ್ ಎನ್ನ, ಕವಿನ್ ಕುಲಾಲ್ ಪಂಡದೆ. ಸೊ ಆರ್ಲ ಪದ್ಯ ಪನೊಂದುಲ್ಲೇರು. ಕೇಂದು ಸಪೋರ್ಟ್ ಮನ್ಪುಲೆ. ಲೈಕ್ ಕೊಡ್ತಿದ್ದೀರ, ಲೈಕ್ ಕೊರ್ಲೆ. Thank you so much. 49 like and Vedavathi ಅಕ್ಕನ. 14 ಜನ ಲೈವ್ ಉಳ್ಳಾರು. ಮಾತೆಲ್ಲ ಅಂಚೆನೆ ಪದ್ಯಕ್ಕೆ ಏನೊಂದು ಪ್ಲೇ. ಇನಿ ಒಂಜಿ ಪದ್ಯದ ಸ್ಪೆಷಲ್. ಬೊಕ್ಕ ಎಲ್ಲೆಡ್ದು ನಮ್ಮ ಕುಲೊಂದು ಪಾತೆರ್ಗವೆ ದಂಡ ಎಲ್ಲ ಕಾರ್ ತಿಕ್ಕುಜರ ಅಂಚ. ಓಕೆ, ಸಂಪದನೆ ರಕ್ಷಣ್ ಮಂಗೆ ಪಂಡ ಮಂಗೆನೆ ಪನೊಂದುಲ್ಲೆರ್. ಓಕೆ ಓಕೆ, ಇತ್ತೆ ಕೊಡೊಂಜಿ ಪದ್ಯ ಬರೋದು ಪದ್ಯ. ಹಾಂ, 100 ಜನ್ಮಕ್ಕೆ ಇತ್ತೆ ಟ್ರೈ ಮಂತೊಂದುಲ್ಲೆರ್ ಆರು. ಆರ್ಲ ಫಸ್ಟ್ ಟೈಮ್ ಅನ್ಪಿನೆ. ಹಾಂ, ಓಕೆ, ಆರ್ಲ ಫಸ್ಟ್ ಟೈಮ್ ಪನ್ಪಿನಿಗೆ. ಸೊ ಚೂರು ಅಂಚಿನ ಚಾನಲ್ ನಿಕ್ಲು ಬೇಜಾರು ಮನ್ಪೊಚ್ಚಿ, ಸಪೋರ್ಟ್ ಮನ್ಪುಲೆ ಎಂಕ್ಲೆಗ್. Thank you. ಯಾನ್ ಸ್ಟಿಕ್ಕರ್ ಕೊರೆ ಸುರು ಮನ್ಪೆ. ಯಾನ್ ಸ್ವಲ್ಪ ಅಡಿಕೆ ತರ್ಪೆ ಉಂಡತ್ತ. ಓಪನ್ ಉಪ್ಪಡ ದಾದ ನನ್ನ ಬಿಡು ದಾದ. ನೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ, 100 ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ, ಒಲವಾದಾರೆಯೇ ಒಲಿದೊಲಿದು ಬಾರೆಲೆ, ನನ್ನ ಆತ್ಮ ನನ್ನ ಪ್ರಾಣ ನೀನೆಂದು. 100 ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ, ಒಲವಾದಾರೆಯೇ ಒಲಿದೊಲಿದು ಬಾರೆಲೆ, ನನ್ನ ಆತ್ಮ ನನ್ನ ಪ್ರಾಣ ನೀನೆಂದು. 100 ಜನ್ಮಕ್ಕೂ. ಬಾಳೆಂದರೆ ಪ್ರಣಯಾನುಭಾವ, ಕವಿತೆ ಆತ್ಮಾನುಸಂಧಾನ, ನೆನಪೆಂದರೆ ಮಲೆಬಿಲ್ಲ ಛಾಯೆ, ನನ್ನೆದೆಯ ಬಾಂದಳದಿಯೋ, ನನ್ನೆದೆಯ ಬಾಂದಳದಿ ಚಿತ್ತಾರ ಬರೆದವಳೆ. ತತ್ತನೆ ಕೇಳಿ. ನನ್ನೆದೆಯ ಬಾಂದಳದಿ ಚಿತ್ತಾರ ಬರೆದವಳೆ, ಸುತ್ತೇಳು ಲೋಕದಲ್ಲಿ ಮತ್ತೆಲ್ಲೂ ಸಿಗದವಳೆ. ನನ್ ಸುತ್ತೇಳು ಲೋಕದಲ್ಲಿ ಮತ್ತೇಳು ಬರೆದವಳೆ, ನನ್ನೊಳಗೆ ಹಾಡಾಗಿ ಹರಿದವಳೆ. 100 ಜನ್ಮಕ್ಕೂ. ಚಾರ್ಜ್ ಖಾಲಿ, ಬ್ಯಾಟ್ರಿ ಖಾಲಿ ಅಣ್ಣ. ಪಲ್ಲೆ ತಿರುಗಿ ಇಂಚ ಮಾರ್ರೆ, ಬ್ಯಾಟ್ರಿ ಖಾಲಿ ಯಾರಿಜ್ಜಿ ಆಯ್ತಾ? ಐಕೆ ಚಾರ್ಜ್ ಇಜ್ಜಿ ಬ್ಯಾಟ್ರಿ ಅಲ್ಲ, ಖಾಲಿ ಆಂಡದ ಮಸ್ತ್ ಸಮಯ ಆಂಡದ ಪಾಡ್ ತೂಕ. ಓಕೆ, ಮಲ್ಲ ಇರೇ ಮೂಲೆ ಬತ್ತ ಪನ್ನೆ ನಾನು ಒಲ್ಲವಿನ ಹುಡುಗರು ಆಯ್ತಾ. ಬ್ಯಾಟ್ರಿ ಖಾಲಿ ಆಂಡ್, ಸೊ ಕಣ್ಣಾಗ ಚಾರ್ಜಿಂಗ್ ಉಂಟು ಆಯ್ತು. ಬ್ಯಾಟ್ರಿ ಅದೇ ಎಲ್ಲಿ ಅದ? ಓಕೆ, ನಮ್ಮ ತೊಂದ್ರೆ ಇದೆ ಬೇಡ ತೊಂದರೆ ಕುಡಲೆ. गंगा, वो बाथरूम क्या है? रूम क्या है? कुछ बास आ रहा है, स्मेल छोड़ रहे हैं। ಓಕೆ, ಮೈಕಾ ಸಿಸ್ಟಮ್ ಎಂದೆತ್ತೆ ದಯ ಬಂಡ ಆಯ್ತಾ, ಬ್ಯಾಟ್ರಿ ಖಾಲಿ ಅಣ್ಣ ಅಂದ್. ಕುಲಾಲ್ ಸಿಸ್ ಬತ್ತೇರೆ, Welcome Kulal sis. Happy Raksha Bandhan. ಇರೆಗ್ ಎಂಚ ಉಲ್ಲರ್? ಸೌಖ್ಯನೇ? ಬೊಕ್ಕ ಲೈಕ್ ಕೊಡ್ತಿದ್ದೀರ, ಲೈಕ್ ಕೊರ್ಲಿ. 50ನೇ ಲೈಕ, 49ನೇ ಲೈಕ ಬಾಕಿ ಉಂಡು. ನನ್ನ ಕುಲಾಲ್ ಸಿಸ್ನ ಲೈಕ್ ಬಾಕಿ ಉಂಡು ಅಂತ ತೋಜುನೆ ಎಂಕ್. ಕೊಡ್ತಿದ್ದೀರ, ಕೊರ್ಲಿ. ರಕ್ಷಣ್ ಕುಲಾಲ್ ಸೂಪರ್ ವಾಯ್ಸ್ ಪನೊಂದುಲ್ಲೆರ್ ಅಂದ್. ಸರಿತನಾಯ್ಕ್ ವಾಯ್ಸ್ ಸೂಪರ್ ಉಂಡನ್ನ ಅರ್ನ ಪನೊಂದುಲ್ಲೆರ್, ಕರೆಕ್ಟ್. ಬೊಕ್ಕ ವಾ ವಾ ಪನೊಂದುಲ್ಲೆರ್, ವೆರಿ ಗುಡ್, thank you. And ಕೋರಿಗ ಸೀರೆಗ್ ದಾದ ಏನಂದ್ರೆ ಎಂಕ್ಲೆ ಬಿರಿಯಾನಿ. ಹಾಂ, ಅಚ್ಚ ಅಚ್ಚ ಅಚ್ಚ, ಓಕೆ. ಅವು ಏರಿ ಯಾರು ಟಾಯ್ಲೆಟ್ ಪೋತಿರೋ ಅಂದ್ರೆ ಏನು ಸಮಸ್ಯೆ ಇದೆ ಇಜ್ಜೆ. ಯಾರು ಪದ್ಯ ಪನೊಂದುಲ್ಲೆರ್, ಅಂಚಂಚೂರು ವಾಶ್ರೂಮ್ ಪೋದು ಬತ್ತಿನ ಆತೆ. ಸರಿತ ದೋ ದೂರ ಪೋಯಿ ನೀ ಕೂವಾದ್ಯ ಪನೊಂದುಲ್ಲೆರ್. ಸಂಪತನ್ನ ಮನಸಾಂಡಿಕೆ ಏನಂದ್ರೆ ಸರಿತ ನಾಯ್ಕ್. ಓಕೆ, ಐರ್ದುಂಬು ಪರ್ಸನಲ್ ಲೈವ್ ಪನೆರ ಇಜ್ಜಿ ಪನೊಂದುಲ್ಲೆರ್. ಪರ್ಸನಲ್ ಲೈವ್ ಪಂಡ್ರೆ ಇಜ್ಜಿ. ಓ ಅಂದ, ಓಕೆ ಓಕೆ. ಒಯ್ತ ನಾಯ್ದ ನಾಕೆನ್ನಿ ರಕ್ಷನ್ ಮಂಗೆ ವಂಡೆ. ಓಕೆ ಓಕೆ ಓಕೆ. ನನ್ನ ಏನ ಯಾನಂಜಿ ಪನ್ಪೆ ಪದ್ಯ ಒಲವಿನ ಹುಡುಗರೆ. ಬೊಕ್ಕ ಕೂಡ ಅರ್ನ ಇಂಚಿನ ತೂಕಾರ. ಇತ್ತ ಮೈಕ್ ಅಜ್ಜಿ, ಇತ್ತ ಮೈಕ್ ಅಜ್ಜಿ ಅಂದ್ರೆ ಕೈತಲ್ ಕುಲಾಲ್ ಪನ್ಪಕ. ಕುಲಾಲ್ ಸಿಸ್ ಸೂಪರ್ ವಾಯ್ಸ್ ಪನ್ನೊಂದು ರಕ್ಷನ್ ಕುಲಾಲ್. Thank you. Support ಮಂತಿನ ನಿಕ್ಲೆ ಪೂರ ಮನಸ್ಸು ಮಲ್ತಾರ ಅಣ್ಣಕ್ಕೆ ಏನಂದ್ರೆ ಇಜ್ಜೆ ನನಾವಡು. ಕುಲಾಲ್ ಸಿಸ್, ಎಂಕುಲು ಬಿರಿಯಾನಿ ಮಲ್ತದ ಮಧ್ಯಾಹ್ನಕ್ಕೆ, ಸೊ ಅವೇ ಉಂಡು ಇತ್ತೆ. ಚೂರು ಬೆಚ್ಚ ಮಂತ ತಿನ್ನೋಡಿತ್ತೇವೇನು. ಬೊಕ್ಕ ಫ್ರೆಂಡ್ ಎಲ್ಲ ಬೈದೇರು, ಆರು ಒಂಚೂರು ಪದ್ಯ ಪೂರ ಪಣೊಂದುಲ್ಲೆರ್. ಅಂಚೆ ಎಂಕುಲು ಒಂಚೂರು ಗೊತ್ತೇ ಇಜ್ಜಿ ಎಂಕ್ಲೆಗ್. ಇತ್ತೆ 3 ಗಂಟೆ ಆತನ ಗೊತ್ತಿಜ್ಜಿ. 3 ಗಂಟೆ ಆಂಡ ಆತನ ನಾವಡು ಐಜ್ ನಾನಾವಡು 15 ನಿಮಿಷ ಉಂಟು. ಸೊ ತೂಕ ಬಡ ಅಂತ ಒಂದುಜಿ ಮನಸ್ಸು ಮಲ್ತಾರೆ ಅನ್ನ. ಓಕೆ, ಸರಿತ ನಾಯ್ಕ ಸಂಪತ್ತನ್ನ ಕೋರಿ ಬಂದಿದ್ದಾರೆ. ಸಂಪತ್ತನ್ನೇ ಆಂಡ ಇರ್ನ ಡಿ ಜೆ ಅಲಕ್ಕ ಮುರ್ಕೊಂಡಾಗ ಇಜ್ಜಿ ಅವು ಆಯ್ತಾ. ಬ್ಯಾ ಅಂದೆತ್ತ ಮೈಕ್ದ ಬ್ಯಾಟ್ರಿ ದಾದನ ಲೋ ಆಂಡ ಅಂದ ಅಂಚಾದ. ರೋಮಿ ಎಲ್ಲಿದ್ದಾನೆ? ರೋಮಿ ಇದ್ದಾನೆ ಇಲ್ಲಿ. ಕುಲಲ ಹಾಯ್ ಅನ್ನ ಪನೊಂದುಲ್ಲೆರ್. ರಕ್ಷಣ ಕುಲಲ ಕನ್ನಡಿ ಇಟ್ಟು ತೋಜುವರು ಪನೊಂದುಲ್ಲೆರ್. ಕನ್ನಡಿ ಇಟ್ಟ ಮೂಲು ಕನ್ನಡಿ ಇಟ್ಟು ಅಣ್ಣ. 47 ಲೈಕ್ ಎನ್ನನ್ನು ಇರೆಗ್ಲ ಒಂಜಿ ಸಾರದ congratulation. Thank you so much Vedavathi ಅಕ್ಕ, thank you so much. Kulal sis like ಕೊರಿಯರೆ. Super song ಅನ್ನ ಬಂದ್ರೆ, thank you so much. All ready ಕೊಡ್ತೆ ಅನ್ನ ಬಂದ್ರೆ, okay, thank you so much. Hi Narayan bro, okay, thank you. ಹಾಂ, ಎಲ್ಲರೂ ಇದ್ದೀರಾ? ಮೆಸೇಜ್ ಆಗ್ತಾ ಇರಿ. ಎಂಕ್ ಲಿಂಕ್ ತಿಕ್ಕು ಜಾಡು ಅನ್ನೋದಿಲ್ಲ. ಎಂಕ್ ಲಿಂಕ್ ತಿಕ್ಕಿ ಜಾಡ ತಿಕ್ಕಿ ಲಿಂಕ್ ತಿಕ್ಕದಿಜ್ಜೇರಿಗ್. ಓ ದೇವರೇ, ಅವು ಬರ್ಪೂಜೆ ಬರೊಂದು ಪುಣದೆ ದಿನೋಲ ಇನ್ನಿ ಬೈಜ ತಿಕ್ಕದಿಜ್ಜ ಅಣ್ಣದೆ. ಓ ದೇವರೇ, ಛೇ ಛೇ. ಅಂಡ ಈ ವಿಡಿಯೋನು ಎಲ್ಲ ಮೀನು ತೂಳೆ ಇರು ಟೈಮ್ ತಿಕ್ಕಂಡ ಅದೇ ಎಡ್ಡೆ ಪದ್ಯ ಬಂತೇರು. ಆರು ಕೆಲವು ಪದ್ಯ ಬಂಡೇರು. ಯಾನೊಂಜಿ ದಿನೊಲ್ಲದೆಲ್ಲ ಕಡೆ ಪನೊಂದಿತ್ತೆ. ಆರು ಸೂಪರ್ ಸೂಪರ್ ಬಂತೇರು. ಸೊ ಎನ್ನಂಡಲ್ಲಿ ದಿನ ತಿಕ್ಕೊಂಡು ಅರ್ನ ತಿಕ್ಕುಜಿ. ಸೊ ತೂಲೆ ಟೈಮ್ ಇತ್ತನೆ ಎಲ್ಲ ಮೀನಿ ಎಂಗ್ಲೆ ಅಂತ ವಾಚಾರ ಲಾಪುನು. ಯಾನ್ ಫೇಸ್ಬುಕ್ ಉಳ್ಳ ಶೇರ್ ಮಂತೊಂದುಲ್ಲ ನಿಕುಲು. ಏನನ್ನು ಫೇಸ್ಬುಕ್ ಉಳ್ಳ ಶೇ ಉಂದು ಮನ್ಪೊಲಿ, ಅವೇ ಜಾಯಿನ್ ಆವೊಲಿ. ನವೀನ್ ತುಳು ವ್ಲಾಗ್ಸ್ ಅಂದೆ ಉಂಡು ಬರ್ಪುಣ ಅಂದ ಇಟ್ಲ ತೂವೊಡು. ನವೀನ್ ತುಳು ವ್ಲಾಗ್ಸ್ ಅತ್ತ ನವೀನ್ ಜಿ ಕುಲಾಲ್ ಅಂದ್ ಬರ್ಪುಂಡು. ಬೊಕ್ಕ ಇನ್ಸ್ಟಾಗ್ರಾಮ್ ಉಳ್ಳ ನವೀನ್ ತುಳು ವ್ಲಾಗ್ಸ್ ಇಜ್ಜಿನ ನವೀನ್ ಜಿ ಕುಲಾಲ್ ಅಂದ್ ಬರ್ಪುಂಡು. ಸೊ ಒಲ್ಪಲ ಉಲ್ಲೆ ಮಾತ ಕೊಡ್ಲ ತೂವೊಲಿ, ಜಾಯಿನ್ ಆವೊಲಿ. ಅಲ್ಪರ್ಲ ನಿಕ್ಲೆ ಲಿಂಕ್ ತಿಕ್ಕರೆ ಚಾನ್ಸ್ ಉಪ್ಪುಂಡು. ಇಜ್ಜಿಂಡ ಆಲ್ ನೋಟಿಫಿಕೇಶನ್ ನಿಕುಲು ಆನ್ ಮಂತ್ ದಿಯಡ ಯೂಟ್ಯೂಬ್, ಇರೆಗ್ ನೋಟಿಫಿಕೇಶನ್ ಖಂಡಿತ ಬರ್ಪುಂಡು. ಆಲ್ ನೋಟಿಫಿಕೇಶನ್ ಯೂಟ್ಯೂಬ್ ದೀವೊಡು ಚಾಲು. ಬೊಕ್ಕ ಬೊಕ್ಕ ದಾದ ವಿಶೇಷ? ತೆಕ್ಕರೆ ತಿಂದು ಶೀತ ಆಪುಂಡು. ದಾದ ಮನ್ಪುಣಿ? ಕಾಣೆ ಮಾತ್ರ ಮಾಡಪ್ಪಣ. ಕುಲಾಲ್ ಲೈಕ್ ಮಂತಂದ್ರೆ, okay, thank you so much Kulal sis. ಶ್ಯಾ, ಈರೊಂಚೂರು ಪಾಪ ಬೇಗ ಬೈದವರತೆ. ಸುಮಕ್ಕ ಬೈಜ್ಜಿರಿ ದಾನೆ ಬಿಜಿ ಉಳ್ಳೇರ ಅಂದು. ಓಕೆ ಮಲ್ಲಜ್ಜಿ, ನೋ ಪ್ರಾಬ್ಲಮ್. ಇತ್ತಿನಕ್ಕಲು ಉಳ್ಳಾರೆ ಕಡರ್ದಿಂಚ. So thank you so much ನಿಕ್ಲೆಗ್. ಈತ್ ಪೊರ್ತು ಎಂಗ್ಲಾಟಿಗೆ ಉಳ್ಳಾರು. ಸೊ ನನ್ನ ಶ್ರೀನಾಥ್ ಇಜ್ಜರತ್ತೆ ಸಂಪಾದನೆ ಏತು ಬರ್ತು ಮುಟ್ಟ ಕುಲ್ಲು ಗಾಂಧಿ ಪಲ್ಲೆವರ. ಬೊಕ್ಕ ಯಾನ್ ಬೊಕ್ಕ ಜಿನ ಯಾನ್ ಬೊಕ್ಕ ಅಲ್ಪ ಸೀನ್ ದೀದ್ ಬಿಡ್ಪೆ. 3 ಗಂಟೆ ಆಪುಂಡು ನಮ್ಮ ತೆಂಜು 10 ನಿಮಿಷಡು. ಬೊಕ್ಕ ಕುಲ್ಲು ನಂಡ ಕುಲ್ಲುಗ. ಓಕೆ, ಎಂಕುಲು ಬೊಕ್ಕ ರಡ್ಡ್ ಒಣಸು ಅನ್ಪ. ಬೊಕ್ಕ ಅರೆಗ್ಲ ಪೋಯರಂಡು ಎಂಚಾದು ನಿಕುಲು ಪಾತೆರ ಒಂದಿತ್ತಡ ಅಂತೆ. ಅವ ನಾರಾಯಣ ಬಾಬಾ ರಕ್ಷಣ್ ನಿಕುಲು ಪೂರ ಪಾತೆರ ಒಂದು ಪೋಡು ಅಂತ. ಎಂಕುಲು ಒಣಸು ಅನ್ಪಾಗ ಯಾನಂತೆ ಮ್ಯೂಟ್ ಹಿಡ್ದು ಇದು ಒಣಸು ಅನ್ಪ. ಇಂಜಿನ ಪಿದೇದ ಕುಲೆತ್ತ ಸೀನ್ ತೋಜ್ ಬೋಡಣ್ಣ. ಕುಲೆ ಬೈದಿನ ತೂಪ ಯಾನು. ನೀ ಖಾಲಿ ಒಂಜಿ ತೋಜೊಂದುಂಡು ಕುಲೆ ಕಬ್ರಸ್ತಾನ ಕುಲೆ ಪಕ್ಕ ಲೈಟ್ ದೀಪ ಇದೆ ಏನ ಬತ್ತದ ದೀಪ ದೀಪ ಪೋಪಿನ ಗೊತ್ತು. ಲೈಟ್ ತೋಜುಂಡು ತೂಲೆಗೆ ಪೊಡಿಯಲ್ಲ ಇಜ್ಜಿ ಹೌದಲ್ಲ ಬುಜ್ಜಿ ಅಂಚದಲ್ಲ ಅಂಚದ ಸೈಡ್ ಪೋಲೆ. ಯಾನ್ ಇಂಚ ಕ್ಯಾಮರಾ ಅಡ್ಡ ಆತ ಅಂಚ ಪರ್ದೆ ಆತೋಡ ಆಟೋ ಬೊರ್ಚೆ ಬಲೆ ದಾಲಾಪುಜಿ ಅಂಚದಾನೆ. ಒಂಜಿ ಒಂಜಿ ಸ್ಕಿಪ್ ಆಂಡ ದಾಲ ಆವಂದು ರಕ್ಷಣೆ ಮಾಡೋದು. ರಂಜಾನ್ ಮತ್ತೆ हाय रमजान, कैसे आप? लाइक दे के सपोर्ट करो. रमजान, तुम सही लाइक नहीं देते यार, क्यों? एक लाइक दो ना. हर दिन लाइव, डेली लाइव में आते हैं. एक लाइक दे, लाइक दे दो. ये स्क्रीन में से दो बार टैप करो, लाइक हो जाएगा. नहीं तो एक ऐसा बटन है ना, उसको दबाओ, वो भी लाइक हो जाएगा. तुमको तो पता है, मुझे मालूम है. ಸ್ಕಿಪ್ ಪಣಂದ್ರೆ ಸಂಪತನ್ನೇ ದಾದ ಸ್ಕಿಪ್ ಮಂತೇನು. ಹಾಯ್ ಪಂಡರವ್ವ ಅತ್ತ ಮೊದಲು ಮೆಸೇಜ್ ಮಾಡ್ಯಾರ. ಆ ಅಂದಿ ಇರ್ನ ಡಿ ಜೆ ಅಲಕ್ಕ ಮುರ್ಕೊಂಡ ಅಂದ್ಕೊಂಡ್ರ ಓದಿಯಾನು. ಐದು ಬೊಕ್ಕ, ಐದು ಬೊಕ್ಕ ದಾಲ ಪಾರ್ದಿಜಾರಿ ಇರು ಓಲಿ ಇರು ಪಕ್ಕಡೆ ಸ್ಕಿಪ್ ಅನ್ಯ. ಹಾಯ್ ಪಂಡರ್. ಹಾಂ, ಐವ ಲೈಕ್ ಆವಡಂದು ಪಂಡರ್. ಓಕೆ ಓಕೆ, ಐವ ಲೈಕ್ ಆವಡತೆ. ಹಾಂ, ಓಕೆ ಓಕೆ, ಐವ ಲೈಕ್ ಆಪುಂಡು. ಒಂಜಿ ಲೈಕ್ ಆವಡಾತೆ, ಒಂಜ ರಡ್ಡದ ನೋಡು. रमज़ान, एक लाइक दे दो यार, क्या कर रहे तुम? Thank you so much. फिर भी अच्छा है, तुम लाइव में आके सपोर्ट कर रहे हैं ना. Thank you so much. हाँ, कुछ भी नहीं समझ रहा है, फिर भी तुम सपोर्ट कर रहे हैं. Thank you, thank you, thank you, thank you. Video ಇಪ್ಪುನ ಕುಲೆ ತೊಚ್ಪಲೆ ಒಂದಿದೆ. ಬೀಡಿಯೋ ಇಪ್ಪುನ ಕುಲೆ ಇಜ್ಜಿ ಅವಳು ದೀಪ ದೀತೀರಿಯರ. ಅವು ಏನ ದೀಪಿನ ದಾದ ಕುಲೆನೆ ಬತ್ತ ದೀಪ ಬತ್ತವನ ಗೊತ್ತುಜ್ಜಿ ಮಾತ್ರಿ. ಇಂಕ ದಿನೋಲ ಉಂದು ಒಂದು ದಾದ ಒಂದು ಗೊತ್ತಾಗ ಕನ್ಫ್ಯೂಷನ್ ಆವೊಂದುಂಡು. ಎರಡು ಮೂಜಿ ದೀಪ ಬತ್ತೊಂದು ಉಪ್ಪುಂಡು. ಬಯ್ಯಡೇನ ಬತ್ತ ದೀಪೇರ ಅತ್ ಅವ್ವೆ ಪೊತ್ತುನದನ. ಅವು ಪಿರವಡು ಕನ್ನಡಿಡು ತೋಜುವೆರಿ ಪನ್ಯ. ಅಯ್ಯೋ, ತೋಜೊಂದು ಉಲ್ಲರಿಗೆ ಕನ್ನಡಿಡು. ಓಡು ಕನ್ನಡಿ ಆ ಇಟ್ಟ. ಓಕೆ ಓಕೆ, ತುಯ್ಯರ ಓಕೆ ತೂಲ. ಎಂಕಲ ಸಬ್ಸ್ಕ್ರೈಬರ್ ಎಂಜಿನ ಸುಲಭದ ಕನ್ನಡಿ ನಾಡೊಂದುಲ್ಲೇರಿ ಬೊಕ್ಕ ತೋಜಿಯರತ್ತ. ಓಕೆ ಓಕೆ, ಆರೆ ಆರೆ ಕವಿನ್ ಬ್ರದರ್ ಅವೇ ಹಾಯ್ ಪನ್ನೊಂದುಲ್ಲೇರು. ಇರ್ನ ಪಿರವ್ ಅಲ್ಲ ಪ್ರಜಿತ್ ಬರ್ತೀರಾ. ಇರ್ನ ಪಿರವಡ್ದು ಅದೊಂಡು ಎನ್ನ ಪಿರವಡು. ಇನಿ ಕಾಂತಾರದ ಚಿತ್ರ ಉಂಡು. ಬೊಕ್ಕ ದೇವಿರುಳ್ಳೇರು. ಇನಿ ಯಾನ ಇಲ್ಲಲುಲ್ಲೆ, ಅಣ್ಣನಕಲ ಇಲ್ಲಡೆ ಬೈದೆ. ಸೊ ಕೋಡೆ ಇನ್ನ ಲೈವ್ ಮುಳ್ತದು. ಕೋಡೆ ಇಜ್ಜಾಂಡ್ ಲೈವ್. ಎಂಕ್ಲು ಪೂಜೆ ಬೋದಿತ್ತು ಅಂಚ ಆಯ್ತಾ ವೀಡಿಯೋ ಬರ್ಪುಂಡು ಎಲ್ಲ. ಅಂಚ ಐತಾರ ದುಂಬು ಬರ್ಪುಂಡು, ಇಜ್ಜಿನ ಐತಾರ ಬರ್ಪುಂಡು. ಅದೋಟು ಟೈಮ್ ಇಜ್ಜ ಆತಂದು. ಸೊ ಇನಿ ಒಂಜಿ ಯಾನ್ ವೀಡಿಯೋ ಪಾಡ್ದೆ, ಪ್ಲೀಸ್ ತೂಲೆ. ವೇದಾವತಿ ಅಕ್ಕ, ಒಂಜಿ ಭಜನೆದ ವೀಡಿಯೋ ಪಾಡ್ದೆ, ಬೊಕ್ಕ ಒಂಜಿ ಕಾಂಡೆ ಆಟಿದ ಮನಸ್ಸದ ವೀಡಿಯೋ ಪಾಡ್ದೆ. ರಡ್ಡೆಲ್ಲ ತೂದು ಸಪೋರ್ಟ್ ಮಾಡ್ಲಿ, please please please. ಸಂಪತನ್ನೇ ದೀಪ ಪೊತ್ತವನು ಕುಲೇನ ಅತ್ತ ಬೊಕ್ಕ ಏರಿ ದಿನೋಲ ಬತ್ತ ದೀಪ ಬತ್ತಾವೆ ರಂಡಾಲ ಹೆಂಗೆ ಗೊತ್ತುಜ್ಜಿ. ಓಕೆ ಅಣ್ಣ, ಬಾಯ್, ಗುಡ್ ನೈಟ್ ಬಣ್ಣ. Thank you so much Vedavathi ಅಕ್ಕ, ಸಪೋರ್ಟ್ ಮಂತಿನಕ್. ಇರೆಗ್ ಶುಭ ಶುಭರಾತ್ರಿ. ಸಂಪತ್ತನೆ ಲೈಕ್ ಕೊಡಿ ಎಲ್ಲರೂ ಪಣದಲ್ಲೇರು. ನಾರಾಯಣ ಕುಲ ಶುಭರಾತ್ರಿ ವೇದಕ್ಕ ಪಣದಲ್ಲೇರು. ನಾರಾಯಣ ಕುಲ ಗಂಗಾ. ಐತೆ ಅನ್ನಿಜ್ಜರ ತಂಚಿ ಯಾನ್ ಯಾನ್ ದಿನೋಲಿಜ್ಜಿ ಮುಗಿ ಬರೋಣ. ಯಾವಿ ಮುಗಿಪುಲೆ ಒಂದೊಂದು ಏಪಯ ಮುಗಿಪುನಿಂದ ಏಪಯ ಮುಗಿಪು ಎಂಕುಲು ಗೊತ್ತುಜ್ಜಿ. ಎಂಕುಲೆಗ್ ಮನ ಸಣ್ಣ ನಲ್ಲ ಒಂಜಿ ಗಂಟೆ ಕುಲ್லுವ ಇತ್ತೆ ಮೂಜಿ ಗಂಟೆ ಎಂಚ ಪೋಣುಂದೆ ಗೊತ್ತುಜ್ಜಿ ಎಂಕ್ಲೆಗ್. ಅಂಚ ಆತ ಖುಷಿ ಆಂಡ್. ಇರೆಲ್ಲ ಫ್ರೀ ತಡ ತೂಲೆ ಕುಲೊಂದವೆ ಟೈಮ್ ಉಪ್ಪುನಾಗ. ಇರೆಗ್ ಒಲ ಸ್ಟಡಿ ಮಂತದ ಪೂರ ಆದಿತ್ತಂಡ ನಿದ್ರೆ ಬತ್ತಿಜಿಂದ ಮೇಲೆ ವೀಡಿಯೋ ತೂಲೆ. ಇರೆ ಕನಗಟ್ಟ ಉಂಡತೆ ಅವರ ಕನಗಟ್ಟನಾಗ ಪೂರ ವೀಡಿಯೋ ತೂಲೆ. ಅವು ಎಡ್ಡೆಡ್ಡೆ ಪದ್ಯ ಬೈದು ಅರ್ನ ಎನ್ನ ಫ್ರೆಂಡ್ ನಾವೇ. ಸೊ ಸೋಕೊಂಡು ಅವೇ ನಿಂದು ಮನ್ಪುಲೆ. ಬೊಕ್ಕ ಬೊಕ್ಕ ಇಂಚಿನ 14 ಜನ ಉಳ್ಳೇರು. ಬಲೆ ಬಲೆ ಬಲೆ, ಕೆಳಗೆ ಬನ್ನಿ, ಕೆಳಗೆ ಬನ್ನಿ, ಮೆಸೇಜ್ ಹಾಕಿ. ಓಕೆ ಓಕೆ, ಯಾರೆಲ್ಲ ಇದ್ದೀರಾ ಬಂದು ಮೆಸೇಜ್ ಹಾಕಿ. ಹಾಗೆ ಲೈವ್ಗೆ ಸಪೋರ್ಟ್ ಮಾಡಿ. ನಮಗೆ ಈಗ ಬಿರಿಯಾನಿ ತಿನ್ನಲಿಕ್ಕೆ ಉಂಟು. ಒಂದಕ್ಕೆ ಸಬ್ಸ್ಕ್ರೈಬರ್ ಆಗಿದ್ದಕ್ಕೆ ಒಂದಕ್ಕೆ ಅದು ಚೌಲಿ ಆಗಿದೆ. ಇದಾಗ ಬೆಚ್ಚ ಮಾಡಿ ತಿಂತೇವೆ ನಾವು. ಬೊಕ್ಕ ನಿಖಿಲಾಪುರ ಎಲ್ಲ ವನಸಾಣ ಅಂದ್ ಪನ್ನೆ. ಅಂಚೆನೆ ಏರ್ ಮಾತ ಉಲ್ಲರ್ ಸಪೋರ್ಟ್ ಮಲ್ಪಲೆ. ಬೊಕ್ಕ ಪಾತೆರ್ಗನ ಅಂತ ಇನಿ ಪದ್ಯ ಯಾವ ಅಂದಿನಿ ಕತೆ. ಶ್ರೀನಾಥ್ ವೈದ್ಯರತ್ತ ಪಾತೆರ. ಶ್ರೀನಾಥ್ ಒಳ್ಳೇರು. ಮೇರು ಮೇರ್ ನಾಯ್ಕ ಉಳ್ಳೇರ. ನಮ್ಮ ಏರು ಸರಿತಾ ನಾಯ್ಕ ಉಳ್ಳಾರ. ಈರೊಂಜಿ ಒಲವಿನ ಹುಡುಗರಿಗೆ ಹೆಂದಿತ್ತಾರೆ ಪನೋಡಾತ್ ಬರ್ಚ ಎಲ್ಲ ಬಣ್ಕನ ಯಾವ ಉಂಡ ಎಲ್ಲ ಬನ್ಕ. ಇನಿ ಮಸ್ತ್ ಪದ್ಯ ಆಡತ ಒಲವಿನ ಹುಡುಗರೇ. ಕನ್ನಡ ಲಿರಿಕ್ಸ್. ಒಲವಿನ ಹುಡುಗರು ಸಿ ಒ ಪಂಡಿಲಕತೆ ಕುಲ್ಲುನ ಆರ್ಡರ್ ಪೂರ ಅಂದಂದಿ. ಈರ್ ಪನ್ಲಕ ಈರ್ ಸಿ ಒತ್ತ ಈರ್ ಪಂಡಿಲಕ ಈರ್ ಈರ್ ಪೋಯ್ಬಕ್ಕ ಮಾತ್ರ ಎಂಕೊಲ್ಲ ಒಂಚೂರು ಚಾಲು ದೀಕಂದು ಮನಸಾಂಡ ಯಾರೋ ದೀಪ ದುಬೈ ಬುರ್ಜ್ ಖಲೀಫಾಡ್ ಲೈಟ್ ಪೂರ ಆವೊಂದಿತ್ತುಂಡ ಸೈಡ್ ದೀದುಪ್ಪುವೆ ನಾವೇ. ಒಪ್ಪ ಒಪ್ಪ ಬತ್ತೇರು ಒಪ್ಪ ಅಪ್ಪ ಒಪ್ಪ ಅಪ್ಪೋ ಒಪ್ಪ ಅಪ್ಪೋ. ಎಂಚಿನ ಪುದರ್ ಇರ್ನ ವನಸಾಂಡೆ ಕೇನದುಲ್ಲೆರ್. ವನಸಾಂಡೆ ಒಪ್ಪ ಅಪ್ಪೋ, ಎಂಚ ಉಳ್ಳರು ಇರ್ನ ವನಸಾಂಡೆ? ಒಂಜಿ ಲೈಕ್ ಕೊರ್ಲೆ. ಇರ್ನ 50ನೇ ಲೈಕ್ ಅಂತ ತೋಜುನೆ ಎಂಕ್ ಕೊರಿಯಡ್ಲ. 50 ಆತಿಜ, 48ನೇ ತೋಜ್ಪೊಂದು ಎಂಕ್. 48ನೇ ಆತಿನ ಏರ್ನ ಒಂಜಿ ಲೈಕ್ ಮಿಸ್ ಆಂಡಿ. 50 ಎಕಡ ಆತೋಡೆ ಲೈಕ್ ಕೊಡಿ ತೋರ್ತು ಮಲ್ಲಜ್ಜಿ ತೂಕ. ನಾನು ಒಂಜಿ ಎರನ ಬರ್ವೇರು. ಒಪ್ಪ ಅಪ್ಪೋ, ಒಂಜಿ ಲೈಕ್ ಕೊರ್ಲೆ ಫಸ್ಟ್. ಒಪ್ಪ ಅಪ್ಪೋ, ರಕ್ಷಣೆ ನೋಡ್ಕೊಳ. ಇರೆಗ್ ಬುರ್ಜ್ ಖಲೀಫ ತೋಜು ನಾಗೇಂಡಿರ ಬೊಕ್ಕ ಬುರ್ಜ್ ಖಲೀಫ ತೋಜುನ ಮುರಣಿ ತೋತಿದ್ದೇನೆ. ಈ ವಿಡಿಯೋಡು ಲಾಸ್ಟಿಗೆ ಲೈಟಿಂಗ್ ಪೂರ ಆಪುನ 12 ಗಂಟೆ ಮಟ್ಟ ಶ್ರೀನಾಥ್ ಕುಲೊಂದು ತೂ ಅಂತೀನಿ. ಅಲ್ಲ, ತುಜ್ ಬಂದಿತ್ತೆ ಊರ್ದ 12 ಗಂಟೆ ಬಂದು ಅಂತೀನಿ ಅನ್ಬೇಕ. ಮುಲ್ತ ಪತ್ತರೆ ಆನಿ 5 ಗಂಟೆ ಕುಲ್ದೆ, 5 ಗಂಟೆ ಲೈವ್. ಅಲ್ಲ, ವಾಚವರು ಜಾಸ್ತಿ ಬೈಜ್ಜಿ ನಾನು ಮೆಸೇಜ್ ಎಲ್ಲ ಬಾಳ ಅಂತಿಜಾರ ಅಂಚಾದ. ಪ್ರಜ್ವಿತ್ ಕೊರ್ತಿಜೇರು ಪಣೋದಿಲ್ಲ ಅಂದೆ. ಓಕೆ ಓಕೆ, ಪ್ರಜ್ವಿತ್ ಅಣ್ಣ, ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅವೇ. ಬೊಕ್ಕ ಒಪ್ಪ ಒಪ್ಪು, ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಬೊಕ್ಕ ಮಾತೆರೆಗ್ಲ ರಕ್ಷಾಬಂಧನದ ಶುಭಾಶಯ ಅವೇ. ಬೊಕ್ಕ ಕ್ವಶನ್ ಕೇಳನೆ ಸರ್ ಪಣೋದಿಲ್ಲ. ಒಬ್ಬ ಕ್ವಶನ್ ನನ್ನ ಇಂಚಿನಿ ಕೋಡೆ ಬರ ಕೇಂದತೆ. ಕ್ವಶನ್ ಎಲ್ಲ ಕೇನ್ಗೆ ಇನಿ ಒಂಜಿ ಪೂರ ನಮ್ಮ ಇಡೀ ದಿನ ಸಿಂಗಿಂಗ್ ಡೆ ಪೋಂಡು ಮಾತೆರ್ನಲ್ಲ ಎನ್ನಲ ಅರ್ನಲ್ಲ. ಸೊ ಎಲ್ಲ ಕ್ವಶನ್ ಕೇನ್ವೆ ಅವೇ, ಕ್ವಿಜ್ ರೆಡಿ ಮನ್ಪ ಎನ್ನಲ್ಲೇ. ಇತ್ತ ಕೂಡ ಚಾರ್ಜ್ ಬಿಡಿ ನಾಡುಡು ಪ್ರಶ್ನೆ. ಬೊಕ್ಕ ಬತ್ತಿನೇ ಬರ್ಪುಂಡು, ಬೋರ್ ಆಪುಂಡು ಬೊಕ್ಕ ಅಂತೆ. ಸೊ ಇನಿ ಅಂಚಲ ನಮ್ಮ ಅಂತೆ ಬರ್ತಾ ಬೊಕ್ಕ ಎನ್ನ ಸಿ ಒ ಪಂಡೇಟ ಉಂತಲೆ ಬೊಕ್ಕ ಉಂತಾವನಿ ಅಂಚ ಸಂಪದನ್ನೆ ಪಂಡೇಟ ಅವೇ. ಬೇಜಾರು ಮನ್ಪೊಚ್ಚಿ, ಎಲ್ಲ ಕೇನ್ಗೆ ಎಲ್ಲ ಕ್ವಶನ್ ದಿಕ್ಕ ಎಲ್ಲ ಜೋಕುಲು ಪೂರ ಬರ್ಪೇರು. ಇತ್ತೆ ತೋಜುನ ಕೇನೊಂದುಲ್ಲೆರ್ ಬುರ್ಜು ಖಲೀಫನ ಇತ್ತೆಲ್ಲ ತೋಜುನ್ ದಾನೆ ತೋಜಂದೆ ಪಿದೆ ತೂಪಲೆ ಪನೊಂದುಲ್ಲೆರ್. ಸರಿತಾ ನಾಯ್ಕ್ ಸಾಂಗ್ ಪಲ್ಲೆ ನವೀನ್ ಅನ್ನ ಪಂಡೇರು. ಓಕೆ, ಯಾನ್ ಅರ್ನೊಂಜಿ ಪದ್ಯ ಪನ್ಪೆ. ಆ ಪದ್ಯಡು ನಮ್ಮ ಇನಿ ಲಾಸ್ಟ್ ಪನ್ಪುಕ, ಬೊಕ್ಕ ಎಲ್ಲೆ ಪನ್ಪುಕ ಅವ. ಈರ್ ಪನ್ಪರೆ ಒಲವಿನ ಹುಡುಗ, ಒಲವಿನ ಹುಡುಗರು ಪನ್ಪರ. ಹಾಂ, ಪನ್ಪಟ ಶೋಕ್ ಪಲ್ಲೆ ನೀರು ತೊಂದರೆ ಇಜ್ಜಿ. ಗೋವಿಂದನ ಬತ್ತೆರು ಜಪ್ಪುಲೆ ನವೀನನ್ನ ಯಾವ ಪನೊಂದುಲ್ಲೆರ್ ಎಂಕ್. ಆ ಬಿ ಎಮ್ ಎಚ್ ಎಸ್ ಬತ್ತೆರ್. Hi B M H S, welcome to live. Like done ಪಂಡೇರು. Thank you so much, support ಮಾಡಿದ್ದಕ್ಕೆ thank you so much. ಈರ್ ತುಳು ಅತೆ ಯಾನ್ ಎಕಡೆ ಈರ್ ಲೈವ್ ಎಂಚಿನ ಪಾತೆರಿ ಅಂದೇನು ಪೂಜೆ ಎಂಕ್ ತುಳುವ ಕನ್ನಡ ನಾಂದ್. Thank you so much, thank you so much. ಏರ್ ಮಾತ ಸಪೋರ್ಟ್ ಮಂತೊಂದುಲ್ಲೆರ್, thank you so much. ಬೊಕ್ಕ ಯಾನ್ ತೂಪೆ ಒಲವಿನ ಹುಡುಗರು ಆರ್ ಪನ್ಪೆಡ್ಡ ಆರ್ ಅರಡ ಪನ್ಪಾವೇನಿ ಎನ್ನ ಏಪಲ ಕೇನೊಂದು ಪೋರ ತರ್ನ ಕೇನ್ಗೈನಿ. ಲೈಕ್ ಕೊಡಿ ಮಾರೆ, ಲೈಕ್ ಕೊಡದವರು ಪನೊಂದುಲ್ಲೆ ಸಂಪತ್ತನ್ನೆ ಅಂದಿ ದಾನೆ. ಯಾರು ಅಷ್ಟು ಕಂಜೂಸ್ ಮಾಡೋದು ಒಂದು ಲೈಕಿಗೆ? ಎಂತವ ಇದು? ಆ ಒಂದೆಟ್ಟು ಎಂತ ಮನ್ಪೊಲಿ ನಮ್ಮ ಕಾನ್ ಕೊಂಡು ಮನ್ಪೊಲಿ ಬಲೆ ಇರೆ ಮೂಲೆ ತೂವಂದಲ ಪನೊಂಡು. ಎಮ್ಮು ಬರಿತನ ಗೊತ್ತಾ ಇರು ಎಮ್ಮುನ್ ಪಲ್ಲೆ ಯಾನ್ ಪಣ್ಣು ಮನ್ಪೆ ಒಂದು ಸುರು ಪೊನ್ನನ ಅಂದದೆ. ಓಕೆ, ಎಂಕುಲು ರಡ್ಡು ಜನ ಸೇರ್ದು ಪನ್ಪ ದಯಮಂಡು ಆನು ಪನ್ನನಂದು ಉಂಡು. ಅಪ್ಪನ್ಲೆ ನವೀನನ್ನ ಪನ್ಲೆ ಆ ಪನ್ಲೆ ನವೀನನ್ನ. ಓಕೆ ಓಕೆ, ಎನ್ನ ಟಾರ್ಗೆಟ್ 50 ಆಂಡ ಒಂಜಾವಡ ಅಂದಂದು ಮಲ್ಲಚ್ಚಿ ಅಂಚದಾಲಜ್ಜಿ. ಟಾರ್ಗೆಟ್ ಆಯ್ಬೊಕ್ಕ ನಮ್ಮ ದೀವೊಲಿ ಜಾಸ್ತಿ ಅನ್ನೆಡ್ಡೆ. B M H S nice ಪಂಡೇರ್, thank you so much. ಜೆಪ್ಪುಲೆ right ಪೋಯಿ ಪನೊಂದುಲ್ಲೆರ್ ಗೋವಿಂದನ್ನೆ. ಇಜ್ಜಿ, ಒಂತೆ ಕುಲ್ಲುಗೈ ಏಪಲ ಸಂಡೆ ಬರ್ಪುನ ವಾರ ಗೊರತ್ತೆ. ಇಂಚ ಒತ್ತುಂಡು ಇಂಚ ಕುಲೊಂತು ಅವು ಲೈಕ್ ಆಪುಂಡು ನಿಜ ಉಂದು ಆಪುಂಡು. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹಾಂ, ಬನ್ನಿ. ಒಲವಿನ ಹುಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹೃದಯವೇ ಇದಾಮಿಡಿದಿದೆ, ಬಯಕೆ 300 ನಿನ್ನಲ್ಲಿ ನುಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹೂವು ಮುಳ್ಳು ಆದಾಗ, ನೋವು ಜೀವದ ಬೆಂದಾಗ, ಶಾಂತಿ ಎದುರೇ ಇರುವಾಗ, ಪ್ರೇಮಧಾರೆಯ ತರುವಾಗ, ನೆನಪುಗಳು ಮರೆಯುವುದೇ, ಹೊಸದು ಸುಖ ಪಡೆಯುತ್ತಿದೆ, ನಾಳೆಯ ಕನಸು ನಂಬದಿರೆ, ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹೃದಯ ಹೃದಯವೇ ಇದಾಮಿಡಿದಿದೆ, ಬಯಕೆ ಮುನ್ನೂರು ನಿನ್ನಲ್ಲಿ ನುಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಮನದ ಕಂಗಳು ತೆರೆದಾಗ, ನನ್ನ ದೈವವ ಕಂಡಾಗ, ಸ್ನೇಹವು ಬನ ಆದಾಗ, ಮೌನ ಭಾಷೆಯು ಅರಿತಾಗ, ಮನಸ್ಸುಗಳ ಮಿಲನ ಸುಖ, ಬದುಕೆನುವ ಪಯನ ಸುಖ, ದೈವವೇ ಇದನಿ ಕೆಡಸದಿರು. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹೃದಯವೇ ಇದಾಮಿಡಿದಿದೆ, ಬಯಕೆ ಮುನ್ನೂರು ನಿನ್ನಲ್ಲಿ ನುಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹ ಹ ಹ ಹ ಹ ಹ. Thank you so much. ಒಂದು ಬೇತೆ ಒಂದು ಬೇತೆ ಮಾರ್ರೆ. ಗೊತ್ತಿತ್ತಿ ನೆನಪುರ ಫಂಡ ಸರಿಯಾದ ಹೆಜ್ಜೆ ಗೊತ್ತುಜ್ಜಿ. ಅವ್ರು ಅಡ್ಡಿ ಜನ ಫಂಡ್ರೆ ಕರೆಕ್ಟ್ ಆಪುಂಡು. ದಯವಂಡ ಅವರು ಹೈ ಪಿಚ್ ಪೋನಾಗ ಒಂಚೂರು ಹೆಂಗ್ ನಂಗೆ ಒಯ್ಪೋಡು ಆಪುಂಡು. ರಡ್ಡಿ ಜನ ಎತ್ತಿನ ಕರೆಕ್ಟ್ ಆಪುಂಡು. ಆರು ಫಂಡೇರು ಶೋಕಾನ್ ಅದೇ. ಆಮ್ಲಜನಕ. ಆಮ್ಲಜನಕ ತಿಕ್ಕು ಜೋರ ಕಮ್ಮಿ ಆಪುಂಡು. ಓಕೆ, ಗುಡ್ ಸಾಂಗ್ ಅಣ್ಣ ಬಂಡೇರು. Thank you ಭವ್ಯ ಬೈಜರೇನಿ. ಓಕೆ, ಗೋವಿಂದ್ ಸ್ಪೆಷಲ್ ಬಾಲ ಸ್ಪೆ ಎಸ್ ಪಿ ಬಾಲ ಸಾಹಿತ್ಯ ಮಾರೆ ಹೊಡೊಂದುಲ್ಲೆ. ಸರಿದಕ್ಕನ ಒಂದು ಎಕ್ಕಡ್ದ ಮೆಸೇಜ್ ಮಾರೆ ಏಪದ. ಓಕೆ, ತಿರ್ತದ ಓದುಗಲ್ಲ. ಬಿ ಎಮ್ ಎಚ್ ಎಸ್ ಶೋಕಾತನ್ ಬಂಡೇರು. Thank you so much. Rakshan Kulal support, Narayan Kulal support ಶೋಕಾತನಂದು ಅಂದೇ. ಸರ್ಬತ್ ಆಂಡಿಗೆ ಏನಂದುಲ್ಲೇರು. ಬೊಕ್ಕ ರಕ್ಷಣ್ ಕುಲಾಲ್, ನಾರಾಯಣ್ ಕುಲಾಲ್ ಪೂರ ಏನ ಸಪೋರ್ಟ್ ಮಂತೊಂದು. Thank you so much ನಿಕ್ಲೆ support ಮೆಸೇಜಿಗೆ. ಕುಲಾಲ್ ಸಿಸ್ ಶುಭರಾತ್ರಿ ಹಾಲ್ ಪಂಡೇರು. Thank you Kulal ಸಿಸ್ ಎಲ್ಲ ಬಲ್ಲೆ. Thank you so much. ಬೊಕ್ಕ ಬಿ ಎಮ್ ಎಚ್ ಎಸ್ ಬೊಕ್ಕೊಂಜಿ ವಾಯ್ಸ್ ಕೇನುಜಿ ಪಂಡೊಂದುಲ್ಲೇರು ಅಂದೆ. ಅರ್ನ ಪಂಡ ಒಂಚೂರು ಮೈಕ ತತ್ತನಲ್ಪ. ಸೊ ಆರ್ ಮೆಲ್ಲ ಒಂಚೂರು ಪಂಡೇರು. ಅವು ನನ್ನ ತೂಕ ನನೊರಗೆ ಎಂಕುಲು ಸರಿ ಮಂತೊಂಡು. ಬೊಕ್ಕ ಅಕುಲು ಆ ಮೂವಿಡ್ ರಡ್ಡ್ ಜನರ ನಿಜ ಮದ್ಮೆ ಆತೀರ ಅಂಬರೀಷ್ಲ ಸುಮಲತಾ ಅಂದ. ಓಕೆ ಓಕೆ, ಅವು ಗೊತ್ತು ಜನ ಎಂಕ್ಲೆಗ್. ರಕ್ಷಣ್ ಕುಲಾಲ್ ಫೀಮೇಲ್ ವಾಯ್ಸ್ ಶ್ರೇಯ ಘೋಷಾಲ್ ಈ ಮಾರ್ರೆ ಅವನೊಂದು ಈರ್ ಮಾರ್ರೆ. B M H super song ಮಾಡೋದಿಲ್ಲ. ಕುಲಾಲ್ is good song ಅಣ್ಣ ಮನೆ. Thank you so much. Okay, thank you. S P ಸಾಹಿತ್ಯ ಓಕೆ ಓಕೆ ಓಕೆ. ನವೀನ್ ಅಣ್ಣ ಒಂದು ತಿಳ್ತಂದ್ರೆ. Okay, thank you so much. ಮಾತೆರೆಗಳ ನಿಕ್ಲು ಏತ್ ಜನ ಇತ್ತಾರೆ. ಮುಗ್ಧಕ್ಕ ಬತ್ತೀರಿ. ಹಾಯ್ ಮುದ್ದಕ್ಕ, welcome to live. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಲ ಮಂತಾರ. ಓಕೆ, ಐವ ಲೈಕ್ ಆತುಜಿ ನನ್ನ. ಹೌದಾನೆ, ಸರ್ವರ್ ಡೌನ್ ಉಂಡು ಎಂಚ? ಓಕೆ, ಇನ್ನಿತ ಪದ್ಯದ ಕಾರ್ಯಕ್ರಮ ಇಡೀ ಯಾವು ಎಂಕ್ಲಲ್ಲ ದೊಂಡೆದ ಫಸ್ಟ್ ಆಜುನ್ ಬರ್ತೇನೆ. ಸೊ ಬಿರಿಯಾನಿ ಬೆಚ್ಚಾಂಡ ಎಂಕುಲು ಚೂಚೂರು ಬಿರಿಯಾನಿ ತಿನ್ಪ. ನಿಕುಲು ಲೈಕ್ ದೆತ್ತೀರಿ ಒಂದೊಂದ್ರೆ ಅಂದ ಮಲ್ಲೆಜೆ ದೆತ್ತಿನಕುಲು ದೆಪ್ಪಡು. ಅವು ಕೆಲವರು ಗೊತ್ತು ಜನ ರಡ್ಡು ಸತಿ ಒತ್ತು ಇರತ್ತೆ ಲೈಕ್ ಮಂತದೇನೆ ಇಜ್ಜಂದೆ ಎನ್ನರ್ದಲ ಆಪುನವ್ರ ಅಂಚೆ ಬೇತೆ ಲೈವ್ ಇಡ್ಬೋನಾಗ. ಭಾಗ್ಯಶ್ರೀಕ ಎಪ್ಪಿ ರಕ್ಷಾಬಂಧನ ನೀರಿಗೆ. ರೋಮಿ ಹಾಯ್ ಪನೊಂದುಲ್ಲೇರು. ಓಕೆ, ರೋಮಿ ನೀರೇ ತುಜ್ಪದಿ ಜೊತೆ. ಓಕೆ, ತುಜ್ಪಾವೆ ಇರು ಕಾಂಡೆ ಬೈಜಾರದ. ಇಯರ್ಫೋನು ಇಲ್ಲಲೇ ಮರತದಾರ ಇಜ್ಜಿ ಎಂದೆ. ಇಯರ್ಫೋನ್ ಉಂಡು ಇನಿ ಮಾತ್ರ ಕೈಕ್ ಬೈಜ್ಜಿದೆ. ಆ್ಯಂಡ್ ಎಂಕ್ಲು ಫುಲ್ ಬಿಸಿ ಉಲ್ಲದೆ ಅಂಚೆ ಅದು ಕೈಟು ಪೂರ ಸ್ಟಿಕ್ಕರ್ ಕಡಪುರಂದಲ್ಲ ಯಾನ್. ಬೊಕ್ಕ ಪಾತೆರೊಂದುಲ್ಲ, ಆರು ಪದ್ಯ ಪನೊಂದುಲ್ಲೆರ್. ಸೊ ಎಂಕುಲು ಇನಿ ಬಿಸಿ ಲೈವ್ ಇನಿ ಒಂಜಿ ಫಸ್ಟ್ ಬಿಸಿ ಲೈವ್ ಎಂಕಲ್ನ. ಇಜಿನ ಇದು ಬಿಸಿ ಆಪುಜಿ ಪಂಡ ಮೆಲಾನೆ ಪಾತೆರೊಂದು ಅಂಚೆ. ಇನಿ ಪಂಡ ಈರ್ ಪದ್ಯ ಪನೊಂದುಲ್ಲ, ಯಾನ್ ಪದ್ಯ ಪನೊಂದುಲ್ಲ, ಪಾತೆರೊಂದುಲ್ಲ ಪಂಡ ನಮ್ಮ ಫುಲ್ ಕಂಟಿನ್ಯೂಸ್ ಜನ ಉಲ್ಲೇರತ್ತೆ. 10 15 ಜನ ಉಲ್ಲೇರ, ಲಿತ್ತಲ 15 ಜನ ಉಲ್ಲೇರ ಅಂಚೆ. ಸರಿತನಾಗಿ ಸಾಂಗ್ ಸೂಪರ್ ಅಣ್ಣನಕುಲೆ ಬಂಡೇರು. Okay, thank you so much. ನಿಕುಲು ಪಂಡಡ ಅಂಡ. ಸರಿತ ನವೀನ್ ಸೋಕಾತನ ಬಂಡೇರು. ಪ್ರಜ್ವಿತ್ ಇರ್ನ ಫ್ರೆಂಡ್ ತೊಜುಪಾಲೆ ಬಂಡೇರು. ಇವರ ತೂಪು ದಾದ ಬರ್ಚ ಬರ್ಚಿಗೆ ಯಾರು ಒಂಚೂರು ಪಂಡ ದಾದನ ಒಂಜಾರನ ಒಂಜಿ ಇಂದು ಉಂಡು. ಮುದ್ದುగు ಒಂಜಿ ಸಾಂಗ್ ಪನ್ನೆ ಬಂಡೇರು. ಮುದ್ದುಗು ಸಾಂಗ್ ಪನ್ನಡು. ದಾನೇ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ, ಆಸೇದಿದು ಈ ಕಾಪೂವ ಪಿಂಗಾರ ಪೂವ, ಕಾಪೂವ ಪಿಂಗಾರ ಪೂವ, ಬಲ್ಪಾದ ಸೂರ್ಯೆ ಪಲಕೋಡು ಮೂಡಿ ದೈಕೈದು. ಒಂದು ನಿಮಿಷ ನಾಡು ಡ್ಯಾಪಣ ಗೊತ್ತು ಗೊತ್ತು ಜನ ಪಂಡ್ರ ಪಂಡ್ರ ಬಂಗ. ಸಾರಿ, ಕಂಟಿನ್ಯೂ ಮನ್ಪೆ. ಬಲ್ಪಾದ ಸೂರ್ಯೆ ಪಲಕೋಡು ಮೂಡಿ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ ಸಿಂಗಾರಿ ಪೊನ್ನೆ ಮದಿಮಾಲು ಮನ್ನೆ ಎನ್ನುಡಲ ಸಿರಿದೇವಿಯೇ. ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಮನಸ್ಸು ಬದುಕುದ ಉಲ್ಲಾಸದಾನೆ ದಾನೇ ಪೊನ್ನೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ. ಮನಸ್ಸುಡೆ ಕಾತೆ ಮದ ಪಂದೆ ಸೋತೆ, ಇರೆಗುಣಕು ಮೆಚ್ಚಿದ ಪೋಯೆನೆ. ಈ ಪೊರ್ಲು ನೆಂಪು ಜಿಂಜಿನ ಸಂಪು, ಈ ಸುಖತ ಇನಿಯಾದ ಕಾತೆನೆ. ಪರಪುನ ನೀರುದ ನಲಿಪುನ ಪೊರ್ಲುಗು, ಪರಪುನ ನೀರುದ ನಲಿಪುನ ಪೊರ್ಲುಗು, ಮನಸೆನ್ನ ಮರ್ಲುಂಡು ದಾನೆ ದಾನೇ ಪಲ್ನೆ ಇರ್ನ ಮನಸೆಂಕ್ ತೆರಿಯಂದೆ ಪೋವಾ, ಮನಸೆಂಕ್ ತೆರಿಯಂದೆ ಪೋವಾ. ಆಸೆ ದೀದು ಈರು ಕಾಪೂನ ಪಿಂಗಾರ ಪೂವಾ, ಕಾಪೂನ ಪಿಂಗಾರ ಪೂವಾ. Thank you so much ಮಾತೇರಿಗಳ support message ಪಾಡ್ನೆಕ್. ನಮ್ಮ ಮುದ್ದಕ್ಕ ಲೇಟ್ ಬರ್ತೀರ, ಅರೆಗೊಂಜಿ ಪದ್ಯ ಪಂಡಿಜಿನ ಬೇಜಾರ ಪಂಡ ಎಂಗ್ಲು ಪದ್ದ. So thank you ಸಂಪತನ್ನ, ಈರ್ನ ರಿಕ್ವೆಸ್ಟ್ ಮಂತಾರೆ. ಸರಿತಾ ನಾಯ್ಕ್, ರೇವಣ್ಣ ರೋಗಿ ಬತ್ತೀರ. ಆಯ್ ರೇವಣ್ಣ ರೋಗಿ, ರೂಗಿಯ ರೇವಣ್ಣ ರೋಗಿ, ಎಂಚ ಉಳ್ಳರು? ಸೌಖ್ಯನೇ? Welcome to live. ಹೇಗಿದ್ದೀರಾ ನೀವು? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮ್ಮ 51 ಲೈಕ್ ಆಗಿದೆ. ನೀವೊಂದು ಹಾಕಿದರೆ 52 ಆಗ್ಬೋದು. ಅಲ್ಲ, ನೀವೇ 51 ಮಾಡಿದ ಗೊತ್ತಿಲ್ಲ, ಆದರೂ ಸಪೋರ್ಟ್ ಮಾಡಿ ನಮಗೆ. ನಿಮ್ಮದು ಚಾನೆಲ್ ಇಲ್ಲ ಅಂತ ಕಾಣ್ತದೆ ನನಗೆ. ಉಂಟಾ? ಅದು ತೋರುದಿಲ್ಲ, ನಾಳೆ ನೋಡುವ ಮತ್ತೆ. ಸರಿತಾ ನಾಯ್ಕ, super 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 super, thank you so much supporting message ಪಡೋದು. ಸಂಪತ್ತನ್ನೇ ಮುದ್ದುಗ ಬಂಡೆ ರಂದಿ ಮುದ್ದುಗೆ ಯಾರು ಪೊಣ್ಣು ದಾನೆ ಪೊಣ್ಣೆ ಅಂದ ಅರೆಗೆ ಪಣ್ಯಾನು ಅಂಡ. ಸರಿತಾ ನವೀನ್ ಸೋಕಾಣ್ ಬಂಡಿರು. ಓಕೆ, ನಾರಾಯಣ ಕುಲಾಲ್ ಲೈಕ್ ಮಾಡಿ ಬಂದಿಲ್ಲ. ಮುದ್ದು ಕೇನ್ನೆ ಸಂಪತ್ತನ್ನ ಬಂದಿಲ್ಲ ಅಂದಿ ಇರೆಗೆ ಬೊಕ್ಕೇರಿಗೆ. ಪ್ರಜ್ವಿತ್ ಆವು ಪೊನ್ನ ಅನ್ನ ಪೊನ್ನ ಅನ್ನ ಆವು ಪೊನ್ನನ್ನ. ನಾರಾಯಣ ಕುಲಾಲ್ ಸೂಪರ್ ಬಂದಿಲ್ಲ. ಮುದ್ದು ಭಾಗ್ಯಶ್ರೀ ಸೂಪರ್ ಬಂದಿಲ್ಲ. Thank you very ಇನೋ ಇಂಟರ್ವರ್ಟ್. ಹೌದಾ? ಅದು ಇಂಟರ್ವರ್ಟ್ ಬಂದದ ಅರ್ಥ ಆತು ಜಂಕ್ ನಾಡೋಣ ಪುನಃ. ಸರಿತಾ ನವೀನ್ ಸೂಪರ್ ಬಂದಿಲ್ಲ. ಮುದ್ದು ಸೂಪರ್ ಬಂದಿಲ್ಲ. ರಕ್ಷಣ್ ಕುಲಾಲ್, ನವೀನ್ ಚಿಕ್ಕಲ ಎಕ್ಸ್ಟ್ರಾ ಎಕ್ಸ್ಟ್ರಾವರ್ಟ್ ಆವಡು ಅಂತ ಬಂದಿಲ್ಲ ಪಂಡ. ನವೀನ್ ಚಿಕ್ಕಲ ಎಕ್ಸ್ಟ್ರಾವರ್ಟ್ ಆವಡು, ಅವು ಗೊತ್ತು ಎಂಚಿನ ಅಂದ. ಎಕ್ಸ್ಟ್ರಾವರ್ಟ್ ಇಂಟ್ರವರ್ಟ್ ನೆಂಜಿನಿ, ಎಕ್ಸ್ಟ್ರಾವರ್ಟ್ ಇಂಟರ್ವರ್ಟ್ ಆಯ್ತು ದಾದ ಮೀನಿಂಗ್ಲ ಪಾಡು ನಿಕ್ಲು. ಇಂಗ್ಲೀಷ್ ಪಾಡ ಎಂಗ್ಲು ಅಂತ ಇಂಗ್ಲೀಷ್ ಪಿರಲ್ಲ ಎಂಗ್ಲು ಬಂಡ ಯಾನು. ಇಂಟರ್ವರ್ಟ್ ಮೀನಿಂಗ್ ದಾದ? Extrovert, introvert, introvert meaning, introvert meaning any reticent person, a shy reticent person. A I am not introvert and don't like pub. ಹಾಂ, ಓಕೆ. ಅಚ್ಚ, ಅರೇಂಜ್ பண்ண ಇರು ಆರು ಶೈ ಅಂತಂದ್ರೆ ರೈಕ್ ಆರು ಶೈ ಮನ್ಪುನತ್ತು ನಾಚಿಕೆತ್ತಾರಿಗ್ ಪಂಡ ಇಂಚ ಬೊರ್ಚಿ ಬಂದನ. ಆರೊಂಜಿ ನಾನೊಂಜಿ ಬೇತೆ ಎಡ್ಡೆ ರೂಪುಡು ಬರ್ಪೇರದನ್ನ ಒಲ್ಲ ನಮ್ಮ ಲೈವ್ಗೆ. ಸೊ ಅರೆ ನನ್ನ ಲೆತ್ತೊಂದು ಪುಗ ಟೈಮ್ ತಿಕ್ನ ತೊಂದರೆ ಹೆಚ್ಚಿ ಅಣ್ಣ. ಅವ್ರು ಕುಳ್ಳರಿ ಜಾಗ ಇಜ್ಜಿ ಮಾದ್ರೆ ಮೂಲಂಡ ಜಾಗ ಉಂಡು ಅಂತೆ. ಅವು ಸರಿ ತಕ್ಕಗ ಅಂದ್ರೆ ಓಕೆ ಓಕೆ. ಮುದ್ದುಗ್ ಪನ್ಪುನ ಅವು ಮಲ್ಲೆಚ್ಚ ರಡ್ಡಿ ಜನಕ್ಲ ಏರೆಗ್ಲ ಪನೊಲಿ ಪೊಂಜೋಕ್ಲೆ ಗಾಂಡವು ಪದ್ಯ ಸರಿತಾಗೆ ಪನೊಡೊಂದು ಇಜ್ಜಿ. ಸರಿತಾಗ ಪುರ ಓದೆಯ ದೂರ ಓ ಜೊತೆಗ ರಂಚಪುರ ಓದೆಯ ದೂರ ಓ ಜೊತೆಗ ಅವು ಪುರ ಆಕ್ಲು ಆಲ್ ಪನ್ಪಲ ಇಂಕ ಅಂಚ. ಬೊಕ್ಕ ಸೂಪರ್ ಅಣ್ಣ. Okay okay, thank you ಮಾರೆ. ನಿಕ್ಲ ಸಪೋರ್ಟ್ ಪುರ, ನಿಕ್ಲ ಸಪೋರ್ಟ್ ತಿಂಗಳ ಎಂಗ್ಲೆ ಮಸ್ತ್ ಖುಷಿ ಅಮ್ ಸತ್ಯ ಅಂಚ ಗೊತ್ತಾಂಡದೆ. ಈಗಿನ ಗಿರಿಜಾ ಕುಲಕರ್ಣಿ ಬರ್ತೀರ. Hi Girija Kulkarni, welcome to live. ಎಂಚ ಉಲ್ಲರು? ಸೌಖ್ಯನೆ? ಬೊಕ್ಕ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಫಸ್ಟ್ ಟೈಮ್ ಬೈದಾರ ಲೈಕ್ ಲೈವ್ಗ್. ಚಾನೆಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಂತಿಜಡ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಸಪೋರ್ಟ್ ಮಂತೊಂದು ಪ್ಲೇ. ಇರ್ನ ಚಾನೆಲ್ ಇಜ್ಜಿಂದು ತೋಜುಂಡು. ಸೊ ಓಕೆ, ವೀಡಿಯೋನ್ ಪೂರ ತೂವನ್ನೆ. ಎಂಕಲ ಇನಿ ರಡ್ಡ್ ವೀಡಿಯೋ ಬೈದಿನ, ಬಾರಿ ಶೋಕ್ ಶೋಕ್ ಉಂಡು. ತೂಲೆ, ಒಂಚೂರು ಸಪೋರ್ಟ್ ಮನ್ಪ್ಲೆ. ಮುದ್ದು ಭಾಗ್ಯಶ್ರೀ 51 ಲೈಕ್, ಸೂಪರ್ ಮಾಡೋದು. Thank you so much ಮುದ್ದಕ್ಕ. Favourite song ಯಾವುದು ನಿಮ್ಮದು? ಓ, ನಮ್ಮದು ಫೇವರಿಟ್ ಸಾಂಗಾ? ನಮ್ಮದು ಹಾಗೇನಿಲ್ಲ, ಫೇವರಿಟ್ ಅಂತ ಇಲ್ಲಪ್ಪ. ನಮಗೆ ಓಲ್ಡ್ ಸಾಂಗ್ಸ್ ಸ್ವಲ್ಪ ಗೊತ್ತುಂಟು, ಅದನ್ನು ಮಾತ್ರ ನಾವು ಹಾಡೋದು. ಹೊಸ ಸಾಂಗ್ ಎಲ್ಲ ಎಂತ ಗೊತ್ತಿಲ್ಲ ನಮಗೆ. ಸೊ ಇಲ್ಲಿ ಟೈಮ್ ಪಾಸಿಗೋಸ್ಕರ, ನಾವೇನು ಸಿಂಗಿಂಗ್ ಕಲ್ತಿಲ್ಲ. ಹೀಗೆ ಸ್ವಲ್ಪ ಬಾತ್ರೂಮ್ ಸಿಂಗ್ ಮಾಡಿ ಮಾಡಿ ಸ್ವಲ್ಪ ಬರ್ತದೆ. ಅದು ಸರಿಯಾಗ್ತದೆ ಇಲ್ವ ಅಂತ ನಮ್ಗೆ ಗೊತ್ತಿಲ್ಲ. ಜನರು ಹೇಳ್ತಾರೆ ಒಳ್ಳೇದಾಗ್ತದೆ ಅಂತ, ಅದಕ್ಕೆ ನಾವು ಹಾಡ್ತೇವೆ ಅಷ್ಟೇ, ಮತ್ತೆಂತ ಇಲ್ಲ. ಮುದ್ದು ಸಂಪತ್ತನ್ನ ಮತ್ತು ನನ್ನೊಟ್ಟಿಗೆ ಇವತ್ತು ಒಬ್ಬ ಸಿಂಗರ್ ಇದ್ದಾರೆ, ಒಳ್ಳೆ ಸಿಂಗರ್. ಸೊ ಅವರೆಲ್ಲ ಹಾಡಿದ್ದಾರೆ. ಸೊ ನಿಮಗೆ ಪುರ್ಸೊತ್ತಿದ್ರೆ ನಾಳೆ ನಮ್ಮ ಲೈವನ್ನು ನೋಡಿ ಒಂದು ಫುಲ್ಲು. ಅದರಲ್ಲಿ ತುಂಬ ಹಾಡುಗಳಿವೆ, ಅವರು ಒಳ್ಳೆ ಮಾಡಿ ಹಾಡಿದ್ದಾರೆ. ಸೊ ನಮಗೆ ವಾಚ್ ಅವರು ಬರ್ತದೆ ನೀವು ನೋಡಿದರೆ. ಸಂಪತ್ತನ್ನ ಸಾಂಗ್ ಬೋರ್ಡ್ ಬನ್ನೊಂದುಲ್ಲೆರ್ ನಲ್ಲ ಬೋಡೆ ಒಂದ ಸರಿತ ನವೀನ್. ಹಾಯ್ ಮುದ್ದು ಅಕ್ಕ. ತೂಕ ಏನು ತೂಕ ಅರಡಕ್ಕೇನು ಒಂದು ಪನ್ಪರ ಅಂದ್ ಓಪ ಎಂಕ್ ಪಚ್ಚ ಇರು ಪನ್ಪರ ಪದ್ಯ ಯಾವತ್ತೆ ಯಾವ ಯಾರೆಗ್ಲ ಪಂಡ ಅವು ಸ್ಟ್ರೇನ್ ಆಪಂಡತ್ತೆ ಮಲ್ಲ ಮಲ್ಲ ಸಿಂಗರ್ ಎಲ್ಲ ಕೂಡ ಎಂಕ್ಲೆಗ್ ಬೇತೆ ಲೈವ್ ಒಬ್ರು ಸ್ಟ್ರೇನ್ ಏರ್ ಬಲ್ಲೆ ಐಕ್ ಆರ್ಲ ಯಾವ ಪಣೊಂದುಲ್ಲೆರ್ ಬೊಕ್ಕ ವನಸ್ ಮನ್ಪುದ ಅರೆಗ್ಲ ಪೋಯರಂಡು. ಸೊ ಯಾನೊಂಜಿ ಎಂಕ್ಲೊಂಜಿ ರಡ್ಡ್ ವನಸ್ ಮನ್ಪ ನಿಕುಲು ಅತ್ತಂಡ ಪಾತೆರ್ವರ ಯಾನೊಂಚೂರು ಲೈವ್ ಪಿದೈ ದೀದ್ ಬಿಡೋಡ. ಓಕೆನಾ? ಬೇಜಾರಿಜ್ಜ ನಿಕುಲು ಪಂಡಡ್ ಅಂಚ ನಾನು ಹೊರಡೆ ಬಂದ್ ಮನ್ಪೆರೆ ಎಂಕ್ ಇಷ್ಟ ಇಜ್ಜಿ. ದಾದ ಪತ್ತೊಂಜಿ ಜನ ಉಲ್ಲರ್ ಇಜ್ಜಿನ ಯಾನಂಚ ಮ್ಯೂಟ್ ಹಿಡ್ದಿದ್ದು ಪಾತೆರ್ವೆ ಅಂಚುಚೂರು ಅವೇ ಮ್ಯೂಟ್ ಆತು ನಮ್ಮ ಒಂದೇಟು ದೀದ್ ಹೈಡ್ ಹಿಡಿದಿದ್ದು. ಓಕೆನಾ? ಸೊ ಪಾತೆರಂದುಪ್ಪುಗ ಯಾನೊಂಜಿ ಪಾಡ್ದು ಕನಪೆ ವನಸ್ ಅವೇ ಹತ್ತನೇ ನಿಕುಲು ಒಂಚೂರು ಎನ್ನ ಮೋನೆ ತುಲೆ ಮೂಲ ಆಪುಜಿ ಮಾರೆ. ಅವು ಅವು ಒಂಜಿ ಪ್ರಾಬ್ಲಮ್ ಉಂಡು ಮುಲ್ದಾದನ. ಅವು ಒಂಜ ಒಂದು ಹೈಡ್ ಹಿಡಿದಿಯಾರ ಆಪುನಿ ಯಾನ್ ಇಜ್ಜಂದಲಕ ಖಾಲಿ ಎನ್ನ ಫೋಟೋ ಬರ್ಪುನಕ. ಅವು ಮೂಲ ಆಪುಜಿ ಅವುಲ ಆಪುಂಡು ಆಫೀಸ್ ಆಪುಂಡು ಮೂಲ ಆಪುಜಿ ಅದು ಗೊತ್ತುಜ್ಜಿ. ಬೊಕ್ಕ ಮೂಲ ಎಕಡರ ಆತು ನಾನು ಮಾರೆ ಇತ್ತೆದ ಅದನ್ನು ಹೊರ ಸೆಟ್ಟಿಂಗ್ ಟಚ್ ಆಫ್ ಏನು ಬಂದ್ ಮಂತಿದ್ದೇನೆ ಅಂಚ ನಾನು ಒಂದು ನಿಮಿಷ. Touch off on. Okay okay. ಹಾಂ, ಇಜ್ಜಿ ಆಪುಜಿ ಆಪುಜಿ ಅವನ ಟಿಕೆಟ್ ಮಂತಂತ ಮುರ್ಚಿ ಮಲ್ಲೆ ಜುಪ್ಪಡ ಅಂಚನೆ ಪಡ. ಓಕೆ, ನೋ ಪ್ರಾಬ್ಲಮ್. ಏರೆಗ್ ಮಾತ ಕುಲೆ ತೂಯರಂಡೆ ನಾನು ಕುಲೆ ತೋಜ್ಪಾವೆ ಕುಲೆ ಬಡ್ಚಾದು ಮಾರೆ ಮಂತೆ ತೂಕ ಪಿಲೆ ಇದು ಬಡ್ಕೊ ಮನಸ್ಸು. ಓಕೆ, ನಾನು ಪಾತೆ ಮನಸ್ಸು ಮನ್ಪೆ ಜಸ್ಟ್ यार खाना तुम खाओ अपना कितना भी है खाली आज का हो गया तुम्हारा। हम लोग खाएगा, मुश्किल नहीं ना। ಸಿಗ್ನಲ್ ಅಂತೂ ನಿಕ್ಲ ಅವೇ ಪಿದೆ ದಿಯಲ್ಲ ಪೋಡಿಗೆ ಆಪುಂಡು ಮರೆ ತಿರ್ತು ಹೋಯ್ತು ಪಾಂಡ ಫೋನ್ ಅವು ಹೊಡ್ತಾ ಮರೆ ಚಪ್ಪಡ ಸಿಗ್ನಲ್ ತೋಜಿನಟ್ಟು ಅಂತ ಅಂಚನೆ ಪಡ. ಓಕೆ, ಸಿಗ್ನಲ್ ತೂಲೆ ನಿಕ್ಲು ಸಿಗ್ನಲ್ ಗಾಡಿ ಪೂರ ಪೋಂದುಂಡು. ಗಾಡಿದ ನಂಬರ್ ನೋಟ್ ಮನ್ಪೆರೆ ಆಪುಂಡ ತೂಲೆ ನಿಕ್ಲೆಗ್. ಓಕೆ, ಓಂಡಲ್ ಗಾಡಿ ತೋಜಿನ ನಂಬರ್ ನೋಟ್ ಮನ್ಪಲೆ. ಯಾನ್ ಪಕ್ಕ ಒಂಜಿ ಬಿರಿಯಾನಿ ತಿನ್ಪೆ ಚೂರು. नहीं खलास हो गया है, उसको है ना चाहिए तो ये नहीं दूसरा अंदर है। पूरा डाल दो, पूरा डाल। नहीं नहीं, उसके बिरयानी। तुम भी खाओ। अब तो नहीं है बाद में। हाँ, जल्दी से खराब हो तो फिर नहीं। उसको उसको मेरे को साथी हो। ಸರಿ ನನ್ನ ಒಂಚೂರು ಒಂದು ಚೂರು ನೋಡ್ಕೊಂಡು ಸರಿ ಉಂಟು. ರೈಸ್ ಒಂದು ಈಚೆ ನಮ್ಮ ಪಿದೆ ಇದೆ. ಮಾತ್ರ ಜಿನ್ನದ ಪಡ್ಚಿ ಸ್ಪೆಷಲ್ ಆಂಧ್ರ ಸ್ಪೆಷಲ್. आप इधर आ जाओ कम। ಓಕೆ ಓಕೆ ಒಳ್ಳೆ ಆಯ್ತಾ ಉಳ್ಳೇಡ ದಾದ ರಾಜಲಕ್ಷ್ಮಿ ತೋಜಿನ ಹೋಗ ಈಗ. ಬುರ್ಜ್ ಖಲೀಫಾ ಓಂಡಿ ಕೇನದ? ಆ ಬುರ್ಜ್ ಖಲೀಫಾ ಬೋಡ. ಓಕೆ ಓಕೆ, ಒಂದು ಬುರ್ಜ್ ಖಲೀಫಾ ಪೋಪೆ. ಬುರ್ಜ್ ಖಲೀಫಾದಲ್ಲಿ ಪೋಯರೆ ಮಾರೆ, ಅವಳು ಪೂರ ತೋಜುಂಡಿತ್ತೆ. ಯಾನ್ ಒಂದು ಬಂದ ಒಂದು ದಾನ ಗೊತ್ತುಜ್ಜಿನಿ. ಓ ಎನ್ನ ಬಿರಿಯಾನಿ ತೋಜಿನ ಮಾರೆ. ಮೋನೆ ಹೈಟ್ ದಾಯ ಆಪುಜಿಂದು ಗೊತ್ತಾಗ ಮಾರೆ. ದಾದನ ಸೆಟ್ಟಿಂಗ್ ಚೇಂಜ್ ಗೊತ್ತುಜ್ಜಿ. ಇಂಚ ಪೋಪಿನ ಕ್ಯಾಮರಾ ಕೈ ಬತ್ತಂ ಪೋಪೆ, ಟಿಶ್ಯೂ ಬತ್ತಂ ಪೋಪೆ. ಕಣ್ಣಲ್ಲಿ ಕರೆದು ಹೊಂಗನಸ ಯಾರು ಅಂದರೆ थोड़ा यार बुर्ज खलीफा देखना चाहते हैं आदमी लोग। वही खाने का टाइम थोड़ा ओपन कर सकते हैं। ಬುರ್ಜ್ ಖಲೀಫಾ ಈಗ ಲೈಟ್ ಲೈಟ್ ಆಪುನ ಗೊತ್ತುಜಿ. ಒಂಜಿ 5 ನಿಮಿಷ ಲೈಟ್ ಆಪಿನಿ. ಸೊ ಗಡಿ ಗಡಿ ಲೈಟ್ ಆಪುಜಿ. ಅಂಡರ ಸೀನ್ ಮಾತ್ರ ಸೋಕ್ ತೋಜಿನ ಮುಲ್ತುರ್ದವ. ಬಸ್ ಬಸ್ ಬಸ್. ಹಾಂ, ಲೈಟ್ ಆವೊಂದುಂಡು. ಓಕೆ ಓಕೆ, ಕರೆಕ್ಟ್ ಟೈಮ್ ಬರ್ತಾರೆ. नहीं नहीं, उधर रुकेगा तो नहीं रुकेगा। जैसे ये दो पैर इधर होना चाहिए। ಹಾಂ, ಅಲ್ಲ ಅಂದುವೆ ಬುರ್ಜ್ ಖಲೀಫಾ ತೂಂದು ಪ್ಲೇ. ಇತ್ತೆ ಲೈಟ್ ಆವೊಂದುಂಡು. ಲೈಟ್ ತೂಲೆ. ಓಕೆ, ಲೈಟ್. थोड़ा जूम आउट है। ये मैसेज डालते रहो, मैसेज डालो। हाँ, मैसेज डालते रहो। हाँ, डाउन मतलब ये ऐसा। अच्छा, कैमरा कैमरा ऐसा करने का। हाँ, अभी सही है ना? हाँ, ओके, देखो। ಓಕೆ ಓಕೆ, ಖಾಲಿ 10 ಜನ, 10 10 ಜನ ಉಳ್ಳರು. Thank you so much ಮಾರೆ. ಈತ್ ವರ್ತ ಹುಟ್ಟ ಕೊಲ್ದಾರ ತನಿಗಳು ಬುರ್ಜಿ ಖಲೀಫಾ ಬತ್ತದು ಮಸ್ತ್ ಖುಷಿ ಆಂಡ್. ಸೊ ಯಾನ್ ಬತ್ತೆ. ಸೊ ನನ್ನ ತೂಕ ಯಾವ ಉಂಡ ಯಾವ ನನ್ನ ನಿಕುಲು ಪಲ್ನಾಕ ಏತು ಬರ್ತು ಕುಲ್ಲು. ಎಂಕಲ ಕಾಂಡೆ ಲಕ್ಕೆರುಂಡು ಬೇಗ 5 ಗಂಟೆಗೆ. ಅದನ್ನ ಲಕ್ಕುನ ಮಲ್ಲ ವಿಷಯ ಆಯ್ತು, ನೋ ಪ್ರಾಬ್ಲಮ್ ಲಕ್ಕುವ. ಅಣ್ಣ ನಿಕುಲು ಇತ್ತಾಟ ಕುಲ್ಲು ಅಂಚ. ನಿಕಲ್ನ ಸಪೋರ್ಟ್ ಮೇನ್ ಆತ. ತುಕ ಏರ್ ಪೂರ ಏತ್ ಮೆಸೇಜ್ ಮಾಡಿದ್ರೆ ತೂಪ್ಯಾನ್. Thank you so much. ಈತು ಬರ್ತು ಬುರ್ಜಿ ಖಲೀಫಾ ಬತ್ತುದ್ಲ ಕುಲ್ಯಾರ ನಿಕುಲು. ಎಂಕುಲು ಒಂಜಿ ರಡ್ಡು ವನಸ್ ಮಂತಿ ನಡೆ ಉಂಟ ತಿರ್ತದ ಹೋದకు. ಓ, ಮಸ್ತ್ ಮೆಸೇಜ್ ಬೈದಿನ ಮಾರ್ರೆ. ಸುಮಕ್ಕ ಬೈದಿರ. ಆಯ್ ಸುಮಕ್ಕ, ಪೋಚಿ ಉಂತಲೆ ಅಂತಲೆ. ಬತ್ತೆ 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 ಬತ್ತೆ. ಸುಮಕ್ಕ, welcome to live. ಇತ್ತೆ ಇರೆ ನೆಂತೀನಿ ನಾನು. ಲೈಕ್ ಕೊಡ್ತಾರ ಇರು. Thank you so much. ಪೋಪೆ ಬಂಡೇರು ಪೋಚಿ ಪೋಚಿ. ಸೂಪರ್ ನಾರಾಯಣ ಕುಲಾಲ್. ಓಕೆ, ಸುಮ ಹೆಚ್ಚು ಸೂಪರ್ ಬಂದ್ರೆ. Thank you, thank you. Support ಮಂತಿನ can ರಡ್ಡು ಉಣಂತೆ ಅವೆ. ಸುಮಕ್ಕ, ಬೇಜಾರು ಮಾಡ್ಪೋಚಿ ಅವೇ. ಮಿನುಗುತ್ತಿದ್ದೆ ಬುರ್ಜಿ ಖಲೀಫಾ. ನಾರಾಯಣ ಕುಲಾಲ್, ರಕ್ಷಲ್ಲ ರಡೇ ಜನ ಮೆಸೇಜ್ ಮಾಡ್ತೀನಿ. Okay okay, thank you so much ನಿಕನ support ಗಾವ. Okay okay okay. ಸುಮಕ್ಕ ಕಾಡು ಬೈದಿರು ಪಾಪ ಮಾರ. ಶೇ, ಓಕೆ. ಅಂದಿ ರಕ್ಷಾ ಬಂಧನ್ ಗಮ್ಮತ್ತ ಇಜ್ಜೆ ಇರೆಗ್. ಓಕೆ, ಕೋರಿ ಕಾಜು ಪಂಡಿರು. ಓಕೆ ಓಕೆ ಸುಮಕ್ಕ ಬೊಕ್ಕ ದಾದ ಅಲ್ಪ ಯಾನ್ ಬೊಕ್ಕ ಬತ್ತೆ. ಇಂಗೊಂಚೂರು ಬೇಲೆ ಎತ್ತಂಡು ಅಂಚ. ಗೋಪಾಲಣ್ಣೆ ಬಾರಿ ಪಾತೆರ ಅಂತೆ. ದಾದ ಮುಗಿದಿಜ ಲೈವ್ ಅನ್ನೋದಲ್ಲಿ ರಿಚ್ಚಿ ಉಳ್ಳ ಉಳ್ಳ ನಿಕುಲು ಪೂರ ಬರಂದೆ ಓಡಿ ಪೋಪಿನ ಎಂಕುಲು. ಐತ ರೂಮುಗು ಒನ್ ಡೇ ಲಕ್ಷ ಆಪುಂಡು. ಅಂದ ಅಂದ ಅಲ್ಪ ಪೂರ ಅಂಚೆನೆ. ಅವುಲ ಉಂಡು. ಬೊಕ್ಕೊಂಜಿ ನಾನೊಂಜಿ ಒಡ್ಡೆ ಹೋಟೆಲ್ ಮುದ್ದು ಬಾಯಿ ಎಲ್ಲ ತಿಕ್ಕುವೆ ಬಂಡಿರ. ಮುದ್ದನ್ನ ಸಂಪತ್ತನೆ ಪೋಯಿನ. ಓಕೆ ಓಕೆ, ಗುಡ್ ನೈಟ್ ಸಂಪತ್ತನ್ನ. ಉಲ್ಲರ ಸರಿತಾ ನಾಯಕ್ ಮುದ್ದು ಹಾಯ್ ಬಣ್ಣದುಲ್ಲೇರು. ಸಂಪತ್ತನ್ನೆ ಮುದ್ದು ಯಾವ ಬಣ್ಣದುಲ್ಲೇರು. ದಾಯೆ ಪೋಯ ಜಾಸ್ತಿ ಅಂಗಳಪ್ಪು ಬೊಡ್ಚಿರೇಗ ಮುದ್ದು ಬಣ್ಣದುಲ್ಲೇರು. ಬೊಕ್ಕ ಸಂಪತ್ತನ್ನೆ ಮುದ್ದು ಸಾಂಗ್ ಬೋರ್ಡ್ ಅವು ಆಂಡತೆ. ಸಂಪತ್ತನ್ನ ಸಾಂಗ್ ಬೋರ್ಡು ಆಂಡ ಸಾಂಗ್ ಪೂರ ನಿಕ್ಲೆಗ್ ಮಂತಿನ. ಸೊ ಮಾತೆರೆಗ್ಲ ಸಾಂಗ್ ಆತು ನೀನಿ. ಸೊ ನನ್ನ ನಿಕುಲು ಪಲ್ನಾಕ ಜಪ್ಪುನಂಡ ಜಪ್ಪುನು ಏನ ಜಪ್ಪುನು ನಿಕುಲು ಪಲ್ನಾಕ ಅವೇ. ಎನ್ನ ಫ್ರೆಂಡ್ಗಳ ಪೋಯರಂಡು ಅಂಚಾದಾರ ನನ್ನ ಪದ್ಯ ಪಂಡ್ರೆ ಇಜ್ಜೇರು. ಸೊ ನನ್ನವರೇ ಪಂಡಲ ಪದ್ಯ ಪನ್ಕ. ಒಂಜಿ ಮೆಸೇಜ್ ಬೈದಿನ ದಾದೊಂದು ಕೇಳುವೆ. ಶುಭರಾತ್ರಿ ದಾದಾ ಕಚಿಪುಕೇನಂದ್ರೆ ಎಂಕ್ ಬಿರಿಯಾನಿ ಸುಮಕ್ಕ ಅರ್ನ ಕುರ್ಮ ಒಣದುಲ್ಲೆರ್ ಕರ್ಮ. ಅವು ದಾದ ಮನ್ಪೊಡು ಗೊತ್ತುಂಡು? ಇರ್ ಬ್ಲಾಕ್ ಮನ್ಪೊಡು. ಯಾರು ಒರಿಯೆ ಪೊಕ್ಕಡೆ ಅಂಚ ಪಾತೆರ್ವೆರತ್ತೆ. ಆ ಬೊಕ್ಕ ಬತ್ತಿನ ಕುಲ ಪೋಪೇರ ಅಂದಾಪುಣ ಎಂಕ್. ದಾಮಂಡ ಆರು ನೆರೊಂದು ಪೋಯಿರ ಆಗ ನೆರೊಂದು ಪೋಯಿರ ಆರೆ ಅವು ಸರಿ ಆಗ್ತತೆ. ಅಂಚ ಒಟ್ರಾಸಿ ನೆರೊಂದು ಇತ್ತನ ಬೊಕ್ಕ ಏರ್ ಬತ್ತು ಉಂತುವೆರ್ ಅಲ್ಪ ಉಂತುಜೆರ್ ಅಂಚ. ಈರ್ ಸೀದಾ ಬ್ಲಾಕ್ ಮನ್ಪೊಡು. ನಾನು ಆ ಜನ ಬತ್ತನ ಬ್ಲಾಕ್ ಮನ್ಪೊಡು ಅಂಚ. ಓಕೆ, ಬಾಯ್ ಪಣಂದ್ರೆ. ಓಕೆ ಓಕೆ, ಮಾತೆಲ್ಲ ಜೆಪ್ಲೆ ಪಂಡ. ಶುಭರಾತ್ರಿ ಮಾತೆರೆಗ್ಲಾವ. ಯಾವ ಇನಿ ಎಂಕ್ಲ ಬಚ್ಚಿನಂತೆ. ಸೊ ನನ್ನೊಂಜಿ 6 ನಿಮಿಷ ಉಂಡು. ಕುರ್ರೆ ಆಸೆ ಏತಾನು ಗಂಟೆ? 200 ನಿಮಿಷ ಅನ್ ಪಂಡ ಆರು ಒಂದಾರ ಆರು ಗಂಟೆ, ಆರು ಮೂರು 18 ಅತೆ. 180 ನಿಮಿಷ ಉಂಡ. 3 ಗಂಟೆ, 3 ಗಂಟೆ 20 ನಿಮಿಷ, 3 ಗಂಟೆ 40 ನಿಮಿಷ ಆವೊಂದುಂಡು. ಯಾವ ಯಾವ ಮಲ್ಲಜ್ಜಿ. ಓಕೆ ರಕ್ಷಣ್, ಗುಡ್ ನೈಟ್ ಪಣಂದ್ರೆ. ಓಕೆ ಓಕೆ. ಸುಮಾಕ್ಕಾಗ ದಾದೆ ಕಜಿಪಿ ರಾತ್ರಿ? ಯಾವ ಯಾನ ಬಂದವನ್ ಪಾವೆ. ಸೊ ಮಾತೆರೆಗ್ಲ ಧನ್ಯವಾದಗಳು. ಎಂಕಲ ಒಂಜಿಗೆ ಸೆಲೆಬ್ರೇಷನ್ ಇನ್ಯಾಂಡ್. ಸೊ ಓಕೆ, ತಿಕ್ಕಗ ಎಲ್ಲ ರಾತ್ರಿ ಸೇಮ್ 8:30ಗೆ. ಮಾತೆಲ್ಲ ಬಲೆ. Thank you so much. Bye bye.